ನಮ್ಮದು ಪಂತೆ ಇನಿ ಅಂಚತ್ತು ರಾಜ್ಯ ರಾಷ್ಟ್ರ ವಿದೇಶಡು ಸಾನ ಓಳು ಕುಳ್ಳುತ್ಲ ಇನಿ ತಪ್ಪೋಸ ಒಂಜಿ ಕ್ರಮತ್ತ ಅವರ ನಮ್ಮ ಈ ದಟ್ಟು ಭಾಗವಹಿಸವರ ಮಸ್ತ್ ಖುಷಿ ಆಪುಂಡು ಅಪ್ಪಗನೆ ಮಸ್ತ್ ಜನ ಬತ್ತುದುಳ್ಳೇರು ಭಾಸ್ಕರ್ ಸೇರಿಗಾರರು ಬತ್ತುದುಳ್ಳೇರು ರವಿ ಶೆಟ್ಟಿ ಬತ್ತುದುಳ್ಳೇರು ರವಿ ಉಡುಪಿ ಬತ್ತುದುಳ್ಳೇರು ವಿನ್ಯಾಸ್ ಉಳ್ಳೇರು ರಾಜಶ್ರೀ ರೈ ಸುರೇಶ್ ಪೂಂಜಾ ವಿಶಾಲಾಕ್ಷಿ ಕುಲಾಲ್ ತೇಜಪ್ಪ ಶೆಟ್ಟಿ ಸತ್ಯವತಿ ಮಾಲ್ತ ಬತ್ತುತ್ತೇರು ಇವರ ಖುಷಿ ಆಪುಂಡು ಭಿನ್ನ ರಾತಿ ಭಿನ್ನರ್ನಕ್ಲು ಮಾಲ್ತ ಬತ್ತೇರು ನಾಳ್ಲ ಮಸ್ತ್ ಜನ ಬತ್ತದ ನಮ್ಮೊಟ್ಟಿಗೆ ಸೇರಿಯರುಳ್ಳ್ಯಾರು ಕಸ್ತೂರಿ ಕಮ್ಮೆನ ನಮ್ಮ ದುಂಬಜಿ ಪುಸ್ತಕ ಬಿಡುಗಡೆ ಮಾಲ್ತೋ ಐಕ್ಲ ಮಾಲ್ತೇರ್ನ ಸಹಕಾರ ಹೊರ್ಲಿಟ ಇತ್ತುಂಡು ಐನ ಉಮೇದವ್ರ ಇತ್ತೆ ಕಸ್ತೂರಿ ಕಮ್ಮೆನ ಪಣಪಣಂಜಿ ಪುಸ್ತಕದ ಬಿಡುಗಡೆದ ದಿನ ಇನಿ ಕುಡಿದು ಬರ್ತುಂಡು ವರ್ಚುವಲ್ ದಾದಂದೇನ ಬಿಡುಗಡೆ ಮಾಲ್ತೊಂದುಳ್ಳೋ ಕಾರಣ ಗೊತ್ತುಂಡು ಮಾಲ್ತ ದೇಶದಕ್ಲೆಲ್ಲ ಒಟ್ಟಿಗೆ ಒಂಜಿ ಜಾಗೆಟ್ ಪುಳ್ಳ್ಯರ ಬಾರಿ ಕಷ್ಟೊಂದು ಪಂಡ ಗೊತ್ತುಂಡು ಅಡ್ತವ್ರಂದೇನು ವರ್ಚುವಲ್ ನಮ್ಮ ಮಲ್ತೊಂದುಳ್ಳೋ ಮಾಲ್ತೇರ್ನ ಸಹಕಾರ ಇಪ್ಪಡು ಬಂತು ಆರಂಭಕ್ಕೆ ಸುರುಟೆಗೆ ಏನೊಂದುಳ್ಳೆ ಇಂದೇನ ಬೆರ್ಪಡಿ ಮಲ್ಲ ಕೆಲಸ ಮಾಡ್ಕೊಂಡ ಸತೀಶ್ ಅಕ್ಪಲ್ ಉಳ್ಳೇರು ಆರನ ಪುದರ ಕೇಂಡ ಪಣೋರ್ಚಿಂದ ಪಣೋದಿಪ್ಪೇರು ಏಪಲ ಆಂಡ ಪಣ್ಪೆ ನೆನ ಮಾಲ್ತಿನ ಬೇರೆ ಶಕ್ತಿ ಪಂಟ ಏರ್ಪಳ್ಳೆ ಸತೀಶ್ ಅಕ್ಪಲ ಮಾಲ್ತಿರ್ಲ ವಿಡಿಯೋ ಆನ್ ಮಲ್ಪಲೆ ದಾಯಿ ಪಂಟ ಬತ್ನಕ್ಲೆ ಮೋನೆ ಎಂಕ್ಲೆ ತೋಡು ಏರು ಒತ್ತೇರನ್ ಪಂಟ ಪುದರ ತೊಗೊಂಡ್ರಲ್ಲ ಮೋನೆ ತುಂಟ ಜಾಸ್ತಿ ಎಂಕ್ಲೆ ಕೈತಲ್ಲ ಆಪೋ ಪಣ್ಯರ ಖುಷಿ ಆಪುಂಡು ಕಾರ್ಯಕ್ರಮ ಇತ್ತನೇ ಶುರು ಮಲ್ಪಲ್ ನಮ್ಮ ಶೆಡ್ಯೂಲ್ ಪ್ರಕಾರ ಅಂಟ ಬರ್ಪನಗ್ಲು ಬತ್ತೇರ ಇಜ್ಜಿರಿಂದ ಸತೀಶರು ಪಂಡರಂಟ ಕಾರ್ಯಕ್ರಮ ಶುರು ಮಾಡ್ತಾರ ಯಾನ್ ತಯಾರುಳ್ಳೆ ಪ್ರೇಯರ್ ತಗ್ಲು ಬತ್ತೇರ ಸತೀಶರೇ ಮಾಲ್ತಿರ್ಲ ಮೋಕಿಟ ಎದಕ್ಕೋ ನೋಡು ಅವೇ ನಮ್ಮ ತುಳುವೆರ್ನ ಸಂಸ್ಕೃತಿ ಗುರುತ ಇಜ್ಜನಕಲ್ನ ಗುರುತ ಮಲ್ತ ನೋಡು ಅಂಟ ಇನಿಸ ವಿಶೇಷ ಪಂಟ ಸಾಹಿತ್ಯ ತೆಟ್ಟು ಕೃಷಿ ಮಲ್ತಿನ ಮಸ್ತ್ ಬಿನ್ನಿರ್ನಾಕ್ಲೆ ಮೂಳು ನಮ್ಮೊಟ್ಟು ಬತ್ತದ ಕೂಡ್ತೇರೆ ತುಳುವೆರೆ ಚಾವಡಿ ಇಂದೇನ ಆಶ್ರಯದ ನಡುಪುಣ ಈ ಒಂಜಿ ಕವಿಕ್ಲೆ ಕೂಟ ಉಂಡತಿ ಐನ ಮೂಲಕ ನೇನ ಆರಂಭ ಅಂಡ್ 2 ವರ್ಷದ ಜಾಸ್ತಿ ಕೊರೋನಾ ಟೈಮ್ ಇರ್ತು ಶುರು ಮಲ್ತಿನ ಈ ಕಾರ್ಯಕ್ರಮ ಮುಂದುವರಿಸುವಂದುಳ್ಳೇರು ಇಂದೇನ ಬಿರಿಯಾತ್ ತುಳುವೆರೆ ಚಾವಡಿದ ಅಧ್ಯಕ್ಷರು ಕಾರ್ಯಂತರು ಗೌರವ ಅಧ್ಯಕ್ಷರು ಕಾರ್ಯಕಾರಿ ಸಮಿತಿದಗಳೆಲ್ಲ ಬಿರಿ ಸಹಾಯ ಕೊರೊಂದೆ ಬತ್ತೇರು ಪ್ರತಿಯವರೆಲ್ಲ ಇಂದೇನೆ ಎದುರುಂತಂತ நடப்படுத்துள்ளது ಐಟ್ಲ ಮಿತ್ತಗೆ ಸತೀಶ್ ಅಕ್ಪಲ ಆರೆ ಜೊತೆಟ್ ತೀರಿನ ಮಾಲ್ತೆಲ್ಲ ಉಳ್ಳೇರೆ ಮಸ್ತ್ ಖುಷಿ ಆಪುಂಡು ರಡ್ಡೆ ಜೋಕಲ್ನ ನಮ್ಮ ತೂವಂತುಳ್ಳ ಆ ಮಾತೆ ದೇವರನ್ನ ಅಕ್ಲನ ಸ್ತುತಿಟ್ ನಮ್ಮ ಕಾರ್ಯಕ್ರಮ ಶುರು ಮಲ್ಪೊಲಿನ್ ತೋಜುಂಡು ಸತೀಶ್ ಅಕ್ಲೆಗೆ ರೆಡಿ ಮಲ್ಪೆರ ಬಂತೇರಿ ಇಲ್ಲ ಗುಲುತೇರೆ ದೀಪ ದೀತೇರೆ ದೀಪ ತುಡರ್ ಪೊತ್ತಾತೇರೆ ಎಣ್ಣತೇನೆ ಪೊತ್ತಾದಿಜ್ಜಂಡ್ಲ ಪದ್ಯದ ಮೂಲಕ ತುಡರ್ ಪೊತ್ತಾಪನ ಒಂಜಿ ಕಾರ್ಯಕ್ರಮ ನಡಪಿರುಂಡು ಇತ್ತದ ಈ ಒಂಜಿ ಕಾರ್ಯಕ್ರಮ ಕುಮಾರಿ ದೃಶ್ಯ ಹಾಗೂ ಮಾಸ್ಟರ್ ವಿನ್ಯಾಸ ಅಗಲಿ ರಡ್ಡಿ ಜನ ದೇವರನ್ನ ಸುಗಿಪಿ ತೊಟ್ಟಿಗೆ ಈ ಕಾರ್ಯಕ್ರಮ ನಮ್ಮ ಶುರು ಮಾಡ್ತಂತುಳ್ಳ ನಿಗ್ಲೆಗೆ ಸ್ವಾಗತ ಸುಸ್ವಾಗತ ದೃಶ್ಯ ಹಾಗೂ ಮಾಸ್ಟರ್ ವಿನ್ಯಾಸಕ್ಕೆ ಕಾರ್ಯಕ್ರಮ ಶುರು ಮಾಡ್ಕೊತ ಏ ಮಾಲ್ತಿರಲ್ ದುಂಬು ದೇವ್ರನ್ನ ಅನುಮತಿ ಕೆಣ್ಕೊ ಆರು ಪಂಡಿಗುಕ್ಕ ಏರ್ನೋಲ ಐಕ್ ರಡ್ಡು ಪಾತರೆಜ್ಜಿ ಇತ್ತೆ ದೀಪ ಪೊತ್ತಾಪಣ ಇತ್ತಂಟ ಪೊತ್ತಾವಳಿ ಪೊತ್ತಾತ್ ಕುಮಾರಿ ದೃಶ್ಯ ಬುಕ್ಕ ಮಾಸ್ಟರ್ ವಿನ್ಯಾಸ್ ಪ್ರಾರ್ಥನದ ಮುಖ ಮೂಲಕ ಆ ಭಗವಂತನ ದೀಪ ಪೊತ್ತ ಒಂದುಳ್ಳೇರೆ ಅಂಚನೆ ಒಂಜಿ ತಾಟಿ ಬಚ್ಚಲಿ ಅಲ್ಲಲ್ಲೇ ಮಾಲ್ತೇನೆ ತಾಟಿ ಬಟ್ಲೆ ಮಸ್ತ್ ಖುಷಿ ಅಂಡ ದೈವ ಉಂಡು ಪಂಡ್ಪಣೋದಕ್ಕೆ ಸರಿಯಾನ ಟೈಮ್ ಶುರು ಮಾಡ್ತಾ 7:30 ಗಂಟೆ 7:30 ಅಂಚನೆ ಜೋಕುಳ್ಳ ನಮ್ಮ ದುಂಬ ಕುಳ್ಳುತ್ತೋ ನನ್ನೋಡು ಚಾಟಿ ಕೊಟ್ಟದು ಅಕ್ಲೆಗೆ ಆರಂಭಕ್ಕೂ ನಮ್ಮ ಪಣಕೋ ದೇವ್ರನ್ನ ಸುಗಿಬೇಕು. ಗಣಪತಿ ಜಯ ಗಣಪತಿ ಜಯ ಗಣಪತಿ
ಅಮ್ಮ ಕಣ್ಣ ಕಪ್ಪಾರೆ ಕೊರ್ಪೆ ಕಡಲೆ ತೀರಣ ಗಣಪತಿ ಜೋಜ ಎಲ್ಲೆಡೆ ಬರ್ಬನ ಗಣಪತಿ ಜೋಜ ಎಲ್ಲೆಡೆ ಬರ್ಬನ ಒಂಡೆ ಕೊಪ್ಪೆ ಕಪ್ಪು ಕೊಪ್ಪೆ ಒಟ್ಟಿಗೆ ಗಬುಗನ ಒಟ್ಟಿಗೆ ಗಬುಗನ ಒಟ್ಟಿಗೆ ಗಬುಗನ ಗಣಪತಿ ಜೋಜ ಎಲ್ಲೆಡೆ ಬರ್ಬನ ಗಣಪತಿ ಜೋಜ ಎಲ್ಲೆಡೆ ಬರ್ಬನ. ವಾಹ್ ದೃಶ್ಯ ವಿನ್ಯಾಸ್ ನಿಖಿಲ್ನ ಒಂಜಿ ಪೊರ್ಲು ಕುಳ್ಳಿನ ಪೊರ್ಲು ದೇವರು ಮಿಕ್ಕದ ಮೋಕೆ ಭಕ್ತಿ ಪಣ್ಣಿನ ಪದ್ಯ ಉಂಡತ್ತ ನಮ್ಮ ಮಾಲ್ತ ಬಿನ್ನೇರು ನಕ್ಲ ಬಹಳ ಖುಷಿಡು ತೂತೇರು ಆ ಭಗವಂತೆ ನಿಕ್ಲೆಗ್ಲ ದುಂಬುತ ಆಯುರಾರೋಗ್ಯ ವಿದ್ಯೆ ಬುದ್ಧಿ ಮಾಲ್ತ ಹೊರಡು ಇಂಚನೆ ಸಂಗೀತ ಕ್ಷೇತ್ರಡು ದುಂಬು ಪೋವಡು ಅಂಚನೆ ವಿನ್ಯಾಸನ ತಬ್ಲತ ಕೈತ ಚಳಕ ಬಾರಿ ಪೊರ್ಲುಟೆ ಪೋವಂತುಂಡು ನಿಖಲ್ನ ವಿದ್ಯಾಭ್ಯಾಸಲ ಇಂಚನೆ ಪೊರ್ಲು ದುಂಬು ಪೋವಡು ಮಾಲ್ತೆರ್ಲ ನಿಕ್ಲೆಗೆ ಅನುಗ್ರಹಿಸ್ತೇರು ಹಿರಿಯರ್ ನಕ್ಲೆ ದೇವರ ನಕ್ಲೆ ಸೋಲ್ ಮೇಲು. ಧನ್ಯವಾದ. ಜೈ ಶ್ರೀರಾಮ್. ಇತ್ತೆ ಮಾಲ್ತೆರ ನಮ್ಮ ಮೋಕೆಟ್ ಎತ್ಕೊಂಡಿರೋಲ್ಲೋ ಶ್ರೀ ರಘುವೀರ್ ಚಾವಡಿ ತ ಕಾರ್ಯಂತೆರ್ ಆ ರೀತಿ ಮಾಲ್ತೆರ್ಲ ಮೋಕೆಟ್ ಎತ್ಕೊಂಡು ಬಂತು ಏನಿತೆ ಕೆಂಡೊಣ್ವೆ ತುಳುರೆ ಚಾವಡಿತ ಕಾರ್ಯಂತೆರ್ ಶ್ರೀ ರಘುವೀರ್. ರಘುವೀರ್ ಉಳ್ಳರತ್ತ ಏನುಂಡತ್ತೆ ಪೊರ್ಲುಗೆಂಡು ಪಾತ್ರೆ ಪೊರ್ಲುತ ಮೋನೆ ಪೊರ್ಲುತ ಪಾತ್ರೆ ಮಾಲ್ತ ತೂವಂತುಳ್ಳು. ನಮಸ್ಕಾರ ಮಾತೆರೆಗ್ಲ. ನಮಸ್ಕಾರ. ನಮಸ್ಕಾರ. ಪೆರ್ಮೆದ ಮಾತ ತುಳು ಬಂದುಲೆಗೆ ಬಯ್ಯದ ಸೊಲ್ಮೇಲು ಇನ್ನಿತ ದಿನ ತುಳು ಭಾಷೆದ ಕಮ್ಮೆನ ಒಪ್ಪೊರ್ಮೆ ಪಸರಾವನ ಈ ಒಂಜಿ ಲೇಸ್ಗೆ ಊರ ಪರ ಊರ ಕಡಲಾಯರದ ತುಳು ಬಂದುಲು ಒಟ್ಟು ಸೇರಿದಿರು. ಬೆಂಗಳೂರದ ತುಳುವೆರ ಚಾವಡಿ ತುಳು ಭಾಷೆದ ಬುಳಿಚಲ್ಗೆ ನಿರಂತರವಾದ ಸುಮಾರು ವರ್ಷದಿಂಚಿ ಬೆನಂದುಂಡು. ಪನಿಯರೆ ಇಂಕ ಬಾರಿ ಸಂತೋಷ ಆಪುಂಡು. ಕರಿನ ವರ್ಷ 2023 ಫೆಬ್ರವರಿ 16 ಬೆಂಗಳೂರದ ರವೀಂದ್ರ ಕಲಾಕ್ಷೇತ್ರಡು ತುಳುವೆರ ಚಾವಡಿದ ಒಳ್ಳಿ ಪರ್ವದ ಲೇಸದೆ ಜೋಕ್ಲೆ ತುಳು ಪದ್ಯದ ಗೊಂಚಲದ ಬೂಕು ಜೋಕ್ಲೆ ಉಜ್ಜಾಲ ಬಿಡುಗಡೆ ಮಲ್ತದ. ಅಂಚೆನೆ ತುಳು ಒರಿಯೋಡು ನಾಡ ಜೋಕ್ಲೆ ಸಾಹಿತ್ಯಕ್ಕೂ ಒತ್ತು ಕೊರಡುದು ಪನ್ಪಿನಂಚನ ಒಂಜಿ ನಿಲೆಟ್ಟು ಕೊರೋನಾ ಟೈಮಡ್ ಅಂಡ ಸಾಧಾರಣ 2022 ಆ ಸಮಯಡು ಪುಗರ್ತದ ತುಳು ಕವಿಕುಲನ ಕವಿಗೋಷ್ಠಿನೂ ನಡಪಾದ. ಇನಿ ತುಳುವೆರೆ ಚಾವಡಿ ನನೊಂಜಿ ಮಲ್ಲ ಪೆಜ್ಜಿನ ದಿನವೊಂದುಲ್ಲ ಇನಿ ಕತ್ತೂರಿ ಕನ್ಮೆನೆ ಡಿಜಿಟಲ್ ಬುಕ್ ಬಿಡುಗಡೆ ಮಾಡ್ತಂದುಲ್ಲ. ಇಂದು ಕನ್ನಡದ್ದು ತುಳುಕು ಅನುವಾದವಾಯಿನಂಚಿನ ಒಂಜಿ ಬುಕ್ ಡಿಜಿಟಲ್ ಬುಕ್ ಈ ಪುರ್ತು ನಿಖಲ್ನ ಮಾತೆರ್ನಲ್ಲ ಒಂಜಿ ದುಂಬು ಈ ಬೂಕ್ನ ಇನಿ ಬಿಡುಗಡೆದ ಗ್ಲೇಸ್ ದಿಲೊಂದ. ಅಂಚನೆ ಕಿನ್ಯ ಜೋಕ್ಲೆಗಳ ತುಳು ಪದ್ಯದ ಆಡಿಯೋ ವೇದಿಕೆ ಚಾತುರ್ಪುನ ತೋಚ್ಪಾವನಂಚಿನ ಒಂಜಿ ಕಾರ್ಯಕ್ರಮಲ ಇಂಕ್ಲ ದಿಡೊಂದಲ್ಲ. ಈ ಒಂಜಿ ಮಲ್ಲ ಕಜ್ಜಗು ಎಂಕಲ್ನ ಲೆಪ್ಪುಗ ಬೈದಿನ ಇನಿತ ಬಿನ್ನೆರಾಯಿನ ಮಾತ ಪರ ಊರುಡ್ದು ಕಡಲಾಯರ್ ಹಿಡ್ದು ಮಾತ ಊರುಡ್ದಲ್ಲ ಬೈದಾರ ನಿಖಲ್ ಮಾತ ಮುಳ್ಳು ಸೇರಿದಾರ. ನಿಖಲಿಗೆ ಯಾನ ಸುಮಾರು ಪುದರುಳ್ಳೆ ಆ ವೇದಿಕೆ ನೆಟ್ ನಮನ ಬಿನ್ನೆರಾದು ಭಾಸ್ಕರ್ ಶೇರಿಗಾರ್ USA ಬೇರೆ ಬೈದರೆ ಬೇರೆಲ್ಲ ಮೂಕೆಡೆ ಎದ್ಕೊಂಡುಳೆ. DK ಶೆಟ್ಟಿ ಮುಂಬೈ ಬೇರೆಲ್ಲ ಮೂಕೆಡೆ ಎದ್ಕೊಂಡುಳ್ವೆ. ಶ್ರೀವಲ್ಲಿ ಮಾರ್ಟೆಲ್ USA ಬೇರೆಲ್ಲ ಮೂಕೆಡೆ ಎದ್ಕೊಂಡುಳ್ವೆ. ಅಂಚನೆ ನಮ್ಮ ಇನಿತ ಈ ಲೇಸಿಗೆ ಧರ್ಮಪಾಲ್ ದೇವಾಡಿಗ ಮುಂಬೈ ಆರ್ಲ ಬರುವೇರಿ ನನ್ನ ಈ ಪುರ್ತುಡು ತೂಜ್ಜಿರು ಆರೆಲ್ಲ ಮೂಕೆಡೆ ಎದ್ಕೊಂಡ್ವೆ. ಶಶಿಧರ್ ಶೆಟ್ಟಿ ತುಳು ಸಂಘ ಬರೋಡ, ಸುಧಾಕರ್ ರಾವ್ USA, ಸರ್ವೋತ್ತಮ್ ಶೆಟ್ಟಿ ಅಬುದಾಬಿ ಆರ್ಲ ಈ ನಿಕ್ ಸೇರ್ವೆ ಯಾನ್ ಜಾಯಿನ್ ಆಪೆಂದ್ ಹೊಂತೀರು. ಆರೆಗ್ಲ ಇಂಕ್ಲ ತುಳುವೆರ ಚಾವಡಿದ ಪರವಾದ ಈ ಕವಿಕುಲ್ನ ಪರವಾದ ಈ ಕಸ್ತೂರಿ ಕಮ್ಮೆನ ಡಿಜಿಟಲ್ ಬಿಡುಗಡೆದ ಈ ಸಂಘಟಕರನ ಪರವಾದ ಯಾನ್ ಮೂಕೆಡ್ ಎದ್ಕೊಂಡ್ವೆ. ಅಂಚನೆ
ಡಾಕ್ಟರ್ ಮೂಡಂಬೈಲು ರವಿಶೆಟ್ಟಿ, ಭಾಸ್ಕರ್ ಶೇರಿಗಾರ್ ಆರ್ಲ ಬೈದಿರಿ, ಡಿ ಕೆ ಶೆಟ್ಟಿ ಆಲ್ರೆಡಿ ಪಂಡೆ, ಹರೀಶ್ ಜೆ ಕೊಲೋಡಿ, ಶ್ರೀಮತಿ ಶ್ರೀವಲ್ಲಿ ಮಾರ್ಟೆಲ್ ಆಲ್ರೆಡಿ ಆನ್ ಪಂತೆ USA, ಉಮೇಶ್ ಅಸೈಗೋಳಿ, ವಸಂತ್ ಶೆಟ್ಟಿ ಬೆಳ್ಳಾರೆ, ಸನತ್ ಕುಮಾರ್ ಶೆಟ್ಟಿ ಕುವೈತ್ ಬೇರ್ಲ ಬರ್ಪ್ಯಾನ್ಸ್ ಬಂತೇರು ನಮ್ಮೊಟ್ಟಿಗೆ ಸೇರ್ಬೇರು, ದೇವೇಂದ್ರ ಹೆಗಡೆ ತುಳುಕೂಟ ಬೆಂಗಳೂರು, ರಾಜೇಶ್ ಆಳ್ವಾದ್ ಬದಿಯಡ್ಕ, ಶ್ರೀಮತಿ ಕಾಂತಿ ಶೆಟ್ಟಿ ಬೆಂಗಳೂರು, ಡಾಕ್ಟರ್ ಮಾಧವ್ MK ಶ್ರೀ ಧರ್ಮಸ್ಥಳ ತುಳು ಪೀಠ ಸ್ನಾತಕೋತ್ತರ ಅಧ್ಯಯನ ಪೀಠ ಬೇರ್ಲ ಬರ್ಪ್ಯಾನ್ಸ್ ಬಂತೇರು, ಶ್ರೀಮತಿ ಸತ್ಯವತಿ ಭಟ್ ಕೊಳಚೆಪ್ಪು, ಶಶಿರಾಜ್ ರಾವ್ ಕಾವೂರು ಕಾಂತಾರ ಪಿಕ್ಚರ್ದ ಒಂಜಿ ಪುರ್ಲದ ಪದ್ಯದ ನಿಕ್ ಸಂಗೀತ ನಿರ್ದೇಶಕರೇನು ಆರ್ಲ ಇಂಕ್ಲೊಟ್ಟಿಗೆ ಸೇರ್ಬೇದ್ ಬಂತೇನು, ಸುಧಾಕರ್ ಬನ್ನಂಜೆ, ಶ್ರೀ ವಿ ಮೋಹನ್ ಸಂಗೀತ ನಿರ್ದೇಶಕರು ಈ ಒಂಜಿ ಕೂಟದೊಟ್ಟಿಗೆ ಯಾನು ಪಾಲ್ಪಡೆವೆಂದು ಬಂತೇರು, ಶಶಿಧರ್ ಕೋಟೆ ಗಾಯಕರು, ಸುಂದರರಾಜ್ ರೈ ತುಳುಕೂಟ ಬೆಂಗಳೂರದ ಅಧ್ಯಕ್ಷರು, ಮುಂಬೈ ಅವೇ ರೀತಿ ಎಂಕಲ್ನ ಮಂಜುನಾಥ್ ಅಡಪೇರು ಸೃಷ್ಟಿ ಕಲಾಭೂಮಿದ ಒಂಜಿ ಅಧ್ಯಕ್ಷರು, ಉಪ್ಪಳ ರಾಜಾರಾಮ್ ಶೆಟ್ಟಿ ಬೆಂಗಳೂರು, ವೈ ಜಯಂತರಾವ್ ತುಳುವೆರಿಂಕಲ್ ಬೆಂಗಳೂರು, ಶ್ರೀಮತಿ ಜಲಜಾ ಶೇಖರ್ ತುಳುವೆರಿಂಕಲ್ದ ಅಧ್ಯಕ್ಷರು, ಶ್ರೀ ರಾಮಚಂದ್ರ ಉಪಾಧ್ಯಾಯ ದಕ್ಷಿಣ ಸಂಘ ಬೆಂಗಳೂರದ ಅಧ್ಯಕ್ಷರು, ಅವೇ ರೀತಿ ಇತ್ತದ ದಕ್ಷಿಣ ಕನ್ನಡಿಗರ ಸಂಘದ ಅಧ್ಯಕ್ಷರಾಯನ ಡಾಕ್ಟರ್ KC ಬಳ್ಳಾಲ್, ಅವೇ ನಮ್ಮನ ಕವಿಕುಲಾಯನ ರಘು ಇಡುಕಿದೆ ಮಕ್ಕಳು ಮಾತ ಈ ಒಂಜಿ ಪುರ್ತುಡು ಈ ನಿಕ್ ಕೂಟಗು ಬೈದರೆ ಎಂಕಲ್ನ ಲೆಪ್ಪೋಲೆಗೆ ಪುರ್ ಬೈದು ಈ ಒಂಜಿ ಕಾರ್ಯಕ್ರಮ ಪಾಲ್ಪಡಿತಾರೆ ನಿಖಲೆಗೆ ಮಾತೇರ್ಲ ತುಳುವೆರ ಚಾವಡಿದ ಪರವಾದಲ ಎನ್ನ ವೈಯಕ್ತಿಕ ಪರವಾದಲ ಅಂಚನೆ ಈ ಬೂಕು ಬಿಡುಗದ ಒಂಜಿ ಸಂಘಟನೆದ ಪರವಾದಲ ನಿಖಲನ ಮಾತಿರನ ಅರ್ತಿ ಪಿರ್ತಿಡ್ ಈ ಎದುಕೊನ್ವೆ. ಅವೇ ರೀತಿ ನನೊಂಜಿ ನಾನು ಮುಖ್ಯವಾದ ಪನಡಾಯನ ಈ ಬೂಕು ಇದು ಒಂಜಿ ಆವಡ್ನಾಂಡ ನಿಕ್ ಒಂಜಾತ್ ಕವಿಕುಲು ಸುಮಾರು ಅಕಲ್ನ ಬೇಲೆನ ಬುಡ್ದು ಈ ಬುಕ್ದ ನಿಕ್ ಕವಿತೆಗಳನ್ನು ಬರೆತೇರು ಅಕಲೆಲ್ಲ ಈ ಪೊರ್ತುಡು ಯಾನ್ ಮೂಕೆಡ್ ಅಕಲೆಲ್ಲ ಈ ಲೇಸ್ಗೆ ಎದುಕೊನ್ವೆ ಅಂಚನೆ ಈ ಪೊರ್ತುಡು ಸೇರಿನ ಮಾತ ಬಂದುಲೇನ ಈ ಒಂಜಿ ಕಜ್ಜೋಗು ಬತ್ತನ ಈ ಒಂಜಿ ಲೇಸ್ಗೆ ಪಾಲ್ಪಡೆಯೊಂದುಲೈನ ಮಾತ ತುಳು ಬಂದುಲೆಗ್ ತುಳುವೇರೆ ಚಾವಡಿದ ಪರವಾದಲ ಬತ್ತು ಸೇರಿದಿಂಚಿನ ಯಾವೇ ರೀತಿ ಕವಿಕುಲ್ನ ಪರವಾದಲ ನಿಖಲ ಮಾತಿರ್ನ ಪರವಾದಲ ಮೂಕೆಡ್ ಎದುಕನ್ವೆ ಸೊಲ್ಮೇಲು. ರಘುವೀರ್ ನಾಯ್ಕ್ ಬಾರಿ ಪೊರ್ಲುಡೆ ಮೋಕೆದು ಮಾಲ್ತರ ಎದುಕೊಂತಾರೆ ಏರೆಲ್ಲ ಗುರ್ತಿದ್ದಾರೆ ಕೊಂಟ ಕೆಲವೇರೇನು ಬುಡ್ದುಪ್ಪೆ ಅಕ್ಕಲೆಲ್ಲ ಈ ಪೊರ್ತುಡು ಐದು ಓವಾಳ್ ಒಂಜಿ ತಪ್ಪೆತ್ತನ ಕ್ಷಮಿಸಾಲೆ ದೇಮಲ್ತದ ಆ ಸಮಯದಂದು ಬಾರಿ ಕಮ್ಮಿ ಉಂಡಂಚಾದ ಯಾನು ಒಂಜಿ ಎಲ್ಲೆ ರೀತಿಡ್ ಪನ್ನೆ ದೇಮಲ್ತದ ಅಲೆ ಏರ್ನಾಳ ಪುದರ್ ಬುಡ್ದಿತ್ತನ ಪ್ಲೀಸ್ ಕ್ಷಮಿಸಾಲೆ ನಂದು ಈ ಪೊರ್ತುಡು ಯಾನು ರಘುವೀರ್ ಮಾಲ್ತ ಪ್ರಯತ್ನ ಮಾಡ್ತಾರೆ ಬತ್ತಿನಗಳನ್ನ ಎದ್ಕೊಂತಾರೆ ಬರ್ಪುನಗಳೆಲ್ಲ ಎದ್ಕೊಂತಾರೆ ಕೆಲವರನ್ನು ಗುರ್ತು ಬೋತಿದ್ರು ಚಾಟಿಟ್ರೆ ಅಪ್ಪ ಗಳಿಗೆ ಎತ್ಕೊಂತುಳ್ಳು ಎಂಕಲ್ನ ಅಧ್ಯಕ್ಷರೆಲ್ಲ ಈ ಪೊರ್ತುಡು ಎದುಕೊನ್ವ ಈ ಕಾರ್ಯಕ್ರಮದ ಸಭಾಧ್ಯಕ್ಷರಾಯನ ಗೌರವಾಧ್ಯಕ್ಷನ ಪುರುಷೋತ್ತಮ್ ಚೇಂಡ್ಲಿರಲ್ಲ ಅವೇ ರೀತಿ ಉಮೇಶ್ ಪುಂಜೇರ್ನ ಮಕ್ಕಳೇನು ಮಾತೇರಲ್ಲ ಯಾನ ಈ ಪೊರ್ತುಡು ನೆನೆತದ ಅಕ್ಲೇನೆ ಎದುಕೊನ್ವೆ ಈ ಒಂಜಿ ಪೊರ್ಲುದ ಲೇಸ್ಗೆ. ಥ್ಯಾಂಕ್ ಯು. ರಘುವೀರ್ ಹೀರೇನ್ ಎಂಕ್ಲೆ ಎದ್ಕೊಂತ ಕಾರ್ಯಕ್ರಮ ದುಂಪು ಅಂತುಳ್ಳು ಇತ್ತೆ ಒಂಜಿ ಘಟ್ಟದ ಕಾರ್ಯಕ್ರಮ ಆಂಡ ನಮ್ಮ ಜೋಕ್ಲಿರ್ತೆ ದೇವರ ಪ್ರಾರ್ಥನೆ ಆಂಡ್ ರಘುವೀರ್ ಅಂಚನೆ ಮಾಲ್ತೆರ್ಲ ಮೋಕೆಟ್ ಎದ್ಕೊಂಡೇರು ನನ ಇತ್ತೆ ನಮ್ಮ ಒಂಜಿ ಮಲ್ಲ ಒಂಜಿ ನಮ್ಮ ಕಾರ್ಯಕ್ರಮ ದಿಗೊಂತು ಅವೇ ಇನ್ನಿತ್ತ ಬುಕ್ದ ಬಿಡುಗಡೆ ಕಸ್ತೂರಿ ಕಮ್ಮೆನ ದುದಾಲ ಎಲ್ಲ ವಿಷಯ ಅತ್ತು ದಾಯಿನ ಪಂಟ ಇನಿ ಐನ ಬುಡುಗಡೆದ ಸಮಯಟ್ ಮಾಲ್ತ ಭಿನ್ನಾತಿ ಭಿನ್ನ ಮಾಲ್ತ ಎಂಕ್ಲೆಲ್ಲ ಎತ್ತತೋ ಅಂಚನೆ ಮೋಕೆಟ್ ಎದ್ಕೊಂತೇರ್ಲ ನಿಖಲ್ನ ಸಹಕಾರ ಇನಿಕ್ ಮಾತ್ರ ನನ್ನ ದುಮ್ಮುಗ್ಲ ಪೂರ್ತಿ ಬೋರ್ಡ್ ಹಾಕೊಂಡು ಆಂಟ ಈತು ಮಲ್ಲ ಒಂಜಿ ಒಂಜಿ ಕೆಲಸ ಉಂಡತ್ತೆ ಕೈ ಕೆಲಸ ಉಂಡತ್ತೆ ಒಂದು ಅದು ಸುಲಭ ಆಗ್ತದೆ ಐಕ್ ಮಾಲ್ತೆರ್ಲ ಕೈ ಜೋಡ್ಸಾತೇರು ಕೈ ಜೋಡ್ಸಾಕ್ಲ ಪೂರ ನಮ್ಮ ಹೆಣ್ಣಂತು ಒಂಜೊಂಜಿ ಸಮಯನ ಕೊರಿಯರ್ ಲೆತ್ತದು ಪಾತೇರ್ ಪಾಪೋ ಅಂಟ ಈತು ಮಲ್ಲ ಒಂಜಿ ಪ್ರಾಜೆಕ್ಟ್ ಉಂಡತ್ತೆ ಒಂದು ಸುಲಭದ ಪ್ರಾಜೆಕ್ಟ್ ಅತ್ತೆ ದೆಕ್ ಮಲ್ಲ ಕೈ ಜೋಡ್ಸ ಏನದು ಪಂಟ ಸತೀಶ್
ವಾಯ್ಸ್ ಕಟ್ ಆಗ್ತದೆ. ಎಂಚಮಂತ ಸುಧಾರಿತೊಂದು ಬರ್ತೇನೆ ಮಾಲ್ತೆರೆಗ್ಲ ಐನ ಬಗ್ಗೆ ಒಂಜಿ ಖಾತರ ಇಪ್ಪುಂಡು ಆ ಪಾತೆರನು ನಮ ಇತ್ತೆ ಸತೀಶ್ ಅಕ್ಪಲ ಆರ್ನ ಪಾತೆರಡೆ ಕೇಳ್ಪತ್ತೆ ಸತೀಶ್ ಅಕ್ಪಲ ಹಿರಿದ್ರು ಬರುಡು. ನಮಸ್ಕಾರ ಮಾತಾಡಲ್ಲ ಎನ್ನ ವಾಯ್ಸ್ ಕ್ಲಿಯರ್ ಉಂಡೆ ಕೇನುಡು ಕೇನುಡು ಒಂತೆ ನೆಟ್ ಬಲ್ಲೆ ಇರು ವಿಡಿಯೋ ತೋಜುಜಿ ಇತ್ತು ಕ್ಲಿಯರ್ ಉಂಡೆ ಕೇನುಡು ಓಕೆ ಸರ್. ಓಕೆ ಓಕೆ ಈ ಚಾವಡಿ ಸೇರಿದಿನ ಮಾತ್ರೆಗಳನ್ನ ತುರುತಾದ ಸೊಲ್ಮೆ ಸಂದ ಒಂದು ಒಂಜಿ ರಡ್ಡು ಎಲ್ಯ ಪಾತೆರ ಇಂಕ ಜಾಸ್ತಿ ಪಾತೆರ ಗೊತ್ತಿಜ್ಜಿ ಅಲ್ಲ ಒಂಜಿ ಎಲ್ಯ ನನ್ನ ಅಭಿಪ್ರಾಯನ ಪಾಡೊಂದುಲ್ಲೆ. ಓಕೆ ನಮ್ಮ ಈ ಜೋಕ್ಲೆ ಚಾವಡಿದ ಕಾನ್ಸೆಪ್ಟ್ ಬುಕ್ಕ ಅವಶ್ಯಕತೆ ಎಂಚಿನ ಬುಕ್ಕ ಎಂಕ್ಲೆ ಎಂಚಿನ ಮಂತೊಂದುಲ್ಲ ಬುಕ್ಕ ದುಂಬು ಎಂಚಿನ ನಮ್ಮ ಒಂಜಿ ಎಲ್ಯ ಮಟ್ಟದ ಕಣ ಕಟ್ಟೊಂದುಲ್ಲ ಅನ್ನದು. ಓಕೆ ನಿಗಲೆ ಗೊತ್ತಿಪ್ಪು ಒಂಜಿ ಭಾಷೆದ ಬುಳಚಿಲಿಗೆ ಜೋಕ್ಲೆ ಸಾಹಿತ್ಯದ ಬಗ್ಗೆ ಆಯ್ತು ಏತ್ ಕೊಡುಗೆ ಉಂಡು ಅನ್ನದು. ಓಕೆ ಅವತ್ತಂದೆ ನಮ್ಮ ತುಳು ಭಾಷೆಗೆ ಜೋಕ್ಲೆ ಸಾಹಿತ್ಯ ಒಲ್ಪ ಉಂಡು ಆ ರೀತಿಲಿ ಉಂಡು ಒಂದು. ಓಕೆ ಒಂಜಿ ನಮ್ಮ ಎನ್ನಿಯಲ್ಲಿ ನಮ್ಮ ಒಂಜಿ ಜನರೇಷನ್ ಸಾಧಾರಣ 70 ಬುಕ್ಕ 70 ಆ ರೇಂಜ್ ಪುಟ್ಟುನಾಗಲೆ 2000 ಅಡೆಮಟ್ಟ ನಮ್ಮ ಒಂಜಿ ಲಕ್ಕಿ ಜನರೇಷನ್ ನಮ್ಮ. ಓಕೆ ದಯಪಂಡ ಒಂಜಿ ತುಳುತ ಸಂಸ್ಕೃತಿ ಬುಕ್ ಆಯ್ತಾ ಆ ತುಳುತ ಮಣ್ಣದ ಗುಣನು ನಂಗೆ ಕಂಪ್ಲೀಟ್ ಅನುಭವಿಸರಾತೇನೆ. ಓಕೆ ಒಲ ಒಂಜಿ ಸ್ಪಿರಿಚುವಲ್ ಪನ್ಪುಂಡು ನಮ್ಮ ಪುಟ್ಟುನೇ ನಮ್ಮ ಮಣ್ಣದ ಬುಕ್ಕ ಭಾಷೆದ ನಮ್ಮ ಸೌಲ್ ಸ್ಯಾಟಿಸ್ಫಿಕೇಶನ್ಗೆ ಪುಟ್ಟು ಬಂಡದು ನಂಗೆ ಆ ಲೆಕ್ಕ ನಮ್ಮ ಈ ಜನರೇಷನ್ ಲಕ್ಕಿ ಜನರೇಷನ್ ಪಣವಲಿ ದಯಪಂಡ ನಮ್ಮ ಎಲ್ಲಿ ಇರ್ದೆ ನಂಗೆ ಮಾತ ಈ ಮಣ್ಣದ ಗುಣ ತಿಕ್ಕಿದ್ದೀನಿ. ಓಕೆ ನಮ್ಮ ಕಾರ್ಗೆ ಜೋಡು ಪಾಠ ಹೋತ ಅಲ್ಪದ ಹೊತ್ತು ನಾವು ಇತ್ತೆ ನಮ್ಮ ವಿಮಾನ ಮುಟ್ಟ ನಮ್ಮ ತೂತನ ಅವಕಾಶ ಉಂಡು. ನಮ್ಮ ರೇಡಿಯೋದು ಇತ್ತೆ ಹೈಫೈ LCD TV ಮುಟ್ಟ ಮಣ್ಣುಡು ಗೊಬ್ಬುದ ಎಲ್ಲಿ ಪುನಗನೆ ನಮ್ಮ ಕೃಷಿ ಚಟುವಟಿಕೆ ಡೀಪ್ ಅದು ಇನ್ವಾಲ್ವ್ ಅನ್ಪ ನಂಗೆ ಅವಕಾಶ ತಿಕ್ಕಿದ್ದೀನಿ ಇತ್ತದ ಜೋಕ್ಲೆ ಇಜ್ಜಿ ಈ ಟೈಪ್. ಸೊ ನಮ್ಮ ತುಳುತ ಕಂಪ್ಲೀಟ್ ಅನುಭವ ನಂಗೆ ತಿಕ್ಕಿದ್ದೀನಿ. ಓಕೆ ಈ ಜನ್ರೇಷನ್ಗೆ ಆಯ್ತ ಒಟ್ಟಿಗೆ ಈ ಜನ್ರೇಷನ್ಗೆ ಮಲ್ಲ ರಿಸ್ಕ್ ಉಂಡು. ರಿಸ್ಕ್ ಅಂದ್ರೆ ಜವಾಬ್ದಾರಿ. ಓಕೆ ನಮ್ಮ ಒಂದ್ ಲೆಕ್ಕ ನಮ್ಮ ಕರೆಕ್ಟ್ ಮಂತಜಿ ನಮ್ಮ ಒಂಜಿಲ್ಲ ಎಲ್ಲಿಗೆ ನಮಗೆ ಕಲ್ಪ್ರಿಟ್ ಆಪನ ಚಾನ್ಸ್ ಉಂಟು. ದಯಪಂಡ ಈ ಅನುಭವ ದುಮ್ಮುದಾಗ್ಲೆಲ್ಲ ಇಜ್ಜಂಡು ನೆಕ್ಸ್ಟ್ ದಾಗ್ಲೆಲ್ಲ ಬರ್ರ ಸಾಧ್ಯ ಇಜ್ಜಿ. ಸೊ ಒಂಜಿ ಭಾಷೆ ಸಾಧಾರಣ ಒಂಜಿ ಜನರೇಷನ್ ಪಂಡ ಒಂಜಿ 30-40 ವರ್ಷ ಒಂಜಿ ಕಂಪ್ಲೀಟ್ ಚೇಂಜ್ ಆವಂದಿಪ್ಪುಂಡು ಒಂಜಿ ಜಿಯೋಗ್ರಫಿ ಆಡ ಆತ ಆಯ್ತು ಒಂಜಿ ಸಂಪೂರ್ಣ ಒಂಜಿ ಶೇಪ್. ಓಕೆ ಅಂಚ ಶೇಪ್ ಚೇಂಜ್ ಆನಾಗ ಅಲ್ಪ ಪ್ರೆಸೆಂಟ್ ಇಪ್ಪುನ ಜನರೇಷನ್ ವೆರಿ ವೆರಿ ಇಂಪಾರ್ಟೆಂಟ್ ಅಂಡ್ ದುಮ್ಮುಕೊಂದಪ್ಪ ನಾವು. ಓಕೆ ನಮ್ಮ ಭಾಷೆನ ಒರಿಪ ವರಬೋಡಾದು ನಮ್ಮ ನೆತ್ತ ಮಿತ್ತಿ ಏತು ನಮ್ಮ ಜಾಗೃತ ವಹಿಸೋದಿಲ್ಲ ನಮ್ಮ ಮಿತ್ತಿ ಇಪ್ಪುನ. ಓಕೆ ದಯಪಂಡ ನಾವು ದುಂಬುದಾಗ್ಲಿ ನಿಗಲಿ ಗೊತ್ತಿಪ್ಪು ಇದು ಕಂಪ್ಲೀಟ್ ಚೇಂಜ್ ಆತನ ಇತ್ತ ಜೋಕ್ಲಿನ ಲೈಫ್ ಸ್ಟೈಲ್ ಆವಡ್ ಹಿಂದು. ಸೊ ಅತನಾಗ ನಮ್ಮ ಅಲ್ಪ ನಮ್ಮ ಭಾಷೆ ನಮ್ಮ ಒಲ್ಪ ದಿವೊಂದಿಲ್ಲ ಯಾವ ರೀತಿ ನಮ್ಮ ಏತು ಜಾಗೃತಿ ಭಾಷೆಗೆ ಒರಿಪರ ಬೋಡದು ನಮ್ಮ ನಾಲೆಜ್ ನಮ್ಮ ಜೀವನ ನಮ್ಮ ದುಂಬುದ ಪೀಳಿಗೆಗೆ ಟ್ರಾನ್ಸ್ಫಾರ್ಮ್ ಅಂತಂದಿಲ್ಲ ಅಂದು ವೆರಿ ವೆರಿ ಇಂಪಾರ್ಟೆಂಟ್ ನಮ್ಮ ಯೋಚನೆ ಮನ್ಪುಂಡು. ಸಪೋಸ್ ನಮ್ಮ ಒಂಜಿ ಮೂಜಿ ಕಾನ್ಸೆಪ್ಟ್ ಪಾತಿರಂಡ ಎಜುಕೇಶನ್ ಎಕಾನಮಿ ಬೊಕ ಈಕೋ ಸಿಸ್ಟಮ್. ಓಕೆ ಓಕೆ ನಂಗೆ ಎಜುಕೇಶನ್ ಬಂದಾಗ ನಂಗೆ ಭಾರತ ನಮ್ಮ ಒಂದು ಸ್ವತಂತ್ರ ಭಾರತ ಅದು 75 ವರ್ಷ ಅನ್ನಲ್ಲ ನಮ್ಮ ತುಳು ಭಾಷೆಗೆ ಕರೆಕ್ಟ್ ಆಯ್ನ ಒಂದು ಎಜುಕೇಶನ್ ಸಿಸ್ಟಮ್ ನಂಗೆ ಉಂಡು ಮನ್ಪರ ಆತಜಿ. ಕಾರಣ ಬೇತೆ ಮಸ್ತ್ ಇಪ್ಪು ಬಟ್ ಅಲ್ಟಿಮೇಟ್ ಅದು ನಮ್ಮ ತುಳುವೇರು ನಮ್ಮ ಎಜುಕೇಶನ್ ಸಿಸ್ಟಮ್ ನಮ್ಮ ತುಳುನು ಓಳುದಿತ್ತ ಒಂಜಿ ಬುಕ್ಕ ನಂಗೆ ಅರ್ಲಿ ಎಜುಕೇಶನ್ ಬುಕ್ ಒಂಜಿ ಎಜುಕೇಶನ್ ಐತೆ ನಮ್ಮ ಪಬ್ಬ
ಸ್ಕೂಲ್ ಕರೆಕ್ಟ್ ಇಂಪ್ಲಿಮೆಂಟೇಷನ್ ಮನ್ಪರ ಆತುಜಿ ಅವತ್ತಂದೆ ಅದರ್ ದ್ಯಾನ್ ಸ್ಕೂಲ್ ನಮ್ಮ ಲರ್ನಿಂಗ್ ಉಳ್ಪುಂಡ ಅಥವಾ ಜೋಕ್ಲೆನ ಈ ಲೈಫ್ ಸ್ಟೈಲ್ ತುಳುತ ಎಜುಕೇಶನ್ ಐನ ನಮ್ಮ ಕಂಪ್ಲೀಟ್ ಐತ ಬಗ್ಗೆ ನಮ್ಮ ಯೋಚನೆ ಮಂತಿಜ್ಜ ಅಥವಾ ಕರೆಕ್ಟ್ ಅದು ಕೋರೊಂದಿಜ್ಜ. ಓಕೆ ನಮ್ಮ ಒಂದು ಎಲ್ಲಿ ಎಪ್ಪನಾಗ ನಮ್ಮ ಲೆಕ್ಕ ಹೊಡೆದಿತ್ತ ದುಮ್ಮದಾಗ್ಲಿಗೆ ನಮ್ಮ ಹಿರಿಯರ್ನಾಗ್ಲಿ ಅಜ್ಜನಾಗ್ಲಿ ತುಳು ಮಾತ್ರ ಗೊತ್ತಿತ್ತೇನೆ, ಕನ್ನಡ ಗೊತ್ತಿಜ್ಜಿ ಅಂಚೆ ನಂಗೆ ನಂಬರ್ಸ್ ತಿಕ್ಕೊಂದಿತ್ತೇನೆ. ಇತ್ತೆ ನಮ್ಮ ನಾಡ್ರ ತೂಂಡ ಅವೇ ನಂಬರ್ಸ್ ಉಲ್ಟಾದಂಡು ತುಳು ಗೊತ್ತಿಜ್ಜನಾಗ್ಲಿ ಮಸ್ತ್ ಜನ ಪಾಪ್ಯುಲೇಷನ್ ಬೊಳೆಯೊಂದುಂಡು ಅಲ್ಪ ಕರೆಕ್ಟಾ. ಇದು ಜೋಕ್ಲೆಗ್ ಆಗ ತುಳು ಬರ್ಪುಜಿ ಸಾಧಾರಣ 30 ವರ್ಷ ಈ ಚೇಂಜಸ್ ನಮ್ಮ ಇತ್ತು ಮಾತೃಭಾಷೆಯಲ್ಲಿ ನಮ್ಮ ಇಂಗ್ಲಿಷ್ ಇಡ ಅಥವಾ ಬುಕ್ಕೊಂಜಿ ಭಾಷೆ ನಮ್ಮ ಕಲ್ಪಲೆಕ್ಕ ಆತನಿ. ಓಕೆ ಬುಕ್ಕೊಂಜಿ ನಮ್ಮ ಯೋಚನೆ ಅನ್ಪೋಣ ಬುಕ್ಕೊಂಜಿ ಎಕಾನಮಿ. ಓಕೆ ಭಾಷೆಗೆ ಕರೆಕ್ಟ್ ಆದ ಎಕಾನಮಿ ಕನೆಕ್ಟ್ ಮಂತಜಿಂದ ಬೋಳಾರ ಬಂಗುಂಡು. ಓಕೆ ಅಥವಾ ನಮ್ಮ ಆತ್ ಎಫರ್ಟ್ ಬೋಡಾಪುಂಡು ಇದು ಕನ್ನಡ ಆವಡ್ ಇಂಗ್ಲಿಷ್ ಆವಡ್ ಅವೊಂಜಿ ಉಂಪುದ ಭಾಷೆ ಅದುಂಡು. ಓಕೆ ನಮ್ಮ ತುಳುಕ ಉಂಪುದ ಭಾಷೆ ನಮ್ಮ ಐನ್ ಮನ್ಪರ ಪ್ರಯತ್ನ ಮಂತಂದುಲ್ಲ ನಾನು. ಓಕೆ ಐತ ಮಿತ್ತಿಲ ಭಾಷೆ ಇಂಡಿಪೆಂಡೆಂಟ್ ಆದ ಶೋಕ್ ಆದ ಬಳೆಯವರ ಅವು ಅನುಕೂಲ ಕೊರ್ಪುಂಡು. ಬುಕ್ ಒಂಜಿ ಇಕೋಸಿಸ್ಟಮ್ ಪರಿಸರ ನಮ್ಮ ಸುತ್ತಮುತ್ತದ ಪರಿಸರ ನಮ್ಮ ಜೋಕ್ಲೆಗೆ ಎಂಚ ಕ್ರಿಯೇಟ್ ಮಂತಂದುಲ್ಲ ಉಂಡದು. ನಮ್ಮ ಪುಣ್ಯ ನಂಗೆ ಆಲ್ಮೋಸ್ಟ್ ಆ ಪರಿಸರ ತುಳುತ ತಿಕ್ಕುದುಂಡು ಇತ್ತದಾಗ್ಲಿಗೆ ಅವು ತಿಕ್ಕೊಂದಿಜ್ಜಿ ಪರಿಸರ ಚೇಂಜಸ್ ಆತಂದೆ. ಓಕೆ ಆ ಪರಿಸರ ಎಲ್ಲ ನಮ್ಮ ಭಾಷೆ ಡೈಲ್ಯೂಟ್ ಆವೊಂದು ಬರೋದುಂಟು. ಅಪ್ಪಗ ಇತ್ತೆ ಬುಕ್ಕೊಂಜಿ ಚೇಂಜಸ್ ಆಯ್ನ ಟೆಕ್ನಾಲಜಿ ಇಡೆ. ಓಕೆ ನಂಗೆ ಅವು ಪರಿಸರ ಲೈವ್ ತಿಕ್ಕೊಂದುಂಡ ಐತ ಜಾಗನ ಈ ಟೆಕ್ನಾಲಜಿ అయిన మంతుందండు ಟೆಕ್ನಾಲಜಿ ಎಕ್ವರ್ ಮಂತೊಂದುಂಡು. ಓಕೆ ಇತನಿಗೆ ಎಲ್ಲಿ ಜೋಕ್ಲೆಗೆ ಟಿವಿ ಯೂಟ್ಯೂಬ್ ಕಂಪಲ್ಸರಿ ಆತಂಡು. ಓಕೆ ಬುಕ್ಕ ನಮ್ಮ ನಮ್ಮ ಕೈಡ್ದು ಅಪ್ಪೆರ್ಲ ಹಿಡ್ದು ಅದ ಈ ಜೋಕ್ಲ ಪದಕ್ಕುಲ ಅವಾರ್ಡ್ ಅಥವಾ ನಮ್ಮಡ್ದ ಅವಾರ್ಡ್ ಜೋಕ್ಲೆ ಕರೆಕ್ಟ್ ಅದು ಈ ಬಾಲ ಸಾಹಿತ್ಯ ತಿಕ್ಕೊಂದಿಜ್ಜಿ ನಂಗೆ ತಿಕ್ಕಿದನ ಬೇತೆ ಭಾಷೆ ತಿಕ್ಕಿದನು. ಓಕೆ ಎಲ್ಲಿಯಡೆ ನಮ್ಮ ಮದರ್ ಟಂಗ್ ನಮ್ಮ ಕರಪ್ಟ್ ಮಂತಂದಿಲ್ಲ. ಓಕೆ ನಿಗ್ಲಿತ್ತೆ ಯೋಚನೆ ಅಂತಂಡ ಮದರ್ ಟಂಗ್ ಅಂದಂಡ ನಮ್ಮ ನ್ಯೂರೋ ಲಿಂಗ್ವಿಸ್ಟಿಕ್ ಪ್ರೋಗ್ರಾಮ್ ಅಪ್ಪನ ಬಂಜಿರ್ದು ಬಾಳೆ ಪಿದಾಯಿ ಬಂದಾಗ ಆಯ್ನ ಒರೇ ತುಳುವ ನೆಟ್ ಪುಟ್ಟುಂಡ ತುಳು ಆಪುಜಿ ಆವಡ ఆయన మైండ్ అర్లీడ్ ప్రోగ్రామింగ్ ఆవడు ఆ లాంగ్వేజ్ ఇడు ఇత్తెంజ గ్రాడ్యువల్ అది ಬೇತೆ ಲ್ಯಾಂಗ್ವೇಜ್ ಇಡು ಪ್ರೋಗ್ರಾಮಿಂಗ್ ಆವದುಂಡು. ದೇಪಂಡ ನಂಗೆ ಆತ ಈಕೋಸಿಸ್ಟಮ್ ಎಲ್ಲಿ ನಮ್ಮ ಕೊರೊಂದಿಜ್ಜೆ ಜೋಕ್ಲೆಗೆ ಇನ್ಪುಟ್. ಓಕೆ ತಮನ ನಮ್ಮ ಮೈಂಡ್ ದ ನ್ಯೂರಾನ್ ನೆಟ್ವರ್ಕ್ ಉಂಡ ಓ ಮೆಮೊರಿ ನೆಟ್ವರ್ಕ್ ಉಂಡ ಅಲ್ಪ ಗ್ರಾಡ್ಯುವಲ್ ಅದು ತುಳುಪೋಂದುಂಡು ಅಲ್ಪ ಬುಕ್ಕೊಂಜಿ ಅಥವಾ ಮಿಕ್ಸೆಡ್ ಅಂಚಿನ ಪ್ರೋಗ್ರಾಮಿಂಗ್ ಆವದುಂಡು. ಮಾತೃಭಾಷೆ ಅಂಡ ಆಯ್ ಕನ ಕಟ್ಟೋಡು ಆ ಭಾಷೆ ಕನ ಕಟ್ಟೋಡು ಅವು ಮಾತೃಭಾಷೆ ಈತ ಜೋಕ್ಲು ಅಥವಾ ಒಂಜಿ ಆ ಡೈರೆಕ್ಷನ್ ಚೇಂಜಸ್ ಆವದುಂಡು. ಸೊ ಈ ನೆಟ್ಟಡ್ ನಮ್ಮ ಇಕೋಸಿಸ್ಟಮ್ ಒಂದು ಪ್ರಾಬ್ಲಮ್ ದಾತಂಡ ನಮ್ಮ ಎಜುಕೇಶನ್ ಸಿಸ್ಟಮ್ ಈ ಮೂಜಿ ಟರ್ಮ್ ಪಂಡ ಐಟ್ ನಮ್ಮ ಆಲ್ಮೋಸ್ಟ್ ಕಡಿಮೆ ಇಲ್ಲ. ಓಕೆ ಇದು ನಮ್ಮ ಟಿವಿ ಪಾಡ್ಬ ಟಿವಿ ಎಂಚಿನ ಉಂಡು ಏರಿಯ ಜೋಕ್ಲೆಟ್ ನಮ್ಮ ಅಪ್ಪೆ ಜೋಕ್ಲೆಟ್ ಏನೊಂದು ಪಂಪ ಜಾನಿ ಜಾನಿಯಸ್ ಪಪ್ಪ ನಾಯಿ ಮರಿ ತಿಂಡಿ ಬೇಕಿ ಅಂಚಿನ ದಿಕ್ಕೊಂದುಂಡು. ಓಕೆ ದಯಪಂಡ ನಮ್ಮ ಮೊಬೈಲ್ ಅಥವಾ ಟೆಕ್ನಾಲಜಿನ ನಮ್ಮ ಈ ಜೋಕ್ಲೆಟ್ ದೂರ ದೇವರ ಸಾಧ್ಯ ಇಜ್ಜಿ ನಾನು ಬಟ್ ಆ ಟೆಕ್ನಾಲಜಿ ಕೊರ್ಪುನ ಟೆಕ್ನಾಲಜಿ ಇಡ್ಲ ನಮ್ಮ ಏತುಲ್ಲ ಉಂಡದು. ಓಕೆ ಮುಖ ನಮ್ಮ ಪಿದಾಯಿ ಪೋಯಿನಾಗ್ಲೆಗ್ ಒಂದೊಂದು ಜೋಕ್ಲೆಗ್ ನಮ್ಮ ಪಂಪು ನಮ್ಮ ಪಿದಾಯಿ ಊರುದಾಗ್ಲೆಗ್ ಮತ್ತೆ ಬೇತೆ ಬೇತೆ ಊರುದಾಗ್ಲೆಗ್ ಜೋಕ್ಲೆ ಮದರ್ ಟಂಗ್ ಕಲ್ಪಪುನ ಒಂಜಿ ಚಾಲೆಂಜಸ್ ಜಾಬ್. ಓಕೆ ಅದಕ್ಕೆ ನಮ್ಮ ಈ ಟೆಕ್ನಿಕಲ್ ಇಕೋಸಿಸ್ಟಮ್ ಕ್ರಿಯೇಟ್ ಮಂತೊಂಡ ಆಗ್ಲೇ ಕಲಿಕೆಗೆ ಅನುಕೂಲ ಆಪುಂಡು ಈಸಿ ಆಪುಂಡು. ದಯವಿಟ್ಟು ನಮ್ಮ ಕಲ್ತು ನಾವು ಖಾಲಿ ಅಪ್ಪ ಮಾಡಿದ ಕಲ್ತಿನ
ಅವೊಂಜಿ ಕಂಪ್ಲೀಟ್ ಅಪ್ಪ ಅಮ್ಮೆ ಊರು ಜೋಕುಲು ಪೂರ ಸೇರ್ದು ಆಯ್ನಂಚಿನ ಇತ್ತೆ ಆ ಸಿಸ್ಟಮ್ ಇಜ್ಜಿ ಆ ಸಿಸ್ಟಮ್ ನಮ್ಮ ಟಿವಿ ಎಂಚಿನ ಮಾಧ್ಯಮ ಪೂರ ರೀಪ್ಲೇಸ್ ಮಂತೊಂದುಲ್ಲ. ಸೊ ನಮ್ಮ ಒಂಜಿ ಜಾಗ್ರತೆ ಮಾಡ್ಕೊಂಡ ಅಲ್ಪಲ ಪ್ಯಾರಲ್ ಆದ್ ಅರ್ಲಿ ಓ ಎಜುಕೇಶನ್ ಸಿಸ್ಟಮ್ ಅಥವಾ ಆಗ್ಲಿ ಬ್ರೈನ್ಗೆ ದೆತ್ತೊಂಡ ಅಲ್ಪ ನಮ್ಮ ಅಪ್ಪೆ ಭಾಷೆದ ಸಾಹಿತ್ಯನ ಕೊರಡು. ಓಕೆ ನಮ್ ಆಕ್ಚುಲಿ ನಂಕ್ಲ ಆ ಜೋಕ್ಲ ಸಾಹಿತ್ಯ ಮಿಸ್ ಆತನ್ ನಮ್ಮೈತೆ ಏತ್ ತುಳುತ ಎಕ್ಸ್ಪೀರಿಯನ್ಸ್ ದೆತ್ತೊಂಡಲ್ಲ ಆ ಲ್ಯಾಂಗ್ವೇಜ್ ಇಡ್ ನಂಗೆ ತಿಕ್ಕಿದ ಕನ್ನಡ ಇಂಗ್ಲಿಷ್ ಇಡತ್ತ ಅಟ್ಲೀಸ್ಟ್ ಕನ್ನಡ ಜಾಸ್ತಿ ನಂಗೆ ಬಾಳ ಸಾಧ್ಯ ಇರಾಗೆಲ್ಲ ಗೊತ್ತಿಲ್ಲ ತುಳುಟು ಈ ಪದ್ಯ ಬಂಡದು ನಲ್ಪಾದ ನಂಜನವರ ಇಜ್ಜಿ ಅದ ಅಂಚದೀಪ ನಮ್ಮ ಆಯ್ನಾತ್ ಇಂಚಿನ ಕ್ರಿಯೇಟ್ ಮಂತದ್ದು ಕೊರಡು ಪನ್ಪುನ ಉದ್ದೇಶ ಈ ಒಂಜಿ ಎಲ್ಯ ಪ್ರಾಜೆಕ್ಟ್ ಒಂದು ಅವೇರ್ನೆಸ್ ಇರ್ದು ಅನಿಮೇಷನ್ ಮುಟ್ಟ ಪೋಡ್ ಬಂಡದು. ಓಕೆ ಪಂಡ ನಮ್ಮ ಬೇತೆ ಕನ್ನಡ ಅಥವಾ ಬಾಕಿದ ಭಾಷೆಡ್ ಮಸ್ತ್ ಕವಿಕ್ಲಾಗ್ಲು ಉಳ್ಳೇರು ಜೋಕ್ಲ ಸಾಹಿತ್ಯ ಐಡೆಂಟಿಫೈ ಮಾಡ್ಕೊಂಡು ಬಟ್ ನಮ್ಮೇಟ್ ಬಾರಿ ಕಡಿಮೆ ಉಂಡು. ಸೊ ಇತ್ತಿನೆಲ್ಲ ಅವು ಗೊತ್ತಿಲಾತಜ್ಜಿ. ಸೊ ಮುಲ್ಪ ಬರೆಪ್ಪನಲ ಒಂಜಿ ಅವೇರ್ನೆಸ್ ಪುಟ್ಟವಡು ಬುಕ್ಕ ಟೀಚರ್ಸ್ ನಗಲೆಗಾಡು ಅಥವಾ ಫ್ಯಾಮಿಲಿ ಅಗ್ಲೆಗ್ಲ ಈ ಜೋಕ್ಲೆ ಸಾಹಿತ್ಯಗೂ ಇಂಪಾರ್ಟೆನ್ಸ್ ಕೊರ್ಪ ಒಂದು ಮೈಂಡ್ ಸೆಟ್ ಕ್ರಿಯೇಟ್ ಮಾಡ್ಬೋದು. ಅವೇ ಐಡ್ದು ಬುಕ್ಕ ಈ ಕವನ ಆಯ್ತ ಜೋಕ್ಲ ಸಾಹಿತ್ಯ ಬರೆಪದು ಐಕ್ ಬುಕ್ಕ ವಿಡಿಯೋ ಅನಿಮೇಷನ್ ಆ ಟೈಪ್ ಈ 4 ಲೆವೆಲ್ ಎಂಕ್ಲೆ ಈ ಯೋಜನೆಗೆ ಜತ್ತಿನ. ಓಕೆ ಫಸ್ಟ್ ಲೆವೆಲ್ ಈಗಲೇ ಸ್ವಂತ ಒಂಜಿ ಆಯ್ನಾತ್ ಒಂಜಿ ಮಸ್ತ್ ಜನ ಕವಿಕ್ಲಾಗ್ಲ ಸೇರ್ದು ಪೂರ ಒಂಜಿ 10-30 ಜನ ಜಾಯ್ನ್ ಆಗ್ತಾರೆ ಐತ ಬಗ್ಗೆ ಬುಕ್ ಆಗ್ಲಿ ತೋಯ್ಪವೆ. ಫಸ್ಟ್ ಎಂಗ್ಲು ಒಟ್ಟು ಸೇರ್ದು ಒಂಜಿ ಸ್ವಂತ ಐಟ್ 4 ಚಾಪ್ಟರ್ ಮಂತ ಒಂಜಿ ಸ್ವಂತ ಪದ ರಚನೆ ಪಂಡ ನಮ್ಮ ಸಾಹಿತ್ಯ ಇಲ್ಲ ಈ ಬಗ್ಗೆ ಯೋಚನೆ ಮನ್ಪುಲೆಕ ಬರೆಪ್ಲೆಕ ಅವೊಂಜಿ ದಯಪಂಡ ಐತೆ ಜೋಕ್ಲ ಸಾಹಿತ್ಯ ಎಲ್ಲ ಬರೆಪುನ ಸುಲಭದ ಕೆಲಸ ಸ್ವತಃ ಆಯ್ನ ಫಸ್ಟ್ ಈ ಜೋಕ್ಲ ಸಾಹಿತ್ಯ ಖಾಲಿ ಜೋಕ್ಲೆಗೆ ಮಾತ್ರ ಅವ್ನ ಅಂಕಲ್ ಅವಶ್ಯಕತೆ. ಓಕೆ ಅಪ್ಪೆ ಜೋಕ್ಲೆ ಬಣ್ಣ ಅಪ್ಪೆ ಆಯ್ನ ಫೀಲ್ ಮಂತ ನೋಡ ಅಪ್ಪನು ಕವಿಕ್ಲು ಬರೆನಾಗ ಕವಿಕ್ಲು ಆಯ್ನ ಫೀಲ್ ಮಂತ ನೋಡ ಅಪ್ಪನು ಆ ಜೋಕ್ಲ ನೆಕ್ ನಮ್ಮ ಮೈಂಡ್ ಸೆಟ್ ಬರೋಡು ಅಂಚ ಫಸ್ಟ್ ಲೆವೆಲ್ ಸ್ವಂತ ಕವನ ರಚನೆ ಮಂತ ಆಯ್ತ ಪುಸ್ತಕ ಬಿಡುಗಡೆ ಉಂಡು. ನೆಕ್ಸ್ಟ್ ಲೆವೆಲ್ ಆಯ್ನಾತ್ ಕನ್ನಡದ ನಮ್ಮ ಫೇಮಸ್ ನಂಗೆ ರೈಮ್ಸ್ ಪೂರ ತೋಜೊಂದುಂಡ ಐನ್ ಪೂರ ನಮ್ಮೈತೆ ತುಳುಕು ಭಾಷಾಂತರ ಮಂತ. ಓಕೆ ತುಳುಕು ಭಾಷಾಂತರ ಮಂತನ. ನೆಕ್ಸ್ಟ್ ಲೆವೆಲ್ ಇಂಗ್ಲಿಷ್ದೆಲ್ಲ ಆವೊಂದುಂಡು ಅಂಚನೆ ಜನಪದಲ್ಲ ಆವೊಂದುಂಡು. ಓಕೆ ಇನ್ನಿತ್ತೆ ನಮ್ಮ ರಡ್ಡನೇ ಪುಸ್ತಕ ಕಸ್ತೂರಿ ಕಮ್ಮಿನ ಪನ್ಪುನ ತುಳುತ ಒಂದು ರಡ್ನೆ ನಮ್ಮ ರಿಲೀಸ್ ಫಸ್ಟ್ ಜೋಕ್ಲೆ ಉಜ್ಜಾಲ್ ಬಂಡದು ಸ್ವಂತ ರಚನೆ ಮಂತ ರಿಲೀಸ್ ಮಂತ 1 ವರ್ಷ ಮಸ್ತ್ ಮಸ್ತ್ ಜನಕ್ಕೆ ರೀಚ್ ಆತನ. ನಮ್ಮ ಆನ್ಲೈನ್ ಪಾರ್ಟ್ನಾಗ ಸಾಧಾರಣ ಒಂಜಿ 2000 ಜಾಸ್ತಿ ಡೌನ್ಲೋಡ್ ಆತನ ಬುಕ್ಕ ನೆಟ್ ವಾಟ್ಸಪ್ ಐಟ್ ನೆಟ್ ಜಾಸ್ತಿ ಅದು ನಮ್ಮ ಸ್ಪ್ರೆಡ್ ಮಂತೊಂದುಲ್ಲ. ಓಕೆ ಅಂಚೆ ಇನ್ನು ಇತ್ತೆ ಕನ್ನಡದ ಇತ್ತೆ ನಾಯಿ ಮಾರಿ ತಿಂಡಿ ಬೇಕೆ ಅಥವಾ ಬಣ್ಣದ ತಗಡಿನ ತುತ್ತೂರಿ ಅಂಚಿನ ಪದ್ಯನ ಅವೇ ದಾಟಿಡ್ ಅವೇ ಕಾನ್ಸೆಪ್ಟೆಡ್ ನಮ್ಮ ತುಳುಕು ನಮ್ಮ ಇತ್ತೆ ಕೊರೊಂದುಲ್ಲ ಐತ ಪುಸ್ತಕ ಒಂದು ಇತ್ತ ಇನಿ ಬಿಡುಗಡೆ ಆಪಣ. ಓಕೆ ನೆಟ್ಟೊಂಜಿ ಮಸ್ತ್ ಥ್ರೂ ಔಟ್ ಮಸ್ತ್ ಎಫರ್ಟ್ ಬೋರ್ಡ್ ಆಪಣ. ಓಕೆ ಒಂದು ಟೀಮ್ ವರ್ಕ್ ರೀಚ್ ಆವೋಡು ಬುಕ್ಕ ಜೋಕ್ಲೆ ಸಾಹಿತ್ಯ ಬರೆಪ್ನಲ್ಲ ಬರೆಂಡಲ ಐನ್ ಮಸ್ತ್ ಸರ್ತಿ ರಿವ್ಯೂ ಮಂತಂಗ್ ಒಂಜಿ ಆಕ್ಚುಲಿ ಒಂಜಿ ಪದ್ಯ ಕಲೆಕ್ಟ್ ಮಂತೆಟ್ಟಿಗೆ ಒಂಜಿ 10-20 ಸೆಷನ್ ಆಯ್ನ ಆ ಪದ್ಯನ ರಿವ್ಯೂ ಮಂತದ್ದು ಅಂಚಿನ ಮಂತದ ಬುಕ್ಕ ಐನ ಶೇಪ್ ಕೊಣತ್ತು ಬುಕ್ಕ ಅನ್ಪಣ ಪುಸ್ತಕ ಬಿಡುಗಡೆ ಮಂತನ. ಐಡ್ ಬುಕ್ ಐಕಿತ ಮ್ಯೂಸಿಕ್ ಜನರೇಷನ್ ಇತ್ತಿದ ಸ್ಟಾರ್ಟಿಂಗ್ ಎಂಕ್ಲೆ ಒಂತೆ ಪದ್ಯಗೂ ಸ್ಯಾಂಪಲ್ ಮ್ಯೂಸಿಕ್ ಮಂತದ ರಿಲೀಸ್ ಮಂತಂದಿಲ್ಲ ಇನಿತ ಪ್ರೋಗ್ರಾಮ್ ರಿಲೀಸ್ ಎಲ್ಲ ಮನ್ಪ. ಓಕೆ ಇದು ಮಲ್ಲ ಬೇಲ್ ಆಕ್ಚುಲಿ ನೆಕ್ಸ್ಟ್ ಐತ ಮಿತ್ ರೀಚ್ ಔಟ್ ಕಾಂಪಿಟೇಷನ್ ಜೊತೆ ಜೋಕ್ಲೆಗೆ
ಸ್ಪರ್ಧೆದ ರೂಪ ಒಡ್ಕೊಳತ್ತದು ಆಯ್ನತ್ತು ಬಳಕೆ ಆಪ್ಲೇಕ ನಮ್ಮ ಏನು ಬಳಕೆ ಆಪ್ಲೇಕ ನಮ್ಮ ಎಷ್ಟು ತೂಡಕೊಂಡು ಐಕ್ ಬೋಡದು ಕಾಂಪಿಟೇಷನ್ ಐತ ಬಗ್ಗೆ ಅನೌನ್ಸ್ಮೆಂಟ್ ಪೋ ನಿಮಿಷ ಓಕೆ ಈ ಈ ಒಂಜಿ ಬೇಲೆಗೆ ಸಂಪೂರ್ಣವಾದ ಮಸ್ತ್ ಕವಿಕುಲಗಳು ನಂಗೆ ಸಪೋರ್ಟ್ ಕೊಡ್ತೇವೆ ఒక ಚಾವಡಿದ ಸಂಘಟನೆ ಮಸ್ತ್ ಬೇರೆ ಸಹಾಯ ಕೊಡ್ತೇವೆ ಒಂದು ಇನಿಷಿಯೇಟಿವ್ ಅಂತಾರೆ ಅಗ್ಲಿಗೆ ಈ ಪೊರ್ತುಲು ಸೊಲ್ಮೆ ಸಂದಾಯತ ಮಂತೊಂದು ಏನ ಎರಡು ಪಾತೆರ ನೆಕ್ಸ್ಟ್ ಲೆವೆಲ್ ಬುಕ್ ಒಂಜಿ ನಮ್ಮ ಪುಸ್ತಕ ರಿಲೀಸ್ ಮಲ್ಪನಾಗೈತೆ ಬಗ್ಗೆ ಪಾತಿರ್ಬೇಕು ಅದಕ್ಕೆ ಕಾಂಪಿಟೇಷನ್ ಬಗ್ಗೆ ರಿಲೀಸ್ ಮಲ್ಪನಾಗೈತೆ ಪಾತಿರ್ಬೇಕು ಸೊ ನಿಗ್ಲಿನ ಈ ಒಂಜಿ ಚಿಂತನೆ ನಮ್ಮ ನೆಕ್ಸ್ಟ್ ಲೆವೆಲ್ ಬೇತೆ ಬೇತೆ ಲೆವೆಲ್ ಕೊಂದೊಪ್ಪುನ ಎಂಚ ಬಂಡದು ನಮ್ಮ ಒಟ್ಟು ಸೇರ್ದು ಒಂದು ಈ ಒಂಜಿ ನಂಗೆ ಓಲ್ ಆಬ್ಸೆನ್ಸ್ ಇತ್ತು ತುಳುತ ಲ್ಯಾಂಗ್ವೇಜ್ ಓ ಆಬ್ಸೆನ್ಸ್ ನಂಗೆ ತೋಜುಂದುಂಡ ಅವು ಅನಾವರ ನಿಕ್ಲಿನ ಮಾತಿರನ ಸಹಕಾರ ಬೋಡಕ್ಕೆ ನೆಕ್ ಸಹಕಾರ ಕೊರನ ಮಾತ ಕವಿಕಲಗಳಿಗೆ ಈ ಪೊರ್ತುಳು ಸೊಲ್ಮೆ ಸಂದೈಸ್ತವೆ ನಮಸ್ತೆ ಅಡಿಗೆರೆ ಅಡಿಗೆರೆ ಮ್ಯೂಟ್ ಆದನು ಅನ್ಮ್ಯೂಟ್ ಮಾಡ್ತಾನೆ ಕೇಂಡು ಸತೀಶರೇ ಬಾರಿ ಪೊರ್ಲುದಾದ್ರೆ ಬಜಿ ಪಾತಿರತ್ ಏತೋದಿನಂತ ಕತ್ತ ವಿಷಯ ಆ ಕನ ಸಾಕಾರಗೂ ಆವಡು ಗಂಟ ಅಯ್ನ ಬರ್ಪಡಿ ಬೇಲೆಕೊಂಡು ಹಿರೇ ಸಹಕಾರ ಸರಳತೆ ತಿಳುವಳಿಕೆ ಮಾಲ್ತಲೈಕ ಕಾರಣ ಅಯ್ನ ಮಾಲ್ತ ಒಂಜಿ ರೀತಿ ಕೂಡ್ಸಾತ್ ಜನಕ್ಲಕ್ ಮುಟ್ಟಾತಾರೀರು ಸತೀಶರೇ ನಾನು ಈಗಿನ ಒಂಜಿ ಕೆಲಸದ ಬೆರ್ಪಡಿ 2 ಜನ ಕೆಲಸ ಮಾಡ್ತಾನೆ ಅಕ್ಲು ಉಳ್ಳೇರು ಅಕ್ಲು ಬಂಟ ಸುಧಾ ನಾಗೇಶ್ ಬೊಕ್ಕ ಯಶೋಧ ಮೋಹನ್ ಈ ಕವಿಕ್ಲೆ 2 ಜನಲ ಸುರುರ್ತಿ ಈ ಮುಟ್ಟಲ ಸತೀಶರೇ ಬೆರಿಸಾಯ್ಡು ಹೊರ್ಲುಟೆ ಉಂತುತ್ತೇರು ಅಕ್ಲು ನಿತ್ಯಲೆ ತೊಂದುಳ್ಳೇನೆ ಅಕ್ಲು ಈ ಕಸ್ತೂರಿ ಕಮ್ಮೆನದ ಬಗ್ಗೆ ಅಕ್ಲನ ಪಾತ್ರನ ಪಂಡಿತ ತೋಜಾವಡು ಪಂಟ್ ಅಕ್ಲಡ ಭಿನ್ನಯ ಮಾಲ್ತೊಂದುಳ್ಳೆ 6 ಸಾಹಿತಿಗಳು ಸುಧಾ ನಾಗೇಶ್ ಬೊಕ್ಕ ಯಶೋಧ ಮೋಹನ್ ಈ ಸ್ವರ ಬರೆಯವರ ಇಪ್ಪು ಪದ್ಯ ಬರೆಯವರ ಇಪ್ಪು ಆತರ ಕೇಳುವಂತಿಜಿ ಕೇಳರೆ ಕೇಳುಂಡು ಆಯ್ತು ತೋಜುಂಡ್ಲ ಓ ಯಶೋದಕ್ಕ ದಾನ್ವರಿ ನಾ ಇದಕ್ಕಿನ್ನಿ ತಿನೆರೆ ಬೋಡ ತಿನೆರೆ ಬೋಡು ಪರಿಯರೆ ಬೋಡು ಮಾತ ಬೋಡು ದಾರೆ ಇರು ಬೂಕು ಬುಡುಗಡದಲ್ಲಿ ಎಸುಗು ಬತ್ತದು ಪುಲ್ಲಿನ ಗೊಬ್ಬ ಅಂದಲ್ಲರೆ ಅಂದಿ ಸುಧಾ ಒಂಜಿ ಪುಲ್ಲಿಗೊಂಜಿ ಪದ ಕಲ್ಪ ಇಲ್ಲ ಕಲ ಅಂದ್ ಮಕ್ಕ ಇತ್ತೆ ಬುಡುಗಡೆ ಆರಿತ್ತು ನಾವು ಕತ್ತೂರಿ ಕಮ್ಮೆನದೋಲ ಇದು ಆನಂದದ ಪದ ಒಂದೊಂದು ತೆರಪ ಇಲ್ಲ ಕಲಾಪನತೆ ಅಂಚ ಅಂದ ಅಂಚ ಪಂಡಿಗೆಟ್ಟು ನಮ್ಮ ಜೋಕ್ಲಿಗ್ ಅಪ್ಪೆ ಭಾಷೆಡ್ ಪದ ಕಲ್ಪ ರಾಪುಡುತ್ತಲಿ ಅಪ್ಪಗ ನಮ್ಮ ಜೋಕಲ್ನ ಮನಸ್ಸಿಗ್ಲ ಆ ಪದ ಸರಿಯಾದ ಎತ್ತಡು ಬೊಕ್ಕ ಜೋಕ್ಲು ಮಲ್ಲಾಯಿ ಬೊಕ್ಕಲ ಈ ಪದಕ್ಲೇನು ಏಪಲ ಮರಪೈರು ತುಳು ಅಪ್ಪೆ ಭಾಷೆಲ್ಲ ಮರಪೈರು ನಮ್ಮ ಜೋಕ್ಲಿನ ಕೊಡಿನಾಲೆ ಇಡವು ಏಪಲ ನಲ್ತೊಂದು ಪತೆ ಅಂದ ಆ ಪ್ರಯತ್ನನೆ ಇನಿ ಬುಡುಗಡೆ ಒಂದು ಪುನಃ ಕತ್ತೂರಿ ಕಮ್ಮೆನ ಬೂಕುಡು 3 ಬೈದನ್ನು ಪನ್ಪೇನು ನೆಟ್ ನಮ್ಮ ಅಪ್ಪೆ ಭಾಷೆ ಎಲ್ಲ ಕತ್ತೂರಿ ಲೆಕ್ಕನೆ ಗಮನಿಸೊಂದುಂಡು ನಮ್ಮ ಎಲ್ಲಪ್ಪ ಕನ್ನಡ ಕಲ್ದಿನ ಏತೋ ಪದಕ್ಲೇನ ನನ್ನ ತುಳುಟೆ ಪಂಡು ಬರದೆ ಈ ಮಲ್ಲ ಆಶಯನ್ನು ಕೈಕೊಂಡಿನ ತುಳುವೆರೆ ಚಾವಡಿ ಸಂಘಟನೆ ದಕ್ಲೆಗೆ ಈ ಬೇಲೆಡೆ ಮಲ್ಲ ಜಬದಾರಿ ದೆತ್ತೊಂದು ಬೂಕುನು ಸಂಪೋಲ್ತಿನ ಸತೀಶ್ ಅಕ್ಪಾಲ್ ಮೇರೆಗೆ ಮಕ್ಕ ಅರನೊಟ್ಟಿಗೆ ಕೈ ಕೂಡ ಜನ ಮಾತ ಕವಿಕ್ಲಿಗ್ಲ ಒಂದು ವಿಶೇಷವಾದ ಅಭಿನಂದನೆ ಪನೋಡ್ ನಮ್ಮ ಮಾತೈತೆ ಅಂದೇಶದಕ್ಕ ಪನೋಡಿ ದಯಬಣ್ಣ ನೆತ್ತ ಕೆಲವು ಪದಕುಲ್ತುಲೆ ಏತ್ ಪೊರ್ಲುದವು ಮಲ್ಲ ಜೋಕ್ಲಿ ಮಾತ್ರ ಎಲ್ಲ ಜೋಕ್ಲಿ ಮಾತ್ರ ಪನ್ಪೆನೆ ಆಗ್ತಾವು ಮಲ್ಲ ಜೋಕ್ಲಿಗಳ ಪನ್ಪೆನ ಪನೇರ ಆಪಿನ ಪದಕುಲು ಉಂಡತಿ ನೆಟ್ ಉದಾಹರಣೆಗೆ ತುಲೆಗೆ
ಏರೊಂದೊಂದು ರಾವೊಂದುಂಡು ತೂಲೆ ನಮ್ಮ ಬಾವುಟ ಶಾಲೆ ಬೋಪಿನ ಜೋಕ್ಲೆಗ್ ತೂಲೆ ಶಾಲೆ ಬೋಪಿನ ಜೋಕ್ಲೆ ಸ್ವತಂತ್ರ ದಿನ ತಾನಿ ಪ್ರಜಾಪ್ರಭುತ್ವ ದಾನಿ ಮಾತ್ರ ಪಂಪಿನ ಪದಕುಲು ಹತ್ತೊಂದು ಏತ್ ಪೊರ್ಲದ ಪದ ಈ ಪದ ಉಂಡತೆ ನಾಡೋಜ ಡಾಕ್ಟರ್ ಕಯ್ಯಾರ ಕಿಂಜಣ್ಣ ರೈಕಲಿನ ಪದ ಇನ್ಯಾರನ್ನ ನುತ್ತೋರು ಮನೆ ಪುಟ್ಟು ಬರ್ಬದ ದಿನತೆ ಈ ಪದವರು ಪಂಡ್ಕೊಂಡು ಪುನಃ ಏತಿ ಯೋಗ ತುಲೆ ನಮ್ಮ ಅಂದ್ ಸುಧಾ ಈಗಲ್ಗೆಡ್ ಅದೇ ನೆಂಪು ಮಲ್ಪನ ಒಂಜಿ ಅವಕಾಶ ಎಲ್ಲ ನಂಗೆ ತಿಕ್ಕುಂಟದೆ ಅವಳು ಒಂಜಿ ಪುಣ್ಯ ನನ್ನ ಈ ಬುಕ್ಡು ಮಲ್ಲ ಜೋಕ್ಲೆ ಮಾತ್ರ ಆಗ್ತದೆ ಶಾಲೆ ಪೋಂದಿನ ಎಲೆನ್ಯ ಜೋಕ್ಲೆಗ್ಲ ಪಂದ್ರಾಪಿನ ಪದಕುಲುಲ್ಲ ಒಂದೊಂಜಿ ಪದತಲೆ ಜನ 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 ಕಿಸೆನಿಲ್ಕೆ ಕಾಸು ಮಿತ್ತಿರ್ದು ತಿರ್ತು ಪೂರ್ಣ ಟನ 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 ಈ ಪದತ ಲಯ ತುಲೆ ಈ ಲಯೋನೇ ಜೋಕ್ಲಿನ ಒಯ್ಪು ಲೆಕ್ಕ ತೋಜುದು ಅಂಚೆ ನಂದೊಂಜಿ ಪದತಲೆ ಸುದೆಟ್ ಒಂಜಿ ಕೊರುಂಗು ದೆಂಗ ಒಂದು ಮೋನೆ ಕಾರು ದೆರ್ತು ನಲ್ತುಂಡು ತಕ್ಕ ತೈ ತೈ ತುಲೆಗೆ ಕೊರುಂಗು ನೀರಡು ತರೆಕಂತ ಪಾರ್ದು ಕಾರು ದೆರ್ತು ಉಂಟುದಿನ ಒಂಜಿ ಚಿತ್ರನ ಎಂಚ ಕಟ್ಟದು ಕೊಡ್ತಿರ್ತದೆ ಇಂಚಿತ್ತಿನ ಸಾಲಲು ಜೋಕ್ಲೆನ ಹೊರ ನಮ್ಮ ಸುತ್ತಮುತ್ತದ ಪ್ರಕೃತಿನ ಗುಮನ ತೋರಿಸಿದ ತೋಪಾಯರ ಕಲ್ಪವಣೊಂದು ಎನ್ನುವೆ ಅಂದ್ ಅಪ್ಪೆನ ಬೆಪ್ಪು ಮಟ್ಟೆಲ್ಡು ಪಗನೆ ಜೋಕ್ಲೆಗ್ ಪಿದೈದ ಲೋಕದ ಪರಿಚಯ ಮಲ್ತು ಕೊರ್ಪುನಂಚಿನ ಸುಮಾರು ಪದಕುಲ್ಲ ತೊಲೆ ಮುಲ್ಪ ಬರ್ಸ ಬನ್ನಗ ಬಾನೋಡು ತೋಜಿನ ಅಜ್ಜ ಬೀರು ಅವಡು ಕಂಡಿಡೆ ಲಾಗೆಂದು ಬರ್ಪಿನ ಕಂಡು ಪುಚ್ಚೆ ಅವಡು ಚಿಮ್ ಚಿಮ್ ಪಂದು ಮರಡ್ದು ಮರ ಮಿತರ್ನ ಚನಿಲ ಅವಡು ರಾಪುನ ಪಕ್ಕಿನ ಅವಡು ಮಾತೆರ್ಲ ಪೊರ ಮಲ್ತು ಕೊರ್ಪುನ ಪೊರ್ಲು ಪೊರ್ಲುದ ಪದಕುಲು ನೆಟ್ಟು ಉಳ್ಳತೆ ಕೂಡ ಈ ಪದ ತೊಲೆ ಬಾನೋದುಲ ಈ ಮೂರ್ದು ಬತ್ತೆ ಚಂದಮಾಮೆ ಬೆಂಡೆಕಾಯಿ ಪಟ್ಲಕಾಯಿ ತೋಟ ಡುಂಡುಗೆ ತುಲೆ ಇಂಚ ಇಲ್ಲದ ಆಜು ಬಾಜು ತೋಜನೆ ಮಾತ್ರ ದುಡ್ಡ ಮಲ್ಪನ ಪದಕುಲು ಇಲ್ಲ ದೇಶದಕ್ಕ ಇಲ್ಲ ಬಾಕಿಲ್ದನೆ ಪಂದತ್ತು ಸುಧಾ ಮುಂತುಲೆ ಆನೆ ಬತ್ತನ ಆನೆ ವಾನೆ ಅಜ್ಜರದಂತೆನೆ ಎಂಕಾಂಡ ಕುದುರೆ ಕರುಡಿ ಗುಡ್ಡೆಗೆ ಪೋಂದೊಗೆ ಇಂಚ ಜೋಕ್ಲಿಗೆ ಕಾಡುಡಿತ್ತಿನ ಮುರ್ಗೋಲೆನ ತೆರೆಯೊನ್ನ ಕೊದಿಪುಟ್ಟವನ ಪದಕುಲ್ಲ ಉಲ್ಲ ಕೆಲವು ಪದಕುಲು ಎತ್ತು ಪ್ರಾಸ ಲಯೋಟಿತದ ಜೋಕ್ಲಿ ನಲ್ಪವ್ ಲೆಕ್ಕ ಉಂಡು ಮುಂದೊಂಜಿ ತುಲೆ ಗುಂಡಾರಿ ಗುಂಡೆ ಮದ್ಮೆದಿಲ್ಲಡೆ ಪೋಯೆ ಪತ್ತಿಲಾಡು ತಿಂದೆ ಬಂಜಿ ಬೇನೆ ಬಂಡೆ ಈ ಪದ ಎಟ್ಟು ಪ್ರಾಸಲ ಉಂಡು ಒಂಜಿ ತಮಾಷೆಲ ಉಂಡು ಜೋಕ್ಲಿ ನಲ್ಪವ್ ಲೆಕ್ಕಲ ಉಂಡು ಅಂದ್ ಈ ಪದ ತುಲೆಗೆ ಒಂಜಿ ಕಕ್ಕೆ ಬತ್ತುಂಡು ರಡ್ಡು ಧಾನ್ಯ ತಿಂದುಂಡು ತುಲೆ ಒಂದೊಂಜಿ 10 20 ತೋಟಕ್ಕೆ ಪೋಯಿ ನೀ ಸೋಂತೆತ್ತ ತುಲೆ ಕೊಡಿ ಪಣೊಂದಿತ್ತಾರ ಪಲ್ಲೆವರ 20-30 ಕಲ್ಲ ತುಲೆ ಇಂಚ ಈ ಪದಕಲಿನ ಪಣದು ಬನ್ನದು ನಮ್ಮ ಜೋಕುಲು ಗೆನ್ಪೆರ್ಲ ಕಲ್ಪೋತೆ ಕೂಡ ಇಂದು ಈ ಬೂಕುಡು ಯಶೋದಕ್ಕ ಸಾಧಾರಣ 5 ಲೆಚ್ಚ ಪದಕುಲುಂಡಿ ಹಿರಿಯ ಕಬಿಕೆರ್ದು ಬತ್ತಿನ ಇದ್ದದ ಪೊಸ ಕಬಿಕೆಲು ಕೂಡ ನೆಟ್ ಮೂಲ ಮಸ್ತ್ ಮಸ್ತ್ ಬೆಂತೀರು ಮಾದರೆಲ್ಲ ಮುಲ್ಪ ಪೂರ ಪದಕುಲಿನ ಮಕ್ಕಳಿಗೆ ಪನಿಯರ ಆಪುಜಿ ನೆತ್ತ ಚೂರ್ ಚೂರ್ ರುಚಿ ತೋಜಗ ಯಾವತ್ತೆ ನನ್ನ ಬೊಕ್ಕಾಕಲು ಬೂಕುದು ಓದ್ವೀರ್ ರುಚಿ ತೋದು ಬೂಕುದೇತ ನೋಡು ದೇಶ ಭಕ್ತಿದ ದೇವರ ಭಕ್ತಿದ ವರ್ಷದ ಕಾಮನದಿಲ್ಲದ ಸೂರ್ಯ ಚಂದ್ರೆ ನಕ್ಷತ್ರ ಗಾಳಿಪಟ ಗಿಳಿ ಗುರ್ಬಿ ಕಕ್ಕೆ ಪುಚ್ಚೆ ರೈಲು ಗಾಡಿ ಜಾರಬಂಡಿ ಇಂತ ಜೋಕ್ಲೆಗೆ ಕೊಸಿ ಹಾಪಿನ ತೋ ಪದಕುಲು ಜೋಕುಲ ಬಾಯ್ದ ನಲ್ಪೆರ ನೆಟ್ಟು ಕಾತೊಂದುಲ್ಲ ಮಾತ ಪದಕುಲಿನ ಮೂಲದ ಪದದ ರಾಗ ಒರ್ಗು ಲೆಕ್ಕ ತರ್ಜುಮೆ ಮಲ್ದೇರು ಅವಳು ಪ್ರಾಸಗು ತಿಕ್ಕುಲೆಕ್ಕ ಅಂದ ಅರ್ಥ ತಪ್ಪಂದ ಲೆಕ್ಕ ಒಂತ ಹೊಂದ ಒಂದೇರು ಮಾತ ತುಳುವೆರ್ನಿಲ್ಲ ಲೊಪ್ಪುಡಾಯಿನ ಬುಕ್ಕು ಸುದ ಒಂದು ಪೀಳಿಗೆಗೆ ದುಂಬು ಕೊನೋಡಾಯಿನ ಪದಕುಲು ಮೂಲಲ್ಲ ನನಂದು ವಿಷಯ ಅನ್ಸ್ತಾ ಊರುಡುಪುನ ಜೋಕುಲಿಗೆ ಮಾತ್ರ ಅತ್ತು ಪರ ಊರುಡುಪುನ ತುಳುವ ಜೋಕ್ಲಿಗೆ ಓದರ ಅನುಕೂಲ ಆಗ್ಲಿಕ್ಕ ಇಂಗ್ಲಿಷ್ ಲಿಪಿಟ್ಲ ಪದಕುಲಿನ ಹಚ್ಚಿ ಮಲ್ದೇರು ಅವನ್ ಎಡ್ಡೆ ನಾನಂತೆ ಊರ್ದ ಜೋಕುಲು ಕನ್ನಡ ಓದುವರು ಪರ ಊರ್ದಕ್ಲಿಗೆ ಕನ್ನಡ ಲಿಪಿಟ್ ಓದರೆ ತೆರೆಜಿದಲ್ಲ ತುಳು ಪದನು ಕಲ್ಪರ ಅನುಕೂಲ ಆಗ್ಬಿಡುತ್ತೆ ಅಂದ್ ಆಟತ್ ಇಂಗ್ಲಿಷ್ ಇಡ್ಲ ತುಳು ಲಿಪಿಟ್ಲ ಮಕ್ಕಳು ಪದಕ್ಲಿಂದ ಪಾಡ್ನೆ ಇರ್ತತ್ರ ದುಂಬುಗು ನಮ್ಮ ಪೀಳಿಗೆಗೆ ತುಳು ಲಿಪಿಟೇ ತುಳು ಬರೋದೇನು ಓದರೆ ಇಪ್ಪರೆ ಜೋಕ್ಲಿಂದ ಮಲ್ದೇರು ಕೂಡ ನೆಟ್ಟ ಪಿರೌಡ್ ಉಂಡತೆ ಈ ಲಿಪಿತ ಪಿರೌಡು ನಮ್ಮ ಕುಶಲಕ್ಕ ಬೊಕ್ಕ ಲತಕ್ಕ ವಿನೋದಕ್ಕ ಪುರ ಬಾರಿ ಬೆಂತೇರಿ ಮಕ್ಳೇನ ಬೆನ್ಪಾಟಿಗೆ ಅಭಿನಂದನೆ ಪನ್ಕಟ್ಟೆ ಅಭಿನಂದನೆ ಪನೋಡ ಅಂದಿಸಮ್ಮ ನಮ್ಮಲ್ಲ ಈ ಬೇಲೆ ಒಂಚ ಕೈಗೋಡ್ಯದ ಪಂಚನ ಕುಸಿಲ ನಂಗೆ ಮಾತಿನೊಟ್ಟಿಗೆ ಅವು ಬಾರಿ ಕೊಸಿತ ದಿನ ಬಾರಿ ಕುಸಿದ ದಿನ
ತುಳುವರೆ ಅಂಗಣದ ಅಪನ ಆಟ ಸ್ಥಾಪಕ ಅಧ್ಯಕ್ಷರಾಯಿನಂಚಿನ ಭಾಸ್ಕರ್ ಶೇರಿಗಾರ್ ಮೇರು ನಾಲ್ ಪಾತೆರ ಬರೆದು ಬೆರಿ ಬಿಟ್ಟಿದೆ ಅರೊಂದು ಪಾತೆರ ಮುಲ್ಪ ಅಂತಿರು ನಂಕ್ ತೆರಿನ ಭಾಷೆದ ಪಾತೆರನ್ನ ಅರ್ಥ ಹಾಕೊಂಡು ಅಂಚನೆ ಅಪ್ಪೆ ಭಾಷೆದ ಪಾತೆರನ್ನ ಆ ಉಡಲ್ಗ್ ನಾಟದು ನಿಜವಾದ್ಲ ಉಡಲ್ಗ್ ನಾಟುಲ ಪಾತೆರಂದು ಆರು ಪಂಡ ಲೆಕ್ಕ ನನಾಂಡಲ ನಮ್ಮ ತುಳುವ ಜೋಕ್ಲೆಗ್ ಎಲ್ಲಿದೆ ಅಪ್ಪೆ ಭಾಷೆಡೆ ಪದಕ್ಲೇನ್ ಕೇಂದ್ರನ ಪಂಡನ ಬಾಗಿ ತಿಕ್ಕದ ಪಂಡ ಕೇಂದ್ರ ಈ ಭೂಪಡಿಸಿನ ಮಾತ ಪದಕುಲ ಮಾತ ತುಳುವ ಜೋಕ್ಲೆಗೆ ಎತ್ತಡ್ ಜೋಕುಲೆ ಬಾಯ್ದ ನಲ್ತೊಂದು ಪಡ್ ಇಂಚ ಈ ಭೂಪದ ಆಶೆಯಲು ನಿಜ ಅವಡು ಪಂಡ ಬಯಕ್ ಅವಶ್ಯದಕ್ಕ ನೆಕ್ಕಾದು ಉರ್ಕುಲ್ಲಾಸೋಡು ಪೊರೆನ ಸತೀಶ್ ಅಕ್ಬಾಲರೆಗ್ ತುಳುವ ಚಾವಡಿದ ಗುರ್ಕಾರ್ರೆಗ್ ಮಾತ ಪದುಕೆರೆಗ್ ಕಬಿನಕ್ಲೆಗ್ ಬೊಕ ತಾಂಗ್ ತರ್ಕಿಯಲ್ ಕೊರ್ನ ಮಾತೆರೆಗ್ಲ ಕೊರ್ಮೈತದು ಸೊಲ್ಮೆ ಬರಂದು ನಮ್ಮ ಪಾತೆರರು ಮುಗಿಪು ಕತ್ತೆ ಎನ್ನೆಲ್ಲ ಸೊಲ್ಮೆಲಕ್ಲಿ ಮಾತೆರೆಗ್ಲ ಎನ್ನೆಲ್ಲ ಸೊಲ್ಮೆಲಕ್ಲಿ ಮಾತೆರೆಗ್ ನಿಗ್ಲೆಗ್ಲ ಸೊಲ್ಮೇಲು ಸುಧಾ ನಾಗೇಶ್ ಯಶೋಧ ಮೋಹನ್ ಅಕ್ಕನಕ್ಲೆ ರಡ್ಡು ಜನಕ್ಲ ವಾ ಪಾತೆರ ಬುಕ್ದ ಬಗ್ಗೆ ನಿಕ್ಲ ಪಾತೆರೆ ಕಂಡಾಗ ನನ್ನ ಬುಕ್ ಓದನ್ನಕ್ಲೆ ಏರ್ಲ ಇಚ್ಚಿ ತಾಯ್ಪಂಟ ಆ ಬುಕ್ ಕಾತು ನಿಕ್ಲ ಆತು ಭಂಗ ಬತ್ತಾರೆ ವಾ ಪದ್ಯ ಎಂಚ ಇಪ್ಪುಂಡು ಬುಕ್ಕಂಜಿ ಪದ್ಯ ಎಂಚ ಇಪ್ಪುಂಡು ಜೋಕ್ಲಿಗೆ ಎಂಚ ಮುಟ್ಟುಂಡು ಮಲ್ಲಕ್ಲಿಗೆ ಎಂಚ ಮುಟ್ಟುಂಡು ಮಾಲ್ತಿನ ಬಗ್ಗೆ ಒಂಜಿ ಆಶೆ ಮಾಲ್ತೆತ್ಲ ಪುಟ್ಟಾತಾರೆ ನಿಕ್ಲು ಬಾರಿ ಪೊರ್ಲು ಬಂಡಾರೆ ಮಾಲ್ತಕ್ಕೆ ಎಂತ ಸಮಯ ಬೈದಂಡು ಕಸ್ತೂರಿ ಕಮ್ಮೆನ ಆ ಭಂಗಬತಿನ ದಿನಕ್ಕೂ ಮದತ್ತದ ಸಂತೋಷದ ಇನಿತ ದಿನನು ನಮ್ಮ ಮಾಲ್ತ ಯೋಚನೆ ಮಲ್ಪ ಮತ್ತೆ ಇತ್ತ ಪುಸ್ತಕ ಬಿಡುಗಡೆದ ಸಮಯ ಅಂಟಂದು ವರ್ಚುವಲ್ ಆಯ್ನ ಇರ್ತಾವ್ರ ನಮ್ಮ ವೇದಿಕೆ ಗಣ್ಯರ್ನ ಉಂತವ್ರ ಕಷ್ಟ ಹಾಕೊಂಡು ಅಂಟ್ಲ ಮಾಲ್ತಿರ್ಲ ಎಣ್ಣೊಂತು ಐಟ್ಲ ಗಣ್ಯಾತಿ ಗಣ್ಯರ್ನಕ್ಲ ಎಣ್ಣೊಂತು ಬಿಟ್ಟೆ ಬತ್ತು ತುಳ್ಳಿರು ಭಾಸ್ಕರ್ ಸೇರಿಗಾರರು ಶಿವಳ್ಳಿ ಮಾರ್ಟೆಲ್ ರವಿ ಶೆಟ್ಟಿ ಬತ್ತು ತುಳ್ಳಿರು ರಡು ಇಡುಕಿ ಉಳ್ಳೆರು ವಿನ್ಯಾಸ್ ಉಳ್ಳೆರು ರಾಜಶ್ರೀ ಬೆರ್ಲಾ ಸುರೇಶ್ ಪುಂಜಾ ವಿಶಾಲಾಕ್ಷಿ ದೇಜಪ್ಪ ಶೆಟ್ಟಿ ಸತ್ಯವತಿ ಸಿ.ಕೆ. ಶೆಟ್ಟಿ ಚೆಂಡ್ಲಾ ಪುರುಷೋತ್ತಮ್ ಉಮೇಶ್ ಪುಂಜಾ ಜೈನ್ ಎಚ್.ಎಸ್. ಮುಲ್ಮಡಿ ನಳಿನಿ ಅಂಜು ರೂಪಾ ಆಳ್ವಾ ಹರ್ಷಿರಾಜ್ ಕಾವೂರ್ ರಮಾನಾಥ್ ಏತಡ್ಕ ಶೇಖರ್ ಸುಧಾ ನಾಗೇಶ್ ಮುಖ ಸುರೇಶ್ ಪುಂಜಾ ಉಮೇಶ್ ಮುಖ ವಿನೋದ್ ರೈ ವಿನ್ಯಾಸ್ ವೈ ಶ್ರೀನಿವಾಸ್ ಯಶೋಧಾ ಮೋಹನ್ ವೈ ಶ್ರೀನಿವಾಸ್ ಯಾದವ್ ಎಸ್ ಕಲ್ಲಾಪ್ ಜಾನಕಿ ಶೆಟ್ಟಿ ಸುಧಾಕರ್ ಎಸ್ ರಾವ್ ಉಮೇಶ್ ಅಸೈಗೋಳಿ ವಸಂತ್ ಶೆಟ್ಟಿ ಬಳ್ಳಾರೆ ಪ್ರಶಾಂತ್ ಎಸ್.ಕೆ. ಎಚ್.ಎಸ್. ಬೋಲ್ಮಡಿ ಹರಿ ಮೀನಾಕ್ಷಿ ಎಂ ವೀರಮಂಗಲ ಚಂದ್ರಶೇಖರ್ ರಮಾನಂದ ಶೆಟ್ಟಿ ಓಮನ್ ಎಸ್.ಕೆ. ರೈ ಮುಕ್ಳು ಮಾಲ್ತ ಭಿನ್ನಾತಿ ಭಿನ್ನೇರ್ ನಕಲ್ನ ಮಾಲ್ತ ಬರ್ತೇರೆ ನಿಕ್ಲ ಮಾಲ್ತೆರ್ನ ಅನುಮತಿನಿ ಕೇಳಂತೂ ಇತ್ತೆ ಕಸ್ತೂರಿ ಕಮ್ಮೆನ ಒಂಜಿ ಬಿಡುಗಡೆ ಮಲ್ಪುಗತ್ತೆ ಲೋಕಾರ್ಪಣೆ ಮಲ್ಪುಗ ನಿಕ್ಲು ಮಾಲ್ತ ಭಿನ್ನಾತಿ ಭಿನ್ನೇರ್ ನಕಲು ಒಂಜಿ ಕಾಟಿ ಒಟ್ಟುತ್ತೆ ಸಹಮತ ಕೊರಿಯರಂಟ ಇತ್ತೆ ಪುಸ್ತಕ ಬಿಡುಗಡೆ ಕಸ್ತೂರಿ ಕಮ್ಮೆನ ಓಕೆ ಇಲ್ಲಿ ಮಾತಿರಲ ಒಂಜಿ ಅನುಮತಿ ದೆತ್ತೊಂದು ಒಂಜಿ ಪುಸ್ತಕನ ಬಿಡುಗಡೆ ಮಂತಂದುಲ್ಲ ಇನ್ನ ಸ್ಕ್ರೀನ್ ತೋಜುಂಡೆ ತೋಜುಂಡಿಯೇ
ಓಕೆ ಒಂದು ನಿಮಿಷ. ಈ ಪುಸ್ತಕದ ಬಗ್ಗೆ ತಗೊಂಡ ಕಸ್ತೂರಿ ಕಮ್ಮೇಣ ಕನ್ನಡ ಕಸ್ತೂರಿ ನಮ್ಮ ಪಂಪನ ವರ್ಡ್ ಕೇಂದಿಪ ಶಬ್ದ ಕೇಂದಿಪ ಅಂಚನೆ ಆ ಕಸ್ತೂರಿ ಪರಿಮಳ ನಮ್ಮ ತುಳುಕು ಬರಡ್ ಬಂಡ ಆ ಕನ್ನಡದ ನೆಟ್ಟಿಪ್ಪನ ಕನ್ನಡದ ಪ್ರಚಲಿತವಾಯಿನಂಚಿನ ಒಂಜಿ ರೈಮ್ಸ್ ಅಥವಾ ಜೋಕ್ಲ ಪದ್ಯ ಉಂಡ ಅಯ್ನ ಮಾತ್ರ ನಮ್ಮ ಮುಲ್ಪ ಭಾಷಾಂತರ ಬಂತದ. ಒಂದು ಫ್ರೀ ಕಾಪಿ ಆದ ಸೋಷಿಯಲ್ ಮೀಡಿಯಾಡ್ ಪೊಂದಿಪ್ಪುನು ನಿಕ್ ಮುನ್ನುಡಿ ಸುರುತ ಪಾತ್ರ ನಮ್ಮ ಕುಶಲಾಕ್ಷಿ ಮೇಡಮ್ ಬರೀತಾರೆ. ಅಂಚನೆ ಮಾನಾದಿ ಗುರ್ಕರನ ಪಾತ್ರ ಕೃಷ್ಣಚಂದ್ರ ಪಾತ್ರ ಉಂಡು. ಬುಕ್ಕ ಸಂಪೋಲಿಗೆ ಅದಕ್ಕ ಅಧ್ಯಕ್ಷರನ್ನ ನೋಡಿ ಉಂಡು. ಬುಕ್ಕ ನೆಕ್ ಸಹಕಾರಕ್ಕೆ ಬುಕ್ ಈ ಪರ್ಟಿಕ್ಯುಲರ್ ಬುಕ್ ಸಹಕಾರಕ್ಕೆ ಎನ್ನಾಗ 10 ಜನ ಮಸ್ತ್ ಜನ ಹೆಲ್ಪ್ ಮಾಡ್ತೀರಿ. ಆಗ್ಲೇನ ಸ್ವಲ್ಪ ಫೋಟೋ ಪಾಡೋದಿಲ್ಲ ಏರೆಗಳ ಸಹಕಾರ ಕೊರ್ಪನ ಮನಸ್ಸಿತ್ತದ ನೆಟ್ ಅಪ್ಡೇಟ್ ಆಗಿದೆ. ಬುಕ್ಕ ಈ ಬೆನ್ನಿಡ್ ನಮ್ಮೊಟ್ಟಿಗೆ ಸಾಧಾರಣ 2 ವರ್ಷ ಎಂಗ್ಲು ಮಸ್ತ್ ಒಟ್ಟು ಸೇರ್ದು ಆನ್ಲೈನ್ ಒಟ್ಟು ಸೇರ್ದು ಮಸ್ತ್ ಬರೆಪುನ ಆಯ್ತ ಬಗ್ಗೆ ರಿವ್ಯೂ ಅನ್ಪುನ ಬುಕ್ ಒಂಜಿ ಸುಧಾಕ ಪನ್ಲಕ್ಕನೆ ನಮ್ಮ ಲೈಫ್ ಇದು ಎನ್ನ ಲೈಫ್ ಇಂಚಿನ ಈ ಜೋಕ್ಲ ಪದ ಅಪ್ಪೆ ಭಾಷೆ ಮಿಸ್ ಆತಂಡ ಒಂದ್ ಟೈಪ್ ಎಕ್ಸ್ಪೀರಿಯನ್ಸ್ ದೆತ್ತೊಂದು ಲೆಕ್ಕ ಒಟ್ಟು ಸೇರ್ದ ಐತ ಬಗ್ಗೆ ಪಾತ್ರ ಡಿಸ್ಕಷನ್ ಏನೇ ರಿಪೇರಿ ಮಾಡ್ಪುನ ರಿವ್ಯೂ ಮಾಡ್ಪುನಾಗ ಪೂರ ಆಯ್ತು. ಒಟ್ಟಿಗೆ ಈತ್ ಜನ ಅಂಕ ಕೈ ಜೋಡಿಸಿದ್ರು. ಕುಶಲಾಕ್ಷಿ ವಿ, ಸುಧಾ ನಾಗೇಶ್, ಯಶೋಧ ಮೋಹನ್, ರೂಪಕಲಾ ಹೂವ, ವಿನೋದ್ ಪ್ರಸಾದ್ ರೈ, ರಾಜೇಶ್ ಅಕ್ಕುಲೆರ್, ಚಂದ್ರವತಿ SP ಹೊಸ ಹಿಡ್ದು ಬೊಕ್ಕ ಮಮತಾ ಅಂಚನ್ ಪುಣೆ ಹಿಡ್ದು ಬೊಕ್ಕ ಲತಾ ಟಿ ಕುಲಾಲ್ ಮೇರೆ ಮಸ್ತ್ ನಮ್ಮ ಡಿಜಿಟೈಸೇಷನ್ಗೆ ಬೊಕ್ಕ ತುಳುಪಿ ಕನ್ವರ್ಷನ್ಗೆ ಮೇರ್ಲ ವಿನೋದ್ ಪ್ರಸಾದ್ ರೈಲ ಮಸ್ತ್ ಹೆಲ್ಪ್ ಮಾಡ್ತಾರೆ. ಬೊಕ್ಕ HS ಬೊಲ್ಲಾಡಿ, ರಶ್ಮಿ ಸನಿಲ್, ನಾಗರಾಜ್ ಉಪಾಧ್ಯಾಯ, ಉಮೇಶ್ ಹಿರಿಯ, ಅಡ್ಯಾರ್ ಗುತ್ತು ಪ್ರದೀಪ್ ರೈ, ದೀಪಕ್ ಜೈನ್, ಸಿಂಧು ಕೆ ಕುಲಾಲ್ ಅವರು US ಇರ್ದು, ಮಲ್ಲಿಕೆ ಜೆ ರೈ, ಮಂಜುಳಾ ಮೇಡಮ್ ಟೀಚರ್, ಕವಿತಾ ಅಡಗುಲೇರ್, ವಿಜಯಲಕ್ಷ್ಮಿ ಟೀಚರ್, ನಳಿನಿ ಕುಲಾಲ್, ಅಶೋಕ್ ಕೆ ಕಡೇಶ್ವರ, ವಿಶ್ವನಾಥ ಕುಲಾಲ್ ಮಿತ್ತೂರು, ಉಮೇಶ್ ಕೆ ರಾವ್, ವನಿತಾ ರತ್ನಾಕರ್ ಶೆಟ್ಟಿ, ರಘುವೀರ್ ಗಿರಿ ಸರ್ನ ಎರಡೇ ಪದ್ಯಗಳು ಇಲ್ಲ. ವಿದ್ಯಾಶ್ರೀ ಮೇಡಮ್ ಪದ್ಯ ಉಂಡು. ಜಯರಾಮ್ ಬಣಿಯಾಡಿ, ಯಾದವ್ ಕಲ್ಲಾಪು, ಜಯಲಕ್ಷ್ಮಿ ಶರತ್ ಶೆಟ್ಟಿ, ನಮ್ಮ ತುರ್ತ ಜೋಕ್ಲ ಸಾಹಿತ್ಯದ ಹಿರಿಯ ಕವಿ ಕನ್ನಡದಲ್ಲಿ ವಾದಿರಾಜ ಭಟ್ನ ಪದ್ಯಗಳೆಲ್ಲ ಕನೆಕ್ ಅನಿಮೇಷನ್ ನಮ್ಮ ಟ್ರೈಮ್ ಅಂತಂದಲ್ಲ ಆಯ್ತು. ಬೇರೆ ನಮ್ಮ ಮಂಜುನಾಥ್ ಕಲ್ಯಾಣ್ ಪ್ರಯತ್ನ ಅಂತಂದಲ್ಲ ಇದ್ರ ಬಗ್ಗೆ ಡೀಟೇಲ್ ಬುಕ್ಕ ಪಾತಿರ್ವೆ. US ಪ್ರಶಾಂತ್ ಕುಮಾರ್ ಆರ್ನಲ್ ಪದ್ಯಗಳೆಲ್ಲ ಬುಕ್ಕ ನಮ್ಮ ಮಹೇಂದ್ರನಾಥ್ ಸಾರಥ್ ಅವರು ನಮ್ಮ ತುಳುಟು ಮಲ್ಲಬೋದಾರೆ ಆರ್ನಲ್ ಪದ್ಯಗಳೆಲ್ಲ ಕನೆಕ್ಟ್ ಜೋಕ್ಲೇನ ಟ್ರೈನ್ ಅಪ್ ಮಾಡ್ತದ್ದು. ಮ್ಯೂಸಿಕ್ ಕಂಪೋಸಿಷನ್ ನಮ್ಮ ಎಲ್ಲರೂ ಶ್ರೀನಿವಾಸ ರಾವ್ ಆರು ಮಸ್ತ್ ಸಹಕಾರ ಕೊರೊಂದಿದ್ದಾರೆ. ಎತ್ತೊಟ್ಟಿಗೆ ಡಿಸೈನಿಂಗ್ ಸಿದ್ದಕಟ್ಟೆ ವಿಶ್ವನಾಥ್ ಶೆಟ್ರು ಆರ್ಲ ಮಸ್ತ್ ಸಹಕಾರ ಕೊರೊಂದಿಲ್ಲ. ಈ ಪುಸ್ತಕ ತುಳುತ ಪದ್ಯ ಆಯ್ತ ಕನ್ನಡ ತುಳುತ ಲಿಪಿಟ್ಲ ಉಂಡು. ಬುಕ್ಕ ಒಂದೊಂದು ಡಿಎಲ್ ಪುಸ್ತಕ ನಂಗೆ ತುಳು ಭಾಷೆಲ ನಮ್ಮವೇ ಕನ್ನಡ ಭಾಷೆಲ ನಮ್ಮವೇ ಅಂಜಾದಿಪ್ಪನಾಗ ನೆತ್ತ ಕನ್ನಡಲ ನಂಗೆ ಒಂದೇ ಪುಸ್ತಕ ನಂಗೆ ಕನ್ನಡ ಸಾಹಿತ್ಯ ಎಲ್ಲ ತಿಕ್ಕೊಂಡು ಆ ಟೈಪ್ ಒಂದು ಪುಸ್ತಕದ ಬಗ್ಗೆ ಬುಕ್ ಒಂದು ಸೋಷಿಯಲ್ ಮೀಡಿಯಾದ ಫ್ರೀ ಆದ ಶೇರ್ ಒಂದಿಪ್ಕೊಂಡು ಬುಕ್ ನಮ್ಮ ವೆಬ್ಸೈಟ್ joklechaavadi.com ಪಯರ್ನ ಅಲ್ಪನಿಗೆ ಡೌನ್ಲೋಡ್ ಆಪ್ಷನ್ ತಿಕ್ಕೊಂಡು joklechaavadi.com ಅಲ್ಪಾಡದು ಬುಕ್ ಗೂಗಲ್ ಪ್ಲೇ ಸ್ಟೋರ್ಲ ನೆಕ್ಸ್ಟ್ ಪಾಡ್ಬೇಕು ಬುಕ್ ಕಿಂಡ್ಲಿಡ್ಲ ಐನತ್ ನೆಕ್ಸ್ಟ್ ಲೆವೆಲ್ ಏನೇನು ಪಬ್ಲಿಷ್ ಮನ್ಪೋಡೇನೆ ಪಣ ಆಯ್ತ ಪಿರ ಚೂರುಂತೆ ಅಲೈನ್ಮೆಂಟ್ ಬೇಲೆ ಚೂರು ಉಂಡು ಚೂರು ಪೆಂಡಿಂಗ್ ಉಂಡು ಅಂಚ ಕರಿನ ಜೋಕ್ಲೆ ಉಜ್ಜಾಲ್ ಪುಸ್ತಕ ಆಲ್ರೆಡಿ ನಿಗ್ಲೆ ಗೂಗಲ್ ಪ್ಲೇ ಸ್ಟೋರ್ ಉಂಡು ಇಟ್ಲ ಡೌನ್ಲೋಡ್ ಮಂತೊನಲ್ಲಿ ಅದು ನಿಗ್ಲೆ ಪಣ ಎನಿವೇರ್ ನಿಗ್ಲೆಗ್ ರೆಫರ್ ಮಾಡ್ಕೊಳ್ಳಿ ನಿಗ್ಲಿನ ಮೊಬೈಲ್ ಕಿಂಡ್ಲೆಗ್ ಅಪ್ಲೋಡ್ ಮಾಡ್ಕೊಳತ್ತಾರೆ. ಒಂದೊಂದು ಟೆಕ್ನಿಕಲ್ ವರ್ಕ್ ನಡೆದವರ ಕಡೆಯದು ಕೊಟ್ಟಿಬಿಟ್ಟು ಒಂದು ಮಸ್ತ್ ಬೇಲೆ ಎತ್ತಿನವರ ಚೂರು ಟೈಮ್ ಮಾತಿರಲ್ಲ ಒಂದು ಸೇರಿಗೆ
ಸಹಕಾರ ಬೋರ್ಡ್ ಕುಟುಂಬವು ಅಂಚ ಈ ಪುಸ್ತಕದ ಬಗ್ಗೆ ಅಡಿಗೆರೆ. ಓಕೆ ಸತೀಶರೇ, ಮಾಲ್ತೆರಡ್ಲ ಒಂಜಿ ಅನುಮತಿ ಕೇಂಡು ಪುಸ್ತಕದ ಬಿಡುಗಡೆ ಅಂಡ್ ಆ ಪುಸ್ತಕದ ಬಗ್ಗೆ ಪೊರ್ಲುತ ವಿವರಣೆ ಕೊರಿಯಾರು ಕವಿಕ್ಲ ಬಗ್ಗೆಲ ಮೋಕೆತ ಪಾತೆರ ಪಾತಿರ್ಯಾರು ಆತೆತ್ತ ದಾನಿಗಳೆಲ್ಲ ಈ ಸಮಯಕ್ಕೆ ರೆಣ್ಯಾರು ಮಾಲ್ತ ಬೋಡಾಯಿನವೆ ಬರೀ ಪೊರ್ಲುಟೆ ಪುಸ್ತಕದ ಮಾಲ್ತೆಲ್ಲ ಕಾತೊಂದಿತ್ತಿನ ದಿನ ಇನಿ ಕಸ್ತೂರಿ ಕಮ್ಮೆನ ಐನ ಲೋಕಾರ್ಪಣೆಲ ಇನಿ ಆತುಂಡು ಬಾರಿ ಖುಷಿತ ವಿಷಯ. ಈರೆ ಶ್ರಮ ಸಾರ್ಥಕ ಆಯಿನ ಈ ಕ್ಷಣೊಟ್ಟು ಇತ್ತೆ ತುಳುವೆರೆ ಚಾವಡಿತ ಗೌರವ ಅಧ್ಯಕ್ಷರಾಯನಂಚಿನ ನಮ್ಮ ಪುರುಷೋತ್ತಮ ಚೆಂಡ್ಲ ಆರ್ನ ಮನಸ್ಸದ ರಡ್ಡು ಪಾತೆರ ನಿತ್ಯ ಕೇಳ್ಕೊ ಆಯ್ತು ಬೊಕ್ಕ ಬಿನ್ ನಿರ್ನಕ್ಲಿನ ಪಾತೆರ್ ಪಾವರುಳ್ಳೋ ಕವಿನಕ್ಲೆಲ್ಲ ಪಾತೆರ್ ಪಾವರುಳ್ಳೋ ಬಾಕಿ ವಿಷಯಗಳು ಉಂಡು. ಒಟ್ಟಿಗೆ 9 ಗಂಟೆಗೆ ಮಾಲ್ತ ಮುಗಿಪುಣ ಯೋಚನೆಲ್ಲ ಉಂಡು. 9ಗೆ ಮುಗಿಪೊಡುಂದುಳ್ಳೋ ಸಮಯ ತೂವಂತು ಐನು ಮುಕ್ತಾಯ 9 ಗಂಟೆ ಮುಗಿಪುಗೊಂದುಳ್ಳೋ ಮಾಲ್ತೆರ ಸಹಕಾರ ಕೋರಲ್ ಬಣ್ಣದ ಕೇಳಂತು ಶ್ರೀ ಪುರುಷೋತ್ತಮ ಚೆಂಡ್ಲ ಗೌರವಾಧ್ಯಕ್ಷರು ತುಳುವೆರೆ ಚಾವಡಿ. ಮಾತೆರೆಗ್ಲ ನಮಸ್ಕಾರ. ಬಾರಿ ಸಮಯದ ಬೊಕ್ಕ ನಮ್ಮ ಒಟ್ಟು ಸೇರೊಂದುಲ್ಲ ಪನ್ಪುನೇನ ಜೀವನಲ ಖುಷಿ. ಇನ್ನಿತ್ತ ಈ ಕಾರ್ಯಕ್ರಮಗೂ ಘಟಾನುಘಟಿಕಲು ನಂಗೆ ವಾ ಸರಕಾರಲ ಬುಡ್ಚಿ ಅಥವಾ ನಂಗೆ ಏರ್ನ ಸಹಕಾರಲ ಬುಡ್ಚಿ ಬತ್ತಿನ ಜನಕ್ಕಲು ಬೊಕ್ಕ ಜೋಕ್ಲೆನ ಬೊಕ್ಕ ಈ ಬುಕ್ ಬಿಡುಗಡೆ ಆಪುನಂತ ಪಿರಾವಡಿತ್ತಿನ ನಮ್ಮ ಸಾಹಿತ್ಯಲ್ನ ಸಹಕಾರ ಇತ್ತುಂಡ ನಂಗೆ ಓಡಿಗ್ಲ ಪೋಲಿ ಪನ್ಪುನ ಒಂಜಿ ಧೈರ್ಯ ಬೇದಿದೆ. 2 ವರ್ಷ ದುಂಬು ಈ ಒಂಜಿ ಕಾರ್ಯಕ್ರಮಗೂ ನಮ್ಮ ಜಪ್ಪುನಗ ಕೆಲವೇ ನಮ್ಮ ಸಾಹಿತ್ಯ ನಮ್ಮೊಟ್ಟಿಗೆ ಇತ್ತೇರಿ ಬೊಕ್ಕ ತುಳುವೆರೆ ಚಾವಡಿದ ಸಮಿತಿ ದಾಖಲೆ ಇತ್ತ ಐದು ಬೊಕ್ಕ ಮಾತ ತುಳು ಬಂದುಲು ಅಕ್ಲಕ್ಲ ಖುಷಿಟೇ ಬರ್ತದೆ ನೆಟ್ಟು ಪಾಲು ಪಡುವ ಮಲ್ಲ ಖುಷಿತ ವಿಚಾರ. ಇನ್ನಿತ್ತ ಈ ಸಭೆಟ್ಟು ದೇಶ ವಿದೇಶದ ಗಣ್ಯರು ಬೈದೇರಿ ಇನ್ ಮಾತಿರ್ಲ ನಮ್ಮ ಕಾರ್ಯಂತೇರಿ ಪೊರ್ಲುಡು ಅಕ್ಲ ಸ್ವಾಗತ ಬಂತೇರಿ ಅಂಚೆನೆ ಅಡಿಗೆರೆ ಮಾತೆರೆಲ್ಲ ಮೋಕಿಡಿ ಎದ್ಕೊಂಡೇರಿ ಅಂಚೆನೆ ಕವಿಕಲು ಯಶೋದಕ್ಕಲ ಸುಧಾ ಅಕ್ಕಲ ಇನ್ ಪನ್ನಾಗ ಇಕ್ಲೆ ಒಂಜಿ ಬೇಜಾರ ದಾದಂಡ ನಮ್ಮ ಬಾಲ್ಯನು ನಮ್ಮ ಕಳೆಯೊಂದ ಈತೊಂದು ಪೊರ್ಲುದ ಪದ ಉಂಡು ದಿಟ್ಟು ನಂಕೊಂಜಿ ಎಂಜಾಯ್ ಮಲ್ಪುರಂಜಿನ ನಮ್ಮ ವಯಸ್ಸು ನಮ್ಮ ಅತ್ತೆ ಮಲ್ಪುರಂಜಿ ಬೇಜಾರಲ್ಲ ಉಂಡು. ಖಂಡಿತ ನಮ್ಮ ದುಂಬುದ ಜನಾಂಗಗೊಂಜಿ ಪಾಡ್ನೊಂಜಿ ಅಡಿಪಾಯ ನೆನಪು ನಮ್ಮ ಇತ್ತೆ ಪಾಡ್ನ ಕಲ್ಲೆ ಅವು ನನ್ನ ದುಂಬುಗೊಂಜಿ ಕಟ್ಟಡ ಆದ್ ಐತೆ ಮಾತಿರ್ಲ ಲೋಕೋಪಯೋಗ ಆವಡನ್ ಪನ್ಪುನ ಒಂಜಿ ಮಲ್ಲ ನಮ್ಮಡೊಂಜಿ ಆಸೆಲ ಉಂಡು. ರವಿಯಣ್ಣ ಬೈದೇರು ಸರ್ವೋತ್ತಮಣ್ಣೆಲ ಬರೋಡೊಂದು ಪಂತಿರಾರಿ ಬೇತೊಂಜಿ ಕಾರ್ಯಕ್ರಮ ನಡೆದವರ ಆರು ಒಂತೆ ದುಂಬು ಪೇರ ಆಪುಂಡೇರು ಅಂಚೆನೆ ನಮ್ಮ ಈ ಸಭೆಗೆ ಪರಮ ಪೂಜ್ಯ ಮೋಹನ್ ದಾಸ್ ಸ್ವಾಮೀಜಿಲ್ಲ ಬರೋಡುತ್ತಿದೆ ಅವರೊಂಜಿ ಸಭೆಟ್ಟುಲ್ಲಿ ಅರ್ಲ ಆಶೀರ್ವಚನ ಮನ್ಪೇರೆ ಪಂಡಿಗುಡ್ಲಿ ಒತ್ತಿದಿರು ಒಂದು 2 ವರ್ಷ ದುಂಬ ಬಿಡುಗಡೆ ಆಯ್ನಂಚಿನ ಬುಕ್ದ ಆದು ಕೊಡುಂದು ಆರೇ ಬಂಡೇರಿ ಅಂಚಾದ ಆರೆಲ್ಲ ನಮ್ಮ ಸ್ವಾಗತ ಮನ್ಪೇರೆ ತಯಾರಿಲ್ಲ ಅಂಚೆನೆ ಈ ಒಂಜಿ ಕವಿತೆ ಬುಕ್ ಆವಡಂಡ ನಮ್ಮ ಪಿರಾವಡಿತ್ತನಕ್ಲು ಸುರುಡ್ದೆ ಕುಶಾಲ ಶಕ ಒಂಜಿ ವಾರಗುರು ಒಂಜಿ ಮೂಜಿ ಮೀಟಿಂಗ್ ಆಪುಂಡು ಸತೀಶ್ ಅಕ್ಬಲ್ರು ಏರೆಲ್ಲ ಬೆರಿ ಮುಟ್ಟಿಜೇರಿ ಇಡೇ ಮುಟ್ಟ ನಮ್ಮ ಎತ್ತೋರಂಡ ಸತೀಶ್ ಅಕ್ಬಲ್ನ ಕೆಲಸನು ನಮ್ಮ ಮಾತಿರ್ಲ ಖಂಡಿತ ನಮ್ಮ ಮೆಚ್ಚೋಡು ಪಂಡದಿ ಇತ್ತದ ಅಧ್ಯಕ್ಷರು ಡಿ ಉಮೇಶ್ ಪುಂಜೇರ್ನ ನೇತೃತ್ವಡಿತ್ತೆ ನಮ್ಮ ಈ ಕೆಲಸ ಪೂರ ಬಾರಿ ಜೋರಡಿ ಆವೊಂದುಂಡು ಐತ ಪಿರಾವಡಿತ್ತಿನ ಆಶಾನಂದ್ ಉಪ್ಪೇರು ಅತ ಬೇತೆ ಬೇತೆ ನಮ್ಮ ಕಾರ್ಯಕಾರಿ ಸಮಿತಿದ ಜನಕ್ಲು ಸದಸ್ಯರು ಎಡ್ಡೆ ಸಹಕಾರ ಕೊರೊಂದು ನಮಗೆ ಇಡೇ ಮುಟ್ಟ ಇರ್ತದೆ ಇಲ್ಲಿ ಅಂದೆತ್ತ ಪಿರಾವಡಿತ್ತಿನಕ್ಲಿ ಸುರುಡ್ದೆ ಕುಶಾಲಕ್ಷಕ್ಕ ಸುಧಾ ನಾಗೇಶ್ ಯಶೋಧ ಮೋಹನ್ ರೂಪಕಲಾ ಆಳ್ವ ವಿನೋದ್ ಪ್ರಸಾದ್ ರೈ ರಾಜಶ್ರೀ ಅಕ್ಕ ಕೆಲವಾರು ಪ್ರಶಸ್ತಿ ಪಡೆದರು ಬೇಕಿ ಮಾತಿರ್ಲ ಪತ್ತಿನಕ್ಲು ಒಂಜಿ ಮಲ್ಲ ಪ್ರಶಸ್ತಿ ಪಡೆನಕ್ಲು ಇಂದು ನಮ್ಮೊಂಜಿ ಭಾಗ್ಯ ಅಂತ ಬರಲಿ ಒಂಜಿ ಎಲ್ಲೇ ಕೆಲಸ ಜತ್ತನೆ ನಮ್ಮೊಂಜಿ ಮಲ್ಲ ಪೆಜ್ಜದಿ ಒಂದು ನಲ್ಲ ದುಂಬು ಪೋಪುನ ಪೋಯರ್ ಏತೋ ಕೆಲಸ ಉಂಡು ಇತ್ತ ನಮ್ಮ 2ನೇ ಸ್ಟೆಪ್ ಸುರುಟೊಂಜಿ ಜೋಕಲೆ ಉಜ್ಜಾಲ ಬಂದ ಒಂಜಿ ಬುಕ್ ಬಿಡುಗಡೆ ಅಂಡಿ ಐಟೊಂಜಿ ಸಾಧಾರಣ 150 ಪದ ಉಂಡು ಐನ್ ಕನ್ನಡ ತುಳುಟು ಬಂತೀರ ಐತ ಪಿರೋಡು ಐನ್ ಟ್ರಾನ್ಸ್ಲೇಷನ್ ಮನ್ಪಿರ್ಲ ಕೆಲವು ನಮ್ಮ ಬೇಕ್ಲೆ ಸೇರಿದಿರ ಬಂದ ರಾಜಶ್ರೀ ಅಕ್ಕೊಲ್ಲೆ ರೇಟ್ ಚಂದ್ರಾವತಿ ಎಸ್ ಮಮತಾ ಅಂಚನ್ ಲತಾ ಟಿ ಕುಲಾಲ್ HS ಬೊಳ್ಳ್ಯಾಡಿ ರಶ್ಮಿ ಸನಿಲ್ PS ನಾಗರಾಜ್ ಉಪಾಧ್ಯಾಯ ಬೇಕ್ಲು ಮಾತ ಪದ ಬರೆತ ನಕ್ಲದಕ್ಕೆ ಪದ ಬರೆದು ಉಮೇದ್ ಗೌರ್ ನಕ್ಲು ಉಮೇಶ್ ಶಿರಿಯಾ ಅಡ್ಯಾರ್ ಗುತ್ತು ಪ್ರದೀಪ್ ರೈ ದೀಪಕ್ ಜೈನ್ ಸಿಂಧು ಕುಲಾಲ್ ಮಲ್ಲಿಕಾ ಜೈರೈ ಮಂಜುಳಾ IM ಕವಿತಾ ಅಡೂರ್ ವಿಜಯಲಕ್ಷ್ಮಿ ನಳಿನಿ ಕುಲಾಲ್ ಅಶೋಕ್ ಎನ್ ಕಡೆ ಶಿವಾಲಯ ವಿಶ್ವನಾಥ್ ಕುಲಾಲ್ ಉಮೇಶ್ ರಾವ್ ವನಿತಾ ರತ್ನಾಕರ್ ಶೆಟ್ಟಿ ರಘು ಇಟ್ಕುಡಿ ವಿದ್ಯಾಶ್ರೀ ಎಸ್
ಜಯರಾಮ್ ಫಣಿಯಾಡಿ, ಯಾದವ್ ಎಸ್ ಕಲ್ಲಾಪು, ಜಯಲಕ್ಷ್ಮಿ ಶರತ್, ಕನರಾಡಿ ವಾದಿರಾಜ ಭಟ್, ಮಹೇಂದ್ರನಾಥ್ ಸಾಲೆತ್ತೂರ್, ಕೆ ನಡಿಗ. ಇಂದು ದಾಯನ ಪಿರಾರ ಓದಿ ಉಂಡ ಸತೀಶ್ ಅಕ್ಬಲ್ ಪಂಡೇರ್ ಹಾಕ್ಲಿ ಪಿರಾರ ನಮ್ಮ ನೆನಪು ಬಂದ್ಬಿಟ್ಟು ದಯವಂಡ ಬೇಕ್ಲೆ ಖಾಲಿ ಇತ್ತೇ ಮುಗಿದಿಜಿ ನಮ್ಮ ಒಂದೇನೊಂಜಿ ಕಡೆ ತವರಂಡ ನಿಕ್ಲ ಸಹಕಾರ ನನಲಾತು ಬೋರ್ಡ್ ಪಂಪಿನ ಒಂಜಿ ಉದ್ದೇಶ ಇಂದೆತ್ತ ಪಿರಾಡು ಸತೀಶ್ ಅಕ್ಬಲ್ ನಿತ್ಯ ಸಾಧಾರಣ 24x7 ಪಂಡ್ಲ ತಪ್ಪ ಒಂದು 6 ಮಂತಿನ ಸೇವೆಗೆ ನಮ್ಮ ಪಿರಾಡು ತುಂಡಾರು ಖಂಡಿತ ಒಂದೊಂಜಿ ಜೋಕಲ್ನ ಎಲ್ಲ ಕಿನ್ಯ ಜೋಕಲ್ನ ಲತ್ತು ನಾಲೈಡ್ ಬರ್ಪುನಂಜನ ಪದ ಅವು ಜಾನಿ ಜಾನಿ ಎಸ್ ಪಪ್ಪು ಅಂಚಿನ ಪದ ಪೂರ ತುಳುಕು ಬರ್ಪುಂಡ ಅವು ಒಂಜಿ ನಮ್ಮ ಭಾಗ್ಯ ನೆತ್ತ ಮಿತ್ತೆ ತುಳು ಸಾಹಿತ್ಯ ಅಕಾಡೆಮಿ ಇಡ್ಲ ಪ್ರಯತ್ನ ಮನ್ಪುನಾಗ ಅಂದಕ್ಕೆ ನಂಕು ಬೋಡ ಇತ್ತೆ ಒಂಜಿ ಸಾಹಿತ್ಯ ಆಯ್ತ ಬಗ್ಗೆ ಇಲ್ಲ ಬೊಕ್ಕ ಮತ್ತೆ ಅದಕ್ಕೆ ಖರ್ಚಿಲ ಉಂಡು ಇಂದೇನೆ ಭಕ್ತಿನ ನಮ್ಮ ಏರು ಮತ್ತ ಇನಿ ಬೈದೆರ ಅಕ್ಲ ಒಂಜಿ ಅಕ್ಲ ಒಂಜಿ ಲೆಕ್ಕೊಡು ಒಂಜಿ ಪದ ಇತ್ತಂಡ ಸಾಧಾರಣ ಒಂಜಿ 150 ಪದಕ್ಕೂ ಇತ್ತ ನಂಗೆ ಅಡಿಪಾಯ ಪಡಲಿ ಒಂಜಿ ಪದ ಅವು ಶಾಶ್ವತವಾದ ಉಪ್ಪುಂಡು ಇಂದೊಂಜಿ ರೆಕಾರ್ಡ್ ಬರಲಿ ದಾಖಲೆ ನಿಕ್ಲ ಒಂಜೊಂಜಿ ಪದಕ್ಕುಲ ದಾಖಲೆ ಗೂಗಲ್ ಬರ್ಕೊಂಡು ಯೂಟ್ಯೂಬ್ ಇಂದು ಜೋಕ್ ಇಂದು ಇಂಚ ಬತ್ತಿನೇ ಜೋಕ್ಲೆಗೆ ಎತ್ತಾಯಿರ ನಂಗೆ ಆಪುಂಡು ಸಾಧ್ಯ ಎಲ್ಲ ಉಂಟು ಈ ದಿಸೆಟ್ಟು ನಮ್ಮ ಮನ್ಪುನ ಈ ಕಾರ್ಯ ಒಂಜಿ ಎಲ್ಲೇ ಕೆಲಸ ಅನ್ಪಂಡು ಇತ್ತ ಮಲ್ಲ ಬೆಜ್ಜದಿತ್ತ ನನ್ನ ನೆಕ್ಸ್ಟ್ ಇಂದೆತ್ತ ಕೆಲಸದ ಅನ್ಪಂಡ ಅಂದಿನ ವರ್ಚುವಲ್ ಇದೆ ನಮ್ಮ ಮೀಟಿಂಗ್ ಅಂತೆಲ್ಲ ನಮ್ಮ ಒಂಜಿ ದಿನ ವೇದಿಕೆಗೆ ಮಾತಿರ್ಲ ಬರೋಡುಂದಿಲ್ಲ ಇಂಗ್ಲ ಮಲ್ಲ ಆಸೆ ಉಂಟು ಅವು ಬಾರಿ ಒಂಜಿ ಸರ್ತಿ ಬುಕ್ ಬಿಡುಗಡೆಗೆ ಒಂಜಿ ಎಲ್ಲೇ ಕಾರ್ಯಕ್ರಮ ಅಂತ ಅಂಚೆನೆ ನನ್ನ ದುಂಬುದ ಕಾರ್ಯಕ್ರಮ ಆಡಿಯೋ ವಿಡಿಯೋ ಐ ಸತೀಶ್ ಅಕ್ಕಲ್ ಪಂಡೇರದಲ್ಲ ಮತ್ತೆ ಖರ್ಚಿದ ಸಾಧ್ಯವು ಆನ್ಲೈನ್ ಇಂಕ್ ನಮ್ಮ ನಿಖಿಲ ಮಾತ್ರ ಸಹಕಾರ ಇತ್ತಿಂದ ಇನ್ನು ಖಂಡಿತ ಇದು ಉಂತಾವ್ಜ ಇಂದು ನಮ್ಮ ದುಂಬುದ ಜನಾಂಗ ಮಲ್ಲ ಕೆಲಸ ನಾವು ಮಂತ್ ಕೊರ್ಲೇಕ ಖಂಡಿತ ಅದಕ್ಕೆ ಸರ್ಕಾರದ ಸಹಕಾರ ನಮ್ಮ ನಿರೀಕ್ಷೆ ಮಂತ್ನಲ್ಲ ನಂಗೆ ತಿಕ್ಕೊಂದಿಚ್ಚಿ ಆಯ್ತ ಬರಲಿ ಜೋಕಲ್ನಲ್ಲ ಕವಿ ನಮ್ಮ ಸಾಹಿತ್ಯಲ್ನಲ್ಲ ಬೊಕ್ಕ ಇನಿ ಬತ್ತಿನ ಮಲ್ಲ ಬಿನ್ನೇರ್ನಕಲ್ನ ಸಹಕಾರ ಇತ್ತಿಂದ ನಮ್ಮ ಆ ಕೋಡಿ ಮುಟ್ಟುವ ಪನ್ಪುನ ಒಂಜಿ ಮಲ್ಲ ಆಸೆಲ ಉಂಡು ಒಂದು ಒರಿಯಾಡ್ದ ಆಪುನ ಕೆಲಸ ಇತ್ತು ಮಾತ ಸೇರ್ದು ಕೈ ಪತ್ತದು ದುಂಬುಕೊಂಡ ಈ ಕೆಲಸ ಖಂಡಿತ ಆಪುಂಡು ಇಚ್ಚರಿ ನಮ್ಮ ಅಪ್ಪೆ ಭಾಷೆಗೆ ತಿಕ್ಕನ ಮರ್ಯಾದೆ ಕಮ್ಮಿಯಿಂದಾಲ ಅದನ್ಪಚ್ಚಿ ಇತ್ತೆ ತಿಕ್ತಿರಿ ಈ ಒಂಜಿ ಕೆಲಸ ಆಂಡ ನಮ್ಮ ಶಾಶ್ವತವಾದ ಒಂಜಿ ಕೆಲಸ ಇಲ್ಲಕ ಖಂಡಿತ ನಿಕ್ಲ ಮಾತ ಸಹಕಾರ ಅಂದೆಕ್ಕೋಡು ಅಂಚೆನೆ ಈ ಸುರುತ ನಮ್ಮ ಬುಕ್ ಬಿಡುಗಡೆಗ ಉದಯ ಧರ್ಮಸ್ಥಳ ಇತ್ತೀರಿ ಆರು ದಯದಂಡ ಆರನ್ನು ಅನ್ಪಂಡ ಆರು ಬೊಟ್ಟುದು ಲಕ್ಕವನ ಜನ ಆರನ್ನು ನಮ್ಮೊಟ್ಟಿಗೆ ತೆಜ್ಜಿರು ಅಂಚೆನೆ ಸದಾನಂದ್ ಪೂಜಾರಿಲ್ಲ ಇತ್ತೇರು ಆರ್ಲ ಈ ಸೆಟ್ ಮೀಟಿಂಗ್ ಆರ್ಲ ಇದ್ದೀರಿ ದಯಗೊಂಡ ನಮ್ಮನ್ನು ಬಿಡ್ದು ಹಾಕ್ಲ ದೇವರ ಪದ ಸೇರಿದ್ರೆ ಅಕ್ಲೆಲ್ಲ ಒಂಜಿ ಸ್ಮರಣೆ ಮಂತೊಂದಿಲ್ಲ ನಮ್ಮ ಅಕ್ಲ ನನಂಜಿ ಜನ್ಮೋಡಲ್ಲ ಅಕ್ಲ ನಮ್ಮ ಈ ಕೆಲಸಗೂ ಪ್ರೇರಣೆ ಕೊರಡು ಪನ್ಪುನ ಉದ್ದೇಶದ ಅಕ್ಲೆಲ್ಲ ನೆನಪು ಅಂತಂದು ಇನಿ ಬತ್ತಿನ ಕಡುಕಿಲ್ಲ ಪುದರ್ ಬಂದು ಜನ ಮಾತೇರ ತೋಜೊಂದುಲ್ಲೇರು ಸಾಧಾರಣ ಒಂಜಿ 50 ಜನ ಇತ್ತೀರು 45 ಜನ ಬತ್ತಂಡ ಖಂಡಿತ ನಮ್ಮ ಒಂಜಿ ಆಸೆ ಒಂಜಿ ಈಡೇರಿದ ಪನ್ಪುನ ಧೈರ್ಯ ನನ್ನ ದುಂಬುಗಳ ನಮ್ಮ ಒಟ್ಟಿಗೆ ಚಾವಡಿದ ಒಟ್ಟಿಗೆ ಮಾತೇರ್ಲ ಸೇರೋಡು ದಿಂಜ ಸಮಯದ ಪಕ್ಕ ನಮ್ಮ ಒಟ್ಟಿಗೆ ಸೇರಿದ ಮಾತಿರಲಿಲ್ಲ ಪಿರರಯಾನೆ ದೇವರಡ ನಟ್ಟು ನೀಕ್ಲೆ ಪೂರ ಆಯುರೋಗ್ಯ ಭಾಗ್ಯ ಕೊರದು ಈ ಕೆಲಸವನ್ನು ಮುಂದುವರಿಸಿನ ಶಕ್ತಿನ ಕೊರಡು ಕಂಡದ್ದು ಪುಳಿರೆ ಚಾವಡಿದ ಪರವಾಗಿ ಅಂಚೆನೆ ತುಳಿಯರ ಸಾವಿರದ ಕಮಿಟಿದ ಪರವಾಗಿ ಮಾತಿರ್ಲ ಹಾರೈಕೆ ಬಂತು ಎನ್ನ ರಡ್ಡು ಪಾತಿರ ಮುಂತವೆ ನಮಸ್ಕಾರ ಪುರುಷೋತ್ತಮ ಜಂಡ್ಲೆರೆ ಗೌರವಾಧ್ಯಕ್ಷರಾತ್ ಪೊರ್ಲುತ ಪಾತೆರ ಬಂಡೇರು ಈರೆಗಿತ್ತೆ ಲೆಪ್ಪಿರ್ಲ ಕಾರಣ ಉಂಡು ಮಸ್ತ್ ಬಿನ್ನೇರ್ ನಕಲ್ ಬತ್ತುದುಳ್ಳೇರು ಆ ಬಿನ್ನೇರ್ ನಕಲಿಗೆ ಈ ತುಳುವಿರ ಚಾವಡಿ ಅತ್ತಂಟ ಇತ್ತದ ಕಸ್ತೂರಿ ಕಮ್ಮಿನದ ಬಗ್ಗೆ ಮಾಹಿತಿಗಳು ಸತೀಶರು ಕೊರಿಯರು ಇಳಿದ ನಾನು ಹೊಸ ರೀತಿಯ ಮಾಹಿತಿ ಕೊರ ನಾವು ಅಗ್ಲೆ ಮನಸ್ಸಿಗೆ ಬೋರ್ಲ ಎಡ್ಡೆ ಅವಕಾಶ ಆತಂಡು ಅಂಚನೆ ಉದಯ ಧರ್ಮಸ್ಥಳ ಈ ಎಣ್ಣ್ಯಾರು ಅವು ಸಾರ್ಥಕತೆ ನಮ್ಮೊಟ್ಟಿ ನಗಲೆ ಎಣ್ಣುಣೆ 2 ಜನ ನೆನಪು ಮಾಡ್ಕೊಂಡಾರು ಅವು ಈಗ ನಮ್ಮಲ್ಲತಿ ಭಾರಿ ಮಲ್ಲ ಸಂಘಟಕ್ಕೆ ಮುಂದಾಳ ತೋತು ಇಂಚಿನ ಕಾರ್ಯಕ್ರಮ ಮಸ್ತ್ ನಡಪಡದಂಗೆ ಬಯಕು ಸೊಲ್ಮೇಲೆ ಅಂಚನೆ ನಮ್ಮ ಇನ್ನಿತ್ತ ಈ ಲೇಸಿಗೆ ಬೆಂಗಳೂರದ ಸಂಘಟನೆದಕ್ಕೆಲ್ಲ ತಂದೆ ಇದ ಕುಡ್ಲಾಡ್ದೆಲ್ಲ ಮಾತ್ರ ಸೇರಿದ್ರು ಅವು ನಂಗೆ ಕುಡ್ಲಾಡ್ದು ದೇಶ ವಿದೇಶೋಡು ಅವು ನಂಗೆ ಮಲ್ಲ ಒಂಜಿ ಪೆರ್ಮೆ ನಮ್ಮೊಟ್ಟಿಗೆ ಉಪ್ಪೇರಿಂದ ನಂಗೆ ಭಾರಿ ಒಂದು ಧೈರ್ಯ ಬೈದಲ್ಲಿ ಖಂಡಿತ ಖಂಡಿತ ದಯಮಾಡಿ ಇತ್ತೆ ಅತ್ತೆ ನಮ್ಮ ಏಪೋಲ ವರ್ಚುವಲ್ ಮಲ್ಕಿನೇಪ್ನಾಗ ವಿದೇಶವರ್ತ್ಲ ನಮ್ಮ ದೇಶ ರಾಜ್ಯ ಹತ್ತು ನಮ್ಮ ರಾಜ್ಯ ಹತ್ತು ನಮ್ಮ ಊರ್ಲ ಮಾಲ್ತೆಲ್ಲ ಒಟ್ಟು ಸೇರಿಯಾದ ಅವಕಾಶ ಹಾಕೊಂಡು ಬಂದ್ಪಣೆಗೆ ನಮ್ಮ ವರ್ಚುವಲ್ ಕಾರ್ಯಕ್ರಮ ಮಲ್ಪಣೆ ಅಂಟ ಜನ ಕಮ್ಮಿ ಬರ್ಪೇರತ್ತು ವಿಷಯ ಮಸ್ತ್ ಜನಕ್ಕೆ ಬೇತೆ ಬೇತೆ ರೀತಿ ನಮ್ಮ ಮುಟ್ಟಾಪ ಒಂದು ಲೈವ್ ಲ ಪೋವಂತುಂಡು ಬೇತೆ ಬೇತೆ ದೆಟ್ಟು ತೂವಂತುಳ್ಳೇರು ಇನಿ ಹತ್ತು ಎಲ್ಲಿರ್ದು ಬುಕ್ಕಲ್ಲ ಮಾಲ್ತೆರ್ಲ ತೂಪೇರು ಅಂಟ ಒಂಜಿದಾಗ ರೀತಿ ಜನ ಸೇರ್ಸವ್ರ ಸಾಧ್ಯ ಇದ್ದಿ
అంటే ಈತ ಮಲ್ಲ ವಿಷಯ ಆತ ದಿಕ್ಕಲ ಮುಟ್ಟುಂಡು ಅವೇ ಮಲ್ಲತಿಗೆ ನಮ್ಮ ತುಳುವೆರೆ ಕೆಲಸ ಇಂಚನೆ ಈರ ಮೂಲಕ ಅತ್ತು ಮಾಲ್ತೆರೆ ಮೂಲಕ ಉರಿಯೋರಿನ ಆಪುಜಿಂದು ಈರ ನಾಯಕತ್ವದ ಎತ್ತು ನೋಡಿ ಇಂಚನೆ ಅಪ್ಪಗ ನಮ್ಮ ತುಳುತ ಕೆಲಸ ಏಪಲ ಎಡ್ಡಾಪುಂಡು ಸೊಲ್ಮೇಲು ಈರೆಗ್ ವಿಶೇಷ ಮಾತೆರ್ನ ಪಿರಾಡುಂತು ನಮ ಅತ್ತು ಪಿರಾವತುಂಡು ದುಮ್ಮಿತು ನೂಕೆರ್ಲ ಒಂಜಿ ಜನ ಬೋಡತ್ತೆ ಖಂಡಿತ ಅವು ಖುಷಿ ಆಪುಂಡು ಇತ್ತೆ ಈರೇತ್ ಸ್ಫೂರ್ತಿ ಮಾಲ್ತಾ ಬಿನ್ನೇರ್ ನಕ್ಲಿಗ್ಲ ವಿಷಯ ಗೊತ್ತಾತುಂಡು ಇತ್ತೆ ಬಿನ್ನೇರ್ ನಕ್ಲಿ ಲೆಪ್ಪುನ ಸಮಯ ಅಂಟ ಮಾಲ್ತೆರ ಲೆಪ್ಪೆರ್ ಆಪುಂಡ ಇಜ್ಜ ಅಂದ್ ಗೊತ್ತಿಜಿ ಕೆಲವು ಜನಕಲ್ನ ವಿಶೇಷತ್ ಲೆಪ್ಪೆ ಕವಿ ನಕ್ಲೆಲ ಲೆಪ್ಪೆ ಒರಿ ಅತಿಥಿ ಒರಿ ಕವಿಕ್ಲಿ ಇಂಚ ಪಾತೆರ್ ಪಾಕ ಸುರುಕಾತ್ ಶಶಿಧರ್ ಶೆಟ್ಟಿ ಬರೋಡ ಆರು ಉಳ್ಳೇರನ್ನ ಎನ್ನತೇನೆ ಉಳ್ಳೇರ್ನಂಟ ಅವರ ಮೋಹನೆ ತೋಜಾವಡು ಆರ್ನ ಪಾತೆರ ಲೆಪ್ಪಕ ಉಳ್ಳೇರತ್ತ ಶಶಿಧರ್ ಶೆಟ್ಟಿ ಬರೋಡ ಇದ್ದಿರತ್ತೆ ಅಪ್ಪ ನಮ್ಮ ಸುಧಾಕರ್ ರಾವ್ US ಸೇರ್ತು ಬತ್ತಿನಾರು ಉಳ್ಳೇರೆ ಆರೇಡ ಪಾತೆರ್ಪಗತೆ ಸುಧಾಕರ್ ರಾವ್ ಆರು ಕೆಮಿಸ್ಟ್ ಆತ್ ಅಲ್ಪ ಆಳ್ಲೇರಿ ಅಂತೂಯೆ ಅವ್ರು ಉಳ್ಳೇರ ಅಲ್ಪ ಆರು ಕೆಮಿಸ್ಟ್ ಆತ್ ಕೆಲಸ ಮಾಡ್ತದೆ IT ಪ್ರೊಫೆಷನಲ್ ಆತ್ ಇತ್ತಿನಾರು ಊರು ಬಂಟ್ವಾಳ ಆರ್ನವ್ ಊರು ಬಿಟ್ಟು ಪರದೇಶಕ್ಕೆ ಬಾಸ್ಟನ್ ಹೋಗ್ಯಾರ ಇತ್ತೆ 35 ವರ್ಷ ಹೊರತು ಕಮ್ಯುನಿಟಿ ಆಕ್ಟಿವಿಟೀಸ್ ಆ ಕಲೆ ಸಾಹಿತ್ಯ ಕನ್ನಡ ತುಳುಕೂಟ ಪ್ರೆಸಿಡೆಂಟ್ ಆತ್ ಅಲ್ಪ ಕೆಲಸ ಮಾಡ್ತೊಳ್ಳ್ಯಾರ ಅಂಚನೆ ಇತ್ತೆ ಇಂಗ್ಲೆಂಡ್ ದ ಕನ್ನಡ ಕೂಟಟ್ಲ ಆರು ಮೆರವನ್ ತುಳ್ಳ್ಯಾರ ಈರ್ ಪಂಟ ಹೋಲ್ತು ಬಂಟ್ವಾಳರ್ ಹೋತು ವಿದೇಶಡ್ ಹೋತು ತುಳುತ ಪೆರ್ಮೆನ್ ಪಸರಿಸ್ತಾರೆ ಇರ ಪರಿಚಯ ಕಮ್ಮಿ ಪಂಡೆ ಒಳ್ಳೆ ರಡ್ಡಿ ಈರ್ ಒಟ್ಟು ಸೇರ್ಸತ್ ಪಂಡ್ಪರಂಟ ಮಾಲ್ತೆರೆಗ್ಲ ಮಾಹಿತಿ ತಿಕ್ಕೊಂಡು ಈರೆ ಪಾತೆರೆಗೆಣ್ಣೆರೆಗ್ಲ ಕಾತೊಂದುಳ್ಳೋ ಈರೆ ಪುದರಿ ಪೋಲ ಕೇಳೋದಿಪ್ಪೋ ಇನ್ನು ಇರನೇ ತೂವಂತುಳ್ಳ ನಮ್ಮ ತುಳುತ ಬೆನ್ಮೆ ಬೇಲೆ ಉಂಡತ್ತೆ ಅವು ನಮ್ಮ ತುಳುನಾಡ್ತಗಳಿಗೆ ದೇವರ ಕೆಲಸ ಈರ ಮೂಲಕ ಮಲ್ಪವಂತುಳ್ಳ ಇತ್ತ ಈರೆ ಪಾತೆರೆಗೂ ಕಾತರಂತುಳ್ಳು ಹೆಮಲ್ತ್ ಪಾತೆರೆ ನಮಸ್ಕಾರ ಮಾತೆರೆಗ್ಲ ಇಂಥ ಕಾರ್ಯಕ್ರಮ ಇದು ಮುಖ ಬಾರಿ ಲಾಯಕರು ಬತ್ತಂದು ವಿಷಯಲ ಎಂಕ್ ಸುರುಕು ಸತೀಶ್ ಅಕ್ಪಾಲ್ ಫೋನ್ ಮಲ್ತ ಏನಾಗ ಎಂಕ್ ಈ ತುಳು ಪುಸ್ತಕದ ಬಿಡುಗಡೆ ಬಗ್ಗೆ ಆತ ಗೊತ್ತಿತ್ತಿಜಿ ಅವು ಉದ್ದೇಶದಾದ ಐನ್ ಎಂಚ ಒಂಜಿ ಕೊಡಿ ಮುಟ್ಟಾವಲಿ ಆತ ಗೊತ್ತಿತ್ತಿಜಿ ಬತ್ ಇತ ಉದ್ಘಾಟನೆ ಬಿಡುಗಡೆ ಮಂದಿಗೆ ಮಾತ ಪಾತೆನ ಕೇಳಿನಾಗ ವಿಷಯದ ಅರಿವು ಎಡ್ಡ್ಯಾಂಡ್ ನಿಕ್ಲಿಗೆ ಮಾತೆರಗ್ಲ ಮಸ್ತ್ ಧನ್ಯವಾದಗಳು ಭಾರಿ ಎಡ್ಡೆ ಕೆಲಸ ಭಾರಿ ಮಲ್ಲ ಕೆಲಸ ಅಂದ್ ಸತೀಶ್ ಪಂಡ್ಲೆಕ ನಲ್ಲ ಕೆಲಸದ ಮಸ್ತ್ ಉಂಡು ಅಂಡ ನಿಖಲ್ನ ಸಾಧನೆ ಧ್ಯೇಯ ಉದ್ದೇಶ ಒಂದು ಖಂಡಿತ ಕೊಡಿ ಮುಟ್ಟುಂಡು ಒಂದು ಎಂಕ ಆತ್ಮವಿಶ್ವಾಸ ಉಂಡು ಏನ್ ಒಂಜಿ ರೆಡ್ ಪಾಯಿಂಟ್ ಪಂಡುಂದುಲ್ಲ ಒಂಜಿ ಪಂಡ ಮಸ್ತ್ ಜನ ಪಂಡೇದು ಈ ಪದಕ್ಕಲು ದುಂಬೋ ಕನ್ನಡ ದಿಪ್ಪು ಅಥವಾ ಇಂಗ್ಲಿಷ್ ಬತ್ತ ದಿಪ್ಪ ಇನ್ನು ಅನುವಾದ ಮಲ್ತಿದೆ ತುಳುಟ್ಟು ಎಲ್ಲೇ ಜೋಕ್ಲೆಡ ತುದಿ ನಾಲ್ಗೆಡ ಇನ್ನು ಬರೋಡು ಅಂಚೆ ಮಲ್ಪಡು ಒಂದೊಂದು ಉದ್ದೇಶ ಅವು ಎಡ್ಡೆ ಉದ್ದೇಶ ಅಂಡ ಇನ್ನು ಮುಟ್ಟಾವನ ಎಂಚ ಅಂದ ಒಂಜಿ ಸಮಸ್ಯೆ ಬರ್ಪುಂಡು ಅದಾಯ ಪಂಡ ಇತ್ತೆ ಕನ್ನಡಡ್ಲ ಎಂಕು ಇತ್ತೆ ಬಣ್ಣದ ತಗಡಿನ ತುತ್ತೂರಿನ ಪಂಡ್ಪೈತೆ ಯಾನ್ 50 ವರ್ಷದ ದುಂಬು ಐನ ಕಲ್ತನ ಅವಾಗ ಎಂಕ್ಲ ಬಾಯಿಡ್ ನಲ್ಲ ಉಂಡವು ಅವೇ ಎನ್ನ ನೆಕ್ಸ್ಟ್ ಜನರೇಷನ್ ಎನ್ನ ನೆಫ್ಯೂಸ್ ಅಂಡ್ ಏನು ನೀಸಸ್ಕೊಂಡ ಪಂಡ ಅಕ್ಲಿಗೆ ಜೋಕ್ಲಾತಂಡು ಅಂಡ್ ಅಕ್ಲಿಗೆ ಜೋಕ್ಲೆ ಕಲ್ಪ ಅವ್ರ ಅಕ್ಲಿಗೆ ಗೊತ್ತಿಜ್ ಒಂದು ಕನ್ನಡದ ಸಮಸ್ಯೆ ಮುಟ್ಪುನೇನು ಅಂಡ ಆ ಬಣ್ಣದ ತಗಡಿನ ತುತ್ತೂರಿನಿ ಇನಿ ಎಂಕ್ಲ ಅನುವಾದ ಮಲ್ತೊಂದು ತುಳು ಜೋಕ್ಲಿಗೆ ಮುಟ್ಟಾವ ಅಂದ್ ಒಂಜಿ ಉದ್ದೇಶ ಕೈಪತ್ತೊಂದ ಅಂಡ ಎಂಕ್ಲು ಮೂಲು ಆ ತಪ್ಪು ಮಲ್ಪರ ಬಲ್ಲಿ ಪಂಡ ಐತೆ ಕನ್ನಡಗೂ ಆದ ಒಂದು ಆ ತಪ್ಪು ಮಲ್ಪರ ಬಲ್ಲಿ ಓ ಪಂಡ ಜೋಕ್ಲೆವು ಮುಟ್ಟಾವರ ಪೇರೆಂಟ್ಸ್ ಸುರು ಗೊತ್ತಿಪ್ಪಡು ಸೊ ಪೇರೆಂಟ್ಸ್ ಎಲ್ಲ ಇನ್ವಾಲ್ವ್ ಆವಡು ಅಕ್ಲೆಗ ಐನ ಮ್ಯೂಸಿಕ್ ದಾದ ಅವು ಎಂಚ ಖುಷಿ ಅವ್ರು ಬರೋಡು ಅಪ್ಪು ಜೋಕ್ಲೆ ಕಲ್ಪ ಆವಡು ಆ ಒಂಜಿ ಉದ್ದೇಶ ಒಂಜಿ ಎಂಕ್ಲಿಗೆ ನೆನಪು ಉಂಡು ಇದರಿಂದ ಜೋಕ್ಲೆಗೆ ಮುಟ್ಟಾಮ್ನ ಎಂಚ ಅವು ಅಕ್ಲೇ ಹೋದು ಯೂಟ್ಯೂಬ್ ನಾಡೋಡು ಅವು ಮಾತಪ್ಪ ಅವು ಒಂಚೂರು ಕಷ್ಟದ ಕೆಲಸತ್ತೆ ಅವು ಎಂಕ್ಲು ಜೋಕ್ಲೆಗೆ ಸುರೂಕು ಸಾಧಾರಣ ಒಂಜಿ 16 ವರ್ಷ ಬುಕ್ಕ ಎಂಕ್ಲು ಪೇರೆಂಟ್ಸ್ ಕಲ್ಪಾವಲಿ ಐದು ಬುಕ್ಕ ಜೋಕ್ಲು ಹಾಕ್ಲೇ ಓವು ಕಲ್ಪನ ಓ ಬುಡ್ಪನ ಹಾಕ್ಲೇ ನಿಗಂಟ್ ಮಲ್ಪೇರು ಅಂಡ್ ಆ 16 ವರ್ಷದ ಮುಟ್ಟ ಓವು ಜೋಕ್ಲಕ್ಕೆ ಬೇಕು ಬೂರೋಡು ಓವು ಅಕ್ಲ ಬಾಯಿಡ್ ಬರೋಡು ಪೇರೆಂಟ್ಸ್ ಒಂಚೂರು
ಇತ್ತ ಮಿತ್ತ ಹತೋಟಿ ಇಪ್ಪುಂಡು ಒಂಜಿ ಕಾಂಟ್ರಿಬ್ಯೂಷನ್ ಇಪ್ಪುಂಡು. ಅಂಚ ಪೇರೆಂಟ್ಸ್ ಇನ್ವಾಲ್ವ್ ಮಲ್ಪನಲ್ಲ ಎಂಕ್ಲಿಗೆ ಬಾರಿ ಮುಖ್ಯ ಆಪುಂಡು. ಅವು ಎಂಚ ಎಂಕ್ಲು ರೀಚ್ ಮಲ್ಪನದ ಮತ್ತ ಡಿಸ್ಕಸ್ ಮಲ್ಪನ ತೂವೋಡು ಅಂಡ್ ಪೇರೆಂಟ್ಸ್ ಸುರುಕು ಮುಟ್ಟೋಡು ಒಂದು ಅಕ್ಲೆಗೆ ಒಂಜಿ ಅಭಿರುಚಿ ಬರೋಡು, ಅಕ್ಲೆಗೆಲ್ಲ ಒಂಜಿ ಅಭಿಮಾನ ಬರೋಡು, ಐಟಿ ಇಂಟ್ರೆಸ್ಟ್ ಬರೋಡು. ಅವು ಒಂಜಿ ಪಾಯಿಂಟ್. ಎರಡನೇದ ಪಾಯಿಂಟ್, ಜೋಕ್ಲೆಗ್ ಕಲ್ಪಾವನ ಉದ್ದೇಶ ಭಾರಿ ಉದ್ದೇಶ ಅವು ಮಲ್ಪಾವಡಾನೇ ದಯಪಂಡ ಎಂಕ್ಲು ಜೋಕಲಾದ ಕಲ್ಪನಾಗ ದಾದ ಕಲ್ತನೋ ಅವು ಜೀವಮಾನೋಡು ಏಪಲ ನಿಂಪಿಪ್ಪುಂಡು. ಅವೇ 16 ವರ್ಷ ಆಯ್ಬುಕ್ಕ ಎಂಕ್ಲು ಜವಣದ ಆಯ್ಬುಕ್ಕ ಕಲ್ತಿನ ಇಂಚಿದ್ ಬರ್ಪುಂಡು ಅಂಚಿದ್ ಪೋಪುಂಡು ಅವು ಒರಿಪ್ಪು ಜವು. ಅವೇ 15 ವರ್ಷ ದುಂಬು ಎಂಕ್ಲು ಕಲ್ತಿನ ಅವು ಯಕ್ಷಗಾನ ಪದ ಆದಿಪ್ಪು, ಪಾಡ್ದನ ಪದ ಆದಿಪ್ಪು, ಚಿತ್ರಗೀತೆ ಆದಿಪ್ಪು, ಭಜನೆ ಆದಿಪ್ಪು, ಓವೇ ಆದಿಪ್ಪು. ಅವು ಎಂಕ್ಲಿಗೆ ಗೊತ್ತಿಂಜನೆ ಬಾಯ್ಡ ಬರಂದು ಪೋಪುಂಡು ಏಪಲ ಅವು ಮರೆತು ಪೋಪುಜಿ. ಅಂಚಾದ ಆ ಒಂಜಿ ಎಳ ಪ್ರಾಯಡು ಎಂಕ್ಲು ಕಲ್ಪಾಂಡ ಅವು ವಾ ಭಾಷೆನೆ ಆದಿಪ್ಪು ಜೋಕ್ಲೆಗ ಅಪ್ಪ ಗೊತ್ತಿಪ್ಪುಜಿ. ಅವು ಕಲ್ಪಾಯಿನ ಒಂಜಿ ಅವು ಉನ್ನತಿ ಅವು ಗಟ್ಟಿ ಪಂಚಾಂಗ ಅದಕ್ಕುಂಡವು. ಅಂಚಾದ ಈ ಉದ್ದೇಶ ಖಂಡಿತ ಎಡ್ಡೆ ಕಾರ್ಯ. ಅವು ಜೋಕ್ಲೆ ಕಲ್ಪವನ ಎಗೇನ್ ಸ್ಕೂಲ್ ಶಾಲೆ ಮುಖಾಂತರ ಪೋಪಿನ ಬಂಗ ಅವರ ಯಾವು ಅಂಡ ಪೇರೆಂಟ್ಸ್ ಮುಖಾಂತರ ಪೋಲ್ ದಾಲ್ ತೊಂದ್ರೆ ಅಜ್ಜಿ ಪೇರೆಂಟ್ಸ್ ಮುಖಾಂತರ ಪೋವಿಲ ಎಂಕ್ಲು ಪ್ರಯತ್ನ ಮಲ್ಪುಟ್ಟು ಆ ಒಂಜಿ ಉದ್ದೇಶ ಬಾರಿ ಈಡೇವರಡು ಪಂಡದು ಎನ್ನರಡ್ಡು ಪಾತೆರ ಮುಯ್ಪಾವೆ. ಧನ್ಯವಾದಗಳು. ಓಕೆ ಡಾಕ್ಟರ್ ಸುಧಾಕರ್ ರಾವ್ ಇರು ಪಂಡಿನ ಪಾತ್ರೆಗಳು ಕಮ್ಮಿ ಅಂಡ್ಲ ವಿಷಯಗಳು ಬಾರಿ ಮಲ್ಲವು. ಇರು ಪಂಡರು ಎಲ್ಲೇ ಜೋಕ್ಲೆಗೆ ಭಾಷೆ ಮುಟ್ಟುಂಡು ಒಂದು ಅಂದ್ ಆಚಿ ವರ್ಷ ಮುಟ್ಟ ಆಜಿ ಭಾಷೆ ಕಲ್ಪರೆ ಜೋಕ್ಲೆಗೆ ಆಪುಂಡುಗೆ ಇದು ಎನ್ನ ಪುಳ್ಳಿ ಇನಿ ಎನ್ನಟ ತುಳು ಪಾತೆರ್ಪಾಲಿಲ್ಲ ಅವು ಹೋದಪ್ಪಲ್ಲಿ ಇರು ಪಂಡಲೆ ಕೊನೆ ಪ್ರಾಯ ಈ ಬುಕ್ಕಲ ಪರಮೇನೆ ಪುಕ್ಕಳು ಏ ಪೋಗ್ಲ ಬರ್ಪುಣದು ಕೋಡೆ ಮುರಾಣಿದ ಅವು ಮದಪ್ಪೇರ ಸಾಧ್ಯತೆ ಉಂಡು ಬಾಲ್ಯಟ ಕಲ್ಪಿನವು ಏಪಗ್ಲ ಮದಪ್ಪದೊಂದಿಗೆ ಅಡ್ತಾರ ಮಾತ ಪೋಷಕರಿಟ್ಲ ಎನ್ನ ವಿನಂತಿದಾದೆ ಅಂತ ಹಿಂಗೆ ಜೋಕ್ಲೆಗೆ ಮಾತ ವಿದ್ಯೆ ಎಲ್ಲ ಕಲ್ಪಾಲೆ ದಯಪಂಟ ಆಗ್ಲೆ ತರೆಟ್ಟು ಕೊಳ್ಳುಂಡು. ವಿಶೇಷ ಅದು ನಮ್ಮ ಮಾತೃಭಾಷೆ ಅವು ಬಹಳ ಮುಖ್ಯ. ಇಜ್ಜಂಟ ಅವು ನಮ್ಮ ದೂರ ಹಾಕೊಂಡು ಇಲ್ಲಿನ ಸಲಹೆ ಬಾರಿ ಪೊರ್ಲು ಕೊಡ್ತಾರೆ. ಮಾಲ್ತಿರ್ಲ ಆಚರಣೆ ಇತ್ತುಂಡ್ಲ ತುಳುಕ ತುಳುಕ ಮನ ವಿಶೇಷವಾದ ಸೊಲ್ಮೇಲೆ ಇತ್ತೆ ಡಾಕ್ಟರ್ ಸುಧಾಕರ್ ರಾವ್ ಅರೆ ಪಾತಿರದ ಬುಕ್ಕು ಕವಿ ಮನಸ್ಸುತ ಹಾಸ್ಯ ಮನಸ್ಸುತ ಕುಶಾಲಾಕ್ಷಿ ಮೇಡಮ್ ಆರಟತೆ ಪಾತಿರ ಪಾಕ ನಮ್ಮ ಆರಿನ ಪಾತಿರನೇ ಪೊರ್ಲು ಅರೆ ತುಳುವೇ ಪೊರ್ಲು ಅರೆ ಕವನನೇ ಪೊರ್ಲು ದಾಯಪಂಡ ವಾ ವಿಷಯ ಪಂಡ್ಲ 2 ನಿಮಿಷಟು ಐಕೊಂಜಿ ಪದ ಬಂದ ಮಾಡ್ತಿರಾರು ಇತ್ತೆ ಆರೆ ಬಾಯಿತೆ ಕೇಳ್ಪ ನಮ್ಮ ಕುಶಾಲಾಕ್ಷಿ ಇತ್ತೆ ಈರಿಗೆ ವೇದಿಕೆ ಬಲ್ಲೆ. ಅವ್ರು ಮ್ಯೂಟ್ ಮಾಡ್ತೀರಾ ವಿಶಾಲಾಕ್ಷಿ ಉಳ್ಳೆರತ್ತ ಆರು ತೋಜು ಜೇರು ಆರು ಬತ್ತರಣ ಪಾತ್ರೆ ಜನ ಕೂಡ ಬುಕ್ ಕಲಪ ರಾಜಶ್ರೀ ಪೆರ್ಲಾ ಆರು ಉಳ್ಳೆರ ಅಲ್ಪ ಆರು ಬತ್ತದ ಪಾತ್ರೆಲ್ಲ ಕೇಳೋಪುಳ್ಳೆ ಗಡಿನಾಡು ಡಿಕ್ಕನ್ಲ ತಾನು ತುಳು ಕಲ್ತಿನತ್ತಂತೆ ಕಲ್ಪಾಪನತ್ತಂತೆ ಮಗಳಿಗೆಲ್ಲ ಮಾಲ್ತ ವಿಷಯಟ್ಲ ಕಲ್ಪಾತ ಕುರ್ನಾರು ರಾಜಶ್ರೀ ಪೆರ್ಲಾ ಅವ್ರನ್ನ ಸಾಹಿತ್ಯ ಪ್ರೇಮ ಏತು ಪಣ್ಣಗ್ಲ ಯಾವಂಡು ಕರಾವಳಿತ ಕಾಸರಗೋಡು ತಾಲೂಕು ಪೆರ್ಲ ಟಿಪ್ಪಣ ಆರು ತುಳಿತ ಕೆಲಸ ಮಸ್ತ್ ಬೇರೆ ತುಳಿತ ಹೊತ್ತು ಯಕ್ಷಗಾನತ ನಮ್ಮ ಕಲೆ ದಾಯ್ತಾ ಇತ್ತಂಡ್ಲ ಐನ ಬಗ್ಗೆ ಮಸ್ತ್ ಮಲ್ಲ ಪೆರ್ಮೆ ಹಾರಿಕೊಂಡು ಇತ್ತೆ ಆರ ಪಾತ್ರಕ್ಕೆ ಅನ್ಕೊಣ ಮಾತೆರೆಗ್ಲ ಸೊಲ್ಮೆಲು ನಮಸ್ತೆ. ಸುರುಕಾದಿ ಆನೆ ಸತೀಶ್ ಅಣ್ಣನ ಮೊನೆ ತುನಗ ಆಲೋಚನೆ ಮಾಡ್ತು ಈ ಸರ್ತಿದ ಒಂಜಿ ದಾದ ಪುಸ್ತಕದ ಕೆಲಸಗಳು ಆತಂಡ ಈ ಪದದ ತರ್ಜಮೆದ ಕೆಲಸಗಳು ದಾದಾತನ ಎನ್ನ ಸಹಕಾರ ಅಂತ ಕಡಿಮೆನೆ ತಿಕ್ಕಿದ್ದೇನೆ. ವೈಯಕ್ತಿಕವಾದ ಕಾರಣ ಒಂಚೂರು ಬೇತೆ ನೆಟ್ಟೆ ಇತ್ತು ನೆಡ್ದಾರ ಆಡಲ್ಲ ನೆನಪು ಮಂತದ ಅದಾಗ ಮೆಸೇಜ್ ಪಾಡೋಂಗಿರ್ತೇನೆ ಇಂಚ ಒಂದು ಮೀಟಿಂಗ್ ಉಂಡು ಅಂದಿದೆ ಅಡೆ ಎಂಕ್ ಬಾರಿ ಕಮ್ಮಿ ನೆಟ್ ಒಂದು ವಾರ ಸಾಧ್ಯ ಆತನೆ ಆ ಬಗ್ಗೆ ಕೊಂಚ ಬೇಜಾರ್ಲ ಉಂಡು. ಇನಿ ಮಾತೆರ್ನ ಈತ್ ಜನತ್ತ ಈ ದೇಶ ವಿದೇಶ ಈ ತುಳುತ್ತ ಬಗ್ಗೆ ಅಭಿಮಾನ ಇತ್ತನಂಚಿನ ಈತ್ ಜನ ಸೇರೊಂದು ಒಂಜಿ ಕಾರ್ಯಕ್ರಮ ನಡತೊಂದಿಪ್ಪನ ಏನೆಪ್ಪು ಎಂಚಲ್ಲ ಇನ್ ಹಿಂದೇನ ಅಲ್ಲ ಒಂಜಿ ತೂಪೇನ್ ಪುಲ್ಲುಡು ಅಂದು ಪುರ್ಸೊತ್ ಮಲ್ತು ಕುಲ್ಲೊಂಡೆ ಬಾರಿ ಖುಷಿ ನಿಂಗ್ ತೂನಾಗ ಎಂಕ್ ಐತೆ ಕುಶಾಲಕ್ಷಕ್ಕ ಪಾತಿರ್ ನೆನ್ಕೇನುಡು ಅಂದ್ ಇತ್ತಂದೆ ಆರು ಒಂಜಿ ಎಂಚ ಒಂಜಿ ಬೆನ್ನು ಬಿಡದ ಬೇತಾಳ ಆ ನಮೂನೆ ಈ ಒಂಜಿ ಕೆಲಸ ಎಂಚ ಜತ್ತು ತೆರ್ಗೊಂಡಾರ ಮಾತ ನೆಟ್ಟಿಲ್ಲ ಎಂಕ್ ಅರ್ನ ಬೇಲೆ ತೋಜೊಂದು ಇತ್ತಂದು
ಅಂಚೆಂಕಿ ಯಾನು ಪಾತೆರ್ನ ಯಾರು ಪಾತೆರ್ನಂಜಿ ಕೇನುಡು ನಂದಿತ್ತೇನೆ ಏರನ್ಲ ಒಂಜಿ ರಡ್ಡು ಜನ ಅಂಚ ಒಂಜಿ ಐನ ಪಿರವಳಿತೆ ಸತೀಶ್ ಅಣ್ಣೆ ಉಳ್ಳೇರ್ ಅಂಚ ಉಂತಿಯರ್ ನಂದಿತ್ತು ನನಬು ಕೈಕೊಂಜಿ ಎಂಚಿನ ಪನ್ಪೇರು ಮುಂಡು ಕೊರ್ಪುನೆಂದ ಐಕ್ ಜನಕ್ಕುಲು ತನ್ನಾತಿಗೆ ಬರ್ಪೇರಿ ಎಡ್ಡೆ ಕೆಲಸ ನೆನಪು ಅಂಚ ಐತೆ ಪುರುಷೋತ್ತಮಣ್ಣೆ ಮೇಕ್ಲು ಮಾತ ಸೇರುಂಡೆ ಅಡಿಗೆರು ದುಂಬುಡ್ದೆ ಒಂಜಿ ಐನೊಂಜಿ ಎಲ್ಲೋ ಆನ್ಲೈನ್ ಮೀಟಿಂಗ್ ಮನ್ಪುಡ್ ನಾಡಲ್ಲ ಐನೊಂಜಿ ವ್ಯವಸ್ಥಿತವಾದ ಇಂಚ ಒಂದು ಇಂಚ ಅಟ್ಟನೆ ಆವೋಡು ನಂದು ಮನ್ಪುನಾರು ಮಾತ ಒಂಜಿ ಮೋನೆಗ್ಲು ಗುರ್ತದ ಈ ಸಂಘಟನೆದ ಉಲ ಇತ್ತನ ಒಂಜಿ ಖುಷಿಲಾಪುಂಡು ನನ್ನ ಅಕ್ಲನ ಬೇಲೆ ಇಪ್ಪು ಅಕ್ಲನ ವೈಯಕ್ತಿಕ ಅಂದು ಇಪ್ಪು ಐನ ಇಡಿಟ್ ನನದ ಒಂಜಿ ಪೀಳಿಗೆಗ್ ತುಳುತ್ತಕ್ಲೆಗ್ ಒಂಜಿ ಎಡ್ಡೆ ಕೊಡುಗೆ ಕೊರುಡುದ ತಾನ ಒಂಜಿ ಒರಿಪೊಡು ನಮ್ಮ ಒಂಜಿ ಸಂಸ್ಕಾರ ಇಪ್ಪಡು ನಮ್ಮ ತುಳುತ ಭಾಷೆದ ಒಂಜಿ ಸಮೃದ್ಧಿ ಇಪ್ಪಡ ಐನ ಒಂಜಿ ಪೊರ್ಲು ಇಪ್ಪಡ ಐನ ಮತ್ತ ಒಂಜಿ ದಕ್ಕದ ಪೋಪುಲೆಕ ಆಯರೆ ಬಲ್ಲಿ ನಂದು ಪೇಚಾಡುನ ಒಂಜಿ ಮನಸ್ಥಿತಿ ಉಂಡತ ಐಕ್ಯಾನ ಮಲ್ಲ ಒಂಜಿ ದಾದ ಪುಡ್ಯನ ಪಾಡೊಂದುಲ್ಲ ಐನೆ ನಿಕ್ಲು ಈ ಉಪಸ್ಥಿತಿಯರು ಉಳ್ಳೇರ ನಟಿದೆ ಮಾತ ಇತ್ತಿನಕ್ ಮಾತಿರ್ಲ ಈ ಒಂಜಿ ಬೇಲೆಗೆ ಕೈ ಜೋಡಿಸಲಿ ದಯಪಂಡ ನಮಕ್ ಮಾತಲ್ಲ ಒಂಜಿ ಪಂಡ ಒಂಜಿ ಮಾತಲ್ಲ ಒಂಜಿ ದಾದ ತಿಕ್ಕುಡು ನನ್ಪುನಗೆ ಬೇಲೆಗ್ಲತ್ತು ಕೆಲವು ನಮ್ಮ ಆತ್ಮ ಸಂತೋಷ ನನ್ಪುನ ಒಂಜಿ ಮನಸ್ಸದ ತೃಪ್ತಿ ನನ್ಪುನ ಯಾನೊಂಜಿ ಎನ್ನ ಭಾಷೆಗೂ ಬೋಡಾದಿ ಮಂತೆತ ನನ್ಪುನ ಒಂಜಿ ತೃಪ್ತಿ ಇಪ್ಪುನ ಐಕ್ಲ ಮಲ್ಪುವ ಅಂಚನೆ ಇತಿ ಜನ ಮಲ್ತೊಂದುರ್ಲೀರ್ ಅಪಗ ಐಕ್ ನಮಲ ಒಂಜಿ ಕೈ ಸೇರೋನ್ಗ ತೀರ್ನಾತ್ ನಮ್ಮೇಡ್ ದಾಪನಾತ್ ಕೈ ಸೇರೋನ್ಗ ಅನ್ನೋದು ಪೂರರೆಗ್ಲ ಯಾನು ಸ್ವಲ್ಪ ಮೇಲೆ ಬಾನು ಬಿಂಜ ಪಾತೆರಿಸಿ ಅವಕಾಶ ಮಲ್ತುಕೊರ್ನೆಗ್ಲ ಸತೀಶ್ ಅಣ್ಣಗ್ಲ ಮಾತೆರೆಗ್ಲ ಸ್ವಲ್ಪ ನಂದು ಮತಿ ಮಲ್ತೊಂದುರ್ಲೆ ಸರ್ವೆ ರಾಜಶೇಖರ್ಲ ಬಾರಿ ಪೊರ್ಲುಡೆ ಪಾಸ್ತಾರೆ ವಿಷಯನ ಮಂತನ ಮಲ್ತಾರೆ ಇದಕ್ಕೆ ಅಲ್ಪ ನಮ್ಮೊಟ್ಟು ಗಾಯನಿಗೆ ಕೊಡೋರ ಸೊಲ್ಮೆ ಸಂದ ಒಂದುಳ್ಳೆ ಆ ಕಿರಿ ಸೊಲ್ಮೆ ಸಂದಾಪನಕ್ಕೆ ಒಂದು ತಾತ್ಕಾಲಿಕ ಸೊಲ್ಮೆಗೆ ನೆಕ್ಸ್ಟ್ ನಮ್ಮ ಕುಟುಂಬದ ಕಾರ್ಯಕ್ರಮಕ್ಕೆ ಹೋಗಿ ಸತೀಶ್ ಅಕ್ಬಲ್ರ ಒಂಜಿ ಪದ್ಯ ಪಾಡ್ಕನ ಐತೆ ರೈಟ್ ಇತ್ತೆ ನೆತ್ತೊಟ್ಟಿಗೆ ಎಂಕುಲು ಈ ಒಂತೆ ಪದ್ಯಗು ಮ್ಯೂಸಿಕ್ ಕಂಪೋಸ್ ಮಂತದ್ ಬುಡ್ತ ಫಸ್ಟ್ ಲೆವೆಲ್ ಐನ ಬರೆಪಾದ ಐತ ಪದ್ಯ ಮ್ಯೂಸಿಕ್ ಮಂತದ್ ಒಂಜಿ ಸ್ಟುಡಿಯೋ ರೆಕಾರ್ಡಿಂಗ್ ಬೊಕ್ಕ ಜೋಕ್ಲೆಡನೆ ಪದ್ಯ ಪನ್ಪದ್ ಐನ್ ಜನಕ್ಲೆ ಕೊರ್ಪುನ ಬೊಕ್ಕ ಅಗ್ಗಲಿನ ಮುಖಾಂತರವಾದ ಐನ್ ಅವು ಬಳಕೆ ಆಪುಂಡು ಅಥವಾ ಐತ ಮಿತ್ತ ನೆಕ್ಸ್ಟ್ ಕಾಂಪಿಟೇಷನ್ ಅಲ್ಲಿ ಎಪ್ಪ ಒಂಜಿ ಬೊಕ್ಕ ಐತ ಕೆರೋಕಿ ಆಡಿಯೋಲ ಕೊರ್ಪ ನಮ್ಮ ಸೊ ಆಗ್ಲ ಅಲ್ಪ ಆಗ್ಲಿನ ಸ್ಕೂಲ್ದ ಫಂಕ್ಷನ್ ಅಥವಾ ಇಲ್ಲದ ಫಂಕ್ಷನ್ ಐನ್ ಬಳಕೆ ಬನ್ಪೊಲಿ ಓಕೆ ಇತ್ತೇನು ಜಸ್ಟ್ ಇತ್ತ ಕೊರೊಂದು ಇಪ್ಪ ಸ್ಯಾಂಪಲ್ ಫುಲ್ ವರ್ಕ್ ನಲ್ಲ ಆವಡೈತ ಪಂಡ ಐತ ಸ್ಕ್ರಿಪ್ಟ್ ಐತ ಡಿಸ್ಪ್ಲೇ ಆಪ್ಲೆಕ್ಕ ಬೊಕ್ಕ ಯೂಟ್ಯೂಬ್ ಆಪ್ಲೆಕ್ಕ ಮಸ್ತ್ ಬೇಲೆ ಉಂಡು ಇತ್ತೇನಾಯ್ತು ಒಂಜಿ ಸ್ಯಾಂಪಲ್ ಒಂಜಿ 10-15 ನಮ್ಮಡ ಆಡಿಯೋ ರೆಡಿ ಆಗ್ತಂಡೆ ಒಂಜಿ ನಮ್ಮ ಐತೆ ಒಂಜಿ ತೂಕ ಒಂಜಿ ನಿಮಿಷ ಆಕ್ಚುಲಿ ಈ ವಿಡಿಯೋಸ್ ಪೂರ ನಮ್ಮ ಯೂಟ್ಯೂಬ್ ಚಾನೆಲ್ ಓಕೆ कलो पन पर बाई अंगाले जॉनी जॉनी कर तिंदर कलो पन पर बाई अंगाले कर तिंदर कलो पन पर बाई अंगाले जॉनी जॉनी ನಮ್ಮ ಈ ಬೇಳದ ಮುಖ್ಯ ಉದ್ದೇಶ ಆಲ್ರೆಡಿ ಈ ಇಂಗ್ಲಿಷ್ ಕನ್ನಡ ಜೋಕ್ಲೆ ನಮ್ಮ ಮನಸ್ಸು ಪ್ರೋಗ್ರಾಮಿಂಗ್ ಆತನ ಜೋಕ್ಲೆ ಬಾಯ್ಬಿಡ್ನಾಗ ಏನು ಪನ್ಪ ನಮ್ಮ ಗ್ರಾಜುಯಲ್ ಅದು ಏನು ಮದರ್ ಟಂಗ್ ಕೊಂದರಳು ಓಕೆ ಮೂಲಡು ನಮ್ಮ ಮದರ್ ಟಂಗ್ ರೀಪ್ಲೇಸ್ ಆರಲ್ಲಿ ಏನ್ ಮಾಡೋದು ಇಂಚಿನ ನಂಗೆ ಪೇರೆಂಟ್ಸ್ ನಗ್ಲಿಕ್ಕೆ ಅಪ್ಪ ಅಮ್ಮಲಿಗೆ ನೇತ ಅಸೆಟ್ ತಿಕ್ಕಂಡ ನಮ್ಮ ಸುಧಾಕರ್ ರಾವ್ ಪಂಡೇರು ಅಪ್ಪ ಅಮ್ಮಗೆ ಮೇಯ್ನ್ ತಿಕ್ಕೊಳ್ಳೋ ಸೊ ಒಂದು ತಿಕ್ಕನಾಗ್ಲಿಕ್ಕೆ ಜೋಕ್ಲಿಗೆ ಮದರ್ ಟಂಗ್ ಗಟ್ಟಿ ಮನ್ಪರ ಹೆಲ್ಪ್ ಆಪನು
ತಗೊಂಡ ಅರ್ಲಿ ಸ್ಟೇಜ್ ನಮ್ಮ ಮೆದುಳು ಎಂಜಿನ ನ್ಯೂರೋಲಿಂಗ್ವಿಸ್ಟಿಕ್ ಪ್ರೋಗ್ರಾಮ್ ಆಪುಂಡ ಅವು ಭಾಷೆನ ಒರಿಪಾರ ವೆರಿ ವೆರಿ ಇಂಪಾರ್ಟೆಂಟ್. ಆ ಉದ್ದೇಶಡ್ ನಿನ್ನ ಮಂತಂದುಲ್ಲ ಇತ್ತೇನು ತೊಗೊಳ್ಕೊಂಡು ಜಸ್ಟ್ ಸ್ಯಾಂಪಲ್ ಆತಿ ನೆಟ್ ಒಂಜೊಂಜಿ ವಿಡಿಯೋ ಇತ್ತೆ ಡೋನರ್ ನಗಲಿನ ಒಂಜೊಂಜಿ ನೀನು ಸ್ಪಾನ್ಸರ್ ಲೆಕ್ಕ ಮನ್ಪೊಲಿ ಅಗ್ಲಿನ ಉದರ್ ಪೂರ ಬರ್ಕೊಂಡು ಇಟ್ಟು ಅಂಚ ಬುಕ್ಕ ಸ್ಕ್ರಿಪ್ಟ್ ರೈಟಿಂಗ್ ಇತ್ತ ಜಸ್ಟ್ ಸ್ಕ್ರಿಪ್ಟ್ ಕೆರಕೆ ಸಾಂಗ್ ಲೆಕ್ಕ ಮತ್ತೆ ಕೆರಕೆ ವರ್ಷನ್ ಬರ್ಕೊಂಡು ಬುಕ್ಕ ನೆಕ್ಸ್ಟ್ ನೆಕ್ ನಿನ್ನ ಅನಿಮೇಷನ್ ಮುಟ್ಟ ಕೊಂದೋಡು ಮನ್ಪಣೆಗ್ಲನ್ನ ಒಂಜಿ ಉದ್ದೇಶ ಮಸ್ತ್ ದೂರ ಉಂಡು ನಿಗ್ಲ ಸಪೋರ್ಟ್ ಇತ್ತಂದ ನೆಕ್ಸ್ಟ್ ಹಾಕೊಂಡು ಅಡಿಯರಿಕೆಂಡ ಓಕೆ ಸತೀಶರೇ ಓಕೆ ಅರ್ಥ ಅಂಡೆ ಇರ್ಪಣ್ಣ ನಾವು ದುಂಪು ಆಯ್ತಾ ಹಾ ಮ್ಯೂಟ್ ಮಾಡ್ತಾರ ಅಂದ್ರೆ ಅಡಿಗೆ ಮ್ಯೂಟ್ ಆತಂಡೆ ಕಂಟಿನ್ಯೂ. ಓಕೆ ನೆಕ್ಸ್ಟ್ ನಮ್ಮ ಡಿ.ಕೆ. ಶೆಟ್ಟಿ ನಮ್ಮ ಇನ್ವೈಟ್ ಮಾಡ್ತಾರೆ ಬೇರೆ ಬಾಂಬೆದ ಉದ್ಯಮಿಯರು ಸೀನಿಯರ್ ಎಂಕ ಮಸ್ತ್ ಒಂಜಿ ಎನ್ಕರೇಜ್ ಕೊರ್ಪುನಾರು ಮೇಯ್ನನಾರು ಸೀನಿಯರ್ ಈ ಪ್ರಾಜೆಕ್ಟ್ ಆರು ತುಳು ಕಲ್ತದ್ ಅಯ್ನ ತುಳುತ್ತೊಂಜಿ ಯಾರು ಮಸ್ತ್ ಆಕ್ಟಿವಿಟೀಸ್ ತೋಜಂದಿಲ್ಲ ಸೋಷಿಯಲ್ ಮೀಡಿಯಾ ಕೊರ್ಪುನಾಡು ಬುಕ್ಕ ಎಂಕ್ಲಂಚಿನಗಳಿಗೆ ಎನ್ಕರೇಜ್ ಕೊರ್ಪುನಾಡು ಆರಾಯನ ಆಡ್ಬತ್ತೊಂದು ನಂಗೆ ಸಪೋರ್ಟ್ ಕೊರ್ಪೇರು ಅಂಚಿನ ಆರ್ನ ಏಜಿ ಬುಕ್ಕ ಆರ್ನ ತೊಳುತ್ತ ಬೇಲೆಲು ಪ್ರೋತ್ಸಾಹ ಕೊರ್ಪುನ ಅವು ನಂಗೆ ಏಪಲ ಒಂಜಿ ಮಾರ್ಗದರ್ಶನ ಲೆವೆಲ್ ಉಂಟು. ಡಿ.ಕೆ. ಶೆಟ್ಟಿ ಈರು ರೆಡ್ಡ ಪಾತ್ರ. ಸತೀಶರೇ ನಮಸ್ಕಾರ. ಅಂಜನೆ ನಮ್ಮ ಇಂಥ ಅಧ್ಯಕ್ಷೆ ಪುರುಷೋತ್ತಮ್ ಚಂದ್ಲರಿಗ್ಲ ನಮಸ್ಕಾರ. ಅಡಿಗೇರು ಬಾರಿ ಪೊರ್ಲುಡು ನಮ್ಮ ಇನ್ನಿತ ಕಾರ್ಯಕ್ರಮನು ನಿರೂಪಣೆ ಮಲ್ದೇರಿ ಎಂಕ ಸಾಹಿತ್ಯಡು ಬೊಕ ತುಳು ಭಾಷೆಡ್ ರಡ್ಡೆಕ್ಲ ಒಂಜಿ ನಿಕಟವಾಯಿನ ಸಂಪರ್ಕ ಉಂಡು ಆಂಡ ಎಂಕ್ ಈ ಸಾಹಿತ್ಯದ ಬಗೆಟ್ ಆತೊಂಜಿ ಒಂದು ಇಜ್ಜಿ ಸರ್ ಕೇನೋಂಡೆ ಕೇಂಡು ಅಚ್ಚ ಆಂಡ ಈ ತುಳು ಭಾಷೆ ಯಾನ್ ಯಾಪವಿನ ತುಳು ಲಿಪಿ ಕಲ್ದೇನ ಆನೆಡ್ ಬೊಕ್ಕ ಎಂಕ ಐತ ವಿಷಯಡ್ ಎನ್ನ ಒಂಜಿ ವಿಚಾರಣೆ ಬೇತೆ ಆತನ್ ತುಳು ಭಾಷೆ ನಮ್ಮೈತೆ ಇಂಜಿನ ಆತನ್ ಗೊತ್ತಂಡೆ ತುಳು ಭಾಷೆ ನಮ್ಮ ಒಂಜಿ ಶರೀರದ ಅಂತಿನ ಆತ್ಮದ ಲೆಕ್ಕ ಉಂಟು. ನಮ್ಮ ಶರೀರ ಉಂಡು ಕನ್ನಡದ ಭಾಷೆ ಉಂಡು ತುಳು ಐಕ್ ರಡ್ಡೆಕ್ಲ ಸಂಬಂಧ ಪಡೋಡ ನಂಗೆ ತುಳು ಭಾಷೆದ ಲಿಪಿನ ಮಾತೆರ್ಲ ಕಲ್ಪವನ ಮಾತೆರ್ಲ ತೆರಿಯೋನ್ನ ಬಾರಿ ಒಂಜಿ ಪ್ರಾಧಾನ್ಯ ಉಂಡು. ಅದಾಗ ನಂಗೆ ತನ್ನಾತೆಗೆ ಯಾನಿತ ತುಳುಟಿದ್ದಾರೆ 2-3 ವರ್ಷ ಸತೀಶ್ ಅಕ್ಪೇಲರ್ನ ತುಳು ಕಲ್ತಿನಡ್ ಬೊಕ್ಕ ಏನ ತುಳು ಲಿಪಿ ಕಲ್ತಿನಡ್ ಬೊಕ್ಕ ನೆಕ್ ಹೆಂಗ್ ಸೇರೋಡು ಪನ್ಪಿನ ಒಂಜಿ ಉಲ್ಲಾಸ ಬೈದದು. ತುಳು ಲಿಪಿ ಕಲ್ಪನ ಬಾರಿ ಅವಶ್ಯಕತೆ ನಂಗಿದ ಮಾತೆರ್ಲಿತೆ ಶಶಿಧರ್ ತುಳು ಕುಟದಾರ ಉಳ್ಳೇರು ಕೂಡ ಬರೋಡದ ಶಶಿ ಉಳ್ಳೇರು ಆರ್ಲ ತುಳು ಕುಟದಾರ ಬೊಂಬಾಡ್ಲ ಮಸ್ತ್ ಕೊಡಿದ್ ಮಸ್ತ್ ತುಳು ಕುಟಲ್ ಮಾತ ಉಲ್ಲ ಅಣ್ಣ ನಮ್ಮ ಪ್ರತಿಯೊರಿಲೈತೆ ಏರ್ ಮಾತ ತುಳು ಲಿಪಿ ಬರೇರೆ ಕಲ್ದೇರ್ ಪಂಡದ್ ಹೆಂಗ್ ಅದು ಗೊತ್ತು ಜಾಂಡ ಮಾತೆರ್ಲ ಈ ಸಾಹಿತ್ಯದ ಒಟ್ಟುಗೊಟ್ಟು ಎಲ್ಲಿಯ ಜೋಕ್ಲೆಗೆ ತುಳು ಲಿಪಿ ಕಲ್ಪನ ಬಾರಿ ಅವಶ್ಯಕತೆ. ಇತಾರು ಸುಧಾಕರ್ ರಾವ್ ಪಂಡ್ಲೇಕ ನಮ್ಮ ಒಂದು ಇಂಜಿನೆ ಗೊತ್ತೇನೆ ಅಪ್ಪೆ ನಕಲು ನೆಕ್ ಮುಖ್ಯ ಕಾರಣ ಆವಡು ಜೋಕ್ಲು ತುಳು ಕಲ್ಪೊಡ್ಡ ಅಪ್ಪೆ ನಕಲು ತುಳು ಕಲ್ಪೊಡಂದಾಂಡ ತುಳು ಆಗ್ಲೆ ಪಾತರೆ ಗೊತ್ತುಂಡು ದಾಲ ಇಟ್ಟು ಸಂದೇಶ ಇಜ್ಜಿ ಅಂಡ್ ಆಗ್ಲೆಗೆ ತುಳು ಲಿಪಿನ ಕಲ್ತಾಡ ಈ ಪೊರ್ಲುಡು ಭಾಷೆನೆ ಜೋಕ್ಲೆಗ್ಲ ಅದಗದಗನೆ ಎಲ್ಲಿಡೆ ಕಲ್ಪಾದ ಇತ್ತೆ ನಮ್ಮ ಸುಧಾಕರ್ ರಾವ್ ಪಂಡೇರ ಆಜಿಯ ಭಾಷೆನೆ ಜೋಕ್ಲೆ ಕಲ್ಪನೆಗೆ ತಾಲ ಸಮಸ್ಯೆ ಇಜ್ಜಿ ಅಂಜಾದ ಈ ತುಳು ಲಿಪಿನ ಐತೊಟ್ಟಿಗೆ ಒಂಜಿ ಪ್ರಧಾನ ಒಂಜಿ ನಮ್ಮ ಕರ್ತವ್ಯ ಪಂಡದ ಒಂಜಿ ಅವೇನು ಗೆತ್ತೊಂದು ತುಳು ಲಿಪಿ ಮಾತೆರ್ಲ ಕಲ್ಪೋಡು ಪನ್ಪಿನ ಏನೋ ಒಂಜಿ ಉದ್ದೇಶ ಅಂಚಾದಿ ಅಂಕಲ್ ಅಂತ ಮಸ್ತ್ ಕೊಟ್ಟಿವ ತುಳು ಲಿಪಿತ ಕ್ಲಾಸುಲು ಮಾತ್ರ ನಡತೊಂದುಂಡು ಆಂಡೈತ ಇಟ್ಟು ಕೆಲವು ಕೊಟ್ಟಿಟ್ಟು ಕೆಲವು
ಒಂಚೂರು ಹೆಚ್ಚು ಕಡಿಮೆ ಮಪ್ಪ ಐಕೆ ನಮ್ಮ ಹೆಚ್ಚ ಧ್ಯಾನ ಕೊರಂದೆ ಮೇನ್ ಆಯ್ತ ನಮ್ಮ ಮೇರ್ ಪುಂಡೂರು ವೆಂಕಟರಾವ್ ಎಂಜಿನ ನಂಗೆ ತಿರುಪಾತಿರ ಅಕ್ಷರಗಳನ್ನು ನಮ್ಮ ಒಂದಂ ನಮ್ಮ ಸ್ವಂತ ಅಕ್ಷರ ಪಂಡ ದೊಡ್ಡ ಸಂಪಾದನೆ ಮಲ್ತ ಕಿಶಟಿದು ಒಂದು ಲೆಕ್ಕ ಮಲ್ತದ್ದು ತುಳು ಲಿಪಿನ ಕಲ್ಪನಾ ಈ ಸಂದರ್ಭ ಯಾನು ಕೂಡ ಎನ್ನೋ ಒಂಚೂರು ಒತ್ತಾಯ ಮಲ್ತು ಅನ್ಪ ಆನಿಲ ಒಂದಿನ ಉಂದೇನೆ ಪಾತಿರ್ದೆ ಬಕಾನೆ ಏಪಲ ಉಂದೇನೆ ಪನ್ಪಂದು ಅಂಚಲ ಆರ ಬಲ್ಯವು ಆಂಡ ನಂಗೆ ತುಳು ಲಿಪಿ ಕಲ್ಪನಾ ಬಾರಿ ಒಂಜಿ ಅವಶ್ಯಕತೆ ಅಂದ್ ಯಾನ ಎನ್ನ ಈ ರೆಡ್ ಪಾತ್ರವನ್ನು ಪಂಡದು ಏನಿತ ಒಂದೇ ಯಾನ ನಿರ್ಗಮನ ಎಸ್ ಸತೀಶರೇ ಅಡಿಗೆರೆ ಓಕೆ ತಾಂತ್ರಿಕ ಬರೀ ಕೊರ್ಲೆಟ ಪಾತಿರ್ಯಾರು ಒಂತೆ ಅಡಚಣೆ ಅಂಡ್ ಮಧ್ಯೋಟು ನೆಟ್ವರ್ಕ್ ಪ್ರಾಬ್ಲಮ್ ಅಂಡ್ ಅಂಚಾನೆ ಒಳ್ಳೆ ಯಾನ್ ಪಾತೆರ ಪೂರ ಕೇಂಜಾರ ಕೇಂಡೆ ಆಚಾ ಎನ್ನ ಅವೇ ಒಂಚೂರು ಪಂಡ ನಮ್ಮ ಒಂದು ತುಳು ಭಾಷಾದ ಲಿಪಿನ ಒಂಚೂರು ನೆತ್ತ ಒಟ್ಟಿಗೆ ಸಾಹಿತ್ಯದ ಒಟ್ಟಿಗೆ ಅವೆನ್ನ ಐಕ್ಲ ಒಂಚೂರು ನಮ್ಮ ಒಂಚೂರು ಇಂಪಾರ್ಟೆಂಟ್ ಕೊರನ ಬಾರಿ ಎಡ್ಡೆ ಇತ್ತ ನಮ್ಮ ಪಿದ ದೇಶದ ಮಾತ ಇತ್ತಿನಾಗ್ಲಿ ಕೆಲವರಿಗೆ ಮಾತ ನಮ್ಮ ಮೂಲತ ಅಪ್ಪೆ ಪೋತಿನ ಅವ್ಲು ಉಳ್ಳೇರು ಮಗಲ್ ಉಳ್ಳೇರು ಆರೆಗೆ ತುಳು ಬರ್ಕೊಂಡು ಆಯ್ತೋಟಾರ ತುಳು ಲಿಪಿನ ಕಲ್ತದ್ದು ಜೋಕ್ಲೆ ಕಲ್ಪಂಡ ಬಾರಿ ಒಂಜಿ ಎಡ್ಡೆ ಅಂದ್ ಐಕೊಂಜಿ ಸಂಪೂರ್ಣತೆ ಬರ್ಪುಂಡು ಈಜಿನ ನಮ್ಮ ಕನ್ನಡೋಡು ಅವಿನ ಕನ್ವರ್ಟ್ ಮಲ್ಪ ಪೂರ ಮಲ್ಪ ಶರೀರ ಕನ್ನಡದ ಉಂಡು ಆತ್ಮ ತುಳುತ್ತ ಉಂಡು ಅಂಚ ಅದ್ಬೋದು ನಂಗಿತ ರಡ್ಲ ಒಂಜಿ ಅವಡ್ಡ ಆತ್ಮಲ ಶರೀರ ಅವಡ್ಡ ತುಳು ಲಿಪಿನಿ ನಮ್ಮ ಕಲ್ಪನಾ ಬಾರಿ ಒಂಜಿ ಅವಶ್ಯಕತೆನೇ ತೋಜು ನೆಂಕ್ ಅಡಿಗೆರೆ ಅದು ಇರು ಪನ್ನೆರಡು ಸತ್ಯ ಉಂಡು అంటే ಈ ಕೆಲಸ ಆವಂತುಂಡು ದೇಶ ವಿದೇಶ ಪೂರ ಆವಂತುಂಡು ರವಿ ಶೆಟ್ಟಿ ಅತ್ತು ನಮ್ಮ ಬಾಕಿದ ಬಿನ್ನೇರ್ ನಕಲ್ ಮಲ್ತ ಉಳ್ಳೇರು ಅಲ್ಪ ವಿದೇಶಡು ಕಲ್ಪಾಪನ ಕೆಲಸ ಎಲ್ಲ ಮಲ್ತೊಂದು ಉಳ್ಳೇರು ಆಕ್ಚುಲಿ ಆದ್ರೆ ಕ್ಲಾಸ್ ಎಲ್ಲ ಎತ್ತೊಂದು ಉಳ್ಳೇರು ನಮ್ಮ ಸತೀಶ್ ಅಕ್ಪಲ್ ವಿದೇಶದಾಗ್ಲೆಲ್ಲ ಕ್ಲಾಸ್ ಎತ್ತೊಂದು ಉಳ್ಳೇರು ಮತ್ತೆ ಬಾರಿ ಮಲ್ಲ ಎಡ್ಡೆ ಕೆಲಸ ಮಲ್ತೊಂದುಳ್ಳೇರು ಬೊಕ್ಕ ಇನಿಗೆ ಭಾಸ್ಕರ್ ಸೇರಿಗಾರ ಸ್ವತಃ ಕಲ್ತಿದ್ದಾರೆ. ಧನ್ಯವಾದ. ಭಾಸ್ಕರ್ ಸೇರಿಗಾರ ಸ್ವತಃ ಕಲ್ತಿದ್ದಾರೆ, ಕಲ್ಪಾಪನ ವ್ಯವಸ್ಥೆ ಎಲ್ಲ ಮಲ್ತೊಂದುಳ್ಳೇರು ಆರ್ನದಾಗಿಟ್ಟು ಇವ್ರ ಅಭಿಪ್ರಾಯ ಕರೆಕ್ಟ್ ಅವೇ ಕೆಲಸ ಆವಂತುಂಡು ಸೊಲ್ಮೇಲೂರಿಗೆ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು. ಹಾಗೆ ಇತ್ತೊಂಜಿ ಕವಿಕಲ್ನ ಪಾತಿರ್ಪಾಗತ್ತೆ ಇತ್ತೆ ಪ್ರಶಾಂತ್ ಕುಮಾರ್ US ಪತ್ತದುಳ್ಳೇರು ತೋಜುಂಡು ಆರೇನು ಪಾತಿರ್ಪಾಗೈತೆ ಕವಿ ಹೃದಯ ತರಾರು ತೂಕ ಆರ್ದಾಯ್ತ ಪಂಡ್ಪೇರ್ನ ಕೇಳಪ್ಪ. ತೋಜು ಜೇರತ್ತ ಮಹೇಂದ್ರನಾಥ್ ಸಾಲೆತ್ತೂರು ಉಳ್ಳೇರ ಅಡಿಗೆರ ಆಯ್ನಾತ್ ಇದು ಅಮೆರಿಕದ ಶೇರಿಗಾರ್ ಟೈಮಿಂಗ್ಸ್ ನಂಗೆ ಗೊತ್ತು ಪಾತಿರ್ಪಾಗ ಅಕ್ಲೇನ್ ಪಾತಿರ್ಪಲ್ಲಿ ರಮಾನಂದ್ ಉಳ್ಳೇರು ಓಮನದ್ದು ಬೈದಾರೆ ಅನ್ನ ಬರತಿ ಬಂತೆ ಮತ್ತೆ ಸುರುಕು ಭಾಸ್ಕರ್ ಸೇರಿಗಾರು ಬತ್ತದುಳ್ಳೇರೆ ಆರು ಎದುರು ಬರೋಡೊಂದು ಕೇಳೊಂದುಳ್ಳೇನು ಭಾಸ್ಕರ್ ಸೇರಿಗಾರ್ ವಿದೇಶೋಟು ಅಣ್ಣೂರು ಬೋಸ್ಟನ್ ಆರು ವಾಸ ಉಳ್ಳೇರಾರು ಕಾರ್ಕಲಟ ಪುಟ್ಟದು ಬಳತಿನ ಆರು ಫೌಂಡರ್ ಆಫ್ ನ್ಯೂ ಇಂಗ್ಲೆಂಡ್ ತುಳುಕೂಟೆ 2 ಟೈಮ್ ಅಧ್ಯಕ್ಷರಾತ ಕೆಲಸ ಮಾಡ್ತಿನಾರು ಉಳ್ಳೇರತ್ತ ಒಂದು ಎದುರು ಭಾಸ್ಕರ್ ಸೇರಿಗಾರ್ ಸೊಲ್ಮೇಲು ಕೇನುಡತೆ ಬರ್ತೇವೆ. ನಮಸ್ತೆ ಸರ್. ಮತ್ತೆ ಮಸ್ತ್ ಮಾಡಿ ಕೇನುಂಡು ಸರ್ ಕೇನುಂಡು ಪರೀಕ್ಷೆ ಬಂಡೆ ಇರೆ ಪಾತಾಡತ್ತೆ ಅವ ಈ ವಾಯ್ಸ್ ಆಫ್ ದ ಲೇಸ್ ಈ ಅಂತರ್ಜಾಲದ ಲೇಸ್ಡ್ ಸೇರ್ದಿನ ಮಾತ ಗಣ್ಯರೆಗು ಬಿನ್ನೆರೆಗು ಕವಿಕುಲ್ ನಕ್ಲೆಗು ಮಾತ ತುಳು ಬಂದಿಲೆಗು ಎನ್ನ ಉಡಲ್ ದಿಂಜಿದ ಮಲ್ಪನ ಸೊಲ್ಮೇಲು ಬಾರಿ ಒಂಜಿ ಶೋಕದ ಲೇಸ್ ಇಂಚಿನ ಲೇಸ್ ಆವಡ್ಡಲ ಆಯ್ತ ವಸ್ತುಲ ಒಂಜಿ ಬಾರಿ ಒಂಜಿ ಇಂಚಿನ ಬಾರಿ ಬಿಲೆತ್ತ ಪಂಡ ಸಾಹಿತ್ಯದ ಒಂಜಿ ಭಾಷೆ ಒರಿಯೋಡ್ಡ ಐಕ್ ಸಾಹಿತ್ಯ ಇತ್ತುಂಡ ಅವು ಒರಿಣು ಪನ್ಪನ ಐಕ್ ಪ್ರಪಂಚೋಡ ಇತ್ತಿನ ಬೇತೆ ಬೇತೆ ಭಾಷೆಲೆ ಸಾಕ್ಷಿ ನಮನ ಭಾಷೆಡು ತುಳು ಭಾಷೆಡು ಸಾಹಿತ್ಯ ಅಂತ ಕಡಿಮೆ ಸಾಹಿತ್ಯ ಆದಿಪ್ಪರೆ ಯಾವು ಇತ್ತಿಪ್ಪರೆ ಯಾವು ಪಂಡ ಕೆಲವು ಕಡೆ ಕಲ್ಲದ ಬರವು ತಾಮ್ರದ ಬರವುಲು ಸಾಧಾರಣ 1200 ವರ್ಷ ದುಂಬುದೊಕ್ಕ ಇತ್ತಿನ ಮಾತ ಉಲ್ಲ ಅವೇ ಲೆಕ್ಕೊಡು ನಮ್ಮನ್ನ ತುಳು ಭಾಷೆ ಅಂಚನೆ ಸಾಹಿತ್ಯ ಆದಿಪ್ಪರೆ ಯಾವು ಅಂಡ ಅವು ಒರಿದಿಜಿ
ದಾಯ್ ಪಂಡ ಸಾಹಿತ್ಯ ನಮಕ್ ಒಂಜಿ ನಮ್ಮ ತುಳು ಭಾಷೆಗೆ ಒಂಜಿ ಸಾಹಿತ್ಯ ಒಂಜಿ ರಾಜಾಶ್ರಯ ಉಲ್ಲ ತಿಕ್ಕುದುಜಿ ರಾಜನಕುಲೇರ್ನಲ್ಲ ಒಂಜಿ ಅರಸೇರ್ನಕಲ್ನ ಒಂಜಿ ಎಂಚಿನೆ ಪ್ರೋತ್ಸಾಹ ಸಹಾಯ ಇತ್ತುಜಿ ಆತ್ ಅಂಚಾದ್ ಅವು ಒರಿದಿಪ್ಪಂದ್ ದಾಯಪಂಡ ನಮ್ಮನ್ನ ಭಾಷೆ ಇತ್ ಸಮಯ ಮುಟ್ಟ ಒರಿಯೊಡ್ಡ ಸಾಧಾರಣ 2500-300 ವರ್ಷದ ಉಂಡು ಪನ್ಪನೈಕ್ ಒಂಜಿ ದಾಖಲೆ ಇತ್ತುಂಡಲ್ಲ ಈತ್ ಇತ್ತುಂಡಲ್ಲ ಒರಿದಿನ ಪಂಡ ಖಂಡಿತವಾದ್ಲ ನೆಟ್ ಬಾಯ್ದ ಬಾಯಿ ಬತ್ತದೇ ಉಂದು ಇಂಚ ಒರಿನ ಪನ್ನ ಸಾಧ್ಯತೆ ಅತ್ತಂದೆಲ್ಲ ಸಾಹಿತ್ಯ ಇಪ್ಪರೇ ಅವು ಪನ್ಪನ ಒಂಜಿ ಒಂಜಿ ಒಂದುಂಡು ಒಂಜಿ ನಂಬಿಕೆ ಉಂಡು ದಾಯಪಂಡ ಒಂಜಿ ಐ ಮೀನ್ ಸಾಹಿತ್ಯನು ಒಂಜಿ ಎಂಚಿನೆ ಒರಿಪಾದ ಐನ್ ಒಂಜಿ ಎಂಚಿನೆ ಸಾಹಿತ್ಯ ರೂಪೋಡು ಇಪ್ಪುನ ಒಂಜಿ ಎಂಚಿನೆ ಇತ್ತೆ ಮಸ್ತಿರ ಯಾವಡು ಅಂಚೆ ಎಂಚಿನ ತಾಳೆಗರಿತ ಇಪ್ಪರ್ಲೆ ಅವು ಅವೆಲ್ಲ ಮಣ್ಣಾದ ಪೋದಿ ಇಪ್ಪರ್ಲೆ ಅವು ಆಯ್ತು ಒಂಜಿ ರಕ್ಷಣೆದ ಅಂತ ಅಂಚಿನ ಅಂಡ್ ಇಂಚಿನ ಪೂರ ಸಾಹಿತ್ಯವನ್ನು ರಕ್ಷಣೆ ಮಲ್ತದು ದುಂಬುದೈಕ್ ದಿವನೊಡ್ಡ ಐಕ್ ದುಂಬುದ ಲೆಕ್ಕ ರಾಜಾಶ್ರಯ ಲೆಕ್ಕ ಇತ್ತ ನಮನ ಸರ್ಕಾರದ ಆಶ್ರಯ ಐತ ಸಹಾಯ ಇತ್ತಂಡ ಎಡ್ಡಾಗುಂಡು ದಯಪಂಡ ಐತೆ ತುಲೆ ಸತೀಶಂಡೆ ಪಂಡೇರು ನಮ್ಮನ್ನ ಭಾಷೆ ಬೋರ್ಡ್ ಐಕ್ ಒಂಜಿ ಎಕಾನಮಿ ಬೋರ್ಡ್ ಪಂಡ್ ಐಕ್ ಒಂಜಿ ಪಣವದ ವ್ಯವಸ್ಥೆ ಬೋರ್ಡ್ ಪಂಡ್ ದಯಪಂಡ ಒಂಜಿ ಎಂಚಿನ ಅಭಿವೃದ್ಧಿ ಆವುಡ್ಡ ಐಕ್ ಬೋರ್ಡ್ ಐನ ಒಂಜಿ ಈಕೋಸಿಸ್ಟಮ್ ಪಂಡೇರು ಅವು ಪೂರ ಬೋರ್ಡ್ ಪಂಡದು ಅಂಡ್ ಅವೇನು ನಮ್ಮ ಇತ್ತೆ ನಮ್ಮ ಒಂತೆ ಜನಕ್ಲು ಮನಸ್ಸು ಇತ್ನಕ್ಲು ಎಡ್ಡೆ ಉಡಲ್ದಕ್ಲು ಎಡ್ಡೆ ಮನಸ್ಸದಕ್ಲು ಅಂತೆ ಅಕ್ಲು ಇತ್ತಿನ ಪಣ ಕೊರ್ದು ಒಂತೆ ಸಹಾಯ ಮಲ್ತಿರ್ಡಲ್ಲ ಬೇರೆ ಸಹಾಯ ಮಲ್ತಿಂಡಲ್ಲ ಒಂದು ಒಂಜಿ ತಾತ್ಕಾಲಿಕ ದಯಪಂಡ ನಾನು ಬರ್ಪನಕ್ಲಾಂಚ ಮಲ್ಪೇರ್ನ ಗೊತ್ತುಜ್ಜಿ ಐಕಾತ್ರ ಈ ಸರ್ಕಾರದ ಒಂಜಿ ಆಶ್ರಯ ಇತ್ತಂಡ ಅವು ಏಪುಗ್ಲ ಓರುಂಡು ಬೇತೆ ಭಾಷೆ ಐತಲಕನೆ ನಮ್ಮನ ಭಾಷೆಗ್ಲ ಸಾಹಿತ್ಯ ಕೃಷಿ ಆಪುಂಡು ಇಂಚಿನ ಕತ್ತೂರಿ ಕಮ್ಮನದ ಅಂಚಿನ ಮಸ್ತ್ ಕಮ್ಮನದ ಮಸ್ತಿರಲು ಪುಸ್ತಕಗಳು ಬರ ಸಾಧ್ಯ ಉಂಡು ಐಕ್ ನಮ್ಮನ್ನ ಭಾಷೆಗೆ ಒಂಜಿ ರಾಜಶ್ರೀಕರ ಐಕ್ ಒಂಜಿ ಸಂವಿಧಾನದ ಎಡ್ಮನ್ನೆ ಪರಿಚಯದೋಡು ಸೇಸಮನ ಐಕ್ ಮಾತೆಲ್ಲ ನಮ್ಮ ಒಂಜಿ ಪ್ರಯತ್ನ ಮಲ್ಪೊಡು ನಮ್ಮದ ಆಪ್ನಾಥ್ ಏಪ ಆಪುಂಡು ಅವು ಏರೆಗ್ಲು ಗೊತ್ತುಜ್ಜಿ ಬಟ್ ಅಂಚಿ ಪ್ರಯತ್ನ ಮಲ್ಪಡು ಪಂದೊಂಜಿ ಎಂದೊಂಜಿ ಭಿನ್ನಪ ಬೊಕ್ಕ ಒಂದು ಬಾರಿ ಪೊರ್ಲುದ ಮಸ್ತಿರೆ ಯಾನ್ ಈ ಮಸ್ತಿರೆಡಿತ್ನ ಪದೊಕ್ಲೇನು ರಡ್ಡಿಜಿನ ಮೂಜಿ ಸರ್ತಿ ಓದುತ್ತೆ ಪ್ರತಿಯೊಂಜೆ ಇಲ್ಲ ಒಂಜಿ ನೆಟ್ ಸಾಧಾರಣ 5 ಕವಿಕುಲು ನಕುಲು ನೆಟ್ ಬರೆತೇರು ಒಂದೇನು ಭಾಷಾಂತರ ಮಲ್ದೇರು ಈತ್ 5 ಜನ ಕವಿಕುಲು ಅಂಚನೆ ಸುರುತ ಜೋಕುಲ ಉಜ್ಜಾಲಿತ್ನ ಕವಿಕುಲು ಸಾಧಾರಣ 150 ಪದಕುಲು ಲೈಟ್ ಈತ್ ಕವಿಕುಲು ಇತ್ತನ ನಮ್ಮನ್ನ ತುಳು ಭಾಷೆದ ಒಂಜಿ ಪೆರ್ಮೆ ಉಂದೆ ನಮ್ಮನ ಆಸ್ತಿ ಈತ್ ನಮ್ಮನ ಈತ್ ಎಲ್ಲಿಯ ಊರುಡು ಈತ್ ಜನ ಕವಿಕುಲು ನಕುಲು ಕವಿ ಮನಸ್ಸದಕ್ಲು ಬರೆಪುನಕುಲು ಪಂಡ ನಮ್ಮನ ಭಾಷೆ ಭಾಷೆಗ್ಲ ಕಡಿಮೆ ಇಜ್ಜಿ ನಮ್ಮ ಐಕ್ ಮಾತ್ರ ಪ್ರೋತ್ಸಾಹ ಕೊಡದು ಇಂಚಿನ ಈ ಕತ್ತೂರಿ ಕಮನದ ಅಂಚಿನ ಪದಕ್ಕುಲು ಮಸ್ತಿರಲು ನಲ್ಲ ಜಾಸ್ತಿ ಬರಡು ದೆಟ್ಟು ಬರ್ತೇನೆ ಪ್ರತಿಯೊಂದು ಪದ್ಯಲ ಕೆಲವು ಪದ್ಯಲು ಮಾತ ಒಂದೇ ನಾಯ್ದಕ್ಕಿ ನೀ ತಿನ್ನರ ಬೋಡ ಕೆಲವು ಆ ಪದಕ್ಕುಲು ಉಂಡದೆ ಅವು ತುಳುಕು ನಮ್ಮ ಐನ ಅರ್ಥ ಮಲ್ತನದಾಗ ಆಯ್ತ ಒರಿಜಿನಲ್ ಮೂಲ ಪದಕ್ಕುಡ ಮೂಲ ಪದ್ಯೊಡ್ಲ ನಮ್ಮನ್ನ ತುಳಿತ ಪದಕ್ಕುಲು ಜಾಸ್ತಿ ಸ್ವಾರಸ್ಯ ಸಂತೋಷ ಬೊಕ್ಕ ಬಾರಿ ಎಡ್ಡೆ ತೊಯ್ಲುಂದುಂಡು ಐಡ್ದಿಲ್ಲ ಆ ಲೆವೆಲ್ದ ಆ ಹಂತದ ಆ ನಮೂನೆದ ಪದಕ್ಕುಲುಲ್ಲ ಒಂದು ಬರೈನ ಇನ್ನೇನು ಭಾಷಾಂತರ ಮಾತಾಡಗಿಲ್ಲ ಸೊಲ್ಮೇಲು ಅಭಿನಂದನೆಲು ಅಂಚನೆ ನೆಕ್ ಮಸ್ತ್ ಜನ ಪಾಲ್ಪಡೆದರು ಬೆಂದರು ಸತೀಶನ್ನೇ ಅಂಚನೆ ತುಳುವೆರ ಚಾವಡಿದ ಮಾತ ಪದುಕೆರ್ನಕಲು ಮಾತೆರೆಗ್ಲ ಎನ್ನ ಸೊಲ್ಮೇಲು ಅಭಿನಂದನೆಲು ಒಂದು ಬಾರಿ ಎಡ್ಡೆ ಪಂಡದು ಯಾನ್ ರಡ್ ಪಾತ್ರ ಮುಗಿಬೇಕು ಸೊಲ್ಮೇಲು ಭಾಸ್ಕರ್ ಸರಿ ಹಿರೇಗ್ ಇನಿಯತ್ತು ಏಪೋಲೆತ್ನಗಳ ತುಳಿತ ಕಾರ್ಯಕ್ರಮಕ್ಕೆ ಬರ್ಪಾರೆ ಪ್ರತಿ ಸರ್ತ್ಲ ರಾಜಾಶ್ರಯ ಬೋರ್ಡು ಪಂಡರೆ ಸತ್ಯ ವಿಷಯ ಹೆಣ್ಮನೆ ಪರಿಚಯದಾಗ ಏಪೋಲ ಲಡಾಯಿ ಮಲ್ತೊಂತ ಹೇಳೋ ನಾಳೆ ದಾಯನ ಗೊತ್ತಜ್ಜಿ ಆತಜ್ಜಿ ಬುಕ್ಕ ಕವಿಕ್ಲೆ ಕೊರತೆ ಇಜ್ಜಿ ಪಂಡರೆ ಅವು ಸತ್ಯ ಈ ತುಳುವೆರ ಚಾವಡಿ ಇಡೀ ಕರಾವಳಿತ ತುಳುವೆರನ್ನು ಒಟ್ಟು ಸೇರ್ಸಾತಂಡು ಆಗ್ಲಿರ್ದು ದುಂಬುಕ್ಲ ಇಂಚನೆ ದುಂಬುಕೊಂಡಾಪ ಒಂದು ಪಂತೆ ಸರಿಪೋಂತು ದುಂಬುಕು ನಮ್ಮ ವಿದೇಶದಕ್ಕೆ ಆದ್ಯತೆ ಕೊರಕೋ ಆಗ್ಲಿಗೆ ಕಾಂಡಿತ ಸಮಯ ಒಂದು ಆಯ್ತಾರ ಹೀವಳ್ಳಿ ಮಾರ್ಟೆಲ್ ಆರನಿತ್ತೆ ಲೆತ್ತೊಂದುಳ್ಳೆ ಆಟ ಇಂದಿನ ಅಧ್ಯಕ್ಷ ತಲ್ಪ ಉಳ್ಳೇರು ತೋಜುಂಡು ಇತ್ತೆ ಸುಮಾರು ತುಳುತ ಕೆಲಸ ಮಲ್ತೊಂದುಳ್ಳೇರು ಇತ್ತೆ ಆರಟ ಪಾತೆರ್ ಪಾಕ ನಮ್ಮ ಶಿವಳ್ಳಿ ಮಾರ್ಷಲ್ ನಮಸ್ಕಾರ ನಾನಂತ ಪಿದ ಇಲ್ಲ ಅಂಚ ವಿಡಿಯೋ ಆನ್ ತಂದಿಜ್ಜಿ ಯಾನ ನಮ್ಮ ಸತೀಶ್ ಅಂಡೆ ಏನಡ ಪ್ರೋಗ್ರಾಮ್ ಬರೋಡು ಒಂದು ಏನುಂಡತೆ ಅನ್ ಪಾತೆರ್ನ ಪಾತೆರಕೆನ್ಪ ಓಕೆ ಓಕೆ ಇನಿ ಪ್ರೋಗ್ರಾಮ್ ಬರೋಡು ಪನ್ನಾಗ ಪಂದಿತ್ತೇನೆ ಒಂತೆ ಪೊರ್ತು ಬತ್ತು ಬಪ್ಪೆ ಸತೀಶ್ ಅಂಡೆ ಯಾನ್ ಮಸ್ತ್ ಬಿಸಿ ಇಲ್ಲ
ಆಂಡ ಇನ್ನಿತ್ತ ಫಂಕ್ಷನ್ ಏತ್ ಲಾಯ್ಕಿತ್ತನ್ ಮಂಡ ಎಂಕ್ ಒಂಜಿ ಪೋಯರೆಲ್ಲ ಮನಸ್ಸೇ ಬೇಜಿ ಯಾನ್ ಕೇನೊಂದೇವ್ಲೆ ಬದ್ದ ಕೆಲಸ ಮಂತೊಂದುಲ್ಲೆ ಬಿಡಿ ಆಂಡಲ ಯಾನ್ ಬೇಲೆ ಮಲ್ತಂದು ಕೇನೊಂದೇವ್ಲೆ ಫಂಕ್ಷನ್ ಫುಲ್ ಕೇಂಡೆ ಬಾರಿ ಖುಷಿ ಆಂಡ ಬಾರಿ ಎಡ್ಡೆ ಎಡ್ಡೆ ಲೇಸ್ ಇನ್ನಿತ್ತ ಬೊಕ್ಕ ಮುಲ್ಪ ಮಸ್ತ್ ಮಲ್ಲ ಮಲ್ಲ ಗಣ್ಯರುಲ್ಲೆರ್ ನಮ್ಮ ಬೇರೆ ಅಡಿಗಣ್ಣೆ ಬಾರಿ ಪೊರ್ಲುಡೆ ಇನ್ನಿತ್ತ ಫಂಕ್ಷನ್ ಕುಂದುಮ್ಕೊನೇರು ಪುರುಷೋತ್ತಮಣ್ಣೆ ಉಲ್ಲೇರು ಸತೀಶಣ್ಣ ನಮಸ್ಕಾರ ಎನ್ನ ಗುರುಕುಲಾರು ಸತೀಶಣ್ಣ ತುಳು ಲಿಪಿನ ಕಲ್ಪದಿನಾರು ಹೆಂಕ್ ಭಾಸ್ಕರಣ್ಣೆ ಸುಧಾಕರಣ್ಣೆ ಪೂರ ಪೂರ ಮಲ್ಲ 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 ಗಣ್ಯರ್ನ ಪೂರ ಜನ ಎಲ್ಲ ಉಲ್ಲೇರು ಖುಷಿ ಆಂಡ್ ಏನಿತ್ತ ಪ್ರೋಗ್ರಾಮ್ ಇಂದು ಯಾನ ಸತೀಶಣ್ಣ ಮುರಾಣಿದೆಲ್ಲ ಪಂಡೆ ಎಂಕ್ಲ ಆಟಾಡೊಂಜಿ ಒಂದು ಉಂಡು ಆನ್ಲೈನ್ ಲೈಬ್ರರಿ ಉಂಡು ಎಂಕ್ಲೆಗ್ ಒಂದೇನು ಕೊರ್ಲೆ ಆನ್ಲೈನ್ ಇಡು ನಮ್ಮಲ್ಲ ಪಾಡ್ಗ ಒಂದು ಇಂಚಿನ ಮಸ್ತ್ ಪುಸ್ತಕಲು ಓಲೋಲು ತುಳು ಪುಸ್ತಕಲು ಉಂಡು ಐನ್ ಪೂರ ನಮ್ಮ ಆಟದ ಲೈಬ್ರರಿ ಆನ್ಲೈನ್ ಲೈಬ್ರರಿ ಪೂರ ಜನಕ್ಲ ಇಡೀ ಪಂಚಡು ಓಡೆ ಬೋರ್ಡ್ ಅಡೆ ಪೋಪುಂಡವು ಅಂಚದ್ ನಮ್ಮ ಆಟಾಡ್ಲ ನಮ್ಮ ಮಸ್ತ್ ತುಳುಕು ಬೋಡಾದ ಕೆಲ್ಸ ಮಲ್ತೊಂದುಲ್ಲ ಇನ್ನಿತ ಕೆಲ್ಸ ಅಂತೂ ಬಾರಿ ಎಡ್ಡೆ ಅಂತಿನ ಕೆಲ್ಸ ಇಂದು ಕೆಲ್ಸ ಎಡ್ಡೆ ಆವಡ್ ಮಸ್ತ್ ಖುಷಿ ಆಂಡ್ ಪಂಡದು ಎನ್ನ ಪಾತೆರನ್ನು ಮುಗಿಪೆ ಜೈ ತುಳು ಅಪ್ಪ ಬಾರಿ ಪೊರ್ಲುದ ಪಾತೆರ ಈ ಖುಷಿ ಪಡಿಯಾರ್ದು ಪಂಡಾರೆ ಅಲ್ಲು ಮಲ್ಲ ಜವಾಬ್ದಾರಿ ನಮ್ಮ ಕಲೆ ಸಾಹಿತ್ಯ ಪೂರ ಮಲ್ಲ ಆಟದೆಟ್ಟು ಪೂರಕ ಸಹಕಾರ ಕೊರುತ್ತಾಳೆ ಈರೆಗೆ ಸೋಲ್ಮೇಲು ಇತ್ತೆ ನಮ್ಮ ರವಿ ಶೆಟ್ಟರ್ ಲೆಪ್ಪುಕ ತುಳುವರಿಗೆ ಆಪತ್ ಬಾಂಧವೆ ಏಪಲ ರವಿ ಶೆಟ್ರ್ ಏಪಲ ಎತ್ತಿನ ಬತ್ತೊಂದು ಇಪ್ಪೇರು ಅಂಚನೆ ಹತ್ತು ಊರು ಬತ್ತಿನ ಅಂಚನೆ ಆರ್ನ ಸೇವೆ ಊರು ತಗ್ಲಿಗೆ ಭಾರಿ ಮಲ್ಲ ಸೇವೆ ಇಪ್ಪುಂಡು ಪಣಿಯರ ಖುಷಿ ಹಾಕೊಂಡು ರವಿ ಶೆಟ್ಟಿ ಇತ್ತೆ ಒಳ್ಳೆರೆ ಆರು ಬತ್ತಿತ್ತೆ ಪಾತೆರಡು ಕೇಳಂತುಳ್ಳೆ ರವಿ ಶೆಟ್ಟಿ ಒಳ್ಳೆರತ್ತ ಇಂಜಿಯರ್ ಅಡಿಗೆರೆ ಉಮೇಶನ ಲೆಪ್ಲೆ ಅಸೈಗೋಲಿ ಮೇರು ರಾಮಾನಂದುಲ್ಲೇರ್ ರಾಮಾನಂದುಲ್ಲೇರ್ ಓಕೆ ಇತ್ತೆ ರಮಾನಂದ್ ಶೆಟ್ಟಿ ಒಬ್ಬ ಬೇರೆ ಆರ್ಲ ಅಂಚಿನ ಏಪಲ ನಮ್ಮೊಟ್ಟು ತುಳು ಕಾರ್ಯಕ್ರಮಕ್ಕೆ ಒಟ್ಟಿಗೆ ಅಂಚ ಮಲ್ಪನ ಆರು ಕಾರ್ಯಕ್ರಮಗಳು ನಮ್ಗೆ ಎತ್ತೊಂದು ಬೇರೆ ಇತ್ತೆ ಆರಡೆ ಪಾತಿರ್ಕೊ ರಮಾನಂದ್ ಶೆಟ್ಟಿ ಒಮ್ಮನಿರ್ತು ಬತ್ತುಳ್ಳೇರೆ ಬರ್ಪಾರ ಇರ್ನ ತುಳುಸಿವೆ ಬಾರಿ ಮಲ್ಲೆ ಇರ್ನ ಪಾತೆರ್ಲ ಆತಿ ಮಲ್ಲೆ ಐನ ಕೈನರ ಕಾತೊಂದುಳ್ಳೋ ಬಲೆ ದುಂಬಲೆ ನಮಸ್ತೆ ನಮಸ್ಕಾರ ನಮಸ್ತೆ ಪಾತೆರೆಗ್ಲ ನಮಸ್ತೆ ಈ ಪೊರ್ಲುದ ತುಳುವೆರೆ ಚಾವಡಿಡ್ ಸೇರ್ದಿರಂಚಿನ ಮಾತ ಬಿನ್ನೆರೆಗೆ ಒಮಾಂಡುಪ್ಪುನ ಮಾತಾ ತುಳುವಪ್ಪೆ ಜೋಕ್ಲೆನ ಪರವಾದ ಸುರುಕಾದ ಸೊಲ್ಮೇಲೆ ಸಂದಾಯಿತ ಮಲ್ತೊಂದುಲ್ಲೆ ಬಾರಿ ಪೊರ್ಲುದಲ್ಲಿ ಏಸಿ ನಮ್ಮ ತುಳು ಕವಿತೆ ಈ ಕವಿತೆ ಜೋಕ್ಲೆಗ್ ಮುಟ್ಟೋಡು ನನ ದುಂಬುದ ಜೋಕ್ಲೆಗ್ ಅವಿನ ಎಂಚ ನೆನಪು ದಿಯೋಡು ಪನ್ಪಿನ ಒಂಜಿ ವಿಮರ್ಶೆ ಅದ ಇನಿತ ಈ ಕೂಟ ಸೇರ್ದಂಡೆ ಬುಡುಗಡೆ ಆಯ್ಬೊಕ್ಕ ನನ ಒಂದು ಜೋಕ್ಲೆಗ್ ಮುಟ್ಟೋಡು ಜೋಕ್ಲೆಗ್ ಮುಟ್ಟೋಡುಂದಾಂಡ ಜೋಕ್ಲೆಗ್ ಸೀದಾ ಮುಟ್ಟರ ಸಾಧ್ಯಜ್ಜಿ ಅವು ಇಂಚ ಮುಟ್ಟಾವಡು ಆಕಲ್ನ ಅಪ್ಪೆಮ್ಮನ ಮುಖೇನ ಅಪ್ಪೆಮ್ಮನ ಅಕುಲ್ ನೆತ್ತ ಬಗ್ಗೆ ಅಕುಲ್ ಆತೊಂಜಿ ಆಸಕ್ತಿ ವಹಿಸಾದು ನೀನು ದುಂಬು ಎಂಚ ಕೊಣಪೇರು ಐತ ಬಗ್ಗೆ ನಮ್ಮ ಒಂತೆ ಚಿಂತನೆ ಮಲ್ಪೋಡ ನಂಚಿನ ವಿಚಾರ ಒಂದು ಎನ್ನ ಅಭಿಪ್ರಾಯ ಅನ್ ಪನೊಂದುಲ್ಲ ದಾಯಗಂದು ಕೇಂಡ ನಮ್ಮ ಅಂತರ್ಜಾಲ ಮುಖೇನ ಕೆಲವು ಕಾರ್ಯಕ್ರಮ ಮಲ್ಪುವ ಅಂಡ ಇನಿ ಅಂತರ್ಜಾಲ ನಮ್ಮ ಗ್ರಾಮೀಣ ಕ್ಷೇತ್ರಗ ಅವು ಏತು ಮುಟ್ಟದುಂಡು ಅವು ಒಡೆಮುಟ ಸೀಮಿತ ಆತನ ಪನ್ಪಿನ ನಮ್ಮ ಒಂತೆ ಆಲೋಚನೆ ಮಲ್ಪೋಡು ದಾಯಗಂದು ಕೇಂಡ ಇನಿ ಚಿತ್ರ ಚಲನಚಿತ್ರ ನಾನೊಂಜಿ ದಾದಾಂಡಲ ಅವತ್ತಂದ ನಮ್ಮ ಗ್ರಾಮೀಣದ ಕ್ಷೇತ್ರೋಡು ಸೀರಿಯಲ್ ಪುರ ಬತ್ತನದಂಡ ಏತಾಂಡಲ ಎಂಚಾಂಡಲ ಖರ್ಚು ಮಲ್ತು ತೂಪಿರುವಿನ ಇಂಚಿನ ನಮ್ಮ ಈ ಭಾಷೆ ನಮ್ಮ ಈ ಪೊರ್ಲು ಗಂಡದ ಅಪ್ಪೆ ಭಾಷೆ ಜೋಕ್ಲಿನ ಬಾಯ್ಡ್ ಕೇನೋಡು ಪನ್ಪಿನ ಆಶೆ ಮಾತಿರಗಿಲ್ಲ ಅವಿನಿಂಚ ಮುಟ್ಟಾಗ ಎನ್ನ ಒಂಜಿ ಅಭಿಪ್ರಾಯ ದಾದಂದು ಕೇಂಡ ಈತು ಪೊರ್ಲುದ ನಮ್ಮ ಕೆಲಸ ಮಲ್ಪನಂಚಿನ ಒಟ್ಟೊಟ್ಟುಗು ಈ ಚಾವಡಿ ತುಳುವೆರೆ ಚಾವಡಿ ಬೆಂಗಳೂರು ಇಂಚಿನ ಒಂಜಿ ಎಡ್ಡೆ ಸಂಸ್ಥೆದ ಒಂಜಿ ಅಂಗ ಸಂಸ್ಥೆ ಅದೇ ನಮ್ಮ ಗ್ರಾಮೀಣ ಕ್ಷೇತ್ರೋಡು ಒಂಜಿ ಉದಿಪನೆ ಆನಂದಾಂಡ ಅವು ನಮ್ಮ ಪಂಚಾಯತ್ ಕ್ಷೇತ್ರೋಡು ಆವಡು ಅಲ್ಪ ಒಂಜಿ 4 ಜನನು ಒಟ್ಟು ಪಾಡೊಂದು ಐತಾರದ ದಿನತ್ತಾನಿ ನಮ್ಮ ಗ್ರಾಮುಡುಪುನ ಗರುಡಿ ಆದುಪ್ಪು ಭಜನಾ ಮಂದಿರ ಆದುಪ್ಪು ಇಂಚಿನಲ್ಪ ಈ ಜೋಕ್ಲಿನ ಬರ್ಪಿಲಕ ಅಪ್ಪೆಮ್ಮನಕ್ಲೇನ ಒಂಜಿ ಪ್ರೇರೇಪಣೆ ಮಲ್ತನಂದಾಂಡ ಜೋಕ್ಲಿನ ನೆತೊಂಬತ್ತದು ಅಲ್ಪ ಒಂಜಿ 4 ಜನಕ್ಕೂ ಈ ಕವಿತೆ ಪಂಡಂದಾಂಡ ಜೋಕುಲವಿನ ಪೊರ್ಲುಡು ಆ ತೊದಲು ಬಾಯಿಡು ಅಕುಲು ಪನೊಂದು ಪೋಯರಿಂದಾಂಡ ಅಕ್ಲಿಡ ಈ ಎಲ್ಯ ಪ್ರಾಯಗು ಉನೇನು ಎಕಡೆ ಒರಿ ಗಣ್ಯ ವ್ಯಕ್తులు ಪಂಡೇರು ದಾದಂದು ಕೇಂಡ ಉನೇನು ನಮ್ಮ ಜೋಗುಲು ಎಲ್ಯ ಪ್ರಾಯಡು ಉಪ್ಪುನಾಗ ಅಕ್ಲೇಗು ಪಂಡು ಕೊರಂದಾಂಡ ಆ ಪೊರ್ತುಗು ಅಕಲ್ನ ಅವು ಮೆದುಳುಡು ಪೋದು ಉಂತುಂಡು ಅಕಲ್ನ ಉಚ್ಚಾರ ಎಡ್ಡೆ ಬರ್ಪುಂಡು ಅಂಚೆನೆ ಈ ಭಾಷೆ ಒರಿಯರ ಸಾಧ್ಯ ಉಂಡು ಪನ್ಪಿನ ಎನ್ನ ಅಭಿಪ್ರಾಯ ಕ್ಷೇತ್ರವು ಪೋಯ್ಜಿಂದಾಂಡ ನಮ್ಮ ಅಂತರ್ಜಾಲ ಮುಖೇನ ಈತು ಪೂರ ಇನಿತ ನಮ್ಮ ಕವಿತಲಿ ಉನೇನು ಮುಲ್ಪ ಬುಡುಗಡೆ ಮಲ್ತ ನನ್ನ ದುಂಬುಗು ದಾದ ನಮ್ಮ ಓದುವ ದಯಗ ಬಂಡ ಅವೇನೆ ಒಂಜಿ PDF ಮುಖೇನ
ಅವಿನ ಡೌನ್ಲೋಡ್ ಮಲ್ತದೆ ಓದರೆ ನಮ್ಮ ಮಾತ್ರ ಪೋಪವಿನ ನಮ್ಮ ಜೋಕ್ಲಿಗ್ ಅವಿನ ಮುಟ್ಟಾರೆ ಬಾರಿ ಬಂಗಾಪುಂಡು ಅಂಚಾದುಪ್ಪನಾಗ ಗ್ರಾಮೀಣ ಕ್ಷೇತ್ರೋಡು ನಮ್ಮ ಒಂಜಿ ಅಂಗ ಸಂಸ್ಥೆ ಅದು ಒಂಜಿ ಆತಿ ಜೋಕ್ಲಿನ ಜವನಿರನ್ನು ಒಟ್ಟು ಪಾಡೊಂದು ನಮ್ಮ ಗ್ರಾಮದ ಉಲೈಡ್ ಒಂದಿನ ಮಲ್ತನದ ನಮ್ಮ ಭಾಷೆ ಖಂಡಿತ ಒರಿಂಡು ತುಳು ಭಾಷೆ ದಾಗಂದು ಕೇಂಡ ಇನಿ ಎಂಕಲ್ ಒಮಾಂದ ಪುಣ್ಯ ಭೂಮಿಡ್ಲ ಕರಿನ ಕೆಲವು ವರ್ಷದಿಂಚಿ ಈ ಭಾಷೆ ಬೋಡಾದಿ ಎಂಕಲ್ ಮಸ್ತ್ ಮುಲ್ಪ ಒದ್ದಾಡೊಂದುಲ್ಲ ಅವು ನಮ್ಮ ಕೊರೋನಾ ಪಂಪಿನ ಮಹಾಮಾರಿದ ಸಂದರ್ಭಡ್ಲ ಶುರುಕಾದ ಅಂತರ್ಜಾಲ ಮುಖೇನ ಸಾಧಾರಣ ಒಂದು 200-210 ಜವಣಿಯರ 10 ಜನಕ್ಲೇನು ಒಟ್ಟು ಪಾಡೊಂದು ಅವು ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿ ಮುಖೇನ ನಮ್ಮ ಗೌರವಾನ್ವಿತ ದಯಾನಂದ ಕತ್ತಲ್ ಸರ್ ಅರೆಡ ಪಾತೆರ್ದು ನಮ್ಮೊಂದು ಅಂತರ್ಜಾಲ ಮುಖೇನ ತುಳು ಭಾಷೆಲ ಕಲ್ಪವನಂಚಿನ ವ್ಯವಸ್ಥೆ ಮಲ್ತಿತ್ತ ಮಸ್ತ್ ಜನ ಇಟ್ಟು ಪಾಲ್ ಪಡೆದೇರು ಐಟು ಕೆಲವರು ಏತು ಪಂಡ ಸಾಧಾರಣ ಒಂದು 150 ಜನ ಮುಟ್ಟಲ್ಲ 100% ಪರೀಕ್ಷೆಡ್ಲ ಪಾಲ್ ಪಡೆದು ಅಕಲು ಐತ ಅಂಕ ದೆತ್ತಿದ್ದೇರು ಒಂದಕ್ಕೆ ಮೂಲ ಕಾರಣ ನಮ್ಮ ಭಾಷೆದ ಮೀತುಪ್ಪನಂಚಿನ ಅಭಿಮಾನ ಇತ್ತೆಲ ಇನಿತ್ತ ಪೊರ್ತುಗಲ ಶುಕ್ರವಾರ ದಿನ ಅಂತರ್ಜಾಲ ಮುಖೇನ ಎಂಕುಲು ಸುಮಾರು ಜೋಗ್ಲಿ 10-80 ಜನ ಇತ್ತೆಲ್ಲ ಕಲ್ತೊಂದುಲ್ಲೇರು ತುಳು ಭಾಷೆ ಬುಲೆಯೋಡು ಅಪ್ಪೆ ಭಾಷೆ ಬುಲೆಯೋಡು ಅವು ಲೋಕೋರ್ಮೆ ಪಸಿರಡು ಪನ್ಪಿನ ಆಸೆ ಪ್ರತಿ ಒಂಜಿ ತುಳು ಅಪ್ಪೆ ಜೋಕ್ಲೆನ ಅಂಡ ಇಂಚಿನ ಒಂಜಿ ಪೊರ್ಲ ಕಾರ್ಯಕ್ರಮ ಮಲ್ತೊಂದು ತುಳುವೆರೆ ಚಾವಡಿ ಬೆಂಗಳೂರು ಇನಿ ಬಾರಿ ಪೊರ್ಲದೊಂಜಿ ಪುಸ್ತಕ ಬಿಡುಗಡೆ ಲೇಸ್ ಮಲ್ತೇರು ಗಣ್ಯಾದಿ ಗಣ್ಯರುಳ್ಳೇರು ಹಿರಿಯ ತುಳುವೆರು ತುಳುಕು ಬೋಡದು ಮಸ್ತ್ ಪೊರಂಬಾಟ ಮಲ್ದಿನಕ್ಲು ಒಟ್ಟು ಸೇರೊಂದಾರು ನನ್ನ ದುಂಬುಗ್ಲ ಇಂಚಿನ ಈ ಒಂಜಿ ಎಡೆಡ್ಡೆ ಲೇಸ್ ನಡಪಡ ಪನ್ಪಿನ ಆಶೆನದಿ ಒಂದು ಎಂಕುಲು ಒಮಾನ್ ತುಳುವೇರು ಮೂಲು ಸರ್ವಧರ್ಮ ಸಮನ್ವಯ ಪಂಡದು ಮಾತೆಲ್ಲ ಒಟ್ಟು ಬೋಡದು ತುಳುನು ಬುಳಿಪೊಂದುಲ್ಲ ಎಂಕ್ಲೆಡ್ ಆಪಿನಂಚಿನ ಆ ಅಲಿಲು ಸೇವೆ ನಿಕುಲ್ ಮನ್ಪಿನಂಚಿನ ಈ ಮಾಮಲ್ಲ ಸೇವೆಗೆ ಏಪಲ್ ಎಂಕುಲು ಒತ್ತು ಕೊರಪ ಪನ್ಪಿನ ಪಾತೆರೆ ದೊಟ್ಟುಗು ಈ ಒಂಜಿ ಪಾತೆರೆ ಅವಕಾಶ ಕೊಡ್ನೆ ನಿಕ್ಲೆ ಮಾತೆರೆಗಳ ಕೊಡೋರು ಸೊಲ್ಮಿನ ಸಂದೈತ ಮತ್ತೊಂದು ಅಪ್ಪೆ ತೌಳವೇಶನ ಪಾದಕ ಬುಡ್ಡಿಯಾಡೊಂದು ಎನ್ನ ಪಾದರೆ ಮುಗಿಪೆ ಜೈ ತುಳು ಅಪ್ಪೆ ಸೊಲ್ಮೇಲು ಬಾರಿ ಪುರದ ಪಾತೆರ ದೂರದ ಊರದ ಬತ್ತು ನಮ್ಮ ತುಳಿರೆ ಮತ್ತಿಟ್ಟು ಪಾತೆರ ಇರತ್ತ ಮಸ್ತ್ ಖುಷಿ ಅಂಡ್ ಇರೆಗೆ ಸೊಲ್ಮೇಲು ಇತ್ತೆ ನಮ್ಮ ಶಶಿರಾಜ್ ಪುಗತಿ ರವೀಣ ಉಳ್ಳೇರ ಓಕೆ ರವಿ ಆರನಿತ್ತೆಲ್ಲ ಎತ್ತೊಂದುಳ್ಳ ಆರು ದಯಮಾಲ್ತು ಬತ್ತು ಪಾತೆರಡು ಕೆಂದುಳ್ಳೆ ತುಳುರೆಟ್ಟಿಗೆ ಏಪಲ ಒಂಜಾತಿ ಇಪ್ಪನಾರು ನಮ್ಮ ಮಾಲ್ತ ಸಹಾಯ ಕಾರ್ಯಕ್ಲ ಜನ ಸಹಾಯಕರುన్నారు ಊರಿಗೆ ಬತ್ತಿನ್ಲಾತೆ ಊರ್ದಾಗ್ಲೊಟ್ಟಿಗಿತ್ತಂತು ಅಲ್ಪಲ ದಾದಬೋಡ ಸಹಾಯ ಮಲ್ತಂತು ತುಳುರೆ ಹೃದಯದಾಗಿಟ್ಟು ಉಂತಿನಾರು ಅಂಚಿನ ಆರ್ಯಭಟ ಪ್ರಶಸ್ತಿ ವಿಜೇತರು ಅಂಚನೆ ತುಳುವ ಕಣ್ಮಣಿಲಾರ್ಲು ಆರ್ಯದ ಪಾಪದಿರಲ್ಲಿ ಹೋಗೈತೆ ರವಿ ಸರ್ ಬಲ್ಲೆ ಅಡಿಗೆರೆ ನಮಸ್ಕಾರ. ನಮಸ್ತೆ ಸರ್. ನಮಸ್ತೆ ಸರ್. ನಮಸ್ತೆ. ತುಳುವೆರೆ ಚಾವಡಿದ ಗೌರವ ಅಧ್ಯಕ್ಷರಾಯನ ಎಂಕಲ್ನ ಪೂರ ಬಾರಿ ಮೋಕೆದ ಪುರುಷೋತ್ತಮ ಚೆಂಡ್ಲೇರೆ, ಗುರ್ಕರ್ಲೈನ ಶ್ರೀಯುತ ಉಮೇಶ್ ಪುಂಜೆರೆ, ಕಾರ್ಯಂತೆರಾಯನ ರಘುವೀರ್ ನಾಯ್ಕರೆ, ಆಶಾನಂದರೆ, ಮಾತ ಸಮಿತಿದ ಸದಸ್ಯರೇ, ಲೋಕೊರ್ಮೆ ಸೇರ್ದಿನ ಮಾತ ಮಾಮಲ್ಲ ತುಳು ಭಾಷೆಗೆ ತುಳು ಸಂಸ್ಕೃತಿಗೆ ನಿರಂತರ ಕೊಡುಗೆ ಕೊರೊಂದುಪ್ಪುನ ಮೋಕೆದ ತುಳುವೆರೆ ಅವೇ ಒಂಜಿ ಕಾರ್ಯಕ್ರಮಗೂ ಪಾಯರೈತಿನ ಹತ್ರ ಎನ್ನ ನಡುಟು ಪಿರ ಪೋಡಾಂಡ್ ಅಂಡ್ಲ నేను ಪೂರ ಈ ನಿಕ್ಲ ಈ ಒಂಜಿ ತುಳು ಭಾಷೆದ ಬುಲೆಚ್ಚಲಿಗೆ ತುಳು ಸಂಸ್ಕೃತಿದ ಬುಲೆಚ್ಚಲಿಗೆ ನಿರಂತರ ಮಾತ ಪ್ರಯತ್ನ ಮನ್ಪುನ ಮಾತ ತುಳುವೆರು ವಿಶೇಷವಾದ ಸತೀಶ್ ಅಕ್ಪಾಲೇರು ಏಪಲ ಮೆಸೇಜ್ ಕಳಪ್ರೊಂದು ಉಪ್ಪುವೇರು ಅಂಡ್ ಐಕ್ ಕೆಲವು ಸತಿ ರಿಪ್ಲೈ ಎಲ್ಲ ಕೊರಿಯರ್ ಅಪ್ಪುಜಿ ಎಂದು ಕರೀನ ಇತ್ತು ಕೊರೋನಾದ ಪೊರ್ತುರು ನಮ್ಮ ಮಾತ ಲೋಕರ್ಮೆದ ತುಳುವೇರು ಪೂರ ಒಟ್ಟಾತ ಅಂಚ ಪರಸ್ಪರ ನಮ್ಮ ಇತ್ತೆ ಆಕ್ಚುಲಿ ಕೊರೋನಾ ಏನೇದಕ್ಕಂತ ದೂರನೇ ಆತ ಅಂದು ಪನೋಡಿ ಅಂಡ ಈ ಒಂಜಿ ವಿಶೇಷವಾದ ಜೋಕ್ಲೆಗ್ ನಮ್ಮ ಓಲ ಒಂಜಿ ನಮ್ಮ ಸಂಸ್ಕೃತಿ ಬುಲೆ ಉಡುಂದ ಅಂಡ ನಮ್ಮ ಸಂಸ್ಕೃತಿನ ಹಸ್ತಾಂತರ ಮನ್ಪುಡು ನಮ್ಮ ಹೊಸ ಪೀಳಿಗೆಗ್ ಅವು ಎಂಚ ಮನ್ಪುಣಿದ ಮಂಡ ತುಳುವೆರೆ ಚಾವಡಿ ಈ ಒಂಜಿ ಬಾರಿ ಒಂಜಿ ಹೊಸ ಕಾನ್ಸೆಪ್ಟ್ ನೆಟ್ ನಮ್ಮ ಕನ್ನಡ ಪೂರ ಸತೀಶ್ ಅಕ್ಪಾಲರ್ ಪಂಡೇರು ನಮ್ಮ ಪೂರ ಎಲ್ಲಿ ನಾವು ಪೂರ ತುಳು ಇಂಚಿನ ಒಂಜಿ ಆಪರ್ಚುನಿಟಿ ಅವಕಾಶ ನಂಗೆ ತಿಕ್ಕದಿಜ್ಜಾಂಡ್ ನಾವು ಪೂರ ಇಂಗ್ಲಿಷ್ ಸುರುಕಾದ ಕನ್ನಡ ಒಕ್ಕ ಇಂಗ್ಲಿಷ್ ನಾವು ಓದು ಅಂತ ಐನು ಪೂರ ಇತ್ತೆ ನಾವು ದುಂಬು ಓದುನ ಕೇಂದ್ರನ ಪೂರ ಪದಕುಲಿನ ಪೂರ ತುಳುಕು ಮಾತ ಭಾಷಾಂತರ ಮಂತದ ಮಾತ ಒಂಜಿ ಮಹಾಮಲ್ಲ ಸಾಧನೆ ಮಾತ ಮಂತೊಂದುಲ್ಲಾರು ಇದಕ್ಕೆ ಪೂರ ಬೆರಿ ಸಹಾಯ ಅದು ನಿಕ್ಲೆ ಪೂರ ಸಹಕಾರ ಕೊರ್ನ ಮಾತ ಸಾಹಿತಿಲು ವಿಶೇಷವಾದ ಅಡ್ಡ ಅಕ್ಕನಕ್ಲು ಐನು ಬಾರಿ ಪೊರ್ಲುಡು ಪಂಡೇರು ಸುಧಾ ನಾಗೇಶ್ ಬೊಕ್ಕ ಯಶೋದಕ್ಕ ಅಕ್ಲನ ಪೂರ ಇಂಟರಾಕ್ಷನ್ ಅವಳ ಆನ್ಲೈನ್ ಬಾರಿ ಕೇಂದ್ರ ತೆಂಕ್ಲೆ ಬಾರಿ ಮಸ್ತ್ ಖುಷಿ ಅಂಡ್
ಯಾನ ನನೋರ ಮಾತಂದೇಕ ಅಭಿನಂದನೆ ಕೊರುಂದಲೆ ದೇಕ ಪೂರ ಸುಮಾರು ಮಸ್ತ್ ಸಹಕಾರ ಕೊರ್ತು ನಕಲುಳ್ಳೇರು ಅವು ನಮ್ಮ ಭಾಸ್ಕರ ಶೇರಿಗಾರ ಅದಪ್ಪು ಮಸ್ತ್ ಪೂರ ಊರ್ದ ಪರ ಊರ್ದಕ್ಲ ಪೂರ ನಿರಂತರ ಎಂಕುಲ್ನಲ ಪೂರ ಸಹಕಾರ ನನ್ನ ಸದಾ ದೇಕ ಉಪ್ಪುಂಡು ಇಂಚಿನ ಎಡ್ಡೆ ಕೆಲಸ ನಡತೊಂದು ಪಡು ಬೊಕ್ಕ ನಮ್ಮ ಈ ಪೊರ್ತುಡು ಯಾನೊಂಜಿ ಬಾರಿ ಪೊರ್ಲು ಎಡ್ಡೆ ಎಂಕಲ್ನ ವಿಷಯ ಮಲ್ಪದ ತುಳುಕೂಟ ಕತಾರ್ದ ಅಂಜನೆ ಕನ್ನಡ ಸಂಘ ಕತಾರ್ದಲ ಒಂಜಿ ಎಡ್ಡ ವಿಷಯ ನಿಖಲ್ನೊಟ್ಟಿಗೆ ಯಾನು ಪಟ್ಟೋನಿಯರ ಸಂತೋಷ ಪಡೆಯೊಂದುಲ್ಲೆ ದೆಟ್ ತುಳುಕೂಟ ಅಂಚನೆ ಕರ್ನಾಟಕ ಸಂಘಗೂ ಪೂರ ಮುಲ್ಪ ಸಹಕಾರ ಕೊಡ್ತುನ ಶ್ರೀನಿವಾಸ್ ರಾಯರು ಇಲ್ಲ ಅಂದೆಟ್ ಲೈನ್ ಆರ್ಲ ನಿಖಲ್ನೊಟ್ಟಿಗೆ ಕೈ ಜೋಡಿಸದೇರು ಆರ್ಲ ನಿಖಲಿ ಸಹಕಾರ ಕೊರೊಂದುಲ್ಲೇರು ಸಂಪಣೆ ಇಂಕ ಬಾರಿ ಸಂತೋಷ ಅಂಡ್ ತುಳುಕೂಟ ಕತಾರು ಅಂಚನೆ ಕರ್ನಾಟಕ ಸಂಘ ಕತಾರು ಒಂಜಿ ಬೊಳ್ಳಿ ಪರ್ಬದ ಪೊರ್ತುಡುಂಡು 21 ವರ್ಷದ ದುಂಬು 99 ನಮ್ಮ ಕನ್ನಡ ಸಂಘ ಅಲ್ಲ ತುಳುಕೂಟಲ 21 ವರ್ಷ ದುವೆ ಬರ್ಪುನ ನವೆಂಬರ್ಗ್ ಆಪುಂಡು ಅಂಚ ರಡ್ಡಲ ಒಂಜಿ ಬೊಳ್ಳಿ ಪರ್ಬ ಬೆಳ್ಳಿ ಹಬ್ಬದ ಸಂದರ್ಭಡು ಇಂಕುಲುಲ್ಲ ಅಂಚ ಈ ಪೊರ್ತುಡು ಕರ್ನಾಟಕ ಸಂಘ ಕತಾರದ ಒಂಜಿ ಗುರ್ಕಾರ್ಮೆ ಇಂಕ್ ಮುರಾಣಿ ತಿಕ್ಕುದುಂಡು ಅಂಚ ಈ ಪೊರ್ತುಡು ನಿಕಲ್ನ ಪೂರ ಸಹಕಾರ ಬೋಡು ಈ ಪೂರ ನಿಕಲ್ನ ಬೊಳ್ಳಿ ಪರ್ಬ ಬಾರಿ ಪೊರ್ಲುಡು ನಡಪುಲೆಕ ನಿಕಲ್ನ ಪೂರ ಆಶಯ ಸಹಕಾರ ಉಪ್ಪಡು ಅಂಚನೆ ನಿಕಲ್ನ ಈ ಒಂಜಿ ತುಳು ಭಾಷೆದ ಬುಲೆಚ್ಚೆಲ್ಗ್ ಮಾತ ಮನ್ಪುನ ನಿಕಲ್ನ ಪ್ರಯತ್ನಗೂ ದೇವರ್ನ ಸದಾ ಅನುಗ್ರಹ ಪಡು ಎಂಕಲ್ನಲ ಸಹಕಾರ ಉಂಡು ಈ ಕೊರ್ನ ಅವಕಾಶಗೂ ಮಾತರೆಗ್ಲ ವಿಶೇಷವಾದ ಅಡಿಗೆರೆಗ್ ಚೆಂಡ್ಲೆರೆಗ್ ಬೊಕ್ಕ ಉಮೇಶ್ ಪೂಂಜೆರೆಗ್ ಬೊಕ್ಕ ಮಾತರೆಗ್ಲ ನಮಸ್ಕಾರ ಪಂಡದು ಯಾನು ದಯದೀದು ಯಾನು ಒಂಚೂರು ಬೇಗ ಎಕ್ಸಿಟ್ ಆವೊಂದುಲ್ಲೆ ಆಲ್ ದ ಬೆಸ್ಟ್ ಬಾರಿ ಪೊರ್ಲು ಮಾತರೆಗ್ಲ ದೇವರ ಅನುಗ್ರಹ ಮನ್ಪಡೆ ಪಾತೇರ ದಿಕ್ಕಿರತ್ತ ಅವೇ ಮಲ್ಲ ವಿಷಯ ಏಪಲ ಇಪ್ಪಲಕ್ಕೆ ಈ ಸರ್ತಿದೆ ಒಳ್ಳಿ ಪರ್ಬದ ಕಾರ್ಯಕ್ರಮ ಅವಲ ಈರ್ನ ನಾಯಕತ್ವಟ ಬಾರಿ ಪೊರ್ಲಾವಡ ನಿಂಕ್ಲ ಮಾಲ್ತ ಆರೈಸವಂತ ಪೊರ್ಲಟೆ ಅವಡೆ ತುಳುವರೆಗೆ ಈರ್ನ ಸಹಕಾರ ಇಂಚನೆ ಏಪಲ ಪಡುವಂತೆ ಸೊಲ್ಮೆ ಸಣ್ಣ ಉಂಟು. ಥ್ಯಾಂಕ್ಸ್ ಅಡಿಗೆರೆ ನಮಸ್ಕಾರ. ರವಿ ಅಣ್ಣಗೆ ಧನ್ಯವಾದ. ಥ್ಯಾಂಕ್ಸ್ ಅಡಪೆರೆ ಥ್ಯಾಂಕ್ಸ್. ಒಳ್ಳಿ ಬರ್ಬ ಬೆಂಗಳೂರು ಎಂಕಲ್ಲ ಬರ್ಪ ಪೂರ ಬಲೆ ಪೊಲಿ ಬರೆ ರಡ್ಡಲ ಬಾರಿ ತುಳುಕೂಟ ಕರ್ನಾಟಕ ಸಂಘ ರಡ್ಡೆತ್ತಲ ಬಳ್ಳಿ ಪರ್ಬ ಎಲ್ಲ ನವೆಂಬರ್ ದೊಕ್ಕ ಇಂಕಲ್ನ ಬಳ್ಳಿ ಪರ್ಬದ ಒಂಜಿ ವರ್ಷ ಇನ್ನು ಪೂರ ಇಂಚ ಮನ್ಪುಣ ಅವ್ರಡ್ಲ ನಮ್ಮ ಉಸಿರೆ ಕನ್ನಡ ತುಳು ನಮ್ಮನೆ ಅಪ್ಪೆ ಬಾಯಿ ಮೆಗ್ದಿಪಲ್ಲಿ ಖುಷಿ ಅಂತ ಸರ್ ಇರ್ಬರ್ತೀನ ಪಾತಿರ್ನೆ ಮಾತಿರ್ಲಿ ದೇವರೆಡ್ಡೆ ಮನ್ಪಾಡಿ. ಓಕೆ ಥ್ಯಾಂಕ್ ಯು. ಶ್ರೀ ಶಶಿರಾಜ್ ಕಾವೂರ್ ಆರು ಉಳ್ಳೇರು ನೆನ್ನತೆ ದಯಮಾಡಿ ಎದುರು ಬರೋಣ ಕೇಳೊಂದುಳ್ಳೆ ಶಶಿರಾಜ್ ಶಶಿರಾಜ್ ಉಳ್ಳೇರ ಸತ್ಯವತಿ ಮೇಡಮ್ ಉಳ್ಳೇರ ಆರೇನ್ ಲೆಪ್ಪುಗ ಸತ್ಯವತಿ ಮೇಡಮ್ ಲೆಪ್ಪುಗ ಶ್ರೀಮತಿ ಸತ್ಯವತಿ ಬಿ ಮೇಡಮ್ ಭಟ್ ಕೊಳಚಪ್ಪು ಆರೇನೆ ಮುಲ್ಪಲ್ ಎತ್ತೊಂದುಳ್ಳೆ ಪಾತ್ರೆ ಬಹಳ ಹಿರಿಯ ಜೀವ ಆರು ಪತ್ತದ ಪಾತ್ರೆ ಇನ್ನಿತ್ತ ಒಂಜಿ ಸಾರ್ಥಕತೆ ಬೇತನೆ ಉಂಡು ಅಲ್ಲಿ ಬರ್ತೇರೆ ಆದ್ರೆ ಹಿರಿ ಜೀವ ತುನಗ ಎಂಕ್ಲೆ ಖುಷಿ ಹಾಕೊಂಡು ಸಾಹಿತ್ಯ ವಿಶೇಷ ಒಲ ಓದಿವಂತ ಲೇಖನ ಕವನ ಮಲ್ತ 7 ಕವನ ಲೋಕಾರ್ಪಣೆ ಮಾಡ್ತಾರೆ. ಮಸ್ತ್ ಪ್ರಶಸ್ತಿಲ ಬೈದಂಡು ವೈದೇಹಿ ಪುರಸ್ಕಾರಲ ಬರ್ತುಂಡು ಕಾಸರಗೋಡು ಕಯ್ಯಾರ ಪಿಂಜನರಿ ಪ್ರಶಸ್ತಿ ದಾನ ಬೈದಂಡು ಇತ್ತೆ ನಮ್ಮ ಕೇಳ್ಕೊ ಶ್ರೀಮತಿ ಬಿ ಸತ್ಯವತಿ ಭಟ್ ಕೊಳಚಪ್ಪು ಪಾತೆರ್ಲಿ ಬಹುಶಃ ಕನ್ನಡ ಪಾತೆರ್ ಕೂಡ ತೋಜುಂಡು ಅಮ್ಮ ಒಂಟೆ ಮಧ್ಯಕ್ಕೆ ಬಲ್ಲೆ ಒಂದ್ ಸ್ವಲ್ಪ ಮಧ್ಯಕ್ಕೆ ಬಂದೆ. ಹಾ ಕಾಣ್ತದ ಕೇಳ್ತದ ಕೇಳ್ತೆ ಸ್ವಲ್ಪ ಮಧ್ಯಕ್ಕೆ ಬಂದೆ ಮುಖ ಅರ್ಧ ಕಾಣುತ್ತೆ. ಸಾಕು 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 ಸರಿ ಮಾಡ್ಕೊಳ್ತೇನೆ. ಈಗ ಸರಿ ಕೇಳ್ತದ? ಹಾ ಕೇಳ್ತದೆ ಕಾಣ್ತದ? ಹೌದೌದೌದು. ನನ್ಗೆ ತುಳು ಗೊತ್ತಾಗ್ತದೆ, ಮಾತಾಡ್ಲಿಕ್ಕೆ ಬರ್ತದೆ. ಆದ್ರೂ ನಾನು ತುಳುವಿನಲ್ಲಿ ಮಾತಾಡಿ ಭಾಷೆ ಹಲೋ ಕೇಳ್ತದಲ್ಲ? ಕೇಳ್ತಿಲ್ವಾ? ಕೇಳ್ತಾ ಇದೆ ನಿಮ್ಮನ್ನು ಕಾಣ್ತಾ ಇದೆ. ಕಾಣೋದಿಲ್ವಾ? ಈಗ ಕಾಣುತ್ತೆ ಕಾಣುತ್ತೆ ಮುಂದುವರಿಸಿ. ಕಾಣ್ತದ? ಕಾಣುತ್ತೆ ಕಾಣುತ್ತೆ. ನನಗೆ ತುಳು ಎಲ್ಲ ಗೊತ್ತುಂಟು, ಆದ್ರೆ ತುಳುವಿನಲ್ಲಿ ಮಾತಾಡಿ ಅಷ್ಟು ಅಭ್ಯಾಸ ಇಲ್ಲ, ಕನ್ನಡದಲ್ಲೇ ಮಾತಾಡಿ ಅಭ್ಯಾಸ. ಹಾಗಾಗಿ ನಾನೊಂದೆರಡು ಕನ್ನಡದಲ್ಲೇ ಮಾತಾಡಿ ಬಿಡ್ತೇನೆ. ಈ ತುಳುವಿನ ಯಾವುದು ಕತ್ತೂರಿ ಕಮ್ಮೆನವೆಂಬ ಈ ತುಳು ಪುಸ್ತಕದ ಈ ಬಿಡುಗಡೆಯ ಸಮಾರಂಭದಲ್ಲಿ ಸೇರಿದ ಎಲ್ಲ ಗಣ್ಯರಿಗೂ ಹಿರಿಯರಿಗೂ ಕಿರಿಯರಿಗೂ ಎಲ್ಲ ನನ್ನ ಆತ್ಮೀಯ ನಮಸ್ಕಾರಗಳು. ಮಕ್ಕಳ ಸಾಹಿತ್ಯ ಅಂದ್ರೆ ಅದು ಅಷ್ಟು ಸುಲಭದ ಕೆಲಸ ಅಲ್ಲ. ಮಕ್ಕಳ ಸಾಹಿತ್ಯಕ್ಕೆ ಅದು ತುಂಬಾ ತಾಳ್ಮೆಯೂ ಬೇಕು, ಹಾಗೆ ನಾವು ಮಕ್ಕಳೊಂದಿಗೆ ಮಕ್ಕಳಾಗಿ ಅಲ್ಲಿ ಸೇರಿಕೊಳ್ಬೇಕು.
ಅವರ ಮನಸ್ಸು ನಮ್ಮ ಮನಸ್ಸು ಒಂದಾಗಿ ಅದೊಂದು ಹೃದಯಂಗಮವಾಗಿ ಬಂದರೆ ಮಾತ್ರ ನಮ್ಗೆ ಮಕ್ಕಳ ಸಾಹಿತ್ಯ ಬರೆಯಲು ಪ್ರೇರೇಪಣೆ ಆಗ್ತದೆ. ನಾನು 4 ನಂದು ಮಕ್ಕಳ ಸಾಹಿತ್ಯ ಬಿಡುಗಡೆಗೊಂಡಿದೆ. ಅದರಲ್ಲಿ ಕಾಮನ ಬಿಲ್ಲಿನ 2 ಕವನಗಳನ್ನ ಅವರು ಸಾಹಿತಿ ಕುಶಾಲಾಕ್ಷಿಯವರು ತುಳುವಿಗೆ ಭಾಷಾಂತರಿಸಿದ್ದೇನೆ ಅಂತ ಹೇಳಿದ್ದಾರೆ. ನನಗೂ ಖುಷಿ ಆಯ್ತು. ತುಳುವಿನವರು ಕೂಡ ನನ್ನ ಒಂದು ಕವನವನ್ನು ಎಲ್ಲರೂ ಓದಿ ಅದನ್ನು ಮೆಚ್ಚಿಕೊಳ್ಬೇಕು ಅಥವಾ ಪಡ್ಬೇಕು ಅಂತ ಆಶೆ ನಂದು ಕೂಡ. ಈ ಮಕ್ಕಳ ಮನಸ್ಸಂದ್ರೆ ಅದೊಂದು ಹೂವಿನ ಹಾಗೆ, ಅದು ಅಷ್ಟು ಕೋಮಲ, ಅಷ್ಟು ಮೃದು. ಅದನ್ನು ನಾವು ಅರ್ಥ ಮಾಡಿಕೊಂಡು ಅವರ ಭಾವನೆಗೂ ನಾವು ಸ್ಪಂದಿಸಿಕೊಂಡು ಅವರ ಮೇಲಿನ ಕವನ ಬರೆಯುವುದಂದ್ರೆ ಅದು ಅಷ್ಟು ಸುಲಭದ ಕೆಲಸ ಅಲ್ಲ, ಸ್ವಲ್ಪ ಕಷ್ಟಕರವಾಗಿಯೇ ಇದೆ. ನನಗೆ 4 ಕವನ ಸಂಕಲನ ಬಿಡುಗಡೆ ಮಾಡಿ ಅದ್ರದ್ದು ಹೇಗೆ ಅಂತ ಅಭ್ಯಾಸ ಆಗಿದೆ. ಈ ಮಕ್ಕಳ ಸಾಹಿತ್ಯ ಈಗ ಗಮನಾರ್ಹವಾಗಿ ಬೆಳೆಯುತ್ತಾ ಬಂದರೂ ಕೂಡ ಆದ್ರೂ ಬೇರೆಯ ಸಾಹಿತ್ಯಗಳಿಗೆ ಅದನ್ನು ಹೋಲಿಸಿದ್ರೆ ಅದು ಸ್ವಲ್ಪ ವಿರಳ ಅಂತಲೇ ಹೇಳ್ಬೇಕು. ಅದರಲ್ಲಿ ಸ್ವಲ್ಪ ಕೈಯಾಡಿಸುವವರು ಕಡಿಮೆ ಅಂತ ನನಗೆ ಅನಿಸ್ತಾ ಇದೆ. ಮೊದಲಿನ ಕವಿಗಳೆಲ್ಲ ತುಂಬಾ ಪ್ರಸಿದ್ಧ ಕವಿಗಳು ಬರೆದ ಮಕ್ಕಳ ಕವನಗಳೆಲ್ಲ ಆಗಿನ ಪಠ್ಯ ಪುಸ್ತಕದಲ್ಲೇ ಅಚ್ಚಾಗ್ತಿತ್ತು. ನಾವು ಬಾಲ್ಯಾವಸ್ಥೆಯಲ್ಲಿ ಇದನ್ನು ಎಷ್ಟೋ ಕಲ್ತಿದ್ದೇವೆ. ಬಾನೊಣವೆ ಬಾನೊಣವೆ, ಬಣ್ಣದ ತಗಡಿನ ತುತ್ತೂರಿ, ನಾಯಿ ಮರಿ, ಬೆಕ್ಕೆ ಇದೆಲ್ಲ ಆವಾಗಿನ ಪದ್ಯಗಳು. ಈಗ ಕೂಡ ಹಿರಿಯವರ ಬಾಯಲ್ಲಿ ಅದು ಈಗ ಕೂಡ ಬರ್ತಾ ಉಂಟು. ಈಗ ಅಂತಹ ಕವನಗಳೇ ಕಡಿಮೆಯಾಗಿದೆ. ಮಕ್ಕಳಿಗೆ ಈಗ ಏನಾಗಿದೆ ಅಂದ್ರೆ ಇಂಗ್ಲಿಷಿನ ಮೋಹ ಜಾಸ್ತಿ ಆಗಿ ನಮ್ಮ ಮಾತೃಭಾಷೆ ತುಳುವೇ ಇರ್ಲಿ ಕನ್ನಡವೇ ಇರ್ಲಿ, ಈಗ ಉಡುಪಿಯಿಂದ ಸಾಧಾರಣ ಕಾಸರಗೋಡು ಪುತ್ತೂರು ತನಕವೂ ಅದು ಮಾತೃಭಾಷೆಯಾಗಿ ತುಳು ಮಾತಾಡುವವರು ಬಹಳಷ್ಟು ಮಂದಿ ಇದ್ದಾರೆ, ಕನ್ನಡದವರು ಇದ್ದಾರೆ. ಆದ್ರೆ ಇದನ್ನೆಲ್ಲ ಈಗ ಮೆಟ್ಟಿ ನಿಲ್ತಾ ಉಂಟು ಇಂಗ್ಲಿಷ್ ಭಾಷೆ. ಎಲ್ಲ ಇಂಗ್ಲಿಷ್ ಮೀಡಿಯಂ ಅಲ್ಲಿ ಕಲಿತ ಮಕ್ಕಳು ಶಾಲೆಯಲ್ಲಿ ಮಾರ್ಗದಲ್ಲಿ ಹೋಗುವಾಗ ಬರುವಾಗ ಮನೆಯಲ್ಲಿ ಎಲ್ಲ ಇಂಗ್ಲಿಷ್ ಮಾತಾಡುದು ನನ್ನ ಕಣ್ಣಿಗೆ ಕಾಣ್ತಾ ಉಂಟು, ಕೇಳ್ತಾ ಉಂಟು. ಅದು ನನಗೆ ಸ್ವಲ್ಪ ಬಹಳ ವಿಷಾದನೀಯವಾಗಿ ಕಾಣ್ತಾ ಉಂಟು ಈಗಿನ ಈ ಪ್ರಪಂಚದಲ್ಲಿ. ಇದು ಎಲ್ಲಿ ನಮ್ಮ ತುಳುವನ್ನು ಕನ್ನಡವನ್ನು ಸಮಾಧಿ ಮಾಡಿ ಅದನ್ನು ಅಡಿಗೆ ಹಾಕಿ ಅದರ ಮೇಲೆ ಸಮಾಧಿ ಕಟ್ತದೋ ಅಂತ ಒಂದು ಭಾವನೆಯು ಕೂಡ ನನ್ನ ಮನಸ್ಸಿಗೆ ಬರ್ತಾ ಉಂಟು. ಹಾಗೆ ಆಗ್ಬಾರ್ದು. ಇದು ನಮ್ಮ ತುಳು ಕನ್ನಡ ಅಂದ್ರೆ ಇದೊಂದು ನಮ್ಮ ಮಾತೃಭಾಷೆ, ಅಂದ್ರೆ ನಮ್ಮ ಹೆತ್ತ ತಾಯಿ. ಹಾಗೆ ಹೆತ್ತ ತಾಯಿಯನ್ನು ನಾವು ಹೇಗೆ ಪ್ರೀತಿ ಮಾಡ್ತೇವೋ ಹಾಗೆ ನಮ್ಮ ಮಾತೃಭಾಷೆಯನ್ನು ನಾವು ಪ್ರೀತಿಸ್ಬೇಕು. ಬೇರೆ ಭಾಷೆ ಬೇಡ ಅಂತಲ್ಲ, ಬೇರೆ ಭಾಷೆ ಈಗ ಅನಿವಾರ್ಯವು, ಇಂಗ್ಲಿಷು ಬೇಕೇ ಬೇಕು. ಅದನ್ನು ಬೇರೆ ಭಾಷೆಗಳನ್ನು ನಾವು ಗೌರವಿಸಬೇಕು ಅಂತ ನನ್ನ ಒಂದು ಈಗಿನ ಈ ಕಾಲಾವಸ್ಥೆಯ ಈ ಕಾಲಘಟ್ಟದ ಮಕ್ಕಳಿಗೆ ನನ್ನೊಂದು ಕಿವಿ ಮಾತು ನಾನು ಹೇಳುತ್ತಾ, ಇದು ನಾನು ಇಷ್ಟವರೆಗೆ ನಾನು ತುಳು ಕಾರ್ಯಕ್ರಮ ನೋಡ್ಲು ಕೂಡ ಇಲ್ಲ. ಇದು ನನಗೆ ಬಹಳ ಈ ವೇದಿಕೆ ಬಹಳ ಸಂತೋಷ ಕೊಟ್ಟಿತ್ತು. ಇದನ್ನು ನಾನು ಎಲ್ಲಿಯಾದ್ರೂ ಅಥವಾ ಇದನ್ನು ನನ್ನನ್ನು ಇದಕ್ಕೆ ಸೇರಿಸ ಇದ್ರೆ ನಾನು ನೋಡ್ಲಿಕ್ಕೆ ಇರ್ತಿರ್ಲಿಲ್ಲ. ನಾನು ಇಷ್ಟೊಂದು ಚಂದದ ಒಂದು ಪ್ರಬುದ್ಧವಾದ ಒಂದು ವೇದಿಕೆಯಿಂದ ವಂಚಿತಳಾಗ್ತಿದ್ದೇನೋ ಅಂತ ನನಗೆ ಈಗ ಅನ್ನಿಸ್ತಾ ಉಂಟು. ಹಾಗಾಗಿ ಇದಕ್ಕೆ ನನ್ನನ್ನು ಕರೆದವ್ರು ಯಾರಂದ್ರೆ ಅವರು ಸತೀಶ್ ಸರ್, ಈ ಕತ್ತೂರಿ ಕಮ್ಮೆನದ ಪುಸ್ತಕದ ಹಿರಿಯ ಪಾತ್ರಧಾರಿಗಳು ಅಂತ ಕಾಣ್ತಾ ಉಂಟು. ಮತ್ತೆ ನನ್ನ ಆತ್ಮೀಯ ಗೆಳೆಯರಾದ ಇವರು ರಘು ಇಡ್ಕಿದವರು, ಅವರಿಗೆ ಈ ಅವಕಾಶವನ್ನು ನನಗೆ ಒದಗಿಸಿಕೊಟ್ಟ ಅವರಿಗೆ ಧನ್ಯಗಳನ್ನು ಸಲ್ಲಿಸುತ್ತಾ ನನ್ನ 2 ಮಾತುಗಳು ನಿಲ್ಲಿಸ್ತೇನೆ. ಎಲ್ರಿಗೂ ದೇವರ ಅನುಗ್ರಹ ಇರಲಿ, ಆ ತಾಯಿಯ ಆಶೀರ್ವಾದ ಇರಲಿ ಅಂತ ಸರ್ವೇ ಜನ ಸುಖಿನೋ ಭವಂತು. ಹಿರಿಯರಾದ ನಿಮ್ಮ ಈ ಮಾತು ನಮ್ಮ ಕಿರಿಯರಿಗೆ ನಿಮ್ಮ ಒಂದು ಅನುಗ್ರಹ ಅಂತ ತಿಳ್ಕೊಂಡಿದ್ದೀನಿ. ವಂದನೆಗಳು ನಿಮಗೆ. ಅಡಿಗೆರೆ ಒಂಜಿ ಉಮೇಶ್ ಅನ್ನಡ ಪಾತಿರ್ಬೋದು, ಉಮೇಶ್ ಅಸೈಗುಲಿ ಪಾತಿರ್ಬೋದು. ಅದಕ್ಕೆ ಇಂಕೊಂಚ 5 ನಿಮಿಷ ಕೊರ್ಲೆ. ಉಮೇಶ್ ಅವರು ದಯವಿಟ್ಟು ಇತ್ತೆ ಮಿತ್ತು ಬರ್ತದೆ ಮಾಲ್ತರೆ ಕೊಂದ್ಲೆ ರಡ್ಡಿ ಹಿತವಚನ ನೋಡೋದು ಕೇಳೋಂತುಳ್ಳೆ ತುಳು ಭತ್ತ ಬಗ್ಗೆ. ಉಮೇಶ್. ನಮಸ್ಕಾರ ಮಾತ್ರೆಗಳ ಸೊಲ್ಮೆಲು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಮುಡಿದು ಬತ್ತಂಡೆ
ಸೇರ್ನಂಚಿನ ಮಾತಾ ಗಣ್ಯರಡಲ ಗಣ್ಯರೆಗಳ ಈ ಪುಸ್ತಕ ಬಿಡುಗಡೆಗೆ ಅಕ್ಕಲ್ನ ಒಂಜಿ ಸಾಹಿತ್ಯನ ದಾನ ಮಲ್ತದ ಸಾಕಾರ ಮತ್ತಿನ ಮಾತಾ ಕುಶಲಾಕ್ಷಿ ಆವಡ್ ಕಾವಡ್ ಸುಧಾಕ ಅಂಚನೆ ದೂರ ಉದಿತ್ತಿನ ಪ್ರಶಾಂತ್ ಮುಲ್ಪ ಇಂಕಲ ಊಡಿತ್ತಿನ ಪ್ರಶಾಂತನ್ನೇ ದೀಪಕ್ ಅನ್ನೆ ಲತಾ ಅಕ್ಕ ಊಡಿತ್ತಿನಾರು ಸುಮಾರು ಎಡ್ಡೆ ಪುದರು ಮಹೇಂದ್ರನಾಥ್ ಮಲ್ಲ ಎಂಕ್ಲ ಎಲ್ಲಿ ಒಪ್ಪನಗನೆ ಆರ್ನ ಒಂಜಿ ಕೀರ್ನ ಭಾಗ್ಯ ಎಂಕ್ಲ ಇತ್ತು ನಲ್ಪ ಊರ್ಡು ಒಪ್ಪನಗ ಸೊ ಸೇರಿನ ಮಾತೆರ್ನ ಕಾಂಟ್ರಿಬ್ಯೂಷನ್ ಮುಲ್ಪ ಸೇರಿದ ಬೈದಿನ ಬಾರಿ ಖುಷಿ ಆಗುಂತು ಅಂತುಯರೆ ನಮ್ಮ ಒಂಜಿ ಈ ಊರು ಬತ್ತಿ ಉಪ್ಪನ ಒಂಜಿ ಬೇನೆ ಇತ್ತಂಡ್ ಬತ್ತು ಒಂಜಿ 25-30 ವರ್ಷ ಆತಂಡ್ ಆ ಟೈಮ್ಡ್ ಯಾನ್ ಮೂಲ್ ಉಪ್ಪೋಡ ಊರುಡು ಉಪ್ಪೋಡ ಮೂಲ್ ಇತ್ತಿನ ಊರುಡು ಇತ್ತಿನ ಇಂಕ ಮಿಸ್ ಆಪುಂಡ ತಾಪಂಜಿ ಬೇನೆ ಇತ್ತಂಡ್ ಆ ಟೈಮ್ಡ್ ಮಲ್ಪೊಡ ಏನ ಕೆಲಸ ನಮ್ಮ ಜೋಕುಲು ಬೋಡಾಪನ ಸುತ್ತಮುತ್ತ ಬೋಡಾಪನ ಜನಕ್ಲೆಗ್ ತುಳುತ ಒರಿಯೋಡಂಡ ಆ ಟೈಮ್ ಮಲ್ತಿನ ಕಾರ್ಯಕ್ರಮ ಒಂಜಿ ತುಳುವೇರ್.com ಮಲ್ತಿತ್ತ ಅವು ಆ ಟೈಮ್ದ ತುಳುತ ಆ ತುಳುವೇರ್.com ಪನ್ಪಿನ ತುಳುತ ಒಂಜಿ ಕಂಪನು ವರ್ಲ್ಡ್ ಕೊರ್ಪುನಂಚಿನ ಒಂಜಿ ಸುರೂತ ವೆಬ್ಸೈಟ್ ಆದ ಮುಡ್ದು ಬತ್ತಿತ್ತಿನ ಒಂಜಿ 10 ವರ್ಷ ಕೆಲಸ ಮಲ್ತಿಂಡವು ಆ ಯಕ್ಷಗಾನ ಅವಾರ್ಡ್ ಸಾಹಿತ್ಯ ಅವಾರ್ಡ್ ಮಾತಲ ಸೇರಿದು ಮಾತುಗಳ ಖುಷಿ ಕೊಡ್ದಿತ್ತೇನೆ ದಾಯ ಪಂಪೆ ಪಂಡ ಇಂಚಿನ ಆ ಬೇನೆ ಆ ಇಂಕಲ್ನ ತುಳು ಮಿಸ್ ಆಪುಂಡು ಪನ್ಪುನ ಒಂಜಿ ಬೇನೆ ಅಪಗನೆ ಇತ್ತೇನೆ ನಮ್ಮ ಮಾತ್ರೆಗಳು ಉಂಡು ಅವ್ಲು ಇತ್ತಿನ ಸಂಘಟನೆ ಮಲ್ತೊಂದು ಪ್ರೋಗ್ರಾಮ್ ಮಲ್ತೊಂದುಲ್ಲೇರಿ ಆ ಕಾರ್ಯಕ್ರಮ ಇನಿ ಇತ್ತ ತೂನಗ ಎತ್ತೋ ವರ್ಷದ ಬೊಕ್ಕ ತೂನಗ ಇತ್ತ ತುಳುತ ಈ ಒಂಜಿ ಸಾಹಿತ್ಯದ ಅಭಿರುಚಿ ಆವಡ್ ಸೋಷಿಯಲ್ ಮೀಡಿಯಾ ಬರ್ಪುಣ ಆವಡ್ ಭಾರಿ ಖುಷಿ ಕೊಡೊಂದುಂಡು ಅವೇ ರೀತಿ ನಮ್ಮ ಸತೀಶ್ ಅನ್ನೆ ಮಲ್ಪನ ಕೆಲಸ ಆವಡ್ ಲಿಪಿ ಕಲ್ಪವನ ಆವಡ್ ತುಳು ತುಳು ಭಾಷೆನ ಕಲ್ಪವನ ಆವಡ್ ಜೋಕುಲೆಗ್ ಎಲ್ಲಿ ಒಪ್ಪುರ್ಗನೆ ಸಾಹಿತ್ಯ ಕೊರ್ಪುನ ಒಂಜಿ ಈ ಬುಕ್ ಬಿಡುಗಡೆ ವೇದಿಕೆ ಮಲ್ಪುನವು ಆ ಬೇನೇನು ಮಾತೆರೆಗಳ ಫುಲ್ ಫಿಲ್ ಮಲ್ಪುನ ನಂಜಿ ಅವಕಾಶ ಕೊರೊಂದುಂಡು ಪಂಡ ಭಾರಿ ಖುಷಿ ಆವೊಂದುಂಡು ನಮ್ಮ ದುಂಬುದ ಬಂಗ ಬರೋಡೊಂದುಜಿ ಮೊಬೈಲ್ ಬರ್ಪುಂಡು ಫೋನ್ ಸೋಷಿಯಲ್ ಮೀಡಿಯಾ ಬರ್ಪುಂಡು ಆಂಡ ದಾದ ಪನೊಂದುಲ್ಲೆ ಪಂಡ ಅವು ಮಾತ್ರ ಯಾವುಜಿ ನಮ್ಮ ರಮಣಾಥನ್ನೇ ಪನ್ಲೆಕನೆ ಫಸ್ಟ್ ಗೆ ಜೋಕುಲ ಅಭಿರುಚಿ ಪಡ ಪೇರೆಂಟ್ಸ್ ಬೋರ್ಡು ಸುಧಾಕರಣೆ ಪಂಡೇರಿ ಅವತ್ತಂದೆ ರಮಣಂದೆ ಪಂಡೇರಿ ಅವಲವುಲು ಎಲ್ಲೆಲ್ಲೆ ಊರುಡು ಅಕ್ಕಲಕ್ಕಲ ಸಂಘ ಸಂಸ್ಥೆಲು ನಮಲ ಮೂಲೊಂಜಿ ಮಲ್ತದ ಟ್ರಯಾಂಗಲ್ ತುಳುವರ ಚಾವಡಿದ ಮುಲ್ಪದ ಬ್ಯಾಂಗ್ಳೂರ್ ತುಳುವರ ಚಾವಡಿ ತಲಕನೆ ಆ ಎಲ್ಲೆಲ್ಲೆ ಸಂಸ್ಥೆಲು ನಮ್ಮ ಜೋಕುಲೆಗ್ ಎನ್ಕರೇಜ್ ಮಲ್ಪನ ಸ್ಟೇಜ್ಡ್ ರಮಣ ಪಂಡ ಭಜನಾ ಕೂಟೋಡು ಕಾರ್ಯಕ್ರಮ ಜೋಕುಲೆಗ್ ಇನ್ಸ್ಪಿರೇಷನ್ ಕೊರ್ಪುನ ಕೆಲಸ ಆವೊಂದು ಬರೋಡು ಆವೊಂದುಂಡು ಆನ್ಲೈನ್ ಮಾತ್ರ ಅತ್ತಂದ ಈ ಮಲ್ತಿನಂಚಿನ ಕಾರ್ಯಕ್ರಮ ಕಸ್ತೂರಿ ಕಮ್ಮನೆ ಮಲ್ಪುನ ಸಾಹಿತ್ಯ ಅವಲವುಲು ಎಲ್ಲೆಲ್ಲೆ ವೇದಿಕೆಡ್ ಜೋಕ್ಲಿನ್ ಎನ್ಕರೇಜ್ ಮಲ್ಪುನ ಕಾರ್ಯಕ್ರಮ ಸ್ಟೇಜ್ ಆವಡು ನೇನು ರೀಇನ್ಫೋರ್ಸ್ ಮಾಡ್ತಿರತ್ತೆ ಬೆನ್ನು ತಟ್ಟದು ಬೊಕ್ಕಲ ಹುರಿದುಂಬಿಸುವ ಕೆಲಸ ಮಲ್ಪಡು ಪಂಡದು ಈ ಬುಕ್ ಡೆಫಿನೆಟ್ಲಿ ಯೂಸ್ ಆಪುಂಡು ಸಾಹಿತ್ಯ ಜೋಕ್ಲೆ ಗೆಡ್ಡ ಯೂಸ್ ಆಪುಂಡು ಪಂಡದು ಯಾನ್ ಇನ್ನೊಂದು ಮಲ್ಪುನಂಚಿನ ಈ ಕಾರ್ಯಕ್ರಮ ಸೇರಿನಂಚಿನ ಮಾತಾ ಗಣ್ಯರಿಗಳ ನರಂತೆ ಸೊಲ್ಮಲ್ ಪನೊಂದು ಸತೀಶ್ ಅಣ್ಣ ಅಡಿಗರ ಮಲ್ತಿನ ಈ ನಿರೂಪಣೆ ಬಾರಲಾಯಕ ಮುಡಿದು ಬೈದಂಡು ಮಾತೆರೆಗಳ ಸೊಲ್ಮೇಲ್ ಪನೊಂದು ಎನ್ನ ರೆಡ್ ಪಾತ್ರೆ ಅಂತವೆ ನಮಸ್ಕಾರ ಆಲ್ ದಿ ಬೆಸ್ಟ್ ಸೊಲ್ಮೇಲು ಶ್ರೀ ಉಮೇಶ್ ಆಸೆಗುಳಿ US ಇರುತ್ತೆ ಆರೆ ಟ್ರಯಾಂಗಲ್ ತುಳುವೆರೆ ಚಾವಡಿ ನಾರ್ತ್ ಕೊರಲ್ ನಿಂತ US ಸಂಸ್ಥಾಪಕರೆಲ್ಲ ಆತುಳ್ಳೇರೆ ಆರೆಗೆ ಸೊಲ್ಮೆ ಪಂಡು ದುಂಬು ಸತೀಶರ ನಮ್ಮ ಪಾತಿರ ಪೋಯಿ ಸತೀಶರೇ ಇತ್ತೆ ಈ ಪ್ರಾಜೆಕ್ಟ್ ಬಗ್ಗೆ ಪಂಡ್ಪರ ಕಾಂಪಿಟಿಷನ್ ಅನೌನ್ಸ್ಮೆಂಟ್ ಬಗ್ಗೆ ಪಂಡ್ಪರ ಒಂಜಿ ರಡ್ಡು ಮೂಜಿ ನಮ್ಮ ಪದ್ಯ ರೆಡಿ ಮಂತ ಐನ್ ಕಾಂಪಿಟಿಷನ್ ಅನೌನ್ಸ್ ಮಾಡ್ಬೇಕು ಒಟ್ಟೊಟ್ಟಿಗೆ ಮಲ್ಪದ ಪಂಡ ಜನಗಳಂತೆ ಕಮ್ಮಿ ಆಗುಳ್ಳೇರೆ ಐಕೊಡ ನೆಟ್ ಒಂಜಿ ಅರೌಂಡ್ ಒಂಜಿ 15 ಆಡಿಯೋ ಸ್ಯಾಂಪಲ್ ಎಂಕ್ಲೆ ಮ್ಯೂಸಿಕ್ ರೆಡಿ ಮಂತ ಸ್ಟ್ಯಾಂಡರ್ಡ್ ಅದು ನಮ್ಮ ಎಲ್ಲೂರು ಶ್ರೀನಿವಾಸರ್ನ ಸಹಕಾರ ಮುಖ ಮಾತ ಕವಿಕಲ್ನ ಸಹಕಾರಡು ನೆಕ್ಸ್ಟ್ ಸ್ಟುಡಿಯೋಡು ರೆಕಾರ್ಡ್ ಆಡಿಯೋ ರೆಕಾರ್ಡ್ ಮಂತದ್ದು ಐನ MP3 ಮಂತದ್ದು ಇತ್ತು ರೆಡಿ ಉಂಡು ಐತೊಂದು ಸ್ಯಾಂಪಲ್ ನಿಗ್ಲೆಗ್ ಮಾತ್ರೆಗಳು ತೊಯ್ಪಬೈ ಓಕೆ ಅವು ಈ ವೇದಿಕೆ ರಿಲೀಸ್ ಆದ್
ನೆಕ್ಸ್ಟ್ ಅವು ಕಾಂಪಿಟೇಷನ್ಗೂ ನಮ್ಮ ಐತ ಮಿತ್ ನಮ್ಮ ಕಾಂಪಿಟೇಷನ್ ನಮ್ಮ ದೆಪ್ಪುವ. ಓಕೆ, ನಮಸ್ಕಾರ ಸತೀಶರೇ. ಒಂಜಿ ನಿಮಿಷ ಬೇರೆ ಏನು ಬಾತಿರ್ ಬೇರೆಡಾ ಅವ್ರು ಪಾತಿರ್ತಾವಡ ನಾಗರಾಜ್. ಓಕೆ, ನಮ್ಮ ಇತ್ತೆ ಎಕ್ಸಿಸ್ಟಿಂಗ್ ಇಂಗ್ಲಿಷ್ ಅಥವಾ ತುಳುತ ಟೋನ್ ಉಂಡ ನಮ್ಮ ಉದ್ದೇಶ ಪಟ್ಟು ಅವೇ ಟೋನ್ ನಮ್ಮ ಅಪ್ಪೆ ಭಾಷೆ ಜೋಕ್ಲೆಕ್ಕೊರ್ನ ಈಜದ್ ಕನೆಕ್ಟ್ ಆಕೊಂಡು ಬೊಕ ಇತ್ತ ಪ್ರಬಲ ಭಾಷೆಲು ಕನ್ನಡ ಆಡೊಂದು ಆಡು ನಮ್ಮ ಈ ತುಳುತ ಮಿತ್ತು ಟೈಪ್ ಆಯ್ತ ಮಿತ್ತು ಕುಲ್ಲುನ ಚಾನ್ಸ್ ಉಂಡು. ಸೊ ನಮ್ಮ ಇಂಜಿನ ನಮ್ಮ ಜಾಗೃತಿ ನಮ್ಮ ಜೋಕ್ಲೆಕ್ಕೊರ್ನಾಗ ನಮ್ಮ ಅಪ್ಪೆ ಭಾಷೆನ ದುಂಬು ಕೊರಿಯರ್ನ ನಮ್ಮ ಜೋಕ್ಲು ತುಳಿಯಾದಿ ಆಗ್ಲಿ ನಾ ಮೈಂಡೆಡ್ ಕನಸು ಬೂರ್ನಾಟ್ಲ ಪ್ರೋಗ್ರಾಮಿಂಗ್ ಆಪುಂಡು ಐಕ್ಬೋಡದು ನಮ್ಮ ಆಯ್ನಾತ ಇಕೋ ಸಿಸ್ಟಮ್ನ ರೆಡಿ ಮಾಡ್ಕೊಡ್ಕೊಂಡದು. ಐಟ್ ಕೆಲವು ಪದ್ಯನ ಪ್ಲೇ ಮನ್ಪೆ ಫುಲ್ ಪ್ಲೇ ಮನ್ಪುಜಿ. ಬಾರೆಡ್ಡೆ ಕುಕ್ಕು ಪೆಜ್ಜರ ಪೌಡ ತಿಕ್ಕು, ಪಾಯಡ್ಡೆ ಕುಕ್ಕು ಪೆಜ್ಜರ ಪೌಡ ತಿಕ್ಕು, ಪಾರು ಬಲೆ ಬೇಗ ಬಲೆ ಪೆಜ್ಜರ ಪೋಯಿ ಕುಕ್ಕು, ಪಾರು ಬಲೆ ಬೇಗ ಬಲೆ ಪೆಜ್ಜರ ಪೋಯಿ ಕುಕ್ಕು. ಬಾರೆಡ್ಡೆ ಕುಕ್ಕು ಪೆಜ್ಜರ ಪೌಡ ತಿಕ್ಕು, ಬಾರೆಡ್ಡೆ ಕುಕ್ಕು ಪೆಜ್ಜರ ಪೌಡ ತಿಕ್ಕು, ಪಾರು ಬಲೆ ಬೇಗ ಬಲೆ ಪೆಜ್ಜರ ಪೋಯಿ ಕುಕ್ಕು. ಕಾಯಿ ಕುಕ್ಕು ಕಾಟು ಕುಕ್ಕು ನೆಕ್ಕರೆ ಕುಕ್ಕು ಕಂದು ಕುಕ್ಕು ಪೆಜ್ಜರ ಪೌಡ ತಿಕ್ಕು, ಗಬ ಗಬ ಕೈನ ಮುಕ್ಕು. ಬಾಗಿಲಡ್ಡೆ ಕುಕ್ಕು ಪೆಜ್ಜರ ಪೌಡ ತಿಕ್ಕು, ಬಾಗಿಲಡ್ಡೆ ಕುಕ್ಕು ಪೆಜ್ಜರ ಪೌಡ ತಿಕ್ಕು, ಪಾರು ಬಲೆ ಬೇಗ ರೈತೆ ಆಯ್ಡೊಂಜಿ ನಾಯಿ ಐತ ಪುದರ್ ಬಿಂಗೋ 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 ಬೊಕ್ಕ ಬಿಂಗೋ ಆಯನ ಪುದರ್. ಔಲೊರಿ ರೈತೆ ಆಯ್ಡೊಂಜಿ ನಾಯಿ ಐತ ನಮ್ಮ ಉದ್ದೇಶ ನೆಕ್ಸ್ಟ್ ಅನಿಮೇಷನ್ ಮುಟ್ಟ ಪೋಡ್ ಪಂಡದು ಇಂದಿತ್ತ AI ಮಂತನ ಮಸ್ತ್ ಬೇಲೆ ಉಂಡು. ನಮ್ಮ ಟ್ರೆಡಿಷನಲ್ ಆದ್ ಮನ್ಪೊಡು ಪಂಡ ಇಕ್ಕೊಂಜಿ ಆತ್ ಖರ್ಚು ಬೂರುಂಡು ಆತ್ ಎಫರ್ಟ್ ಬೂರುಂಡು ದುಂಬುದ ನಮ್ಮ ಯೋಜನೆ ಅವು ಪಂಡ ಆಲ್ಮೋಸ್ಟ್ ನಮ್ಮ ಜೋಕ್ಲೆಗ್ ಇಂಗ್ಲಿಷ್ ತಿಕ್ಕೊಂದುಂಡ ಅಲ್ಪ ನಮ್ಮ ತುಳುತ್ತ ಅವೇ ನೆಟ್ ತಿಕ್ಕೊಡ್ ಪನ್ಪು ನಾವು ನಿಕ್ಲೆ ಪೂರ ಸಹಕಾರ ತುಂಬಗ ಬೋಡು ಇತ್ತೆ ಒಂದು ಪೂರ ಆಲ್ರೆಡಿ ಇಂಗ್ಲಿಷ್ ದ ಐತನ ಪೂರ ಟ್ರಾನ್ಸ್ಲೇಟ್ ಮಂತನ ಪದ್ಯಲು ಅವೇ ಟೋನ್ ಉಂಟು ಇದನ್ನ ಈ ಕಡೆ ಬೋರ್ಡ್ ಹಿಂದಿ వచ్చిలే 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 ఓడ తుదెత వైలగ కొసిట్ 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 కనత వైలగ
ಮೇರಿ ಓಡೆಗ್ಲಾ ಪೋನಗ ಕಿನ್ಯಾ ಕುರಿಲಾ ಪೋದೆ ಸುತ್ತ ದೋಸೆ ಬಾಲೆ ಬಾಯ್ಗ್ ಆಸೆ ಬಂದಿಡುರ್ಕೊಣ ಬಡವು ಕದಿಪುಡು ಕಮ್ಮೆಣ ಅಡವು ಚೀಯ ದೋಸೆ ಬಾಲೆ ಬಾಯ್ಗ್ ಆಸೆ ಬಂದಿಡುರ್ಕೊಣ ಬಡವು ಕದಿಪುಡು ಕಮ್ಮೆಣ ಅಡವು ತೂವೆ ಕೆತ್ತದ ನೀರು ಬರುವೆ ಬೆಲ್ಲದೊಟ್ಟಿಗೆ ತಿನ್ನುವೆ ಬೊಂಡದು ಲೈ ಬಾವೆ ಬಾಲೆ ತಿನ್ಯರ ಪೋವೆ ಬೊಟ್ಟುದು ನಿಂಚ ತೂವೆ ಕೆತ್ತದ ನೀರು ಬರುವೆ ಬೆಲ್ಲದೊಟ್ಟಿಗೆ ತಿನ್ನುವೆ. പുച്ഛത കിണ്ണിയ ഓടിപ്പോദിത്ത യാന് പോയ ലണ്ടനുക്ക് റാണിക്ക് തിക്കര പുച്ഛത കിണ്ണിയ ദാദമൽ തിത്ത യാന് പോടയ കിച്ചലിന് കുർസദടിത്ത ಒಂದು ಸ್ಯಾಂಪಲ್ ಪದ್ಯ ರೆಡಿ ಆತನ ಪದ್ಯ ಇದು ಆಡಿಯೋ ವರ್ಷನ್ ನಮ್ಮ ಇಂಟೆನ್ಷನ್ ಇಪ್ಪುನ ಅನಿಮೇಷನ್ ಮುಟ್ಟ ಪೋಡ್ ಪಂಡದೆ ಐಡು ದುಂಬು ಇತ್ತ ನಮ್ಮ ಮಸ್ತ್ ಜನ ಪಂಡರೆ ನಿಂಚ ರೀಚ್ ಮನ್ಪುನ ಇಂಪ್ಲಿಮೆಂಟೇಷನ್ ಮನ್ಪುನ ಪಂಡದೆ ಓಕೆ ಐಕ ಇಂಚ ಒಂದನೆ ನಮ್ಮ ಕಾಂಪಿಟಿಷನ್ ಅನೌನ್ಸ್ಮೆಂಟ್ ಮಂತಂದುಲ್ಲ ಓಕೆ ಇತ್ತ ನಮ್ಮ ರಡ್ಡು ಪುಸ್ತಕ ಬಿಡುಗಡೆ ಆತಲೆ ರಡ್ಡು ಪುಸ್ತಕ ಬಿಡುಗಡೆ ಆತ ಒಂಜಿ ಜೋಕ್ಲೆ ಉಜ್ಜಲ್ ತುಳುತ ಸ್ವಂತ ಪದ್ಯಗಳು ಬುಕ್ಕೊಂಜಿ ಕಸ್ತೂರಿ ಕಮ್ಮಿಣ ಕನ್ನಡದ ಭಾಷಾಂತರಗಳು ಆ ಪುಸ್ತಕದ ಪದ್ಯಗಳನ್ನು ತೆತ್ತೊಂದು ಜೋಕುಲು ನಿಗ್ಲಿನ ಚಾತುರು ಪೊಣ್ಣು ತೋಯ್ಪಾಪುನಂಚಿನ ವೀಡಿಯೋನ ಮಂತದ್ದು ನಿಗ್ಲಿಂಕ್ಲಾಗಿ ಕಡಪೋಡು ಓಕೆ ಐಕೊಂಜ ಆತ ನಿಬಂಧನೆ ಇಲ್ಲ ಎಲ್ಲ ನಿಬಂಧನೆ ಇಲ್ಲ ಮಲ್ಲ ಮಲ್ಲ ನಿಬಂಧನೆ ಇಲ್ಲತ್ತೆ ಪಂಡ ಓ ಪದ್ಯ ನೋಡು ಓಲ್ ಪದ್ಯ ನೋಡು ಬುಕ್ಕ ಕೆಲವು ಸಲ ನಂಗೆ ವಿಡಿಯೋ ಕಡಪುನಾಗ ಕಾಪಿ ರೈಟ್ಸ್ ಇಶ್ಯೂ ಬರ್ತಾಬಲ್ಲಿ ಅಂಚಿನ ಪೂರಂಜಿ ಆತ ನಿಬಂಧನೆ ಎಲ್ಲ ಉಂಡು ಐಲ್ಲ ನಿಗ್ಲೆಗ್ ನಮ್ಮ ವೆಬ್ಸೈಟ್ ನೆಕ್ಸ್ಟ್ ತಿಕ್ಕುನು ನೆನ್ನೈತೆ ನಂಗೆ ಟೈಮ್ದ ಅಭಾವ ಇತ್ತಿನದವರ ನಾನು ಜಾಸ್ತಿ ಓದುಜೇನು ಐಟ್ ಮೂಜಿ ಕೆಟಗರಿ ಮಂತದ ಓಕೆ ಒಂಜಿ ಎಲ್ಲಿಯ ಜೋಕ್ಲಿನ 5 ವರ್ಷದ ಎಲ್ಲಿಯ ಜೋಕ್ಲು ಓಕೆ ಜಾನಿ ಎಸ್ ಪಾಪ ಅಂಚನೆ ಬರೋ ಎಲ್ಲಿಯ ಜೋಕ್ಲಿಗೆ ಸೂಟ್ ಆಪುನ ಅಂಚನ ಸೋಲೋ ಒಂಜಿ ಸೋಲೋ ಕೆಟಗರಿ ಬುಕ್ಕೊಂಜಿ 5 ವರ್ಷದ ಎಲ್ಲಿಯ ಜೋಕ್ಲು ಗ್ರೂಪ್ ಆಗಲೇ ಕೊಂಚ ಕಾಂಪಿಟೇಷನ್ ಪಣ್ಣಿಗ್ಲಿ ವಿಡಿಯೋ ಕಡಪೊಟ್ರ ಪದ್ಯ ಪಂಡದ ಅವೇ ನೆಟ್ ರಡ್ಡು ನಿಗ್ಲೆಗೆ ವಿಭಾಗ ಒಂಜಿ ಮಾತಿಕ್ಲ ನಿಗ್ಲೆಗೆ ಮ್ಯೂಸಿಕ್ ತಿಕ್ಕುಜಿ ಎಂದಿಪ್ಪನ 15 ಆಡಿಯೋ ಇಪ್ಪನವು ಅವು ಒಂಜಿ ಬೇತೆ ಕೆಟಗರಿ ಅವು 3rd ಕೆಟಗರಿ ನಿಗ್ಲೆಗ್ ವಿಡಿಯೋ ಮಂತ್ ಕಡಪೊಟ್ರ ಬಟ್ ನಿಗ್ಲು ಪುಸ್ತಕನು ರೆಫರ್ ಮಂತದ ಪುಸ್ತಕನು ತೂದು ಐತ ನಿಗ್ಲ ಪದ್ಯನ ಆಯ್ಕೆ ಮಂತದ ನಿಗ್ಲೆ ಚಾತುರ್ಪನ ತೋಯ್ಪವಲ್ ಓಕೆ ಐನು ಪನ್ಪುನವಾಡು ಅಥವಾ ಐಕ್ ನಲಿಕೆ ಮಂತ್ ತೋಯ್ಪವನವಾಡು ಅಥವಾ ಗ್ರೂಪ್ ಆದ ನಲಿಕೆ ಮನ್ಪುನ ತೋಯ್ಪನವಾಡು ನೆಟ್ ಗ್ರೂಪ್ ನಿಗ್ಲು ಎಂಚಿನ ಮನ್ಪಲ್ಲಿ ಪಂಡ
ಇಂಡಿವಿಜುವಲ್ ಒಂಜಿ ಬಾಲೆ ಬರ್ಪುಂಡು ಗ್ರೂಪ್ ನಿಕ್ಲ ಅಪ್ಲೈ ಮಾಡ್ತಾರೆ ಜೋಕ್ಲು ಬಟ್ ನಿಕ್ಲು ಮಲ್ಲಗ್ಲೇನು ಟೀಚರ್ ನಗ್ಲೇನು ಅಪ್ಪ ಅಮ್ಮನ ಪೂರ ಉಪಯೋಗ ಮಂತ ನೋಡಿ ಐಕ್ಲ ಒಂಜಿ ನಿಬಂಧನೆ ಉಂಡಾಯ್ತು ಎನ್ನು ಪೂರ ತೂಲೆ ಬುಕ್ ನೆಟ್ ಫಸ್ಟ್ ಸೆಕೆಂಡ್ ಥರ್ಡ್ ಪ್ರೈಸ್ ಪ್ರತಿ ಕ್ಯಾಟಗರಿಗೆ ಬರ್ಕೊಂಡು ಇದು 5,000 3,500 2,000 ಒಂದು ಗ್ರೂಪ್ ಗಂಡ ಇಂಡಿವಿಜುವಲ್ 3,000 2,000 1,000 rupees ಅಂಚ ನಿಗ್ಲೆಗೆ ಇನಾಮ್ನ ತಿಕ್ಕೊಂಡು ಬುಕ್ಕ ಒಂಜಿ ನೆಟ್ ನಿಗ್ಲೆ ನೀನು ಸೋಷಿಯಲ್ ಮೀಡಿಯಾಟ್ಲ ಶೇರ್ ಮನ್ಪೊಡಾಪುಂಡು ಪಂಡ ನಿಗ್ಲೆ ಫಸ್ಟ್ಗೆ ಎಂಕ್ಲೆ ಕೊರೋಡು ಎಂಕ್ಲೆ ನಿಗ್ಲೆ ಐತ ಲಿಂಕ್ ಪಾಡ್ದು ನಿಗ್ಲೆಗೆ ಸೋಷಿಯಲ್ ಮೀಡಿಯಾದ ಲಿಂಕ್ ಕೊರ್ಪೆ ಅತ ನಿಗ್ಲೆ ಶೇರ್ ಮಂತದ ಐತ ಲೈಕ್ ಒಂಜಿ ಈತ್ ಪರ್ಸೆಂಟೇಜ್ ನಿಗ್ಲೆ ಚಾತುರ್ ಪುಲ ಬುಕ್ಕ ಒಂಜಿ ಲೈಕ್ಸ್ಲ ಮಿಕ್ಸ್ ಆಪುಂಡು ಲೈಕ್ಸ್ ಮಿಕ್ಸ್ ದಾಯ ಬಂಡ ಈ ನಮ್ಮ ಪದ್ಯಗಳು ಜಾಸ್ತಿ ಜನಗಳಿಗೆ ರೀಚ್ ಆವಡು ಆ ಒಂಜಿ ಉದ್ದೇಶೋಡು ಆ ಒಂಜಿನೆಲ್ಲ ನೆಟ್ ದೀತ ಮುಖ್ಯವಾದ ನಿಗ್ಲಿನ ಮೊಬೈಲ್ ಡೇ ಆಲ್ಮೋಸ್ಟ್ ನಿಗ್ಲಿ ರೀಲ್ಸ್ ಪೂರ ಮನ್ಪುಂಡೆ ಮಸ್ತ್ ಜೋಕ್ಲು ಹುಷಾರಿಪ್ಪುವ ಕೆಲವು ಮ್ಯೂಸಿಕ್ ಬರ ಕಲ್ತಂದಿಪ್ಪ ಡ್ಯಾನ್ಸ್ ನಿಗ್ಲಿನ ಚಾತುರ್ಪುಡು ಈ ಪದ್ಯನು ಅಳವಡಿಸಲಿ ಓಕೆ ಐಕ್ ನಿಗ್ಲೆ ರಾಗ ಸಂಯೋಜನೆ ಮನ್ಪೊಲಿ ಕೆಲವುದಕ್ಕೆ ರಾಗ ಸಂಯೋಜನೆ ಮನ್ಪೊಲಿ ಅಥವಾ ಕೆಲವು ಭಾಷಾಂತರ ಪದಕ್ಲಿಗೆ ಆಲ್ರೆಡಿ ಕೆಲವು ರಾಗ ಉಂಡಲ್ಪ ನಿಗ್ಲಿಗೆ ಯೂಟ್ಯೂಬ್ ತಿಕ್ಕೊಂಡು ಐನ ನಿಗ್ಲಿ ಅನುಕರಣೆ ಮನ್ಪೊಲಿ ಬಟ್ ಅವೇ ನಿಗ್ಲಿನ ಅಲ್ಪದ ಪದ್ಯದ ಮ್ಯೂಸಿಕ್ ನಿಗ್ಲಿ ಕಾಪಿ ಮನ್ಪರವಲ್ಲಿ ಬಂಡ ಕೆಲವೆಲ್ಲ ಮೇಯ್ನ್ ಅದು ಕಾಪಿ ರೈಟ್ಸ್ ಇಶ್ಯೂ ಅಲ್ಪ ನಂಚಿನ ಬೇಲೆ ಮನ್ಪರವಲ್ಲಿ ನೆತ್ತ ನಿಬಂಧನೆದ ಸಪರೇಟ್ ವಿಡಿಯೋ ಇನ್ನು ನಾನೊಂಜಿ ಮಂತ್ ಕೊರ್ಪೆ ನಿಗ್ಲಿಗೆ ಇನ್ನೇ ನಮ್ಮ ಅನೌನ್ಸ್ ಮಂತೊಂದುಲ್ಲ ಓಕೆ ನಿಗ್ಲಿಗೆ ಈ ಕಾನ್ಸೆಪ್ಟ್ ಅರ್ಥ ಆದಿಪ್ಪುಂದು ಎನ್ನಿವೆ ಓಕೆ ನಿಗ್ಲಿಗೆ ರಡ್ಡರ ತಿಂಗಳು ಮೂಜಿ ತಿಂಗಳು ನಿಗ್ಲಿ ಟೈಮ್ ತಿಕ್ಕುಂಡು ಆಗಸ್ಟ್ 15 ಲಾಸ್ಟ್ ಬುಕ್ಕ ನಿಗ್ಲೆ ಒಂಜಿ ಗೂಗಲ್ ಲಿಂಕ್ ಕೊರ್ಪ ಗೂಗಲ್ ಫಾರ್ಮ್ ದ ಲಿಂಕ್ ಆಯ್ತು ನಿಗ್ಲಿನ ಪದ್ಯ ಮಂತದ ಎಡಿಟ್ ಮಂತದ ಎಂಗ್ಲಿಗೆ ಸಬ್ಮಿಟ್ ಮನ್ಪೋಡು ಸಬ್ಮಿಟ್ ಮಂತದ ಆ ನಿಗ್ಲಿನ ಒಂಜೊಂಜಿ ವಿಡಿಯೋಗೆ ನಂಬರ್ಸ್ ಕೊರ್ಪ ಐನ ಎಂಕ್ಲಿನ ಸೋಷಿಯಲ್ ಮೀಡಿಯಾ ಉಂಡು ಅಪ್ಲೋಡ್ ಮನ್ಪುವ ಆಯ್ತು ಬುಕ್ಕ ನಿಗ್ಲಿನ ಕಾಂಪಿಟೇಷನ್ಗೆ ಎಲಿಜಿಬಲ್ ಆದ್ ನಿಗ್ಲಿನ ಶೇರ್ ಮನ್ಪೊಲಿ ಲೈಕ್ಸ್ ದಿತ್ತನೊಲಿ ಬುಕ್ಕ ಎಂಕ್ಲ ಐಕ ನಿಗ್ಲಿನ ಚಾತುರ್ಪಗು 80% ಮಾರ್ಕ್ ತಿಕ್ಕೊಂಡು 20% ಮಾರ್ಕ್ ಏತ್ ಶೇರ್ ಆತನ ಐತ ಮಿತ್ತ ಓಕೆ ನಿಬಂಧನೆ ಸಿಂಪಲ್ ಉಂಡು ಮೂಜಿ ಕ್ಯಾಟಗರಿ ಒಂಜಿ 5 ವರ್ಷದ ಎಲ್ಯ 5 ವರ್ಷದ ಮಿತ್ತದ ಬುಕ್ ಒಂಜಿ ಎಂಕ್ಲು ಕೊರೋನಾ ಆಡಿಯೋ 15 ಆಡಿಯೋ ಉಂಡತೆ ಐಕ್ ನಿಗ್ಲಿನ ಚಾತುರ್ಪೈ ಬಾಬನು ಫಸ್ಟ್ ರಡ್ಡು ಕ್ಯಾಟಗರಿ ನಿಗ್ಲಿನ ಆಯ್ಕೆ ಆ ಪುಸ್ತಕ ಹೊಡೆದು ರಡ್ಡು ಪುಸ್ತಕ ಹೊಡೆದು ಆ ಪದ್ಯಲ ದೆತ್ತನಲ್ಲಿ ಓಕೆ ಐಟ್ಲು ನಿಗ್ಲಿ ರಡ್ಡು ಪದ್ಯಗೂ ನಿಗ್ಲಿ ಕಡಪುರಲಿ ಒಂಜಿ ಕ್ಯಾಟಗರಿಗೆ ಎಲ್ಲಿಯ ಜೋಕ್ಲ 5 ವರ್ಷದ ಒಂಜಿ ಬಾಲೆ ರಡ್ಡು ಪದ್ಯಗೂ ಆಕ್ಟಿಂಗ್ ಪದ್ಯ ಪಂಡದ ಅಥವಾ ಡ್ಯಾನ್ಸ್ ಮಂತದ ವಿಡಿಯೋ ಮಂತ್ ಕಡಪುರಲಿ ಓಕೆ ಒಂದು ಇತ್ತೆ ರೀಚ್ ಮನ್ಪನ ಒಂಜಿ ಉದ್ದೇಶೋಡು ಇಂಗ್ಲಿ ಈ ಕಾಂಪಿಟೇಷನ್ ಕಾಲ್ ಪರ್ ಮಂತಂದಳು ಅಡಿಗರೆ ಸತೀಶ್ ಮುಂದುವರಿಸಲಿ ನೆಕ್ಸ್ಟ್ ತೆತ್ತೋನೊಳ್ಯ ಅದೇ ತಂದೆ ಅವೇ ಕುಶಾಲಾಕ್ಷಿ ಕುಲಾಲ್ ಉಳ್ಳೇರ ಕವಿಕ್ಲೇಡ ನಮ್ಮ ಪಾತೆರ್ ಪಾತಿಜ್ಜು ಉಳ್ಳೇರು ಆರು ಬತ್ತು ಪಾತೆರ್ನ ಖುಷಿ ಆಪುಂಡು ಕೇನೀರ ನಮ್ಮ ಮಲ್ಲ ಕವಿ ತುಳು ಕವಿ ರಸವತ್ತಾದ ಪಾತೆರ್ವೇರು ಬಾರಿ ಪೊರ್ಲಡೆ ಆರೆಲ್ಲ ಎತ್ತೊಂದುಲ್ಲೆ ಬಲ್ಲೆ ಪಾತೆರ್ಲೆ ವಿಶಾಲಾಕ್ಷಿ ಕುಲಾಲ್ ಕೂಡ ಅವರೆಲ್ಲ ಎತ್ತಿತ್ತೆ ಮಾತ್ರಿಗಳ ನಮಸ್ಕಾರ. ನಮಸ್ತೆ. ನಮಸ್ಕಾರ. ನಮಸ್ಕಾರ. ಊರ್ದ ಪರ ಊರ್ದ ಮಾತ ತುಳುವೆರೆಗ್ ಎನ್ನ ಸುರುತ ಪುಡ್ಯಾನ ಈ ತುಳುವೆರೆ ಚಾವಡಿದ ಮುಖಾಂತರ ಒಂಜಿ ಜೋಕ್ಲೆಗ್ ಆಪುನಂಚಿ ನಂಜಿ ಸಾಹಿತ್ಯದ ಸೇವೆನ್ ಮನ್ಪೆರೆ ಅವಕಾಶ ಮಂತು ಕೊರಿಯಾರ್ ನೆಕ್ ಸುರುತ ಸೊಲ್ಮೆಲೆ ನಾನು ಚಾವಡಿಗೂ ಸಂದವೆ ಅಂಚನೆ ಈ ನಮ್ಮ ಕನ್ನಡದ ಅತ್ತಂಡ ಇಂಗ್ಲಿಷದ ಪದಕ್ಲೇನು ತುಳುಕು ಭಾಷಾಂತರ ಮನ್ಪೆರೆ ಮಂತ್ ನೆಂಟು ಇತ್ತೆ ನಮ್ಮ ಒಂಜಿ ಅತಿಥಿಲು ಪಂಡೇರು ಅವು ಐತ ಮೂಲ ಪದಾರ್ಥಲ ನಮ್ಮ ಭಾಷೆಡ್ ಕೇನ್ನಗ ಅವು ಬೊಕಲಾತ್ ರುಚಿಯಾದು ಮನಸ್ಸಿಗೆ ಎಡ್ಡೆ ಉಮೇದು ಉಲ್ಲಾಸನ್ ಕೊರ್ಕೊಂಡು ಪಂಡದು ನನಗೆ ಏನಾಗ ಬಾರಿ ಸಂತೋಷ ಅಂಡ್ ಎಂಕಲ್ನ ಈ ಪ್ರಯತ್ನ ಸಾರ್ಥಕ ಅಂಡ್ ಪಂಡದ ಎಂಕ್ ನೆನೆತೋನು
ಇಂಚಿನ ಈ ನನ್ನದ ಜೋಕ್ಲೆಗ್ ಎಂಕ್ಲೆರ್ದ ಆಪುನ ಸೇವೆನ್ ನನ್ನ ದುಂಬುಗ್ಲ ಮಂತೊಂದು ಉಪ್ಪು ಅನ್ಪನಂದು ಇಂಚಿನ ಒಂಜಿ ಕಾರ್ಯಕ್ರಮಡ್ ಎಂಕ್ಲೆಗ್ ಪಾಲು ಪಟ್ಟೊನೆರೆ ಎಂಕ್ಲೆನ ಈ ರಡ್ಡ್ ಬರವುದ ಬರೆಪುನ ಒಂಜಿ ಮರ್ಲುಂದು ಪನೊಲಿ ಆ ಮರ್ಲುನ್ ನನ್ನ ದುಂಬು ಪನೆರೆ ಜೋಕ್ಲೆನ ಒಂಜಿ ಸಾಹಿತ್ಯನ್ ಕೊರ್ದು ಅಕ್ಲೆ ಬಾಯಿಡ್ ಒರಿಪ್ಲೆಕ ಮನ್ಪೆರೆ ಅವಕಾಶ ಮನ್ಪೊರ್ನೆಕ್ ಕುಡಾರೆನ್ ಸೊಲ್ಮ ಚಂದ ಅಂದು ಎಂಕ್ಲೆಗ್ ಇಂಚನೆ ಮಸ್ತ್ ವಿಷಯನ್ ಕಲ್ಪೆರ್ಲ ಸತೀಶ್ ಅಕ್ಬಾಲ್ ಸಾರ್ದ್ ಮಸ್ತ್ ವಿಷಯನ್ ಕಲ್ಪೆರ್ಲ ಅಂಡ್ ಎಂಕ್ಲೆಗ್ ಈ ಮೊಬೈಲ್ ಬತ್ತದ ಜೂಮುಡು ಹೆಂಚ ಅಂದ್ ಮನ್ಪೊಡು ಪನ್ಪುನನೆ ಗೊತ್ತಿಜ್ಜಾಂಡ್ ಅಂಚಿತ್ ನವ್ಲು ಎಂಕ್ಲೆ ಒಂಜಾತ್ ವಿಷಯಲೇನ್ ಕಲ್ಪ ಒಂದು ಎಂಕ್ಲೆನ ಒಂಜಿ ಬರ ಉಮೇದನ್ ಕೊರ್ದು ಅಂಚನೆ ಒಂಜಾತ್ ಜನನ ಎಂಕ್ಲ ಗ್ರಾಮೀಣ ಪ್ರದೇಶದ ಊರ್ಲ ಎಂಕ್ಲೆ ಮಾತ ಇಡೀ ಲೋಕರ್ಮೆ ಪರಿಚಯ ಆಪ್ಲಕ ಮಂತ್ ಕೊರಿಯಾರು ಮಾತ ಎನ್ ಉಡಲೋರ್ಮೆದ ಸೊಲ್ಮೆನ್ ಸಂದ ಒಂದು ಏನ್ ಯಾಪಲ ಏನಾದ್ನ ಸೇವೆನ್ ತಂದ ಒಂದು ಇಲ್ಲ ಅನ್ಪನೊಂದು ಎನ್ನ ಪಾತ್ರ ಮುಂದಿತ್ತು ಸೊಲ್ಮೇಲು ಅಕ್ಕ ಬಾರಿ ಬೊರ್ಲು ಪಾತಿರ್ಯಾರ ಈರು ಕಲ್ತಾರೆ ಬಂಡಾರೆ ಹಿರಿಯರ್ತು ಮಸ್ತ್ ಜನ ಕಲ್ತೀರಿ ಈರು ಗುಂಪುಡಿತ್ತಿಂಡನೆ ಒಂಜಿ ಖುಷಿ ಈ ಕೆಲಸಕ್ಕೂ ಮಸ್ತ್ ಬೆನ್ನಿಯಾರಿಯರು ಈರಿಗಳ ಸೋಲ್ಮೇಲು ನನ್ನ ಕುಡೈತೆ ರಘು ಇಡುಕಿಲ ಸೋಲ್ಮೇಲು ರಘು ಇಡುಕಿ ಯಾರೆಲ್ಲ ಪುಕ ಅರೆ ನಮ್ಮ ದುಮ್ಮಲ ಅತಿಥಿಯಾತ್ ಬತ್ತಿತೇರೆ ತುಳುತ್ತ ಬೆನ್ನಿ ಬಾರಿ ಬೆಂದನಾರು ಆರು ಉಳ್ಳೆರ್ ಅಲ್ಪ ಇತ್ತೆ ಬತ್ತೆ ಎರಡು ಪಾತ್ರೆ ಕಂಡು ಒಮ್ಮೆ ಮುಕ್ಕಾಲಂಡ್ ನಾನೊಂಜಿ 10 ನಿಮಿಷ ಕಂಡ್ಲ ಮುಗಿಪೊಡ್ದು ಅವಂಡ ಪೊಂಜನಕ್ಲೆ ಬಾರಿ ಕಷ್ಟ ಆಂಜನಕ್ಲೆದೆಲ್ಲ ಪಾಟಂಟ ತಿನ್ಪೇರು ಅಂಟ ಪೊಂಜನಕ್ಲೆ ಬಳಸೋಡತ್ತೆ ಅයි ಕೊಡತ್ತೆ ಒಂಜಿ 10 ನಿಮಿಷ ಮುಗಿಪೋ ಏರೆಂಡ್ಲ ಪಾತೆರಡೊಂದು ಬತ್ತೆರಡ ದುಂಬತ್ತದ ನಿಕ್ಲೆ ಪುದರ್ ಬಂಟೆ ಪಾತೆರ್ಲ ದಾಯ್ ಬಂಟ ಎಂಕ್ಲ ಅವಕಾಶ ಕೊಡ್ತಿಜಿಂದ ಅವರ ಬಲ್ಲಿ ನಿಕ್ಲೆ ಆಸಕ್ತಿ ಇತ್ತನಕ್ಲೆ ನಿಕ್ಲೆ ದುಂಬತ್ತದೆ ಬೇರೆ ಪಾತೆರಿ ಬುಕ್ಕ ನಿಕ್ಲೆ ಪಾತೆರ್ಲೆ ಅಡಿಗೆರೆ ಒಂಜಿ 5-10 ನಿಮಿಷ ಅಂಚಿಂಚಾಂಡ ಮಲ್ಲೆಜ್ಜಿ ಬತ್ತಿನ ಗಣ್ಯರುಡ ಪಾತೆರ್ ಬರನ್ ಕೇಂದ್ರ ಉಂತಾಗ ಅವಂದೆ ಖಂಡಿತ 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 ಏರು ಉಳ್ಳಿರ ಅಕ್ಲೆಡ್ ಒರಿಯೋಡನೆ ಕೇಳ್ಪೆ 2 ನಿಮಿಷ ಶುಭ ಹಾರೈಕೆ ಮಲ್ಪಾಡು ಅಕ್ಲ ಅವು ಜನಕ್ಕೆ ಬೋಡು ಅಕ್ಲ 2 ನಿಮಿಷ 1 ನಿಮಿಷ 2 ನಿಮಿಷ ಪಾತೆರ್ ಈ ಎಡ್ಡೆ ಕೆಲಸ ಸುಭಾಷ್ ನಡೆ ರಘು ಇಡುಕಿ ಪಾತೆರಡನ್ನು ಕೇಳಂತೇಳಿ ಮಾತೆರೆಗಳ ಸುಲ್ಮೆ ಪಂಡೊಂದು ಇನ್ನಿತ ಕಾರ್ಯಕ್ರಮನ ಕೇಂಡತೆ ಹಲೋ ಕೇಂಡು ಓಕೆ ಇಂಥ ಕಾರ್ಯಕ್ರಮನ ನಾನು ಸುರುಡ್ ದಿಂಚತ್ತು ಒಂದಿಲ್ಲ ಅದು ಪ್ರಯಾಣ ನೋಡುತ್ತನಾಗ ಮಣಿಪಾಲದ ಕುಡ್ಲಾಗ ಬಂದ್ನೆಟಲ್ಲ ಕಾರ್ಯಕ್ರಮ ಕೇಂಡೊಂದೇ ಬತ್ತೆ ಮುಟ್ಟುದೆ ಇಲ್ಲ ಗೆತ್ತಿಯೆ ಅಂಚ ಬಾರಿ ಪೊರ್ಲ ಅಂಡ್ ಒಟ್ಟು ಒಂಜಿ ತುಳುತ್ತ ಸಂಸ್ಕೃತಿನ ಕಟ್ಟುನ ಜೋಕ್ಲೆನ ಬೆಳೆಪವನ ಒಂಜಿ ಮಲ್ಲ ಬೇಲೆ ಉಂದು ಐಕೆ ನಮ್ಮ ಮಾತೆರ್ಲ ಸೇರ್ದ ಪನ್ಪಿನವೇ ಸಂತೋಷ ಕೊರ್ಪಿನಂಚಿನ ವಿಚಾರ ಆ ಬೇಲೆನ ನಮ್ಮ ಮಾತೆರ್ಲ ಇನಿ ಪೊರ್ಲುಡು ಕೈ ಸೇರೊಂದು ಮಂತಂಡ ದುಂಬದ ಜೋಕ್ಲೆಗ್ ದದಾಂಡಲ ಒಂಜಿ ಮಲ್ಲ ಕೊಡುಗೆ ಕೊರ್ಲೆಕ ಆವು ಪನ್ಪುನವು ಎನ್ನೊಂಜಿ ನಂಬೊಳಿಗೆ ಯಾನ್ ವಿಶೇಷವಾದ ತುಳುತ ಜೋಕ್ಲೆದ ಬರವು ತುಳು ಪ್ರಾಸ ಪದ್ಯಗಳನ್ನು ಸಾಧಾರಣ ಸುಮಾರು ಕೆಲವತ್ತು ವರ್ಷ ದುಂಬೆಯನ್ ಬರೆತೆ ಮೆನ್ಪುರಿ ಪನ್ಪನೊಂಜಿ ತುಳು ಪ್ರಾಸ ಬೂಕ್ ಎನ್ನವೇ ಕೆಲವತ್ತು ವರ್ಷದ ದುಂಬೆ ಪ್ರಿಂಟ್ ಆತಂದು ಆ ನೆಲೆಟ್ ಒಂದು ನಾನೊಂಜಿ ರೀತಿ ಬುಕಲ ಅಂಚಿನ ಬೇಲೆಗೆ ತುಳು ಜೋಕ್ಲೆನ್ ಕಟ್ಟುನ ಬೇಲೆಗೆ ಇಂಚಿನ ತುಳು ಕೂಟದ ಅಂಚಿನ ಈ ಬೇಲೆ ಸತೀಶ್ ಅಕ್ಬಲರ್ನ ಬೇಲೆ ಒಟ್ಟುಡು ನಮ್ಮ ಮಾತೆಲ್ಲ ಮಂತೊಂದಿಪ್ಪ ಈ ಬೇಲೆ ನನಾತ್ ತುಳುತ್ತ ಒಂಜಿ ಮಲ್ಲ ಬೇಲೆಂದು ಪನ್ಪುನವು ಎಂಕ ಸಂಭ್ರಮ ಒಂದುಂಟು ಆ ನೆಲೆಟ್ ನಮ್ಮ ಮಾತೆಲ್ಲ ನನಾತ್ ತುಳುನು ಕಟ್ಟುನ ತುಳುನು ಬೆಳೆಪಾವನ ಬೇಲೆನ ಮಂತೊಂದು ಪೋಯಿ ತುಳುಕು ಖಂಡಿತವಾದ್ಲ ಒಂಜಿ ದಿನ ಮಲ್ಲ ಸ್ಥಾನಮಾನ ತಿಕ್ಕೊಂಡು ಮಾನವದಿಗೆ ತಿಕ್ಕೊಂಡು ಬಂದು ನಮ್ಮ ಇನ್ನೊಂದು ಬರ್ಕ ಮಾತೆರೆಗ್ಲ ಸೊಲ್ಮೆ ಪಂಡದು ಇನ್ನ 2 ಪಾತ್ರನ್ನು ಮುಗಿಪುವೆ ಸೊಲ್ಮೆ ಎಡ್ಡೆ ಪಾತೆರ ಈ ಒಂದು ಕಾರ್ಯಕ್ರಮದ ಬಗ್ಗೆ ಇರೆ ಹೊಲದ ಪಾತೆರ ನೆಕ್ಸ್ಟ್ ಅನಿತಾ ಕಲ್ಲೆತ್ತೊಂದುಳ್ಳೆ ಅನಿತಾ ಕೌಳ್ಳರತ್ತ ಅನಿತಾ ಮೇಡಮ್ ಪಾತೆರೊಳಿ ಡಾಕ್ಟರ್ ರಾಜೇಶ್ ಆಳ್ವಾ ಜಾನಕಿ ಶೆಟ್ಟಿ ಬಂಡದುಳ್ಳೇರು ಯುಎಸ್ ಜಾನಕಿ ಶೆಟ್ಟಿ ಉಳ್ಳೇರಾರೆ ಸ್ವಲ್ಪ ಉಳ್ಳೇರ ಅಳ್ಪಾರೆ 60 ಪಾತೆರಡನ್ನು ಕೇಳೊಂದುಳ್ಳೆ ಕವಿಕ್ಲೆ ಎಡ್ಡೆ ಬರೆಯುವಂತುಳ್ಳೇರೆ ಎದುರು ಬತ್ತಂತೆ ಪಾತೆರ್ಲನ್ನು ಕೇಳೊಂದುಳ್ಳೆ ಜಾನಕಿ ಶೆಟ್ಟಿ ಅಂಚನೆ ಮಾತಾ ಪಾತೆರಿಯಾರು
ಪಡ್ಲೆ ಮಸ್ತ್ ಪಡ್ಲೆ ನಿಕ್ಲ್ನ ಮಲ್ತದಿನ ಪ್ರೋಗ್ರಾಮ್ ಸಕ್ಸಸ್ಫುಲ್ ಆವಡ್ ಕೇಂಡನ್ ಅತ್ತೆ ఒక ತೀರ ಮಲ್ತೊಂದು ಪುನಿ ఈరు బయట తెడ్డే పాత్ర వస్తుండే వాళ్ళతో పొరలు ఆపుండు నీకు వాళ్ళతో ఇంచాను ఎంకలోటికి ఇప్పుడు వాళ్ళ పని ఇరుతుండే పడలే ಇಜ್ಜಿದಲ್ಲ ಪನೆರೆ ಇಜ್ಜಿ చెప్పక ಅಲ್ಲಿನ ఇంచిన ఎడ్డ మనిషి ಸಬ್ಜೆಕ್ಟ್ ತುಳಿತ ಬಗ್ಗೆ ಎಡ್ಡ ಮನಿಷಿ ಎಪ್ಪಲ ಇಪ್ಪಡಿಂಚಾನೆ ಡಾಕ್ಟರ್ ರಾಜೇಶ್ ಆಳ್ವ ಎಪ್ಪಲ ನಮ್ಮೊಟ್ಟಿಗೆ ಇಪ್ಪಿರಾರು ಆರಿರದ ರೆಡ್ಡು ಪಾತ್ರೆಗೆ ಅನ್ಕೋ ಕಾಸರಗೋಡು ಇಡಿತೇರಿತ್ತೆ ಕುಡ್ಲೆ ತುಳ್ಳೇರೆ ತುಳುಕಾತು ಮಸ್ತ್ ಆಯನ ಮಲ್ತದೆ ಬಾರಿ ಬುದರ್ದೆ ತೊಂಡೇರೆ ಆರು ಉಳ್ಳೇರಿತ್ತೆ ಪಾತ್ರೆ ಪೆರಂಡೆ ಎದುರು ಬರೋಡೊಂದು ಕೇಳೊಂದು ತುಳ್ಳೆ ಹಲೋ ಪಳ್ಳೆ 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 ಮಾತೆಲ್ಲ ಸೊಲ್ಮೇಲು ಬಾರಿ ಎಡ್ಡೆ ಬೇಲೆ ಬೆಂಗಳೂರು ನಿಕ್ಲೆ ಬಾರಿ ಬಂಗ ಬರ್ಂದ್ರು ಪ್ರತ್ಯೇಕವಾದ ಸತೀಶ್ ಅಗ್ಪಾಲೇರು ಒಂಜಿ ಕೆಲಸ ಪತ್ತೆಂಡ ಅವು ಬುಡ್ಪೂಜೇರು ಅವು ತುಳುಲಿ ಪಿತ್ತ ವಿಷಯ ಅವಡು ಅತಿ ಎಂಚಿನ ಹೂವೇ ಬೇಲೆ ದೇತ್ತೊಂಡಲ್ಲ ಪ್ರತ್ಯೇಕವಾದ ಒಂಜಿ ಅಭಿನಂದನೆಗೆ ಅರ್ಹೇರು ಬೊಕೊಂಜಿ ಮಲ್ಲ ಕೆಲಸ ಒಂದು ಜೋಕ್ಲೆನ ಈ ಒಂಜಿ ಜೋಕ್ಲೆಗ್ ಬೋಡದ ಈತ ಮಲ್ಪುನೆ ಬಂಡ ಅವು ಎಲ್ಲೇ ಕೆಲಸವಿನಿ ಅತ್ತು ಬಾರಿ ಮಲ್ಲ ಕೆಲಸ ಮುರಣಿ ಎರಡು ಪಾತಂಡಗನೆ ಬಂಡ ಆತು ವಿಷಯಗಳು ಉಂಡು ಪಂಡ ಜೋಕ್ಲ ಎಂಚ ಒಂಜಿ ಜೋಕ್ಲ ಹಿಡ್ದು ನಮ್ಮ ತುಳು ಭಾಷೆನ ಒರಿಪೋಳಿಂದು ಅನ್ಪುನ ಗೇನ ಅವು ಮಲ್ಲ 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 ಮಟ್ಟದಾಗೇನ ಐಕ್ ಸಾಕಾರ ಕೊರ್ನ ಮಾಂತೆರ್ಲ ಅಭಿನಂದನೆ ಅರ್ಹರೆ ಒಟ್ಟಿಗೆ ತುಳುಟ್ಲ ಮಸ್ತ್ ಪಂಡ ಜೋಕ್ಲ ಸಾಹಿತ್ಯಲು ಜೋಕ್ಲ ಜನಪದ ಸಾಹಿತ್ಯಲ ಉಂಡು ಇತ್ತೆ ಉದಾಹರಣೆ ಪಂಡ ಕುಂಡ ಚೊಂಡಚ ಒಡೆವೋ ಬಳ್ಳಾಲೋಡೆಕ್ ಹೌಳೇರುಳ್ಳೇರು ಚೋಮುಳಲು ಚೋಮುದಾದವರಲು ಬಾರೋಳ್ಳರು ಬಾರದಾನ ನೆನಪ ಕೋರಿಗೋರು ಕೋರಿದಾದಗೋರು ತೆತ್ತಿಗೋರು ತೆತ್ತಿನ ನೆನಪ ಬಳ್ಳ ಅವು ಕುಳಿತಡ್ತ ಬಿನ್ನೇರು ಒಣ್ಣಗ ಚೈನ್ ಚೂಯಿಮ್ ಅಂತ ತಿನ್ಪ ಅಂಚಿತ್ನ ಮಸ್ತ್ ಒಂದು ಜನಪದ ಸಾಹಿತ್ಯ ಎಲ್ಲ ಉಂಡು ಪಂಡ ಆವಾಗೊಡ್ಲ ಅಂತ ಪಂಡ ತುಳುತ ಒರಿಜಿನಾಲಿಟಿ ಕೆಲವು ಖಂಡಿತವಾದ್ಲ ತಿಗು ಖಂಡಿತವಾದ ಮಲ್ತುಪ್ಪರ್ಂದು ಎನ್ನುವೆ ನೆಟ್ಟು ಅಂಚಿತ್ನ ಉಪ್ಪು ಕಂಡ ಕುಶಲ ಶಕ್ಷ ಕಬ್ರ ಉಪ್ಪುನಗ ಖಂಡಿತ ಮರೆತು ಹೋಗ್ ಅಂಚಿನ ಸಾಹಿತ್ಯ ಉಳ್ಳೂರ ಖಂಡಿತ ಅದ್ಲೊಪ್ಪು ಸುಮಾರು ಉಂಡು ಅಂಚಿನ ಇಟ್ಟಿರಿ ಮಜಾಡ ಅಂಚಿನ ಮಸ್ತ್ ಐನೂರ ಅವ್ ಜೋಕ್ಲ ಸಾಹಿತ್ಯನ ನೆಟ್ ಉಂಡು ಮಸ್ತ್ ಆತ ಸಂಖ್ಯೆ ಅಡಿತ್ತೇನ ಅಲ್ಲ ಕೆಲವು ಜೋಕ್ಲ ಬ್ರೈನ್ ತುಳು ಭಾಷೆ ಅಂಚಿನ ಒಂಜಿ ಪುರಾತನ ಕಾಲೋಡೆ ಒಂದಿತ್ತು ಒಂಜಿ ರಡ್ಡು ಅವ ಅಂಜ ಸಂಖ್ಯೆಡ್ ಜೋಕ್ಲನ ಬ್ರೈನ್ ಡೆವಲಪ್ ಅನ್ಪುನ ಮಸ್ತ್ ಟೆಕ್ನಿಕ್ಗಳು ತುಳುಟ್ಟಿತ್ತು ತುಳು ಭಾಷೆ ಅಡಿತ್ತೇನೆ ಅಪ್ಪ ಒಂದು ಪೂರ ಮರೆತು ಹೋಯ್ತು ಗೊತ್ತು ಜೇರಿಗಳ ತುಳು ಆತು ಪ್ರಾಚೀನತೆ ತುಳು ಭಾಷೆದ ಬುಳೆಚ್ಚಲು ಉಂಡು ಖಂಡಿತ ಅದ್ಲ ಅಂಚಿತ್ ನಂಜಿ ಎಲ್ಲಿ ಆತೊಂದು ಮಲ್ಲ ಪ್ರಯತ್ನ ಏತ್ ಪಂಡ ತುಳುವರೆ ಚಾವಡಿ ಅಡಿಗೆರೆನು ಬುಕ ಚೈನ್ಲೆರೆನು ನೆಕ್ಲೆನ್ ಪೂರ ಏತ್ ಪುಗಾರ ಪಂಡ ರ್ಯಾಪ್ ಜೇರನ್ಲ ಇತ್ತ ಮಾತೆಲ್ಲ ಏತ್ ಪುಗಾರಂಡ ಖಂಡಿತ ಅದು ಪ್ರತಿಯೊಂದು ಎಲ್ಲ ತುಳು ಅಪ್ಪೆನ ಕೃಪೆಕ್ ಖಂಡಿತವಾದ ಪಾತ್ರ ನಿಕ್ಲಿಗೆ ಪೂರ ದೇವರು ಎಡ್ಡೆ ಮಲ್ಪಡು ತುಳುವಪ್ಪ ಎಡ್ಡೆ ಮಲ್ಪಡು ಅಂದ್ ಆತ್ಯನ್ನ ಪ್ರಾರ್ಥನೆ ಸೊಲ್ಮೇಲು ಎಡ್ಡೆ ಪಾತ್ರೆ ಬಂಡಾರೆ ಜಾನ ಇತ್ತಂತ ಈರು ಒಂಜಿ ಪದ್ಯೆಲ್ಲ ಕೊರ್ತಿ ಜಾನ ಸೋಜುಂಡು ಮಲ್ಲ ಎತ್ತೆ ನಾನು ದುಂಬುಗೆ ಈರ್ನ ಸೇರ್ಸವಣಕು ಎಂಕಲ್ನೆ ನಮ್ಮೊಟ್ಟಿಗೆ ಇಪ್ಪೊಡಿ ರಾಳ್ವೆರೆ ತುಳು ರಾಯನ ಏಪೋಲ ಮೊದಲ ಸಾಧ್ಯ ಹೆಚ್ಚಿ ಸೊಲ್ಮೇಲು ಕೂಡ ಇರೇಗೆ ಇತ್ತೆ ಖುಷಿ ಯು ಪೂಂಜ 6-10 ಪಾತ್ರೆ ಉಂಡು ಕೇಳೊಂದುಳ್ಳೆ ಕೇಂಡೆ ಖುಷಿ ಯು ಪೂಂಜ ಏನುಂಡು ಖುಷಿ ಪಾತ್ರೆ ಗೊತ್ತಿಜ್ಜಿ ಅದು ಉಳ್ಳಾಲು ಖುಷಿ ಪಾತ್ರೆ ಅವ್ರು ಮಸ್ತ್ ಖುಷಿ ಆತಾರೆ ಅಂಚ ಮಣಿಪಂತ ಉಳ್ಳ್ಯಾರ ಅಂದ್ ಐಕ್ ಮಣಿಪಂದುಳ್ಳಾಲು ಓಕೆ ಹುಷಾರಾತ ಬನ್ನಿ ಪಾತ್ರೆ ಖುಷಿ ಪಾತ್ರೆ ಖುಷಿನ ಮೆಗ್ಗೆದ ಪಾತ್ರೆ ಪಲೆ ಮೆಗಿ ಊರುಡುಳ್ಳೆ ಅಂದೆ ಮೆಗ್ಗಿಯನ್ನು ಊರ್ದ ಸಂಸ್ಕೃತಿನಿ ಕಲ್ಪಾಡು ಊರ್ದ ನೆನ್ನು ಕಲ್ಪಾಡು ಬಂದ ಊರುಡು ನಮ್ಮ ಹಾಸ್ಟೆಲ್ ಪಾಡ್ದ ದಯಪಂಡ ಜೋಕ್ಲಿಗೆ ಬೆಂಗಳೂರು ಎತ್ತಿತ್ತಲ ಕಲ್ಪಾರ ಸಾಧ್ಯ ಇಜ್ಜಿ ನಾನು ಇಟ್ಟಿಡಿ ಎನ್ನ ಮಗನ ಊರುಡು ಪಾಡ್ದೆ ಎಡ್ಡೆ ಕೆಲಸ ನಳಿನಿಕ್ಕೆ ಬಲ್ಲೆ ಈರ್ನ ಅನುಭವ ಪಳ್ಳೆ ತುಳುಕು ಕೃಷಿತ ಬಗ್ಗೆ ನಳಿನಿ ಕುಲಾಲ್ ಎಂಕ್ಲೆನ ಸೀನಿಯರ್ ಮೆಂಬರ್ ಆರ್ ಗ್ರೂಪ್ ಬಲೆ ಪಾತಿರ್ಲ ನಿಕ್ಲನ್ ಚೆನ್ನಾಗಿ ಬೋರ್ಡ್ ಎಂಕ್ಲೆ ಸತೀಶ್ ಸೀನಿಯರ್ ಪಂಡಿ ಬುಕ್ ಏನುಂಟು ಪಳ್ಳೆ ಊರು ದಕ್ಕಲು ಬೊಕ್ಕ ಕಡಲ ಆಯರ್ ದಕ್ಕಲು ಪೂರ ಸೇರ್ದು ಈ ಒಂಜಿ ತುಳುವೆರೆ ಚಾವಾಡಿ ದಕ್ಕಲು ನಡಪಾದು ಕೊರಿಪಿನಂಚಿನ ಕಸ್ತೂರಿ ಕಮ್ಮೆನ ಪನ್ಪಿನ ಒಂಜಿ ಈ ಬುಕ್ಕು ಬಿಡುಗಡೆ ಅಂಡ ಯಾನ ನೆನೆತೀಜಿ ಯಾನ ಬರೆತಿನ ಈ ಎಲೆಲಿಯ ಪದಕುಲ್ಲ ಈ ಒಂಜಿ ಬುಕ್ಕುಡು ಸೇರುನೊಂದು ಯಾನ್ ನೆನೆತೀಜಿ ಅಂಡ ಎನ್ನ ಮೆಗ್ದಿ ಮಸ್ತ್ ದುಂಬು ಬೈದಲ್ಲ ಅಂಚ ಎಂಟು ಬಾರಿ ಖುಷಿ ಅಲ್ಲ ಒಟ್ಟಿಗೆ ಎನ್ನಲ ಒಂಜಿ ಎಲ್ಲಿಯ ದಾಸೆಮಿದ
నేను ಐಕ್ ಪಾರ್ದು ಅವಿತ್ತೆ ಪ್ರಚಾರ ಅನ್ನುಂಡದು ಬಾರಿ ಖುಷಿ ಉಂಡು. ಬೊಕ ಮಾತಿರೆಗ್ಲ ಸೊಲ್ಮೆನ್ ಸಂದವಂಡ ನನ ಈ ನಮ್ಮ ಒಂಜಿ ತುಳುತ ಈ ಪದಕುಲು ಜೋಕುಲ್ನ ಕೆಬಿಕ್ ಬೂರ್ದು ಅವು ನನ್ನ ಎಡ್ಡೆ ಒಂಜಿ ಪರಿಮಳ ಈ ಕಸ್ತೂರಿ ಕಮ್ಮೆನದ ಪರಿಮಳ ಊರಿಡಿಯ ಪಸರಿಸಾಡು ಬಂಡದು ಅನ ಕೇಂದ್ರ ಒಂದು ಮಾತೆರೆಗ್ಲ ಸೊಲ್ಮೆನ್ ಸಂದಾವೆ ಸೊಲ್ಮೆಲು ಎಡ್ಡೆ ಪಾತೆರ ಬಂಡಾರು ಮಾಲ್ತೆರೆಗ್ಲಾರು ಮುಟ್ಟುದುಂಡವು ಇತ್ತೆ ನಮ್ಮ ನಾಗರಾಜ್ ಉಪಾಧ್ಯಾಯ ಪಾತೆರ ಪಾಕ ಮಂಜಳ ಪೇರು ಪಣ್ ಪೇರೆಗೆ ನೆಕ್ಸ್ಟ್ ಮಂಜುಳ ಪೇರು ನಾಗರಾಜ್ ಉಪಾಧ್ಯಾಯರು ಉಳ್ಳೇರ ವಿಜಿನಾಟ ನಾಗರಾಜ್ ಉಪಾಧ್ಯಾಯರ ಮಾತಿರಗಳ ಇನ್ನಿತ ಈ ಲೇಸದ ಪಾಲ್ಪಡುವಂತ ನಮ್ಮ ಮಾತಿರಗಳ ಎನ್ನ ಕೊಲ್ಮೇಲು ಇನ್ನಿತ ಲೇಸ್ ಬಾರಿ ಲಾಯಕದ ನಡುತ್ತುಂಡು ಈತ ಜನ ಸೇರ್ದಿನ ಈತ ಜನ ಅಕಲ ಒಂಜಿ ಅನುಭವವನ್ನು ಕಣ್ಣಿನ ಬಾರಿ ಖುಷಿ ಅಂಡ್ ಈ ತುಳಿತ ಕಾರ್ಯಕ್ರಮ ಇಂಚಿನ ಹೆಚ್ಚು ಆ ಒಂದು ಕಡೆ ಸತೀಶ್ ಅಕ್ಪಲ್ಯರ್ನ ಈ ಒಂಜಿ ಎಡ್ಡೆ ಸಾಹಸಕ್ಕೂ ದೇವರ ತುಳು ಅಪ್ಪೆ ಎಡ್ಡೆ ಒಂದು ಒಂಜಿ ಆಶೀರ್ವಾದ ಮಲ್ಪಡೆ ಬೊಕ್ಕ ಇಡೀ ನಮ್ಮ ವಿಶ್ವಡು ತುಳು ಎಡ್ಡೆ ರೀತಿಯ ಹೆಚ್ಚೆಚ್ಚ ಪ್ರಚಾರ ಆವಡೆ ಜೋಕುಳೆಗಳ ಮಿತ್ತಿತ ಜೋಕುಲೆಗೆ ಈ ತುಳಿತ ವಿಷಯ ಹೆಚ್ಚ ಒಂಜಿ ತಿಳಿಯೊಂಪ್ಲಗ ಆವಡೆ ಬೊಕ್ಕ ಅಡಿಗೆರ್ಲ ನಿತ್ಯ ವಿಷಯ ಬಾರಿ ಇಂಟ್ರೆಸ್ಟ್ ಉಳ್ಳೇರು ಆರೆಗ್ಲ ಎಡ್ಡೆ ಮಾತಿರಗಳ ಇರಿತ ಈ ಲೇಸದ ಏರ್ ಮಾತ ಪಾಲ್ಪಡುವಂಜರ ಅಕ್ಲೆ ಮಾತಿರಗಳ ಎಡ್ಡೆ ಆವಡೆ ಈ ಪೊರ್ತಾಂಡು ಆನಡ್ ಗಾತ್ರ ನನ್ನ ಹೆಚ್ಚ ಯಾಕೆ ಪಾತಿರಜಿ ಶುಭವಾಡಿಯ ಬಿತ್ತಿಗೆ ನಾಟಿ ವಿಷಯಡ್ಲ ಎಡ್ಡೆ ಆವಡೆ ಸೊಲ್ಮೆಲು ಮಾಮಲ ತುಳುವೆ ಮಂಜುಳ ಪೇರುಳ್ಳೇರೆ ಆರು ಪಾತೆರಡನ್ನು ಕೆಣಪೆ ಕಡಪೇರೆ ಕಡಪೇರೆ ಅನ್ಮ್ಯೂಟ್ ಮಾಲ್ತು ಬಲ್ಲೆ ವಿಶ್ವನಾಥ್ ಎರಡು ಬತ್ತಿರ ಪಲ್ಲೆ ಬತ್ತಿರ ಬತ್ತಿರ ಪೇರು ಬತ್ತಿರ ಬತ್ತಿರ ಕೇಂಡೆ ಕೇನುಂಡಿ ತುಳುವರೆ ಚಾವಡಿ ಪಂಡ ಎನ್ನುವ ಸೃಷ್ಟಿ ಕಲಾಭೂಮಿ ಬೆಂಗಳೂರದ ಒಂಜಿ ಮಲ್ಲಣ್ಣೆ ಚಾವಡಿದ ವಾ ಬೇಲೆಲ ಒಂಜಿ ಸಮಾಜಕ್ಕೆ ಸಂದೇಶ ಕೊರ್ಪಿನಂಚಿನ ಕೆಲಸ ಅವು ಮೇರ್ ದುಂಬರ ಹಕ್ಕೊತ್ತಾಯ ಮತ್ತಿತ್ತೇರು ಅವಲ ಅವಡ ಇತ್ತೆ ಈ ಜೋಕುಲ್ ಒಂಜಿ ಕೆಲಸ ಈ ನಾಟಕ ಇದು ನಮ್ಮ ಒಂಜಿ ಬೇತೆ ಇಂಚೆ ಕೆಲಸಕ್ಕೆ ಯಾಕಲ್ಲ ನಮ್ಮ ಮಾತೆಲ್ಲ ಸಪೋರ್ಟ್ ಮಾಡ್ಕೊಡಾಗಿ ಯಾಕಂದ್ರೆ ನಮ್ಮ ಎಲ್ಲಪ್ಪನಾಗನೆ ಎಲ್ಲೆಲ್ಲಿ ಟಿಂಕಲ್ ಟಿಂಕಲ್ ಸ್ಟಾರ್ ಅವಯ್ ವಂಡರ್ ಇಂಚಿನಕ್ಕೆ ಏನೋ ಬುಲೈನ್ ಹಾಕ್ಲಿ ಅಂಡ್ ಇತ್ತೆ ಈ ಜೋಕುಲು ನನ್ನದ ಪೀಳಿಗೆಗನ್ಲ ಈ ಮುಲ್ತ ಈ ಜೋಕುಲು ನೀನ್ ಕಲ್ತದೆ ಎಡ್ಡೆ ಸತೀಶ್ ಸಾಬ್ ಕಲೇರ್ನೆಲ್ಲ ಒಂಜಿ ಹೈಕೋರ್ಟಿಗೆ ಪುದರ್ನ ಬಂಡೋಂತರ್ನ ಚಾವಡದ ಪುದರ್ಲ ರೈಸ್ ಎಡ್ಡೆ ಆವಡು ಮಾತೆರೆಗ್ಲ ಶುಭರಾತ್ರಿ ಸೊಲ್ಮೆಲು ಇತ್ತೆ ವಿಶ್ವನಾಥ್ ಕುಲಾಲ್ ಮೇಷ್ಟೂರು ಆರು ಬತ್ತದ ಪಾತೆರಡನ್ನು ಕೇಳೊಂದುಲ್ಲೆ ಈ ನಸುವೆ ಅನನ್ಯ ತುಳುವೆರೆ ಚಾವಡಿಗೆ ಅಂಚನೆ ಜೋಕ್ಲೆ ಪದಕ್ಲೆಗೆ ಬಲೆ ಇರೆ ಪಾತೆರ ಕೇಣರ ಕಾತೊಂದುಳ್ಳು ನಮ್ಮ ಗ್ರೂಪದ ಕವಿಯರು ಅಂದತ್ತ ಕೇಳು ಮಲ್ಲ ಕವಿಗಳಿಗೆ ಆರೆ ಪಾತೆರ ಕಾತೊಂದುಳ್ಳು ನಮಸ್ತೆ ಮಾತಾಡಿಲ್ಲ ಕೇಂಡಾತ ಏನುಂಡಿ ಇನ್ನಿತ ಕಾರ್ಯಕ್ರಮ ಬಾರಿ ಪೊರ್ಲಾಂಡ್ ಎಂಕ್ ಸುರುಟ್ಕು ಜಾಯ್ನ್ ಆಯ್ರ ಆಯ್ಜಿ ಜಾಯ್ನ್ ಆನ ಬನ್ನಿ ಲೇಟ್ ಆಂಡ್ ಆನ್ಲ ಪುಕ್ಕದ ಕಾರ್ಯಕ್ರಮ ಮಾತ ಕೇಂಡೆ ಬಾರಿ ಖುಷಿ ಆಂಡ್ ಒಂಜಿ ಅಕಾಡೆಮಿ ಜಂಡ ವಿಶ್ವವಿದ್ಯಾನಿಲಯ ಮಲ್ಪುನ ಕಾರ್ಯನು ಇತ್ತಿನ ಈ ಚಾವಡಿದಾಗ್ಲಿ ಮಲ್ತೊಂದುಳ್ಳೇರು ಎಂಕ್ಲೆಲ್ಲ ಲೆತ್ತೊಂದುಳ್ಳೇರು ಒಟ್ಟು ಮಲ್ಪುನ ಎಂಕ್ ಬಾರಿ ಖುಷಿತ ವಿಚಾರ ಈ ಕಸ್ತೂರಿ ಕಮ್ಮೆನ ನನ್ನ ಆತು ತುಳುವೆರೆಗೆ ಮುಟ್ಟಾಡು ಜೋಕ್ಲೆ ಮುಟ್ಟುದು ನನ್ನದ ದುಂಬುದ ಪೀಳಿಗೆಗೆ ಅವು ನಿರಲ್ ಹೋರಾಡು ಬಂದು ಬೇಕು ಒಟ್ಟಿಗೆ ಇತ್ತಾದ ಇಂಚನೆ ಖುಷಿ ಟಿಪ್ಪು ನಮ್ಮ ಏಪಲ್ ಒಟ್ಟಿಗೆ ಪ್ಲೇನ್ ಇನ್ನೊಂದುಲ್ಲೆ ಖಂಡಿತ ಖಂಡಿತ ಶೇಖರ್ ನಾಯ್ಕ್ ಯಾದವ್ ಕಲ್ಲಾಪುಲ್ಲೇರ್ ಪತ್ರಕರ್ತರು ಶೇಖರ್ ನಾಯ್ಕ್ ಟರ್ಕಿ ಯಾರು ಅರೆನ್ಲೆತ್ತೆ ಅನಿತೆ ಶೇಖರ್ ನಾಯ್ಕ್ ಇರ್ಲೆತ್ತೆ ಬಲ್ಲೆ ತುಳು ಅಪ್ಪನ ಬೇಲೆ ಬೆನ್ನಿ ಬೆನ್ಕೋ ಬಲ್ಲೆ ಪಾತಿರ್ಲೆತ್ತೆ ಏನುಜಿ ಅನ್ಮ್ಯೂಟ್ ಮನ್ಪುಲೆ
ಶೇಖರ್ ಕೇಣುಜಿ. ಶೇಖರ್ ಸರ್ ಏನ ಬ್ಲೂಟೂತ್ ಕನೆಕ್ಟ್ ಮಂತ್ರ ಏನ್ ಡಿಸ್ಕನೆಕ್ಟ್ ಮನ್ಪಲ ಇಜ್ಜ ಅಲ್ಪ ಆಡಿಯೋ ಸ್ವಿಚ್ ಮಂತ್ರ ನೋಡಪ್ಪ ನೀರು. ಅನಿತಾ ಪಾತೇರಿಯರ ಎನ್ನ ಹಲೋ ಶೇಖರ್ ನಾಯ್ಕ್ ಎನ್ನ ತೊಂದರೆ ಪಾತೇರ್ ಪರತೆ ಶೇಖರ್ ನಾಯ್ಕ್ ಪಾತೇರ್ ಪರತೆ ತೊಂದರೆ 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 ಜಿ ತೊಂದರೆ ಎನ್ನ ಖುಷಿ ಆದುಲ್ಲೆ ಅನ್ನ ಪಾತಿರ್ಲಿ ಎನ್ನ ಪ್ರೋಗ್ರಾಮ್ ತೋಂದಿತ್ತೆ ಬೈಯರ್ದು ಅವು ಆಕ್ಚುಲಿ ಇಥಿಯೋಪಿಯಾ ಉಲ್ಲ ಏನ ನಮ್ಮ ಬೆಂಗಳೂರು ತುಳು ನಮ್ಮ ಪಳವಂಟರ ಸಂಘ ಒಳಡುಲ್ಲೇನ ಅವು ಆಕ್ಚುಲಿ ಮಾತ ಪ್ರೋಗ್ರಾಮ್ ತು ಎಂಕ್ ಮಾತ ಖುಷಿ ಅಂಡ್ ಇತ್ ಮಾತ ಒಂಜಿ ಎಡ್ಡೆ ಪ್ರೋಗ್ರಾಮ್ ಮಾತ ಮಲ್ಪೊಂದುಲ್ಲೇನ ಒಂಜಿ ಬುಕ್ಕುದ ಬಿಡುಗಡೆ ಮಸ್ತ್ ಖುಷಿ ಅಂಡ್ ಏನ ಜೋಕ್ಲೆನ್ ಮಾತ ಒಂಜಿ ಇನ್ವೈಟ್ ಪಂಡ್ ಮಲ್ತದ ಅಕ್ಲೆಲ್ಲ ತೋಡಂದು ಮತ್ತೆ ಪ್ಲಾನ್ ಮಲ್ತೆ ಬೆಂಗಳೂರ್ದು ಅಕ್ಲಂತ ಬಿಸಿ ಉಲ್ಲೇರು ಮಾತ ತೊಂದರೆ ಇಜ್ಜಿ ಅಂಡ್ ಮಸ್ತ್ ಖುಷಿ ಅಂಡ್ ಪ್ರೋಗ್ರಾಮ್ ಮಾತೇರ ಒಂಜಿ ತೂಪುನ ಭಾಗ್ಯ ಎಂಕ್ ತಿಕ್ಕಂಡ್ ಮಾತ ಹಿರಿಯರ್ ನಕ್ಲ ಪಾತ್ರಕ್ಕೆ ಒಂಜಿ ಅವಕಾಶ ಎಲ್ಲ ತಿಕ್ಕನ ಎಂಕ್ ಮಸ್ತ್ ದಿನದ ಒಂದೊಂದು ತುಳು ಚಾವಡಿದ ನೆಕ್ಸ್ಟ್ ಟೈಮ್ ಬಂದಾಗ ಬೆಂಗಳೂರು ಕೆಲವು ಒಳ್ಳೆದ ಕಾರ್ಯಕ್ರಮಗಳ ಇನ್ವಾಲ್ವ್ ಆಪೆ. ಥ್ಯಾಂಕ್ ಯು ಮತ್ತೆ ಹಾಗೆ ಹಾಗೆ. ಅನಿತಾಕ್ಕೆ ಉಳ್ಳ್ಯಾರ ಪಾತೇರಿಯರ ಇತ್ತೆ ಸುಮಾರು ತಗ್ಲ ಪಾತೇರ್ ತಾಂಡ್ ಎಲ್ಲ ಬಾಕಿ ಜೀನ ಎಣ್ಣಪೇನ ಇತ್ತೆ ಒರಿದಿನಿ ಇರೋ ಜನ ಅಕ್ಲ ಮಾತಿರ್ಲ ಪಾತಿರ್ಪಲ್ಲ ಅಕ್ಲ ಪಾತಿರ್ದೆ ಪಾಡು ಆಂಡ್ ಆಂಡ್ ಮಾಲ್ತೆರ್ಲ ಅಣ್ಣ ರೆಡ್ ಮೂರು ಜನ ನಮ್ಮ ಮಕ್ಳು ಕೈದಿರ್ತೀರ ಕಡೆ ಏರು ಕುದರೆ ಸುಧಾ ನಾಗೇಶ್ ಕಡೆ ಪಾತಿರ್ನಾರ ಕೂಡ ಪಾತಿರೋಣ ಖಂಡಿತ ಪಾತಿರೋಳಿ ಪಾತಿರ್ಪಾಡ ಆಡ್ಲ ಪಾತಿರ್ಪಾಗ ಯಾದವ ಎಸ್ ಕಲ್ಲಾಪುಂದು ಟೈಮ್ ಆರಿಗೆ ಬೇತೆ ಕೆಲಸ ಉಂಡು ಅಂದೆ ಪೇಪರ್ ಬರಂದು ಇತ್ತೆ ಆರೆ ಸುಧಾ ನಾಗೇಶ್ ಪಾತಿರ್ಪೇರೆ ಆರು ಮಸ್ತ್ ಬೆಂದುತ್ತೇರೆ ತುಳುಕ್ ಕಾಯ್ತು ಬೆನ್ನಿ ಮಲ್ತೇರೆ ಆರೆ ಕಡೆ ಡಿಸ್ಕಷನ್ ಇತ್ತೇರಿ ಇತ್ತೆ ಪಾತಿರೋದು ಕೆಂಟು ಆರಕ ಜೋಕ್ಲೆನ್ ಗೊಬ್ಬದು ಹೋಯ್ರಿ ಜೋಕ್ಲೆನ್ ಗೊಬ್ಬದು ಹೋಯ್ರಿ ಪತ್ತು ಗಂಟೆ ಸುಧಾಕ ಯಾರು ಪುರುಷೋತ್ತಮ ಚೆಡ್ಲಿರ್ಲ ಎಲ್ಲ ತುಳು ಸಾಹಿತ್ಯ ಅಕಾಡೆಮಿ ಒಟ್ಟಿಗೆ ಎತ್ತಿನಾರು ಒಟ್ಟಿಗೆ ಎತ್ತಿನಾಕಲು ಅರ್ನ ಪಾದರಿಗೆ ಬಾರಿ ಖುಷಿ ಆನೆಂಕ್ ಯಾನ್ ಎಕಡೆ ಪಾತಿರ್ದ ಆತ ನಾನು ಸ್ವಲ್ಪ ಸಂಧಾನ ಕೆಬಿ ಕೊರ್ಕ ಅಂದ್ಕೊಳ್ತೀನಿ ಆತ ಅಧ್ಯಕ್ಷರೆಲ್ಲ ಕೇಂಡೆ ಆರು ಬಸುಡುಲ್ಲರಿಗೆ ಇದನ್ನ ಆರ್ಲ ಬಪ್ಪನಾರೀನಿ ನಮ್ಮ ಗಟ್ಟಿ ಸಾಹೇಬರು ಲತಾ ಮೇಡಮ್ ಆಶಾನಂದ ಕುಲಶೇಖರ್ ಒಂಜಿ ರಡ್ಡು ಪದ ಪನ್ನಡೆ ಆಶಾನಂದ ಕುಲಶೇಖರ್ ఒక అధ్యక్షన నుడి ఆవిడు అధ్యక్షరు మాతేరుడు ಮುಕುಲ ಮುಗಿಬುಕ್ ಹಾಕ್ಲೆ ಐತೆ ಆಶಾನಂದ ಕುಲಶೇಖರ್ ಪಾತೇರಂಟ ನನ್ನ ಎರಡು ಜನ ಬಾಕಿ ಆತರ ದೋಜುಂಡು ನಳಿನೆಕ್ಕ ಯಾರು ಎರಡು ಜನ ಬಾಕಿ ಆತಿರ್ತಲೆ ಲತಾ ಮೇಡಮ್ ಇಜ್ಜಲ್ಲ ಲತಾ ಕುಲಾಲ್ತಲೆ ಲತಾ ಕುಲಾಲೆ ನಂಗೆ ಎಡಿಟಿಂಗ್ ಮಂತ್ರ ಲತಾ ಕುದರೆ ಜೊತೆ ಐತೆ ಮೂಲು ಬಾರಿ ಎಡಿಟಿಂಗ್ ಮಂತಿರಾರು ಆರು ಲೆಫ್ಟ್ ಆದೇರ ಅಂದೆ ತುಳು ಲಿಪಿಕ್ ಕನತ್ತೇರಾರು ಅಂದ್ ಮಲ್ಲಪುದರ್ ಉಂಡಾರೆ ಗೊತ್ತುಂಡು ನಳಿನಿ ಪಾತಿರ್ತಾಂಡ್ ಜಾನಕಿ ಶೆಟ್ಟಿ ಪಾತಿರ್ತಾಂಡ್ ಅನಿತಾ ಪಾತಿರ್ತಾಂಡ್ ಕೇರಳ ಆವಂತ ಕ್ಲಿತ್ತೇನ ದಯಮಾಲ್ತೆ ಕುದುರೆ ಬಂದು ಪಾತಿರ್ಲಿ ಮಾಲ್ತೇರ್ಲ ಪಾತಿರೋಡು ಎಂಕಲ್ ಆಶೆ ಬಾಕಿ ಅಂಡ ಆಶಾಂದ ಕುಲಶೇಖರ್ ಬಾಕಿ ಹಾಪೇರೆ ರಡ್ಡು ಪಾತಿರ ಬಂಟ ಖುಷಿ ಹಾಕೊಂಡು ಇಜ್ಜೆಂಡ ಸೀದಾ ಎಂಕ್ಲಿತ್ತೆ ಅಧ್ಯಕ್ಷರ ನುಡಿಕ್ ಪೋಪ ಎಂಕ್ಲು ಪೂಂಜೇರ್ನಾಕ್ ಆಶಾನಂದ ಪಾತಿರ್ಲೆ ಆರಿಜ್ಜಿರ ಆರು ಡ್ಯೂಟಿ ಡುಲ್ಲಿರ ಅಂದ್ ಅಂದ ಅಟ್ ಲೈನ್ ಟುಳ್ಳೇರೆ ಅಂದ್ ಆರು ಜಾನಕಿ ಶೆಟ್ಟಿ ನಿಲ್ಲಿರುದಿಲ್ಲ ಆರು ಪಾತೇರಿಯರ ತೈಜ್ಯ ಅನಿತಾ ಮೇಡಮ್ ಆರ್ಲ ಪಾತೇರಿಯರತ್ತ ಆರ್ಲ ಪಾತೇರಿಯರು ಅಂದಂದು ಮತ್ತೆ ಉಮೇಶ್ ಪುಂಜರಗೆ ಪೋಪುಂಡ ಐತೆ ಸೀದಾ ಓಡೈತೆ ಅಂದ್ ಮಾಲ್ತೆರೆಗ್ಲ ಅವಕಾಶ ಕೊಡ್ತಾವ ಅಂದ್ ಮಾಲ್ತೆರೆಗ್ಲ ಎತ್ತುತ್ತ ಏರಂಡ ಬಾಕಿ ಅಂಡ ದಯಮಾಲ್ತ ದುಂಬುವಲ್ಲೆ ಅಂಚನೆ ಕಡಪುರ ಇಷ್ಟ ಜೀತ್ ಮಲ್ಲ ಕಾರ್ಯಕ್ರಮ ಮಾಲ್ತೇರ್ಲ ಪಾತೇರ ಪುರುಷೋತ್ತಮ ಜೆಂಡ್ರೆಲ್ಲ ಬಂತೇರು ಮಾಲ್ತೇರ್ಲ ಬಂತೇರು ಏರ್ಲ ಬಾಕಿ ಆಯ್ತದ ಎಣ್ಣತೇನೆ ಇತ್ತೆ ಸೀದಾ ಎಂಕ್ಲೆ ಉಮೇಶ್ ಪುಂಜೇರಾಡೆಗೆ ಅಧ್ಯಕ್ಷರು ತುಳುವೆರ ಚಾವಡಿ ಅಧ್ಯಕ್ಷ ನುಡಿಕಾತ್ ಆರೆಲ್ಲ ತುಳ್ಳ್ಯಾನ ಸೇರಿದಿನ ಮಾಂತರಕ್ಲ ಸೊಲ್ಮೇಣು ಕೇನೊಂದು ಅಂದೆ ಕೇನುಗೆ ಓಕೆ
ಮಂತ್ರಿಗಳ ಸ್ವಲ್ಪ ಸಂದ ಒಂದು ಚಾವಡಿ ಸಾಧಾರಣ ಒಂದು 25 ವರ್ಷಗೂ ದುಂಬು ಪ್ರಕಾಶ್ ಆಳ್ವೇರು ಬುಕ್ಕ ಒಂಜಾತ್ ತುಳುಕ್ತ ಬಗ್ಗೆ ಒಂಜಿ ಎಡ್ಡೆ ಅಭಿಪ್ರಾಯ ದೇವನಿತ್ರ ಅಂಚಿನ ಹೊಸ ಜವಣಿರನ ಜಕ್ಕ ಜವಣಿರನ ಹಿಡಿದು ಸ್ಟಾರ್ಟ್ ಆಗಿ ಆತು ಒಂಜಿ ಪಾತ್ರ ಮದ್ಯೋಟು ಅವೊಂಜಿ ನಮ್ಮ ಯೂನಿವರ್ಸಿಟಿ ಫಸ್ಟ್ ರ್ಯಾಂಕ್ ಬತ್ನಾರನ ಬಗ್ಗೆ ಎಂಕ್ ಪಣಿಯರ ಬಗ್ಗೆ ಒಂಜಿ ಪಾತ್ರ ಇರಪಣ್ಲೆ ಚಾವಡಿ ಸುಮಾರು 25 ವರ್ಷಗೂ ದುಂಬು ಪ್ರಕಾಶ್ ಆಳ್ವೇರು ಬುಕ್ ಒಂಜಿ 21 ಜನಕ್ಲೆನ ಒಟ್ಟಿಗೆ ಒಂಜಿ ಜಕ್ಕ ಜವಣಿರನ ನೆಟ್ ಸ್ಟಾರ್ಟ್ ಆಂಡ್ ಆಟಿ ನಗರದ ಒಂಜಿ ಎಲ್ಲಿ ಇಲ್ಲದು ಅಲ್ತ್ ಬುಕ್ಕ ತುಳುತ್ತ ಬಗ್ಗೆ ತುಡಿತೆತ್ತಿನಂಚಿನ ಜವಣಿರ್ ಪೂರ ಸೇರೊಂದು ಒಂಜಾತ್ ಕೆಲಸಲು ಮಲ್ಪುಗ ಪನ್ಪುನ ಒಂಜಿ ಉದ್ದೇಶೋಡು ಸೇರೊಂದಿತ್ತ ಚಾವಡಿ ಮಲ್ತಿನ ಕೆಲಸದ ಬಗ್ಗೆ ಪನ್ಪುಣದಿತ್ತಿಂದ ಚಾವಡಿ ಇಡೀ ನಮ್ಮ ನೆತ್ತ ಊರ್ದ ಒಂಜಾತ್ ಹಕ್ಕೊತ್ತಾಯದ ಬಗ್ಗೆ ತುಳುಡಿ 8ನೇ ಪರಿಚಯದ ಸೇರ್ಸೌಡು ಪನ್ಪುನ ಬಗ್ಗೆ ಊರ್ಗು ರೈಲ್ ಇಜ್ಜನ್ ಅಂಚಿನ ಐಕೊಂಜ ಹಕ್ಕೊತ್ತಾಯ ಪನ್ಪುನ ಮುಖಾಂತರ ಜನಮಾನ್ಯರನ ಮಾಂತ್ಯರ್ನ ಒಂಜಿ ಮನಸ್ಸಿಗೆ ಉಲಾಯ್ಗ ಬತ್ತನ ಪನೊಳಿ ಅವು ಅತ್ತಂದೆ ದುಂಬು ಪೋಣಗ ನಮ್ಮ ದಾದಾವಂದ ಒಂಜಾತ್ ಊರುದ ಪರ್ಬೊಲೆನ್ ನಮ್ಮ ಬೆಂಗಳೂರು ಕೊಣದತ್ತಿನಂಚಿನ ಒಂಜಿ ಪೆರ್ಮೆ ಇತ್ತಿಂದಿತ್ರ ಅವು ತುಳುವೆರೆ ಚಾವಡದ ಮನ್ಪೆ ಮಾಂತ ಪರ್ಬೊಲೆನ್ ಸುರುಡ್ದು ಸುರು ಮನ್ಪಂಚಿನ ಕೆಲಸಲೇನ್ ಮಲ್ತಿಂತ್ರ ಅವು ತುಳುವೆರೆ ಚಾವಡದ ಅನ್ಪಣಿರ ಬಲಿ ಪೆರ್ಮೆಡ್ ಆವೊಂದು ಅವು ಅಂಚನೆ ಒಂಜಿ ಅಂಗಲ ಪುಡಿಪಿನಾಗ ನಮಕ್ ಒಂಜಿ ಜೋಕ್ಲೆನ ಬಗ್ಗೆ ಜೋಕ್ಲೆನ ಸಾಹಿತ್ಯದ ಬಗ್ಗೆ ಜೋಕ್ಲೆ ಒಂಜಾತ್ ದಾನೆಲ್ಲ ಕೊರಡು ಪನ್ಪಿನ ಒಂಜಿ ಉದ್ದೇಶಡು ಜೋಕ್ಲೆನ ಸಾಹಿತ್ಯದ ಬಗ್ಗೆ ಒಂಜಿದ್ದು ಆತ ಬೆಳವಣಿಗೆ ಆತ ಜೀವನ ಒಂದು ಸತೀಶ್ ಅಕ್ಬಾಳೆರು ನಮಕ್ ಆ ವಿಷಯ ಪಣ್ಣಾಗ ಚಾವಡಿ ದ ಮಾಂತ ಸದಸ್ಯರ್ಲ ಒತ್ತಾಯಡು ನಮ್ಮ ಮಾಂತ ಒಂಜಿ ಮಲ್ಪುಗ ಪಣದ ಪಿದಾಡಿಯ ಕರೆನ ಒಂಜಿ ರಡ್ಡರೆ ವರ್ಷ 3 ವರ್ಷೋಡು ನಮ್ಮ ಈ ನಿಟ್ಟಿಡು ಕೆಲಸ ಮಲ್ತೊಂದುಲ್ಲ ಒಂಜಿ ಬುಕ್ ಆಂಡ್ ಸಾಧಾರಣ ಒಂಜಿ 135 ಪದಕಲಿತ್ತಿನ ಜೋಕ್ಲೆ ಉಜ್ಜಾಲ್ನ ನಮ್ಮ ಬಾರಿ ಮಲ್ಲ ಮಟ್ಟಡ್ ಬೆಂಗಳೂರದ ರವೀಂದ್ರ ಕಲಾಕ್ಷೇತ್ರೋಡ ಇನ್ನು ಬಿಡುಗಡೆ ಮಲ್ತ ಐತ ಮಾಂತ ಪದಕ್ಲದಾದ ಉಳ್ಳ ಅವು ಮಾಂತ ಜನಮಾನ್ಯರನ ಮನಸ್ಸಿಡಿ ನೀವು ಉಂಡುದಂತ ಏನೇನ್ವೆ ಅಂಚನೆ ಕನ್ನಡ ಹಿಡ್ದು ತುಳುಕು ಅನುವಾದ ಮಲ್ಪಣಂಚಿನ ಒಂಜಿ ಕಾರ್ಯಗ್ ಐನ ಸೆಕೆಂಡ್ ಅಧ್ಯಾಯ ಜತ್ತ ಕತ್ತೂರಿ ಕಮ್ಮೆನ ಪನ್ಪಣಂಚಿನ ಈ ಬುಕ್ಕುನು ಸಾಧಾರಣ ಒಂಜಿ 5 ಪದಕ್ಲಿತ್ತಿನ ಈ ಬುಕ್ಕುನು ಸಾಧಾರಣ ಒಂಜಿ 30-50 ಜನ ಕವಿಕಲ್ ಪುರ ಸೇರ್ದು ರೆಡಿ ಮಾಡ್ತೇವೆ ಸುರುಡಿತ್ತಿನಂಚಿನ ನಮ್ಮ ಊರ್ದ ಕವಿಕಲ್ ಒಂಜಿ 20 ಜನ ನಿಂತಿನ ಇತ್ತೆ ಒಂದು ಒಮ್ಮತದ ಮನಸ್ಸಿಡು ಮಾಂತಿರ್ಲ ಈ ನಮ್ಮ ಸೇವೆಡು ಕಾರ್ಯಡು ಸೇರೊಂದುಲ್ಲರು ಅವು ಬಾರಿ ಖುಷಿತ್ತ ವಿಂಚಿನ ವಿಚಾರ ಅಂಚನೆ ನನ್ನ ದುಂಬುಗು ಇಂಗ್ಲಿಷ್ ಹಿಡಿದು ತುಳುಕು ಐನ್ ಭಾಷಾಂತರ ಮನ್ಪಣಂಚಿನ ಕಾರ್ಯಕ್ರಮ ಯಾರುಂಡು ಐನ್ ಬುಕ್ಕ ಯೂಟ್ಯೂಬ್ಡು ನಾಟ್ಯ ನೃತ್ಯದ ಮುಖಾಂತರ ಪದಕಲ ಮುಖಾಂತರ ಮನ್ಪೊಂದುಲ್ಲ ಈ ಪದ ಮಂತ ಶ್ರೀನಿವಾಸ್ ಎಲ್ಲೂರು ಬುಕ್ಕ ಭಾಸ್ಕರ ಶೆಟ್ರ್ ವಿನ್ಯಾಸ ಇರ್ತಾರೆ ಶ್ರೀನಿವಾಸ್ ಎಲ್ಲೂರು ಆರು ಕೆಲಸ ಮಂತೊಂದುಲ್ಲೇರು ಈ ರೀತಿದ ಮಾಂತ್ಯರ್ನ ಕೂಡಿಕೆಡು ಈ ಕೆಲಸ ಅವೊಂದುಂಡು ನೆಕ್ ಮಾಂತ್ಯರ್ಗ್ಲ ಏನೊಂಜಿ ಸೊನ್ಮೆ ಸಂದ ಒಂದುಲ್ಲೆ ಇನಿ ಸುಮಾರು ಮಾಂತ ದೇಶದ ಜನಕ ಸೇರಿಯರು ರವಿ ಅನ್ನೆ ಅಂಚನೆ ಮಾಂತ ಪಿದಾಯಿ ದೇಶದಕ್ಕಲು ಬರ್ತದೆ ನಮ್ಮಲ್ಲಿ ಸೇರಿಯರು ಈ ಕುಶಿತ ವಿಚಾರದ ಬಣ್ಣದಿತ್ತನ ತುಳುತ್ತ ಪರಿಮಳ ಇಡೀ ಪ್ರಪಂಚದಾದ್ಯಂತ ಪಸರಿಸ ಒಂದುಂಡು ಪನ್ಪಣ ಒಂದು ವಿಚಾರ ಮಾಂತ್ರಿಗಳ ಖುಷಿ ಕೊರ್ಪಣಂಜ ನಾವು ಇನಿ ಕೈಯಾರ ಕಿನ್ನರ ರೇಖಲಿನ ಪುಟ್ಟಿನ ಪರ್ಬಳ ಅಂದು ಈ ದಿನ ನಮ್ಮ ಈ ಕಾರ್ಯಕ್ರಮ ಮಲ್ತ ಒಂಜಿ ಖುಷಿ ನಂಕೊಂಡು ಅಂಚನೆ ಈ ಮಾಂತೆರ್ಲ ತುಳುಕೋಸ್ಕರ ಹೋರಾಡಿನ ನಮ್ಮ ಮಲ್ಪುಣಂಚಿನ ಕಾರ್ಯ ಮಾಂತೆರ್ಲ ಇನಿ ಕೈ ಜೋಡಂಚಿನ ಸಂಘಟನೆಗಳು ಬೆಂಗಳೂರು ಸುಮಾರು ಅಲ್ಪ ಎಲ್ಪ ಸಂಘಟನೆಗಳ ಮಾಂತ ಜಾತಿ ಸಂಘಟನೆ ಪುರ ಸೇರ್ನಿತನ ಐನ ಒಟ್ಟಿಗೆ ನಮ್ಮಲ ಒಂಜಿ ಈ ರೀತಿಯ ಕೆಲಸ ಮಲ್ತೊಂದುಲ್ಲ ಅಕಲ ಮಾಂತೆರನ ಒಂಜಿ ಪ್ರೇರಣೆ ಎಲ್ಲ ನಂಗೆ ಉಂಡು ಪನ್ಪಣ ಒಂಜಿ ಖುಷಿ ಉಂಡು ಇನಿ ಒಂಜಿ ಎಲ್ಲಿ ವಿಚಾರ ಪನೋಡಿ ನಮ್ಮ ತುಳುವೆರೆ ಚಾವಡಿದ ಎನ್ನ ಮರ್ಮಲ್ ಎನ್ನ ಬಾವರ್ನ ಮಗಳು ಕುಡ್ಲದ ಯೂನಿವರ್ಸಿಟಿ ಕುಡ್ಲ ನಮ್ಮ ವಿವೇಕಾನಂದ ಕಾಲೇಜ್ ಮಾಸ್ಟರ್ ಡಿಗ್ರಿ ನೆಟ್ ಪಂಡ ಪತ್ರಿಕೋದ್ಯಮ ಮತ್ತೆ ಅನಲೈಸ್ ನೆಟ್ ಪತ್ರಿಕೋದ್ಯಮಡು ಕುಡ್ಲ ಯೂನಿವರ್ಸಿಟಿಗ್ ಫಸ್ಟ್ ರ್ಯಾಂಕ್ ಬತ್ತಲು ಅಲ್ಲಿ ನನ್ನ ಮಾಧ್ಯಮ ಕ್ಷೇತ್ರ ಬೆನಿಯರುಳ್ಳಲು ನಮ್ಮ ಬೆಂಗಳೂರದ ಅಂಚಿನ ಜಾಗಡ್ ಅಕ್ಲೆ ಆಲೆನಾಳ ಒಂಜಿ ಆತ ಬರವಲು ನನ್ನ ದುಂಬುಗು ಬರ್ರನ್ನು ನಮ್ಮ ತುಳುವೆರೆ ಚಾವಡಿಗೆ ಪಣ್ಣೊಂದು ಈ ಬೂಕು ಬಿಡುಗಡೆ ತುಳುವೆರೆ ಚಾವಡಿ ಇನಿ ಶುರುವತ್ತು ದಾದ ಪಂಡಿತನ ಪ್ರಪ್ರಥಮ ಒಂಜಿ ಬೂಕ್ಲನ್ನು ತುಳುವೆರೆ ಚಾವಡದ ಮುಖಾಂತರ ಆವಡು ಸೂರ್ಯನಾಥ ಕಾಮತ್ಯನ ರಾಣಿ ಹಬ್ಬಕ್ಕ ಬುಕ್ಕು ನಮ್ಮ ನಮ್ಮ ಸಾಧಾರಣ 7-8 ವರ್ಷಕ್ಕೆ ದುಂಬು ಬಿಡುಗಡೆ ಮಲ್ದಿತ್ತ ಅವೇ ರೀತಿ ಶುರುವಾಯಿನ ಈ ಕಾರ್ಯ ಇನಿ ಇಡೆ ಬತ್ತದು ಉಂತುದುಂಡು
ನನ್ನ ದುಂಬುಗಳ ಈ ಕೆಲಸలు ఇని కంటిన్యూస్ నడుతుంది ఇప్పుడు ತುಳುವೆರೆ ಚಾವಡಿ ಈ ಕೆಲಸಡು ಏಪಲ ದುಂಬು ఇప్పుడు ಪಡೊಂದು ನಮ್ಮ ಬತ್ ಸೇರಿನ ಮಾಂತಿರಗಳೊಂಜಿ ಸೊಲ್ಮೆ ಸಂದ ಒಂದು ನನ್ನ ದುಂಬುಗಳ ಈ ಕವಿಕನಗ್ಲ ಪ್ರಪ್ರಥಮತಿ ಯಾನ ದಾದ ಬಂಡ ಏರು ಸೇರ್ದೇರು ಕವಿಕನಗ್ಲಾಗ್ಲಿ ಮಾಂತಿರಗಳೊಂಜಿ ಕೈ ಮುಗಿದು ನಿಮ್ಮಲ್ತೊಂದುಲ್ಲೆ ದಾಯ ಬಂದಿತ್ತ ನಿಗಲ್ನ ಸೇವೆನು ಏಪಲ ಮರಪೆರಲ್ಲಿ ಸತೀಶ್ ಅಕ್ಬಾಲರಿನ ಸೇವೆ ಈ ಕಾರ್ಯಡು ಏಪಲ ಮರಪನಂಚಿನತ್ತು ಸತೀಶ್ ಅಕ್ಬಾಲರಿನಂಚಿನ ಅಂಜಿ ಕವಿಕಲು ಈ ಕೆಲಸನು ದುಮ್ಮುಕೊಂಡು ಹೋಗಿತ್ತಂತನ ಈ ಮಟ್ಟಗೂ ಸೇರಿದ ಸಾಧ್ಯಜ್ಜನ ಪನ್ಪುನ ಒಂಜಿ ಪಾತ್ರ ಪಣ್ಣೊಂದು ನನ್ನ ದುಂಬುಗಳ ಆಪಿನ ಕಾರ್ಯಕ್ರಮ ನಿಗಲ್ನ ಸಹಕಾರ ಒಂದು ಪೂರ ಇಪ್ಪಾಡು ಪಣೊಂದು ಎನ್ನ ಪಾತ್ರ ಮುಂದುಲೆ ಸೋಲ್ಮೇಲೆ ಅಧ್ಯಕ್ಷರು ಉಮೇಶ್ ಪುಂಜರೆ ಬಾರಿ ಎಡ್ಡೆ ಪಾತ್ರ ಬಂಡರೆ ಅಧ್ಯಕ್ಷ ಆದಿತ್ಯ ಈರುಳ್ಳರೆ ಈರಿನ ಸಮಯಟ್ಟು ನಾಳೆ ಇಂಚಿನ ಎಡ್ಡೆ ಕೆಲಸಗಳು ಮಸ್ತ್ ಆವಡು ಬಂತ ಕೇಳಂತು ಇತ್ತೆ ಅಕೇರಿತ ಒಂಜಿ ಜಾಗೆಗೆ ಬತ್ತದು ಅಂತ ನಮೋ ಅವೇ ಸೊಲ್ಮೆ ಸಂದಾಪಣ ಶ್ರೀ ಯಾದವ್ ಎಸ್ ಕಲ್ಲಾಪು ಅದರ ಬಗ್ಗೆ ಪಂಡ್ಕೊಂಡ ಮಲ್ಲ ಕವಿ ಹೃದಯತಾರೆ ಕವಿಕ್ಲೆ ಅಂಚನೆ ಪತ್ರಿಕೆಗಳು ಮಾಲ್ತ ಬರೆಯುವಂತಿಪ್ಪೇರೆ ಇದರ ಬಗ್ಗೆ ಪ್ರಚಾರ ಕೊರಂತಿಪ್ಪೇರೆ ಮಲ್ಲ ಮನಸ್ತಾರೆ ಅಂಚಿನ ಯಾದವ್ ಎಸ್ ಕಲ್ಲಾಪು ಆರಿರ್ತಿತೆ ಸೊಲ್ಮೆ ಸಂದಾಯ ಧರ್ಮದ ಮಾತ ತುಳುವ ಬಂದಲೆಗೆ ಎನ್ನ ಸೊಲ್ಮೆನ ಸಂದ ಒಂದು ಇನ್ನಿತ ದಿನ ಜೋಕ್ಲೆ ಪದಕಲು ಕತ್ತೂರಿ ಕಮ್ಮೆನ ಬಣ್ಣದ ಡಿಜಿಟಲ್ ಬುಕ್ ಬಿಡುಗಡೆ ಲೇಸಿಗೆ ಮಾಮಲ್ಲ ಬಿನ್ನರಾದ ಬತ್ತಿನ ಮಾತ ತುಳುವ ಬಂದಲೆಗೆ ನಾನು ಉಡಲ್ದಿಂಡಿ ಸೊಲ್ಮೆನ ಸಂದ ಒಂದಲ್ಲೇ ಇತ್ತೆ ಸುಮಾರು ಜನ ಸೇರ್ದಿತ್ತೇರ ಅನಿತ್ತೆ ಜನಕಲು ಅಕಲ್ನ ಕಾರ್ಯದ ಮಿತ್ತು ನಿರ್ಗಮನ ಆದಿತ್ತೇರು ಆನಲ್ಲ ಕೆಲ ಪುದರ ಪನ್ಪೆ ಸುಧಾಕರ್ ರಾವ್ ಯುಎಸ್ಎ ಆರ್ ಬತ್ತಿತ್ತೇರು ಆರೆಗೆಲ್ಲ ಉಡಲ್ದಿನ ಸೊಲ್ಮೆನ ಸಂದವ ಮೂಡಂಬೈಲ್ ರವಿ ಶೆಟ್ರ್ ಕತಾರ್ ಬತ್ತಿತ್ತೇರು ಅಂಜನೆ ಭಾಸ್ಕರ್ ಶೇರಿಗರ್ ಬತ್ತಿತ್ತೇರು ಡಿ.ಕೆ. ಶೆಟ್ರ್ ಬತ್ತಿತ್ತೇರು ಶ್ರೀವಳ್ಳಿ ಆಟ ಬತ್ತಿತ್ತೇರು ಉಮೇಶ್ ಅಸೈಗೋಳಿ ಬತ್ತಿತ್ತೇರು ರಮಣ್ ಶೆಟ್ಟಿ ಒಮಾನ್ ಬತ್ತಿತ್ತೇರು ಅಂಚ ಹಿರಿಯ ಕವಿ ಐನಿತನ ಬಿ ಸತ್ಯವತಿ ಪೊಲಚಪ್ಪು ಭಟ್ರು ಬತ್ತಿತ್ತೇರು ಅಂಚನೆ ಸಾಹಿತಿ ಸಸಿರಾಜ್ ರಾವ್ ಕಾವೂರ್ಲ ಅವ್ರು ಬತ್ತಿತ್ತೇರು ಅವ್ರನ್ನ ಈ ನೆಟ್ವರ್ಕ್ ಪ್ರಾಬ್ಲಮ್ ಕನೆಕ್ಟ್ ಡಿಸ್ಕನೆಕ್ಟ್ ಆಯ್ಯಾರು ಪಂಡೇರಿಂದ ಅಂಜನೆ ರಾಮಚಂದ್ರ ಉಪಾಧ್ಯಾಯರು ಅಂಜನೆ ಚಂದ್ರರಾಜ್ ಶೆಟ್ಟಿಗಾರ್ ಬತ್ತಿತ್ತೇರು ಅಂಜನೆ ನಮ್ಮ ಬೆಂಗಳೂರದ ಮಂಜು ಅಡಪೇರು ಬತ್ತಿತ್ತೇರು ಅಂಚನೆ ನಮ್ಮ ಕವಿ ಕೂಟದ ಕವಿಕುಲಾಯನ ರಘು ಇಟ್ಕುದು ಸರ್ ಬತ್ತಿತ್ತೇರು ವಿನೋದ್ ಪ್ರಸಾದ್ ಬತ್ತಿತ್ತೇರು ರೂಪಕಲಾಲು ಬತ್ತಿತ್ತೇರು ಅಂಚನೆ ಅನಿತಾಕ ಬತ್ತಿತ್ತೇರು ರಾಜೇಶ್ ಹಾಲುವರ್ ಬತ್ತಿತ್ತೇರು ಕುಶಾಲತಾ ಪೂಂಜ ಆರು ನಮ್ಮೊಟ್ಟಿಗಿತ್ತೇರು ಅಂಚನೆ ಮಂಜು ಬತ್ತಿತ್ತೇರು ಸಿ.ಕೆ. ಶೆಟ್ರ್ ಬತ್ತಿತ್ತೇರು ದೀಪಕ್ ಜೈನ್ ಬತ್ತಿತ್ತೇರು ರಾಜಶೇಖರ್ ಬತ್ತಿತ್ತೇರು ನಾಗರಾಜ್ ಉಪಾಧ್ಯಾಯರ್ ಬತ್ತಿತ್ತೇರು ಅಂಚ ನಳಿನಕ್ಕ ಬತ್ತಿತ್ತೇರು ಸುಧಾ ಮೇಡಮ್ ಬತ್ತಿತ್ತೇರು ಅಂಚನೆ ಪ್ರಶಾಂತ್ ಎಸ್.ಕೆ. ಬತ್ತಿತ್ತೇರು ಕುಶಲಕ್ಕ ಬತ್ತಿತ್ತೇರು ವಿಶ್ವನಾಥ್ ಕುಲಾಲ್ ಮಿತ್ರ ಬತ್ತಿತ್ತೇರು ಜಾನಕಿ ಶೆಟ್ಟಿ ಅವರು ಆರ್ಲೆ ಬತ್ತಿತ್ತೇರು ಅಂಚೆ ನಮ್ಮೊಟ್ಟಿಗೂ ಎಲ್ಲೂರು ಶ್ರೀನಿವಾಸ ರಾವ್ಲ ಮಸ್ತ್ ಕೆಲಸ ಬಂದಿತ್ತೆ ನಮ್ಮ ಜೋಕಲ್ನ ಪದಕಲು ಸಾಹಿತ್ಯಗಳು ಆರ್ಲ ನಮ್ಮೊಟ್ಟಿಗೂ ಲೇರು ಅಂಚನೆ ವಿಶ್ವನಾಥ್ ಶೆಟ್ಟಿ ಸಿದ್ದಗಟ್ಲೆ ಚಾವದ ಪೆರ್ಮೆದ ಸಂಘದ ಗುರುಕರ್ಲ ಪುರುಷೋತ್ತಮ ಚೇಳಿರ್ಲ ನಮ್ಮೊಟ್ಟಿಗೂ ಇತ್ತೇರು ಅಂಚನೆ ಪೂಜೆರ್ಲ ನಮ್ಮ ಅಧ್ಯಕ್ಷರಾಗಿನ ಪೂಜೆರ್ಲ ನಮ್ಮೊಟ್ಟಿಗೂ ಇತ್ತೇರು ಬಾರಿ ಬೊರ್ಲದ ಸ್ವಾಗತನ ಕೊರ್ಲ ಎಂಚಿನ ರಘುವೀರ್ ನಾಯಕ್ ನಮ್ಮ ಕಾರ್ಯಂತಿರ್ಲ ನಮ್ಮ ಲೇಸನ್ ಕೊರ್ಲು ಮನ್ಪಾದ ಕೊರಿಯರು ಅಂಚನೆ ಅಡಿಗ ಸರ್ಲ ಬಾರಿ ಈ ಸುಡ್ದು ಕಡೆ ಮುಟ್ಟಲ ಈ ಕಾರ್ಯಕ್ರಮನು ಕೊರ್ಲು ಮನ್ಪಾರೆ ಒಂಜಿ ಕಾರಣ ಬಂಡ ನಮ್ಮ ಅಡಿಗ ಸರ್ ಬಾರಿ ಪೊರ್ಲು ನಡಪಾದಿದ್ದಾರೆ ಅಂಚನೆ ಆಶ್ರಮದ ಕುಲಶೇಖರ ಎಂಗಲ್ನಾಗಿ ಆಪಲ ಮಾರ್ಗದರ್ಶನ ಕೊರಂದಿತ್ತೇರು ಅಂಚನೆ ಚಾವಡಿತ ಮಾತ ಸದಸ್ಯರು ಈಶ್ವರ್ ಶೆಟ್ರ್ ಇತ್ತೇರು ನಮ್ಮೊಟ್ಟಿಗೂ ಯೋಗೇಶ್ ಶೆಟ್ರ್ ಇತ್ತೇರು ಮಾತ್ರ ಎಲ್ಲ ಸೊಲಮೆನ ಸಂದ ಒಂದು ಕಡೆಕಾದ ಈ ಕಾರ್ಯಕ್ರಮ ನಮ್ಮ ಸತೀಶ್ ಮಾಸ್ಟರ್ ಎಂಗಿ ಅಂಚನೆ ಪ್ರಾರ್ಥನೆ ಮಂತಿನಗಲೆಲ್ಲ ಎನ್ನ ತುಳುವೆರೆ ಚಾವಡದ ಪರವಾದ ಮಾತ ಕವಿಗಳ ಕೂಟದ ಪರವಾದ ಕೂಟದ ಕವಿತೆ ಪರವಾದ ಸನ್ಮಾನ ಸಂದ ಒಂದು ಅಂಚನೆ ಮಾತ ಕವಿಕಲಕ್ಕೆ ಏನಾದ್ರು ಪುದರ ತತ್ವ ಬಂದಿತ್ತಂದ ಏನ ಮಾವು ಈ ಸೊಲ್ಮೆ ಸಂದವನ ಈ ಏನು ಮುಗಿತಲ್ಲ ಚಿಕ್ಕದಿ ಒಂದು பொருள் சொல்மே சந்தாரு ಐಜಿ ಮಾಲ್ತ ಪೊರ್ಲು ಬಂಡಾರೆ ಒಟ್ಟು ಪಂಡ ದೇಶ ವಿದೇಶದ ನಮ್ಮ ಊರದ ಪೊರ್ಲು ಕವಿಕ್ಲೆ ಮಾಲ್ತ ರೀತಿತ ಪೊರ್ಲು ಕವಿತೆಗಳು ಬರೀನಾಕ್ಲೆ ಕವಿತೆಗೆ ಸಹಕಾರ ಕೊರ್ನಾಕ್ಲೆ ಸತೀಶರ ಒಟ್ಟು ಉಂತಿನಾಕ್ಲೆ ಅಂಚನೆ ಚಾವಡಿತ
ಆಶ್ರಯ ಕೊರ್ನೆಗ್ ಮಾಲ್ತೆರೆಗಳ ಒಟ್ಟಿಗೆ ಯಾದವ್ ಪರ್ವಾತ್ ಸೊಲ್ಮೆ ಸಂದಾವನ್ ತುಳ್ಳ ಏರ್ಲ ಬಾಕಿ ಎಣ್ಣುತ್ತೋ ಪ್ರತಿಯೊರೆಗ್ಲ ಪಣಿಯರ ಪ್ರಯತ್ನ ಮಾಡ್ತಾರೆ ಯಾದವ್ ಕಲ್ಲಪ್ಪು ಸೊಲ್ಮೆ ಸಂದಾಯದ ಬುಕ್ಕ ಈ ಕಾರ್ಯಕ್ರಮಕ್ಕೂ ನಮ್ಮ ಪೂರ್ಣ ವಿರಾಮ ದೀರ್ಕೊ ಅವು ಇನಿಕ್ ಮಾತ್ರ ಆ ಪಗನೆ ಸತೀಶ್ ಮಸ್ತ್ ವಿಷಯ ಪಂಡ್ತೀರಿ ತುಂಬದ ಕಾರ್ಯ ಚಟುವಟಿಕೆ ಬಗ್ಗೆ ಐಕ್ ಆರ್ನ ಬೆರಿಕ್ ಮಾಲ್ತೆಲ್ಲ ಒಟ್ಟು ಕುಂತೊಡೊಂದು ಕೇಂಡಂತ ಇನ್ನಿತ ಕಾರ್ಯಕ್ರಮಕ್ಕೂ